ಒಂದರಿತ ಇದಾನಿ ಕಾಣಿಗಾಣಿಂಚು ಒಂದು ದಿನಿ ಇಲ್ಲ ನಿಕ್ಕೆ ಹೊಡೆದಿಲ್ಲಿ ಚಾತರಾಯಿ ತಿಂಡಿ ಕೊಟ್ಟು ಜೊಲ್ಕೋದಿಡು ತಿರುಚಾ ಬರ್ದು ಹೋಗನ್ನು ಒಯ್ದು ನಾನು ಬೇಜಾರು ಕೊಡ್ತಾವ ಕುಸಾಲರು ರಾಯಣ್ಣತ್ತ ಒಂಚೂರು ಕುಸಾಲು ಬಾರ್ತೇನಿಯಾ ಓ ಅವು ಬರ್ಚಾವ ಎತ್ತಿನ ನಾಲು ಜೋಕ್ಲನೇ ತಂಗರೆ ಬಂಗಾತಂದು ಕುಡಿಯೋರಿ ಧರ್ಮ ವ್ಯಂಕ ಮಗ್ಯಾಪಿನ ಬರ್ಚಿ ನಾನು ಬಣ್ಣಿನಿಗಾತಿಗೆ ಎಕಡೆ ಬೈದೆ ಮಗ ಬಣ್ಣಗ ನಿಕುಲೇ ಇಲ್ಲಡಿ ಇಜ್ಜರು ಭಾಸ್ಕರೇ ಅಮ್ಮಿ ಓಲು ಬೋತೇರು ಮಾರ್ಕೆಟ್ಗೆ ತರಕಾರಿ ಬಕ್ಕ ಪೇರ್ತಾನಾಗ ಹೋಗಿತ್ತು ಮುಗ್ಗುಲು ಅಮ್ಮೆರ್ಲ ಮಗಲ್ಲ ದೇವಸ್ಥಾನಕ್ಕೆ ಹೋಗಿತ್ತು ಪಂಡಿಲಕ್ಕ ಊರುಡು ನಮ್ಮ ಇಲ್ಲದ ಮತ್ತೆ ಎಂಚಲ್ಲೆ ಮಾಮನ್ನ ನಮ್ಮ ಕುಟುಂಬ ಸಂಸಾರ ಮಾತ ಸೌಖ್ಯ ದಾದ ಮಲ್ಪನ ಬನ್ನಿಗೆ ನಿಖಲಿಗೆ ವರ್ಷ ಹೊರಲ ಊರು ಕಾರ್ ಜೀವರ ಆಪುಜಿ ಈ ಪರ ಜೀವನ ಬತ್ತೊಂದು ಎಂಕ್ ನಿಖಲಿನ ತೂವರೆ 4 ತಿಂಗಳು ಬರ ಈ ಬೊಂಬೈದ ಊರಿಗೆ ಬರಡಾಪುಂಡು ಈ ಸರಿ ಅಮ್ಮಿನ ಫೈನಲ್ ಇಯರ್ ಅಲ್ಲ ಕಲ್ತದರ ಮುಗ್ಯಾಡ್ ಮಾಮನ್ ಪಕ್ಕ ವರ್ಷ ವರ್ಷ ಊರಿಗೆ ಬರ್ತಾ ಕಲ ಯಾಪತ್ತುಂಡಲ್ಲ ಒಂದೇ ರಾಗ ಅಮ್ಮಿ ಎಲ್ಲೇ ಪುನಗ ಪಂಡರು ಬಾಲ ಮಲ್ಲಾವಡು ಪಣದು ಮಲ್ಲಾಯ್ ಬಕ್ಕ ಬಂಡ್ಪಾರು ಬಾಲಗನ ಕಲ್ತದ ಆವಡ ಬಂದು ನನ್ನ ಕಲ್ತದಾಯ ಬಕ್ಕ ಬಾಲದಂದು ಈ ಮದ್ಮೆ ಆವಡಂದು ಪನ್ಪರ ಧಾನ್ಯ ಅದ ಈ ಪರಬೇ ಸೈಪೇನಾ ಅಂದು 3 ವರ್ಷ ಬದುಕೋಣ ನನಡ ಬೇಬೇಕ ನಂಗೆ ಅನ್ಬಿಡ ಬರಲಿ ಸೀಟ್ ಎಕ್ಸಾಮ್ ಫಿಲ್ಲಪ್ ಮಂದಿರ ಬರಲಿ ಎಲ್ಲ ಬತ್ತೆ ಅನ್ಕೊಳಪ್ಪ ಬರ್ತೆ ಅರಿಸಾ ಚಾ ಪಡ್ದು ಬೋಲಯ್ಯ ಚೂರು ಓದಿದೆ ಜಾ ಬರ್ತೆ ಆನೆ ಕಡೆ ಬಂದೆ ಬೇಜಾರ ನಾತ ಬಲ್ಲೆ ಕುಶಾಲಿಗೆ ಬಾಬು ಬರ್ತೆ ಒಳ್ಳೆ ಮಾಮೂಲ ಕೈಕಾರ್ಬೇಕು ಚಾಪತ್ತು ಎಲ್ಲ ಬರಬೇಕು ಎಂಕ ದಿಕ್ಕಂದ ಜಾನಿ ಯಕಾಡೆ ಬೈದೆ ಮಗ ಬನ್ನಗ ನಿಕುಲೇ ಎಲ್ಲ ಇಲ್ಲಾಡಿಜ್ಜರು ದೂರ ಹೋಗ್ತೀನಿ ಮಾತಾ ಇಲ್ಲಿ ಶುಕ್ರವಾರದಲ್ಲಿ ಅಂಚ ಯಾಲ್ನ ಪಪ್ಪಲ ದೇವಸ್ಥಾನ ಹೋಗ್ತೀನಿ ಸಾದುಡು ಹರಿಶಂಕರ್ತಿಗೆ ಪಪ್ಪ ಆರ್ಡಾನು ಪಾತ್ರ ಅಜ್ಜೇರೆ ಉರುದು ಬಲ್ಲ ಎಕ್ಕದದ ಕಣದರು ನಿಕ್ಕು ಬೆಳೆಕಾಯಿ ಬಣ್ಣ ಮಸ್ತ್ ಇಷ್ಟತ್ತ ಮಗ ಅಜ್ಜ ನಿಕ್ಕು ತುಲ ಬೆಳೆಕಾಯಿ ಬತ್ತಂದು ಬೈದೆ ಥ್ಯಾಂಕ್ ಯು ಅಜ್ಜೇರೆ ನಾನು ಕಾಂಡದ ಮಸ್ಸೆಗಂದ ರೈಲರ್ ಬೈದೆ ಮಗ ಬನ್ನಗ ಇಬ್ಲಿ ಇರ್ಲಾಡಿಚ್ಚಾಂಡು ಒಬ್ಬ ಅವು ಯಾನ್ಲ ಆಮೇಲೆ ದೇವಸ್ಥಾನ ಬಂದಿತ್ತ ಅನ್ನ ಪರೀಕ್ಷೆ ಕೈತಾರ ಬರ್ತಿರದಿ ಅಂಚ ಅನ್ನ ಬರಡೊಂಜಿ ಪೂಜೆ ಕಟ್ಟಾದ ಬರ್ತೀನಿ ಭಾಸ್ಕರ ನಾನು ಇಂಚ ಪಂಡೆ ಬಂದು ಬೇಜಾರು ಮಲ್ಪಾಡ ಮಗ ಈ ಯಾಪತ್ತುಂಡಲ್ಲ ಮಗಲ್ ಬಂದು ಮಿಕ್ಕಲ್ಲ ಬಿರೌಡೆ ತಿರ್ಗುವ ಚೂರು ನಿನ್ನ ಆರೋಗ್ಯದ ಮಿತ್ತಾಂಡಲ್ಲ ಗಮನದಿಲ್ಲ ಅಲ್ಲದಾಲ ಎಲ್ಲೇ ಬಾಲೆತ್ತು ನಾನೊಂದು 2 ವರ್ಷ ಕರಿಂದ ಮದ್ಮೆದ ಪ್ರಾಯಗೂ ಬರ್ಪಲ್ಲ ಅಲ್ಲಿ ಎತ್ತು ಮಲ್ಲಾಂಡಲ ಎನ್ನ ಮಗಲತ್ತೆ ಬಪ್ಪ ಇತ್ತೆ ಇರುದುಲೆ ಇತ್ತಲ ಇಂಕಿ ಭಾಸ್ಕರ ಜಾಗೃತೆ ಬಣ್ಣ ತಿಕ್ಕೋರು ದಾಯಿದಿ ಯಾನಿರ್ನ ಮಗೆ ಪನ್ಪಿನ ಓಕೆ ಅಂಚತ್ತೆ ಬಪ್ಪ ತುಂಬೆ ಅಂಚತ್ತು ಬೇ ಈ ಗೊತ್ತಾನು ಯಾನರಿ ಚೊಟ್ಟೆ ಬಣ್ಣದಿ ಯಾನ ಚೊಟ್ಟೆ ಆಡಲ್ಲ ಕಾರ್ ಬಾರಿ ಮಲ್ಲೆಡ್ ಮಲ್ತೆ ರಾತ ಮಗ ಕುಸಾಲು ಅಪ್ಪ ಯಾನ್ ಚೊಟ್ಟಾರೆ ಮುಂಜಿ ಕಾರಣ ಇರ್ಲಾದುಲ್ಲಾರು ಅಂದ ಪಪ್ಪ ಸರ್ಕಾರದಲ್ಲೂ ವರ್ಷ ಇಡೀ ಪೋಲಿಯೋ ಲಸಿಕೆ ಹಾಕಿಸಿ ಬಣ್ಣೊಂದು ಪೇರು ಅಂಡ ನಮ್ಮ ಮಕ್ಳಿಗೆ ಓದ್ ಪುಡ್ಸೋದು ಬಂದು ಯಾನಿದ್ದೆ ಪುನಗ ಇರ್ಲ ಒಂಚೂರು ಪುಡ್ಸೋದು ಮಲ್ತದೆ ಇಂಕೊಂಚು ಪೋಲಿಯೋ ಲಸಿಕೆ ಪಾಡ್ತಾರನದ ಯಾರಲ್ಲ ಮಾತಾಡ್ಲೆಕ್ಕ ಎಂತೊಂದು ನಚ್ಚದಿತ್ತು ಪಪ್ಪ ಅಂದ ಮಗ ಅವೆನ್ನ ಮಲ್ಲ ತಪ್ಪು ಆನಿ ಮಲ್ದಿನ ಆ ಒಂಜಿ ತಪ್ಪುಡ್ದು ಇನ್ನ ಜೀವನ ಇಡೀ ಲಗಾಡಿಕೊಂಡು ಮಾಪು ಮಲ್ಪು ಮಗ ಮಾಪು ಮಲ್ಪು ನಿಕಲ್ಡ ಮಾತ ಕೈ ಮುಗಿದಕ್ಕೇನನುವೆ ನಿಕಲಿಗೆ ಏತ್ ಬೇಲೆತ್ತನಲ್ಲ ಅವನ್ ಮಾತ ಬದುಕಿದಿದ್ದು ಆ ಸರಕಾರದ ಕೊಲು ಧರ್ಮಗೂ ಪಾಡುನ ಪೋಲಿಯೋ ಲಸಿಕೆನು ನಿಕಲ್ಲ ಜೋಕುಲಿಗೆ ಪಾಡಾಲೆ
ಒಂಜಿ ವೇಳೆ ನಿಖಲ್ ಮದತ್ತಾಡ ನಿಖಲ್ನ ಜೋಕಲ್ನ ಪರಿಸ್ಥಿತಿ ಎನ್ನ ಮಗ ಲೆಕ್ಕಾವು ಒಂದೆನ್ನ ವಿನಂತಿ ನಿಕ್ಲೇಡ ಪಪ್ಪ ಇಲ್ದಲ್ಲ ಬೇಜಾರು ಮಲ್ಪಡ್ಚಿ ಬಲೆ ನಮ್ಮ ಇಲ್ಲದ ಒಳ್ಳೆ ಬಲೆ ಶಾಬಾರ್ಕ ಮಗ ಲಾಸ್ಟ್ ಮುಂದಿ ನನ್ನ ಮಧ್ಯಾಹ್ನ ಮುಟ್ಟ ಖಾಲಿ ಬಂದಿದೆ ಬಿಡುವನ ಅಮ್ಮ ಯಾಕ ನಮ್ಗೆ ನೋಡಿದ ಬಾಲೆನ ಬಡ ಅನ್ನ ಕೋನೆಸ ಕ್ಯಾಂಟೀನ್ ಕಾದ ಅಂಡಲ ತಿಂತ ಅಲ್ಪಪುರ ತಿನ್ನಿಯರ ಬಲ್ಲಿದೆ ಅಮ್ಮಿ ವಿದೇಗ ತಿಂದಲ್ಲ ಆರೋಗ್ಯ ಹಾಳಾಕೊಂಡು ಈತ ಸಾರ ಜನ ಬಿದಾಂಡ ತಿಂಡಿ ತಿಂತಾರೆ ಅಕ್ಕಲ್ ಮತ್ತೆ ನಾನು ಆಸ್ಪತ್ರೆ ಇಡಲಾರ ಈರ್ಲದಮ್ಮ ಹಳ್ಳಿ ತಕ್ಕ ಲೆಕ್ಕ ಅಲ್ಪು ಓಕೆ ಓಕೆ ಎಂಕ ಪೊಡ್ಪಾಂಡ್ ಪಪ್ಪ ಬೇಗ ಬಲೆ ಲೇಟ್ ಆಂಡ್ ಪಪ್ಪ ಬೇಗ ಬಲೆ ಮತ್ತೆ ಮಗ ಮತ್ತೆ ಅಮ್ಮಿ ಬಂಡಿ ಲೆಕ್ಕ ಇಲ್ಲಿ ಬೈಯಡಿ ನಾನು ಲೆಸನ್ ಬರ್ರೆ ಹೆಂಗೆ ಪುರ್ತೊತ್ತಿಜ್ಜಿ ಮಗ ಇನ್ನೊಂದು ಲೆಸನ್ ಬರ್ರೆ ಹರೀಶ್ ಅಂಕಲ್ ಬರೋದಿಲ್ಲ ಈ ಆಯ್ನೊಟ್ಟಿಗೆ ಬರ ಅವ ಮಲ್ಲಜಿ ಪಪ್ಪ ಯಾನ್ ಒರ್ತೆ ಬರ್ಪೆ ಯಾನ್ ನಾನೆ ಬಾಲೆನ ಹೆಂಗೆ ಇತ್ತಲ್ಲ ಎಲ್ಲಿಯ ಬಾಲಿನಿ ಈ ಕೆಲಸ ಮಾಡ್ತು ಬೇಡ ಹರೀಶ್ ಅಂಕಲ್ ಒಟ್ಟಿಗೆ ಬರ್ತಾನೆ ಓಕೆ ಪಪ್ಪ ಬೇಬಿ ಬೇಬಿ ನಾ ಹಿಂಗೆ ಲೇಟ್ ಆಡೆ ಟಿಫಿನ್ ಬರ್ತಲ್ಲ ಬರ್ತಾರೆ ಬಾಯ್ ಅಮ್ಮ ಅಯ್ಯೋ ದೇವರ ಸೆಕನೆ ಈ ಬೊಂಬೈಡು ವಾಹನ ಮುನಿದ ಸೆಕೆಪ್ಪ ಇಲ್ಲದುಲ್ಲದು ಚೂರು ಕುಲ್ಲರ ಕುಜಿ ಬಂತೆ ಆಯ್ತು ನಮ್ಮ ಊರೇ ಅವಲಿ ಇಲ್ಲದುಲ್ಲಾಡು ಸೆಕೆಂಡ ಪೋದು ಮರ ತಡಿಡ್ಬೋದು ಆಡಲ ಆ ಚೂರು ಜಪ್ಪುಲಿ ಮೂಲು ಓಲುಂಡು ಮರ ಒಲ್ಪ ತುಂಡಲ ಮಲಮಲ್ಲ ಕಟ್ಟನೋಲೆ ಆಯ್ತು ಅಡಿಗೆ ಮೀನು ಪೋದು ಜತ್ತುಂಡ ಒಯ್ಟ ಮಿತ್ರದು ಕಜ ದಕ್ಕ ಇರಂದು ಬಂಡ್ರೆ ಆ ಪೂಜೆ ಬಂದ್ಪೆ ಅಜ್ಜರೇ ಈರ್ನ ನೋಡಿ ಮಾತಾಡೋದಿಲ್ಲ ನಾಂಡಲ ಇಲ್ಲದುಲ್ಲ ಇಲ್ಲೊಂದು ಒರಿಯೆ ಪಾತೆರೊಂದುಲ್ಲ ಮಗ ಎಕಡೊಂಚೂರು ಪಿದೆ ಬೋದಿಸ್ತೆ ಅದ ಗೊತ್ತಿ ಪೊಣ್ಣು ಅಲ್ಲಲ್ಲಾತಿಗೆ ಬೋದು ಪಾತೆರೊಂದುಲ್ಲಲು ಅಜ್ಜರೇ ಆ ಫೋನ್ ನೋಡಿ ಮಾತಾಡೋದಿತ್ತು ನೋಡು ಇಜ್ಜಾಂಡು ಮಗ ಫೋನ್ ಇಜ್ಜಾಂಡು ಯಾ ಸರಿ ತೂತೆ ಅಪ್ಪನ ಬ್ಲೂಟೂತ್ ಅದು ಕೊಡು ಹೌದಾದ ಮಗ ಪೊಸತ್ತು ಆ ಹೊಸ ತತ್ತಜ್ಜ ತುಂಬೆ ಇತ್ತುಂಡು ಅನ್ನಗ ಈ ಅಜ್ಜಡ ಪಾತ್ರನು ಯಾನ್ ಇಷ್ಟ ಬತ್ತೆ ಓಕೆ ಶ್ರುತಿ ಹಾಯ್ ಅಜ್ಜ ಹೊಟ್ಟೆತಾಗಿನ ಮಗ ಮಕ್ಕಿ ಆಯ್ ಪಂಡ ಯಾನ್ ಹಾಯ್ ಬಂದಿನಿ ಅಜ್ಜ ಓ ಅಂಚನಾ ನಮ್ಮದು ಡ್ರೆಸ್ ಇದೆ ಮಗ ಬೆತ್ತದ ಫ್ಯಾಷನ್ ಅಜ್ಜ ಒಂದೇನು ಎಂಚ ಪಾಡ್ದ ಮಗ ಅದು ಪಾಡ್ದಿನ ಹತ್ತು ಮೇಕೆ ಪೊಲ್ಲದಿನ ದೀನಿ ಕೊಡಿದ ಫ್ಯಾಷನ್ ಅಜ್ಜ ಫ್ಯಾಷನ್ ಅತ್ತು ನಮ್ಮ ದೇಶಡು ವೈಕ್ ಕಮ್ಮಿ ಆಂಡಲ್ಲ ಕುಂಟು ಗೊಜ್ಜಿ ಕಮ್ಮಿ ಆತುಜಿ ಮಗ ಆಂಡ ನಿಕ್ಕುಲು ಅವೇನು ಪಾಡ್ರಲ್ಲ ನರ್ಗುವರು ಪೇಸನ್ಗೆ ಪೇಸನ ಅತ್ತು ರೇಸನ ಇನಿ ಕೊಡಿದ ಲೋಕೊಡಿ ಚಿತ್ತಿನಾನೇ ಫ್ಯಾಷನ್ ನಡಪುನ ಅಜ್ಜ ಇತ್ತೆ ಏನ್ ಫುಲ್ ಡ್ರೆಸ್ ಪಾಡ್ವೆ ಪನ್ಲೆಗೆ ವರ ಒಂದು ಮಗ ಈ ಪೇಸನ್ಗಲ ರೇಸನ್ಗಲ ದಾದ ವ್ಯತ್ಯಾಸ ಉಂಟು ಮನೆಗೆ ಈ ರೇಸನಡು ತೂಕ ಕಮ್ಮಿ ಪೇಸನಡು ಕುಂಟು ಕಮ್ಮಿ ಪಂಡಿ ಲೆಕ್ಕ ನಿನ್ನ ಪುದರ್ ದಾದದೆ ಮಗ ನನಗ ಆನಗತ್ತು ನಿನ್ನ ಪುದರ್ ನೇಮ ಹಾ ಎನ್ನ ಪುದರ್ ಅನಗ ಮೈ ನೇಮ್ ಇಸ್ ಅನಗ ಆನಗನ ಅತ್ತು ಪೋನಗನ
ಇತ್ತೆದ ಕಾಲದ ಜೋಕುಲೆಡ ಇಂಚಿ ಸಾವುದ ಪುದರಿಯ ಆನಗ ಗ್ರೀಸ್ಮ ಜಿಮ್ಮಿ ಡುಮ್ಮಿ ಅಯ್ಯೋ ದೇವರೇ ಕಾಲ ಕೆಟ್ಟದಪ್ಪ. ಮಸ್ತ್ ಕಾಮಿಡಿ ಉಳ್ಳೆ ಏ ಜಾಗ್ರತೆ ಹೇಳ್ದೆ ಗಾನಪ್ಪೆತ್ತು ಎನ್ನ ಪುದರ್ ಬಾಬು ಬಾಬು ಅಜ್ಜರ ಅವ್ ಗಣಪತ್ ಗ್ರ್ಯಾಂಡ್ ಪ ಪಂಡ ಅಜ್ಜರ್ ಬಂದ ಅರ್ಥ ಅತ್ತು ಈಗೆಲ್ಲ ವಾ ನಮೂನಿದ ಭಾಷಣೆಯ ಇಂಕೊಂಜಿಲ ಅರ್ಥ ಪೂಜಿ. ಸಾರಿ అనక యాని తిరగారే బర్పూజీ ఇంక పిదై పోడాండ పప్పడకే నోడు అండ ఫిల్మ్ ఆర్ కేండల బుడ ఏరి ಶ್ರುತಿ ಇದಾನೆ ಪ್ರೈಮರಿ ಸ್ಕೂಲ್ದ ಸ್ಟೂಡೆಂಟ್ ಲೆಕ್ಕ ಮತ್ತೆ ಪಪ್ಪಳಕ್ಕೆ ನೋಡು ಅಮ್ಮಳಕ್ಕೆ ನೋಡು. ದಿಸ್ ಇಸ್ ಅವರ್ ಲೈಫ್ ಯಾರ್. ವೈ ಯು ಡಿಪೆಂಡ್ ಆನ್ ಯುವರ್ ಮಾಮ್ ಅಂಡ್ ಡ್ಯಾಡ್? ಸ್ಟುಪಿಡ್. ಇಜ್ಜನಗ ಎಂಕೆನ್ನ ಅಮ್ಮ ಪಪ್ಪನ ಆಸೆನೇ ಮುಖ್ಯ. ಯಾ ನಕ್ಲೇನ್ ಬೇಜಾರ್ ಮಲ್ಪರೆ ಎಂಕ್ ಇಷ್ಟ ಇಜ್ಜಿ ದಾದ್ರೆ ಶ್ರುತಿ ಇದಾನೆ ಎಲ್ಲ ಜೋಕುಲ್ ಲೆಕ್ಕ ಮಲ್ಪ ತುಲಾ ಉದುವೆ ನಮ್ಮ ಎಂಜಾಯ್ ಮಲ್ಪುನ ಟೈಮ್ ಮಿತ್ತೆ ಎಂಜಾಯ್ ಮಲ್ತಿಂಜಿನ ಅಂಡ ಬಕ ಏಪ ಮಲ್ಪುನ್ ಪನು ವರ ಮದ್ಮೆ ಅದು ಕಂಡನೆಲ್ಲ ಸೇರಿ ಬಕ್ಕ ನಮ್ಮ ಪೂರ ಕನಕುಲ್ಲ ಕನ ಅದೇ ವರ್ಯು అనಗ ಎಂಕೆನ್ನ ಅಮ್ಮ ಪಪ್ಪನ ಆಸೆನೇ ಮುಖ್ಯ. ಯಾನ್ ಕಲ್ತದು ಮಲ್ಲ ಜನ ಅವಳು ಎನ್ನ ಪಪ್ಪಗೆ ಯಾನು ಆಸರೆ ಅವಳು ಈ ಬೋಲ ಐ ಆಮ್ ಸಾರಿ. ಓಕೆ ಈ ಒಂದುವೇ ನಾಲ್ಗೊಡೆತ ನಡುಕ್ ಸೈಲ ನಮ್ಮ ಮಾತ ಆಸೆ ಒಂದ ಮನಸ್ಸುದಲ್ಲ ಇದು ಒಂದು ಕೊರಗೊಂದುಪ್ಲ. ಅಮ್ಮಿ ಕಾದು ಪಪ್ಪ ರಾಧ ಮಗ ಆಲೋಚನೆ ಮಂತ್ರಲ್ಲ ಕಾಲೇಜ್ ಪಪ್ಪ ರಿಸಲ್ಟ್ ಕೈತಲ್ ಬತ್ತಂಡದೆ ಐಕ್ಯದ ಆಲೋಚನೆ ಮಲ್ಪ ಎನ್ನ ಮಗಲು ಇಡೀ ಕಾಲೇಜೇ ಫಸ್ಟ್ ಬರ್ಪಲ್ದು ಹೆಂಗ್ ಗೊತ್ತುಂಡು. ಯಾವ ಜಾಸ್ತಿ ಪುಗರೊಡ್ಸಿ ಇಡೀ ಒಂದಿ ತೊಟ್ಟೆ ಪೇರು ಪತ್ತೊಂದು ಬಲೆ ಇನ್ನದಾದ ಕಿರಿಕಿರಿ ಇಲ್ಲ ಬತ್ತೊಂಚೂರು ಪುಲ್ಲೆರ್ಲ ಬಿಡು ಪೂಜೆ. ಅಮ್ಮಿಗೆ ಪರಿಹಾರ ಪೇರು ಕೊಡ್ತಿದೀಯೇ. ಓ ದೇವರೇ ಎನ್ನ ಬಾಲಿಗೆ ನನ್ನೆಲ್ಲ ಬೇರೆ ಕೊಡ್ತಿದ್ದಾನ ಬಟ್ಟೆ ಕೊಡು ನಾನು ಬೇರೆ ಮಾಡಲ್ಲ. నాలుగొడత నడుట్ సైల నిన్న మాట ఆశలున్న మనసుదున్న ఇది ಒಂದು ಕೊರಗೊಂದುಪ್ಲ. ದಾದಾಂಡಿ ಪರದೆಲ್ಲಕ್ಕ ಮಲ್ಪುನು ಅಮ್ಮಿ ಸಾಲಿರ್ದು ಸೀದೆಲ್ಲ ಬರ್ಪುಜಲ ಈ ಒಂಜೇ ದಿಕ್ಕಿನ ಮನೆ ಬಂದು ಕುಲ್ಲುದುಕ ಮಾಮನ್ನ ಇದೇ ಅಮ್ಮಿನ ರಿಸಲ್ಟ್ ದಾದಾತನ ದೇವರೇ ಗೊತ್ತು. ಅಕ್ಕಿ ದಾಯಲಾಗ ದೆಪ್ಪುನು ಅಲ್ಲಿ ಬರುವಲ್ಲಿಲ್ಲಾಗ ಮಾಮನ್ನ ಏತು ಮಾರ್ಕ್ ತೆತ್ತದ ಪೋಲು ಕಾಲೇಜಿಗೆ ಫಸ್ಟ್ ಬತ್ತದ ಪೋಲತ್ತೆ ಎಲ್ಲ ಕಥೆನೆ ಅತ್ತು ಅಲ್ಲಿ ಪಾಸ್ ಆದ ಸಾಬೀತಿಗೆ ಇಲ್ಲ ಬತ್ತನ ಯಾವ ಪಂಪಿನ ಬದಲು ಅಲ್ಲಿ ಏತು ಮಾತಿಗೆ ತಿಪ್ಪುಲುದಕ್ಕೇನು ಮತ್ತ ನಿಕ್ಕುಂಡತ್ತದೆ ನಿಕ್ಕ ಪಚ್ಚಿ ಕೊತ್ತಲ್ಲಿ ಹಿಡಿದು ದರ್ಪುಡು ಮಾರ ಇದೆ ಅಲ್ಲ ಅಮ್ಮ ಗೊತ್ತಲ್ಲತ್ತ ತಾತ ಮಸ್ತ್ ಮಂಡಿ ಬೆಚ್ಚೋಡುಲ್ಲ ಮಗ ಕೊಯ್ಲು ಮಿನಿ ಆಯನದೇ ನೀರ್ದಾದೆ ಮಾಮನ್ನ ಆಲೇಪ ಫೈಲ್ ಆಗೋರೆ ತುಕ ಮಗ ಮಾರ್ಕ್ ಕಾರ್ಡ್ ಕೊರು ಪಪ್ಪ ಪಪ್ಪ ಒಳ್ಳೆಯರು ಆರು ಬರುವೇರು ಮಾರ್ಕ್ ಕಾರ್ಡ್ ಕೊರು ಇಜ್ಜಿ ಪಪ್ಪ ಬರೋಡು ನಾನು ಆರಿಡನೆ ಕೊಪ್ಪೆ ನಾನೇ ನನ್ನ ಮಕ್ಕಳು ಬಾರಿ ಬೇಜಾರಿಡ್ತಿಲ್ಲ ಗೊತ್ತು ದಾದಾಣ ಮಗ ಅಣ್ಣಿನಕ್ಕ ನಿನ್ನ ರಿಸಲ್ಟ್ ಅದ ಇಲ್ಲಿ ಏತ ಮಾರ್ಕ್ ಬರ್ತನ ಮಗ 99%. 99%. ಎನ್ನ ಮಗಳಿಗೆ 99%. ಪಪ್ಪ ನಿನ್ನ ಪುಲ್ಲಿಗೆ 99%. ನೈಂಟಿ ಆಯ್ತಾ ಅವು 90 ಎತ್ತಬೇಕು ಸ್ವಲ್ಪ ಪರ್ಸೆಂಟ್ ನಿನ್ನ ಮಗಳಿಗೆ ಪುಲ್ಲಿಗೆ ಎಕ್ಸಾಮ್ ಬಿಟ್ಟು ಸ್ವಲ್ಪ ಪರ್ಸೆಂಟ್ ಮಾರ್ಕ್ ಹರೀಶ ಮಗಳಿಗೆ 99%. ಬೇಬಿ ನಮ್ಮ ಬಾಲಿಗೆ 99%.
ಅಮ್ಮಿ ಇಂಕಿನಿ ಮಸ್ತ್ ಖುಷಿ ಅಣ್ಣ ಮಗ ಇರೆಗೆ ಉದ್ದೆ ಕೊಡಿದ್ದೀನಂತೆ ನನ್ನ ಅಂಡಲೆ ನನ್ನ ಖುಷಿದ ಪ್ರಕಾರ ಬದಿಗೆರೆ ಬಿಡ್ಲಿ ದಾದ ಪಾತ್ಯಾರೊಂದುಲ್ಲ ಈ ಎರಡ ಪಾತ್ಯಾರೊಂದುಲ್ಲ ಅಂತ ಗೊತ್ತು ನನಕ್ ಗೊತ್ತುಂಟು ತನ್ನ ಸ್ವಾರ್ಥಗೂ ಕೂಡ ಆದ್ರೆ ತನ್ನ ಮಗಲೇನು ಒಂಜಿ ಮಷೀನ್ ಲೆಕ್ಕ ತೂಯಿನ ಒಂಜಿ ಸ್ವಾರ್ಥಿ ಅಮ್ಮೇಡ ಮಾತಾರೊಂದಿಲ್ಲ ಅಮ್ಮಿ ಪಪ್ಪ ಪಾತೆರಡು ಪಪ್ಪ ಪಾತೆರಡು ಅಲ್ಲಿ ಪಾತೆರಡು ಪಾತಿರುವೆ ಯಾ ಪಾತಿರುವೆ ಏಪ ತುಂಡಲ್ಲ ಓದು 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 ಬಿಟ್ಟು ಬಿತ್ತ ದಾದ ಮಂತರ ಬಪ್ಪ ಇರು ಕುಲ್ಲೋಡ ಅಂಡ ಇರಡಕ್ಕೆ ನೋಡು ಉಂತೋಡ ಅಂಡ ಇರಡಕ್ಕೆ ನೋಡು ತಿನ್ನೋಡು ಜಪ್ಪೋಡ ಅಂಡ ಮಾತ ಇರಡನಕ್ಕೆ ನೋಡು ಕಾಲೇಜಿಗೆ ಇರ್ನೊಟ್ಟಿಗೆ ಪೋಡು ದೇವಸ್ಥಾನಗೂ ಇರ್ನೊಟ್ಟಿಗೆ ಪೋಡು ಓಡಿ ಪೋಂಡಲ್ಲ ಇರ್ ಒಟ್ಟಿಗೆನೆ ಒಪ್ಪೋಡು ಎಂಕೊಡಲ್ಲ ಪೋರೆನೆ ಇಚ್ಚಿ ಎಂಕಿಷ್ಟ ಬತ್ತಿಲಕ್ಕ ಅಂಗಿ ಗುಂಟು ಪಾಡರಿಚ್ಚಿ ಎಂಕ್ ಇರುವ ವರ್ಷ ಪ್ರಾಣ ಇನಿ ಮುಟ್ಟ ಸಿನಿಮಾ ಥಿಯೇಟರ್ ಎಂಚ ಉಂಟು ಬಂದು ತೂತುಜಿ ಪಪ್ಪ ಎನ್ನ ಕಾಲೇಜ್ ಅಕ್ಕುಲಿಂಕ್ ಮಕ್ಕರ್ ಮಲ್ಪೇರು ಇಲ್ಲು ಬಿಡ್ದು ಕಾಲೇಜ್ ಕಾಲೇಜ್ ಬಿಡ್ದು ಇಲ್ಲು ಅಮ್ಮ ಪಪ್ಪ ಅಜ್ಜರು ಮಕ್ಕಳನ್ನ ಬಿಡ್ದು ಲೋಕದ ಪರಿಚಯನೇ ಇಜ್ಜಿ ಪಪ್ಪ ಒಂದು ಈರ್ನ ಕಾಲತ್ತು ಒಂದು 5G ದುನಿಯಾ ಎಂಕಲ ಎನ್ನನೇ ಆಯ್ನ ಆಸೆ ಆಕಾಂಕ್ಷಲುಂಟು ಮಾತಾಡ್ಲಕ್ಕ ಫ್ರೆಂಡ್ಸ್ ಲಕ್ಕನೊಟ್ಟಿಗೆ ತಿರುಗಾಡಬಹುದು ಎಡ್ಡೆ ಅಂಗಿ ಗುಂಟು ಪಾಡೋಡು ಇಂಚಿತ್ತಿ ಮಸ್ತ್ ಆಸೆಲುಂಟು ಪಪ್ಪ ಅಂಡೆ ಇರೆಗೆ ಅನ್ನ ಆಸೆ ದಾದ ಅಂದೆ ಗೊತ್ತಾಯ್ಜಿ ಇರೆಗೆ ಕೊಡಿತೀನಿ ಈತೆ ಫಸ್ಟ್ ರ್ಯಾಂಕ್ ಪಪ್ಪ ಇರನನ್ನು ಮಗಲ್ ಲೆಕ್ಕ ತುಯ್ಜಾರು ಒಂಜಿ ಮಷೀನ್ ಲೆಕ್ಕ ತುಯ್ಯಾರು ಐ ಹೇಟ್ ಯು ಪಪ್ಪ ಸಬಾಷ್ ಮಗ ಜೀವನಡು ತನ್ನ ಮಗಳಿಗೆ ಬೋತಾದ ಸರ್ವಸ್ವನ್ನ ತ್ಯಾಗ ಮಲ್ತಿನ ಪಪ್ಪಗ ಎಡ್ಡೆ ಪಟ್ಟ ಕೊರಿಯ ಪಪ್ಪ ಈ ಮನಿಪ್ಪರೆ ಬಲ್ಲಿ ಭಾಸ್ಕರ ಈ ಮನಿಪ್ಪರೆ ಬಲ್ಲಿ ನಿನ್ನ ಮಗಲು ಬಾಯಿ ಬತ್ತಿ ಲೆಕ್ಕ ಪಾತ್ಯನಾಗ ಈ ಮನಿ ಪಂದ ಕಿವಿ ಕೊಡ್ತು ಕೇಂಡತ್ತ ನನಗೆ ಯಾನ್ ಪಾತ್ಯರ್ವೆ ದಾದಾ ನಿನ್ನ ಅಮ್ಮೆ ಸ್ವಾರ್ಥಿ ಅತ ಅಂದು ಆಯ ಸ್ವಾರ್ಥಿ ತನ್ನ ಮಗಲಿನ ಭವಿಷ್ಯಗೂ ಬೋಡಾದು ಆಯ ಸ್ವಾರ್ಥಿ ಆಯೆ ಓಲಾ ಅಲ್ಲಿಡಿತ್ತಂಡ ತನ್ನ ಮಗಲಿನ ಭವಿಷ್ಯ ಹಾಳಾಪುಣು ಬಂದು ಬೊಂಬೈದ ಊರಿಗೂ ಬತ್ತೆ ರಾತ್ರಿ ಪಗಲು ತೂ ಅಂದೆ ದುಂಬು ಗಾಲಿ ಬರ್ಸ ಎನ್ನಂದೆ ಒಂಜಿ ಬಿಲ್ಡಿಂಗ್ ತಿರ್ತು ವಾಚ್ಮ್ಯಾನ್ ಬೇಲೆ ಮತ್ತೊಂದಿಲ್ಲೇ ವಾಚ್ಮ್ಯಾನ್ ಬೇಲೆ ಅಂಡಲ್ಲ ಆಯ್ನ ನನ್ನ ಬೊಂಬೈಡ್ ಮಲ್ಲ ಕಾಲೇಜ್ ಕಲ್ಪಾಯಿ ಮಾತೆರ್ ಲೆಕ್ಕ ನಿನ್ನ ಅಮ್ಮನ ಆರೋಗ್ಯ ಸರಿ ಇಜ್ಜಿ ಆಯವರಿ ಚೊಟ್ಟೆ ಈ ಕೈಕಾರ ಮತ್ತೊಂದು ಬೆನ್ನಿನ ನಿನ್ನ ಅಮ್ಮನ ಸ್ವಾರ್ಥಿ ಪಂಡತ್ತಯಿ ಮರ್ಲೆದೆ ನಮಗೆ ಮರ್ಲೆ ತನ್ನ ಮಗಳಿನ ಮಾತ ಬಿಡ್ದು ತನ್ನ ಮಗಳಿನ ಭವಿಷ್ಯಗೂ ಬೋಡಾದು ಕನಗಟ್ಟಿಯೇ ಅಲ್ಲಿಡ್ದೆ ತನ್ನ ಕತ್ತಲದ ಜೀವನ ಬಲ್ಪಾಪುಡ ಬಂದಿಯೇ ನೀಯೇ ಅತ್ತು ಅಪ್ಪಮ್ಮನ ತ್ಯಾಗ ಈ ಜೋಕುಲಿಗೆ ತ್ಯಾಗ ಅರ್ಥ ಪೂಜಿ ಏನದಪ್ಪ ನಿನ್ನ ಪಪ್ಪ ನಿನ್ನ ಮೋಕೆ ಮತ್ಪುಜೇರು ಬಣದು ಪಪ್ಪನ ಮೋಕೆ ತೋಜಿಜಿ ಮಗ ದಾಯ ಪಂಡ ನಿಕ್ಕ ಬೋಡಿತ್ತಿನ ಮಾತ ನಿನ್ನ ಅಪ್ಪಡ ತಿಕ್ಕೊಂಡು ಅಂಚಲಿಕ್ಕೆ ಅಪ್ಪ ಪಂಡ ಮಸ್ತ್ ಮೋಕೆ ಜೋಕಲಿನ ಭವಿಷ್ಯಕ್ಕೂ ಬೋಡಾದು ದಿನಾಲ ಪ್ರಾರ್ಥನೆ ಮಲ್ಪುನ ಅಪ್ಪ ಅಂಡಲ ಅಕಲ್ನ ಭವಿಷ್ಯಕ್ಕೂ ಬೋಡಾದು ದಿನತ್ತ 24 ಗಂಟೆಲ್ಲ ಭಂಗ ಬಡ್ಪಿನ ಅಮ್ಮೆ ಮಗ ಅಮ್ಮೆರ ಬಗ್ಗೆ ಕವಿಲ ಕವಿತೆ ಬರಿತಿಜೆ ಅವಿನುವ ಅಮ್ಮೆಲ ಬಯಕತಿಜೆ ಲೋಕಡುಪ್ಪನ ಮಾತ ಪಪ್ಪನಕಲಿ ಚೆನೆ ಮಗ ದೇವರ ಲೆಕ್ಕಂತಿನ ಈ ನಿನ್ನ ಪಪ್ಪನ ಸ್ವಾರ್ಥಿ ಪಂಡತದಿ ತೋ ನಿನ್ನ ಜನ್ಮಗು ಪಪ್ಪ ಅಲ್ಲಿಗೆ ದಾಯಿ ನರ್ಪರು ಪಪ್ಪ ಅಲ್ಲಿನ ದಾಲ ತಪ್ಪಿಚ್ಚಿ ಅಲ್ಲಿನ ಪಕ್ಕಿ ತಲೆಕ್ಕ ಪಂಜರಡು ಪಾಡಿಯೇ ಅಲ್ಲಿನ ಆಸ್ತಿ ದಾಂದು ಪಂಡಿ ಕೆಣಜಿ ಎನ್ನ ಮಗಲ್ ಅಮ್ಮಿ ಪಂಡು ಅಧಿಕಾರ ತೋಜಾಯೆ ಅಮ್ಮಿ ಇಲ್ಲಿ ಪುನಗ ಯಾನೆ ಮೀಪವಂದಿತ್ತನ ಯಾನೆ ತಿನ್ಪವಂದಿತ್ತನ ಎನ್ನ ಕಿಂದಿ ಬೇರೆ ಬಂದು ನಡತ್ಪವಂದಿತ್ತನ ಆ ಅಮ್ಮಿ ನೆನ್ನೆ ಎನ್ನ ಮಲ್ಲ ತಪ್ಪಾಂಡು ಇಂಕ್ ಮಾಪು ಮಲ್ಪು ಬಗ ಇಂಕ್ ಮಾಪು ಮಲ್ಪು ನಿನ್ನ ಜೀವನದ ಇರುವ ವರ್ಷ ಯಾನ ಹಾಳು ಮಲ್ತೆ ನನ್ನ ನಿನ್ನ ಜೀವನ
ನೀ ಕೆಂಚ ಬೋಡಂಚ ಬದುಕಲ ವೇಳೆ ಈ ಚೊಟ್ಟೆ ನಿನക്ക് ಅಮ್ಮೆಂದು ಪಂಡ ನಾಚಿಗಾ ಪುಂದಾಂಡ ಯಾನು ನಿನ್ನ ಅಮ್ಮೆ ಪಂಡು ಏರೆಗ್ಲಾ ಪಣೊಡ್ಚಿ ఎరుగులాపనొచ్చి నమ్మ బతుకుదాయి కథె వాలీలెనా విధి బరెతినా నిక్కాదే ఎన్న బతుకు కట్టి కననయా ಮುಂಬೈ ಯೂನಿವರ್ಸಿಟಿ ಟಾಪರ್ ಆದ ಪಾಸಾಯಿನ ಶ್ರುತಿ ಅನೆ ಅಮ್ಮಿ ಒಂಜಿ ಅಂತಾರಾಷ್ಟ್ರೀಯ ಕಂಪನಿ ಮಲ್ಲ ಬೇಲೆ ತಿಕ್ಕೊಂಡು ಬಡಪತ್ತದಲ್ಲಿ ಕಲ್ತಿನ ಶ್ರುತಿ ಈ ತವೇನ ಮತತ್ತಲು ಪೊರ್ಲುದ ತುಳುನಾಡ ಸಂಸ್ಕೃತಿ ರೀತಿನ ಶ್ರುತಿ ಇನಿತ ದಿನ ವಿದೇಶಿ ಸಂಸ್ಕೃತಿಗೆ ಬಲಿಯಾದ ತನ್ನ ಲೈಫ್ ಮಸ್ತ್ ಎಂಜಾಯ್ ಮಲ್ತೊಂದುಲ್ಲ ಫ್ರೆಂಡ್ಸ್ ಪಾರ್ಟಿ ಪಬ್ಬು ಕ್ಲಬ್ಬು ಡೇಟಿಂಗ್ ಬನೊಂದು ತಿರ್ಗೊಂದು ಪೋಲು ಅಮಲ ಸೇವನೆ ಮಲ್ಪನ ಆನುಲ ಜವಣೆರ್ನ ಸಂಗಲ ಮಲ್ಪೋಲು ಮಗಳನ ನಡವಳಿಕೆಯನ್ನು ತೂದು ಭಾಸ್ಕರೆ ತೂದುಲ ತೂವಂದಿಲೆಗೆ ಮಲ್ಪೋಯ್ ಇಂಚ ಮಾತ ನಡತೊಂದು ಪುನಗ ಒಂಜಿ ದಿನ ಭಾಸ್ಕರ ಬೇಬಿ ಬತ್ತೆ ಬತ್ತೆ ಮಾಮನ್ನ ಎಂಚಲ್ಲಾರ ಮಾಮನ್ನ ಇರ್ನ ಪ್ರಯಾಣ ಎಂಚಾಂಡು ಊರುನ್ ಮಾತ ಇಲ್ಲದಕ್ಕೂ ಎಂಚೊಲ್ಲೇರು ನಾನು ಸೌಖ್ಯ ಮಗ ಎನ್ನ ಪ್ರಯಾಣಲ ಎಡ್ಡೆಡಾಂಡು ನಮ್ಮ ಪೂರ ಸಂಸಾರ ಮಾತ ಸೌಖ್ಯ ಬೊಕ್ಕ ಭಾಸ್ಕರ ಎಂಚೊಲ್ಲೆ ಬೊಕ್ಕ ನಿನ್ನ ಅಮ್ಮಿನ ಕಾರ್ಬಾರ್ ಎಂಚ ನಡಕೊಂಡುಂಡು ಆರ ಸೌಖ್ಯ ಮಾಮಣ್ಣ ಅಂಡ ಆನಿದ ದಿನೋದಿಂಚಿ ಒಮ್ಮೆರೆಗ್ಲ ಮತ್ತುಗಳ ಪಾತೆರ ಕತ್ತಿಂಚಿ ಮೂಜಿ ವರ್ಷ ಅಂಡ ಆರ ಅರ್ನಾತಿಗೆ ಆಲ ಅಲ್ನಾತಿಗೆ ಈ ಇಲ್ಲದ ಖುಷಿ ಮಾಯಾದು ಪೋತುಣ ಮಾಮಣ್ಣ ಅಂದಿದೆ ಬೇಬಿ ಈ ಆನಿ ಪಂತ ಮಗಳನ್ನ ಕಲ್ತದಾದ ಹಿಂಗೆ ವರ್ಷಲ ಊರಿಗೆ ಬರ್ಪಂದು ಇತ್ತೆ ಎಲ್ಲ ಕಲ್ತದಲ್ಲ ಆಂಡು ಅಲ್ಲಿಗೆ ಬೇಲೆ ತೆಗೆದಲ್ಲ ಆಂಡು ಇತ್ತೆ ಮೂಜಿ ವರ್ಷ ನಿಕಲು ಏತು ಸತ್ತಿ ಊರು ಬರ್ತಾರದೆ ಅಂದು ಮಾಮಣ್ಣ ನೀರು ಪನ್ಪಿನ್ ಸರಿ ಮುಲ್ತವಸ್ಥೆ ಎಂಕು ಮಾತ್ರ ಗೊತ್ತು ಅಂದು ಮಗ ಹಿಂಗೆ ಅರ್ಥ ಹಾಕೊಂಡು ಇದಾಲ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ದೇವರು ಉಳ್ಳೇರು ನಮ್ಮ ನಂಬುದಿನ ದೈವ ದೇವರು ಉಳ್ಳೇರತ್ತ ಪೂರ ಸರಿ ಹಾಕೊಂಡು ಓಕೆ ಅಮ್ಮ ಅಮ್ಮ ದಾದ ಮಗ ದಾದಾಂಡು ಪಪ್ಪ ಒಳ್ಳೇರು ಆರು ಕೆಲಸಕ್ಕೆ ಹೋಗ್ತಿರು ಬನ್ನಗ ರಾತ್ರಿ ಅವು ದಾದಂಡಲ ಬೇಲೆ ಇತ್ತಣ ಹಾ ಬೇಲೆ ಎತ್ತಡು ಇನಿಯನ್ನ ಫ್ರೆಂಡ್ಸ್ ನ ಕುಲು ಇಲ್ಲ ಬರೋದಿಲ್ಲ ಇಂಕು ಮಸ್ತ್ ಬೋಡಪ್ಪಿನ ನನ್ನ ಬಾಸ್ ಮಟ್ಮದ ಬಿಷ ಪಾತ್ರ ಇಲ್ಲ ಬರೋದಿಲ್ಲ ದಾದ ಮಗ ಮದಿಮೆನ ಒಂಜಿ ವಿಷಯ ಪಪ್ಪಡ ಬಂತೋಡು ಮದಿಮೆ ಅಪ್ಪಿನಿ ಯಾನು ಪಪ್ಪ ಅತ್ತು ನನ್ನ ಅಕೂಲ್ ಮೂಲು ಪತ್ತ ಪಾತ್ರನಾಗ ಅಧಿಕ ಪ್ರಸಂಗ ಪಾತಿರೊಚ್ಚಿ ಪಪ್ಪಯ್ಯನ ಪಪ್ಪ ವಾಚ್ಮನ್ ಭಾಸ್ಕರ್ ಬಂದು ಏರೆಲ್ಲ ಮನೊಚ್ಚಿ ಆರು ನಿನ್ನ ಅಮ್ಮೆದೆ ದಾದ ಮಗ ಈನಿ ಈ ಜಾಗಡು ಉಂತರೆ ಕಾರಣ ಆಯನದೇ ಆಯ ಮಲ್ಪನ ವಾಚ್ಮ್ಯಾನ್ ಬೇಲೆನೆ ನಿನ್ನ ಈ ಮಲ್ಲಸ್ತಿಗೆ ಕಾರಣದೇ ಅಮ್ಮ ಇದೆಲ್ಲ ಇಮೋಷನಲಿ ಅವು ಅಮ್ಮ ಪಂಡಿದು ಈರಡ ಪಂಡಿನಿ ಆ ಪುಜಿಡ ಪಲ್ಲೆ ಇಂಕು
ರಡ್ಡು ಜನಲ ಕೋರ್ಟಿಗೆ ಹೋದು ರಿಜಿಸ್ಟರ್ ಮ್ಯಾರೇಜ್ ಅಪ್ಪ. ಇಂಕ್ಲೆಗ ನಿನ್ನ ಇಷ್ಟ ನಿನ್ನ ಭವಿಷ್ಯನೇ ಮುಖ್ಯದ ಮಗ. ನಿನ್ನ ಇಷ್ಟದ ಲೆಕ್ಕನೇ ಅವಳು ಈ ಪಂಡಿ ಲೆಕ್ಕನೇ ಎಂಕುಲು ಕೇರುವ. ದಾನಿ ಸಾದಿ ಮೇಲೆ ತರ್ತನೆ. ಹಾಯ್ ಸುದ್ದಿ. ದಾನಿ ಲೇಟ್ ಸಾದಿ ಮೇಲೆ ತರ್ತನೆ. ಯಾನಂದು ಸರಿಯಾದ ಟೈಮಿಗೊಂಡೆ ಹೊರ ನಿನ್ನ ವಾಟು ಕಾಯ್ತಿಲ್ಲ. ಏನ್ ತಾನೇ ಬೋರಿಯ ಬೈದೀನಿ. ಅಭಿಷೇಕ್ ಅಮಿತ್ ಎಲ್ಲ ಬೈಚೇರೆ. ಕಬಾಬ್ ಮೇ ಅಡ್ಡಿ ಬರ್ಚಿಯ. ಓ ಅಂಚನೆ. ಹಲೋ ಅಕ್ಲೆ ಕೆಲಸ ಉಂಡಿಗೆ ಬರ್ಪೂಜಿ ಬಂದ್ಪೇರೆ. ಯಾನಂತೂ ನಿನ್ನ ಪ್ಯಾರೆಂಟ ಬಾತೆರೋಡೆ ಪಂಡದ ಬೈದಿ. ಓ ಅದ್ಲ ಅರ್ಜೆಂಟೆ. ಅದು ಅರ್ಜೆಂಟ್. ಮಮ್ಮಿ ಲೆಪ್ಪು ಅಮ್ಮ ಓ ಅಮ್ಮ. ರೋಹನ್ ಉಂದು ಎನ್ನ ಅಮ್ಮ. ಅಮ್ಮ ಉಂದು ರೋಹನ್ ಎನ್ನ ಕಂಪನಿದ ಬಾಸ್. ನಮಸ್ಕಾರ. ಒಕ್ಕ ಎಂಚೋನಾರಂಟಿ ಯಾನ ಸೌಖ್ಯ ಮಗ ಈ ಎಂಚಲ್ಲ. ಯಾನ್ಲ ಸೌಖ್ಯ. ಅಂಕಲ್ ದೂರ ಹೋಗ್ತೀರಿ? ಆ ಬ್ಯಾಂಕ್ ಹೋದ್ರು. ಓಕೆ ಮುಂದೊಂಜೇರು. ಅವು ಅವು ಎನ್ನ ಅಜ್ಜೇರು. ಓ ನಮಸ್ಕಾರ ಅಜ್ಜರೇ. ನಮಸ್ಕಾರ. ಈ ರೋಲ್ ಯಾನು ಹೆಚ್ಚ ಊರು ಡೆಪ್ಪುನು ಮಗ. ಎನ್ನ ಪಲಿಮಾರು ಒಂಜಿ ಎಲ್ಲೆ ಊರು ಅಪಗಪಗ ಬೊಂಬೈ ಬತ್ತು ಪೋಂದು ಉಪ್ಪುವೆ ನೊಂಜೆನ್ನ ಪುಲ್ಲಿ ನೊಂಜೆ ಮದುವೆ ಅಂಡ ಅವು ಊರುಡೆ ಕುಲ್ಲುನು ಈ ಬೊಂಬೈ ನಂಗೆ ಬೊಚ್ಚಿ. ವೆರಿ ಗುಡ್. ಅಲ್ಲೇನ ಮದ್ಮಂಜಿ ಬೇಗ ಮಲ್ಪಲೆ ಯಾನ್ನ ಬರ್ತೆ. ಓಕೆ ಆಂಟಿ ಅಜ್ಜ ಯಾನ್ನ ಪಿದಾಡುವೆ ಇಕ್ಲೇನ್ ಮಾತಾಡುದು ಮಸ್ತ್ ಖುಷಿ ಆಂಟಿ. ಬಟ್ ಅಂಕಲ್ ಬಿ ಮೀಟಾಯಿರಿ ಆಯ್ತು. ನೆಕ್ಸ್ಟ್ ಟೈಮ್ ಬರ್ತೆ. ಓಕೆ ಸುದ್ದಿ. ಒಂದಿಚೂರು ಬಾಜೆಲಂಡಲ ಪರ್ತುಕೋಲ ಮಗ. ನೋ ಥ್ಯಾಂಕ್ಸ್ ಆಂಟಿ. ನೆಕ್ಸ್ಟ್ ಟೈಮ್ ಒನ್ನಸ್ ಮಂತೊಂದು ಪೋಪೆ. ರೋಹನ್ ಈ ಮದ್ದಿನ ವಿಷಯ ಮದತರ. ದಾದ ವಿಷಯ ಯಾನ್ ದಾದ ಮದತ್ತೆ? ರೋಹನ್ ನಮ್ಮ ಮದ್ಮೆದ ವಿಷಯ. ವಾಟ್ ಮದ್ಮೆ? ಹೌದಾ? ಯಾನು ನಿನ್ನನು ದಾದ ಬರೋದಿಲ್ಲ ಈಗ. ಮಾತಾಡ್ತೊಂಡು ರೋಹನ್ ಇರೆಗ್ ನಾನು ಇರೇನೆ ಲವ್ ಮಾಡ್ತೊಂದಿಲ್ಲ. ಇರೇನೆ ಮದ್ಮೆ ಆಗ್ಬೇಕಂತ ನಿರ್ಧಾರ ಮಾಡ್ದೆ. ದಾದ ಬರೋದಿಲ್ಲ ಸುದ್ದಿ. ಯಾನಿ ನಾನು ಆದಷ್ಟು ಯಾಪನ ಪೂರ್ತಿ ನೆಜ್ಜಿ ಪಕ್ಕ ಪಬ್ಬು ಕ್ಲಬ್ ಪಾರ್ಟಿ ಡೇಟಿಂಗ್ ಮುಂದು ಮಾತ ಕಮಾ ಸುದ್ದಿ. ವೆಸ್ಟರ್ನ್ ಲೈಫುಡು ಒಂದು ಪೂರ ಕಾಮನ್. ಡೇಟಿಂಗ್ ಪೋಯಿನ ಮಾತ ಪೊನ್ನುಲೆಗೆ ಯಾನ್ ಮದ್ವೆ ಅಂಡ ಲೋಕದ ಆನೆಲೆಗೆ ಆನೆ ಪೊನ್ನೆ ತಿಕ್ಕನ್. ಪೊನ್ನು ಲೆಗಸರು ಮರ್ಯಾದೆ ಕೊರೆಗಾಲ್ಪುಲೆ. ಸಾರಿ ಸುದ್ದಿ. ಯಾನ್ ನಿನ್ನನ್ನು ಮದ್ವೆ ಐರಿಗಿಡಿಗೆ ಬೈದಿನತ್ತು. 3 ವರ್ಷ ದುಂಬು ಮುಂಬೈ ಯೂನಿವರ್ಸಿಟಿಗೂ ಟಾಪರ್ ಆಯ್ನ ಒಂದು ಸಾಮಾನ್ಯ ಪೊನ್ನನ ಆ ವಾಗ್ಮೇ ನಂಬರ್ಗೆ ತಿಕ್ಕದು ಪಾತ್ರದ ಪೋಕ ಬಂದಿದೆ. ನಾನು ಲವ್ ಓಕೆದಷ್ಟು ತುಂಬ ಪಟ್ಟಿದೆ. ನಾನು ಯಾಪದ ಎಂದಿದ್ದೀನಿ ಸುದ್ದಿ. ಐ ಆಮ್ ಸಾರಿ. ಬಾಯ್. ದಾಯ ಬುಲಿಪುವ ದಾಯ ಬುಲಿಪುವ ಈ ಮೋಕೆ ಮಲ್ತಿನ ಆನು ನಿನ್ನ ಬುಡ್ದು ಪೋಯ ಬಣ್ಣದ ಬುಲಿಪುವನ ವಂಚನೆದೆ ಮಗ. ನಮ್ಮ ಮೋಕೆ ಮಲ್ತಿನಕಲು ನಮ್ಮನ್ನು ಬುಡ್ದು ಪೋನಗ ಮಸ್ತು ಬೇಜಾರಾಪುಂಡುದೆ ಮಗ. ಮಸ್ತು ಬೇಜಾರಾಪುಂಡು. ಅಜ್ಜರ ಅಮ್ಮ ಎಂಕಾರೆ ಪುಡ್ತು ಬದ್ಕ್ಯಾರ ಅಪ್ಪುಜಿ. ಮಸ್ತು ದುಃಖಾರ ಕೊಡ್ಚಿ ಮಗ ಪಪ್ಪ ಬರಡ ಮಾತ ಸರಿ ಹಾಕೊಂಡು ಬುಲಿಪೊಡ್ಚಿ ಮಗ. ನಮ್ಮ ನಮ್ಮದಿನ ದೇವೇರುಲ್ಲೇರು ಬುಲಿಪಡ. ನೀರು ಪಾಡಡಬಾಲ ನಿನಾಸರೆಗೆ ಎನ್ನ ಜೀವ ಪ್ರತಿ ಜನ್ಮ ಎನ್ನ ಮಗಳಾದ ಪುಟ್ಟುದು ಪಲ್ಲವ.
ಹುಣ್ಣಮೆ ಚಂದ್ರೆ ನಿನ್ನ ತೆಲಿಗೆಗ ಮರ್ಲಾಯೆ ಉಡಲು ಪಂಪಿ ಮೋಕೆದ ಗೂಡು ನಿಕ್ಕಾದೆ ಉಂಡು ದೆಬ್ಬಾಲೆ ಎರೆಗುಲಾಪನೊಡ್ಚಿ ನಮ್ಮ ಬದುಕುದಾಯಿ ಕತೆನು ಎರೆಗುಲಾಪ ಮತ್ತೆ ಬೇಕೊಂಜಿ ದಾದ ಪನೋಡೊಂದು ಗೊತ್ತಾಪು ಜತ್ತ ದಾಯ ಇಂಚ ಮಲ್ತೆ ನೈಟ್ ಡ್ಯೂಟಿ ಇತ್ತನ್ನ ನಿಂಡ ಈತ ವರ್ಷದ ಜಾಬಲ ಪನಂದು ಗುಲ್ದೇನ ಕೈ ಕೊಂಜಿ ಫೋನ್ ಉಂಡತ್ತ ಅಯ್ ಪನರ ಪೂಜಾ ಅಲ್ಲ ಹರಿಸೆ ಬತ್ತೆತ ಹರಿಸ ಭಾಸ್ಕರನ್ ಮಿಂಗಿ ತುಯನೇ ಹರಿಸ ಭಾಸ್ಕರ ಬೇದಿಯ ಭಾಸ್ಕರ ಬೈದಿಜೆಯ ಭಾಸ್ಕರ ಬರಂದೆ ಐನ ದಿನಾಂಡ್ ನಿಖಿಲು ಒಟ್ಟುಗುಪ್ಪರತ್ತ ಅಂಚ ನಿಖಿ ಗೊತ್ತುಪ್ಪ ಬಂದು ಕೇಂಡೆ ನಾನು ಒಂಜಿ ವಾರ ರಜೆ ಮಲ್ತಿದ್ದೆ ಅಂಚೆ ಹೆಂಗದ ವಿಷಯ ಗೊತ್ತಿತ್ತು ಅದು ಬರುವೆ ನಿಗುಲ್ದೆ ಮಂಡೆ ಚಾಲ್ಬು ತಿಂಬೆ ದಾದಪ್ಪ ನೋಡು ಪಾಪ ಆ ಬಾಲೊಂಜಿ ಏತ್ ಮಂಡೆ ಬೆಚ್ಚ ಮಲ್ತುಕೊಲೊಂದುಂಡು ಅದು ದಾದನ ಒಂಜಿ ವಿಷಯಗಳಿಗೆ ತತ್ತು ಪಾತಿರಲ್ಲಪ್ಪ ಐಕ್ ಮೂಜಿ ವರ್ಷದೊಂಜಿ ಪಾತೆರೆ ಅದನ್ನೇ ಬುಡ್ಪಿನ ಮಂಡಲ ಬಾಲೆ ಈ ಮೆಗಾಂಡಲ ಚೂರು ಬುದ್ಧಿ ತೆರಿ ಉಂಡತ್ತ ಇದು ದಾದ ಪಾತ್ರದಲ್ಲ ಬಾಬಣ್ಣ ಭಾಸ್ಕರೇ ತನ್ನ ಮಗಳೇ ಸಲಾದ ಏತ್ ಭಂಗ ಬರಂತೆ ಆಯ್ ಏಪತ್ತುಲ್ಲ ಮಗಲ ಬರಂತಿಲ್ಲ ಭಾಸ್ಕರೇ ಇನ್ನು ಮರಲೆಲ್ಲ ಕಾತೆ ಪಾತ್ರದ ಕೊರಗಂದುಲ್ಲೇ ಅಂದು ಮಾಮನ್ನ ಏಪತ್ತು ಉಂಡಲ ಮಗಲಿಗೆ ಅವು ಮಲ್ಪೊಡು ಉಂದು ಮಲ್ಪೊಡು ಪನೋದಿತ್ತಿನಾರು ಇನಿಯಾರ್ನ ಅವಸ್ಥೆ ತೂನಗ ಇಂಕು ಬಂಜಿಗು ಬಿಸತಿ ಪಾಡಿಲಕ್ಕ ಆಪುನು ಅಮ್ಮ ಇದಕ್ಕೆ ಮಾತ ಕಾರಣ ಯಾಕೆ ಬಂಗಾರ ಲೆಕ್ಕ ಇದ್ದೀರ ನಮ್ಮ ಪಪ್ಪನ ಮನಸ್ಸು ಅರ್ಥವಂತರಂತ ಅರ್ಧ ಮನಸ್ಸಿಗೆ ಬೇರೆ ಗುರಿ ಹುಲಿಪೊರ್ಚಿ ಮಗ ನನ್ನ ಗುಲ್ತದ ಆಲ ಪ್ರಯೋಜನ ಅಜ್ಜಿ ದೇವೇರುಲ್ಲೇರು ಮತ್ತೆ ಇವೆ ದಾಯ ಇಂಚ ಮಲ್ತೆ ಅಲ್ಲ ಒಂಜಿ ಬಾಲೆ ಭಾಸ್ಕರ್ ಮಾಮನಿಲ್ಲು ಉಂದೇನಾ ಮುಂದೆ ನಾನು ಅದಾನೆ ನಮ್ಮ ಶಾಲೆದು ಕೇಳ್ತಲ್ಪ ಇಲ್ಲೊಂದು ಪೋಪಿ ಬರ್ಪಿ ಪಂಜೋಕ್ಲೇನು ತೂದು ಅಮ್ಮಿ ಅಮ್ಮಿ ಪಂದು ಪನಂದಿತ್ತೆ ಯಾನು ಅನ್ನ ಕೆಕ್ಕಿಂದು ಐಡಿ ಕಾರ್ಡ್ ತೂಯ ಐಟು ಮುಂತ ಅಡ್ರೆಸ್ ಇತ್ತು ಐಕೆ ಅರನಿರಲು ತೊಂಬೈದ ಇತ್ತೆ ಒಳ್ಳೆ ಮಗ ಭಾಸ್ಕರೇ ಅಲ್ಲೇ ಓಡೆ ಪೋಯರ್ ಮುಂಚೆ ಯಾರನ್ನ ತಂದು ಭಾಸ್ಕರ ಮುಂದೆ ಬಾಗಿಲು ಎತ್ತ ಸಾಲದ ಅಂಗಡಿದಾಗ ಪನ್ನೀರು ಭಾಸ್ಕರ ಓದಂದೆ ಭಾಸ್ಕರ ದಾದನ ಮಗ ಭಾಸ್ಕರ ದಾದನ ಮಗ ಪಾತಿರಿಯ ಪಪ್ಪ ಪಾತಿರ್ಲಿ ಪಪ್ಪ ತಾತಾನಿರಿ ಯಾನಿಲ್ಲ ಮಗನೇ ಅಮ್ಮಿ ಪಾತಿರ್ಲಿ ಪಪ್ಪ ದಾದೆ ಅಣಿಯಿರು ದೂರ ಓದಿತ್ತ ರೈಲ್ ನೋಡಿಸಿ ದಾದನ್ ಮಗ್ತೇನ ದಾದನ್ ಮಸ್ತ್ ಉಪಕಾರ ಮಗ ತಾಂಕು ಇಪ್ಪಡಜ್ಜ ಎಂಕ್ ಥ್ಯಾಂಕ್ ಯು ದಾಯ್ಗ ಅವೇ ನ ಕರ್ತವ್ಯ ಅವೇ ನ್ಯಾನ್ ಮಲ್ತೆ ಅಜ್ಜ ಎಂಕ್ ಅಮ್ಮ ಪಪ್ಪ ಇಜ್ಜರು ಯಾನ್ ಅನಾಥಾಶ್ರಮ ಕೊಂಡು ಮಾಮಂತನಗ ನಿನ್ನ ಪಪ್ಪನೆ ತುಯ್ಲೆ ಕಾಣ್ ಐಕೆ ಅನ್ನ ಹೆಲ್ಪ್ ಮಲ್ತೆ ನಂಚಿನ ಜೋಕುಲು ಈ ಜಗತ್ತದ ಬೋಡು ಬಾಲೆ ಅಪ್ಪೆಮ್ಮ ಇತ್ತಿನ ಕಲೆಗೆ ಅಪ್ಪೆಮ್ಮನ ಮೋಕೆ ದಾದೆ ಪಂದು ತೆರಿವುಜಿ ನಮ್ಮ ಯಾಪ ಅಪ್ಪೆಮ್ಮನ ಕಲೆವಣೋನ ಅದಕ್ಕನೇ ನಿಜವಾಯಿನ ಆಯ್ತಾ ಬೆಲೆನಿ ಗೊತ್ತಾಪಿನಿ ಅದು ಬಾಲೆ ಇನ್ನು ಅಂಚಿನ ಜೋಕುಲು ಹಿಡ್ದು ನನ್ನೆಲ್ಲ ಇಂಚಿನ ಸಹಾಯ ಆವೋಡು ಮಸ್ತ್ ಎಡ್ಡೆ ಮಲ್ಪಡು ಬಾಲೆ ದೇವೇರು ಆ ಮಗ
ಆವಜ್ಜ ನಾನು ಬರ ಭಾಸ್ಕರ ಪಾತ್ಯರ ಮಗ ದಾದಾ ನಿಕ್ಕು ದಾದ ನಿನ್ನ ಅವಸ್ಥೆ ಪಪ್ಪ ಎಲ್ಲಿ ತಿಂಚಿ ಎನ್ನ ಮಗಳಿಗೆ ಬಿಡ್ತಾನ ಪೂರ ಎತ್ತು ಕೊರಿಯೆ ಅದನ್ನ ಆಶೆ ದಾದಾ ಪಂಡಿಕೆ ಎಂಚಿ ಅಂಡ ಅಂಡ ಅಲ್ಲ ಜೀವನಡು ಅಲ್ಲಿ ಸುರುಟು ಮೋಕೆ ಮಲ್ತೀನಿ ಆನನೆ ಅಲ್ಲಿಗೆ ಮದ್ಮೆ ಮಲ್ತಿ ಕೊರಡು ಪಂಡು ಆ ಆನನ ಇಲ್ಲದ ಪೋಯೆ ಎನ್ನ ಮಗಲಿನ ಮದ್ಮೆ ಆಲು ಪಂಡು ಆಯ್ಡ ವಿನಂತಿ ಮಲ್ತೆ ಕಾಸದ ಅಹಂಕಾರಡು ఆయన జనకులు ఇంక ఆకది కడపడియరు ఆయన కారు పత్తి నట్టియే 4 ದಿನ ಆಯ ಉಪ್ಪೆ ಪಂದೆ ఆయన ಇಲ್ಲದಿದ್ರು ಕಾತುಗುಲ್ಯ ಪಪ್ಪ ಅಂದಲ ದಾಲ ಪ್ರಯೋಜನ ಆಯ್ಜಿ ಪಪ್ಪ ಇಂಕ ಅಕ್ಲಿ ಹಾಕಿರು ಪಂದೆ ದಾಲ ಬೇಜಾರಿಜ್ಜಿ ಪಪ್ಪ ಅಂಡ ಅಂಡ ಎನ್ನ ಮಗಲ್ ಮೋಕೆ ಮಲ್ತಿ ನಾನು ಅಲ್ಲಿಗೆ ಮದ್ವೆ ಮಲ್ತುಕೊರೆ ಆಜಿ ಬಂದನ ಒಂಜೇ ಒಂಜಿ ದುಃಖ ಬಪ್ಪ ಒಂಜೇ ಒಂಜಿ ದುಃಖ ಸಾದ ಮಗ ನಿನ್ನ ಮೋಕೆ ಮಗಳನ್ನ ಇಷ್ಟಪಡುದು ಏರ್ನೇರ್ನ ಕೈಟು ಪೆಡಿದಿಂದ ಬತ್ತೆ ತಮ್ಮಯಿ ಅದು ನಿಕ್ಕ ದಾದ ಪನುಡುಂಬೆ ಅತ್ತು ಮಗಲಿಗೋಸ್ಕರ ಬಂದು ನನ್ನೆಲ್ಲ ಏತು ದಿನ ಅಂದು ಬದುಕುವ ಚೂರು ನಿಕ್ಕೋಸ್ಕರ ನಲ್ಲ ಬದುಕು ಪುಣ್ಯಾತ್ಮ ಆನಿ ನಿನ್ನ ಮಗಲು ಆಳು ಅಲ್ಲ ಅಮ್ಮೆ ಎಂದು ಏರೇಗಿಲ ಪನೋಡ್ಚಿ ಬಂದು ಬಂಡಲು ಆಡಯಿನಿ ಯಾನು ಈಗಲೇ ಬೊಟ್ಟದು ಬಂಪೆ ಈಯನ್ನ ಮಗೆಬೆ ಭಾಸ್ಕರ ಈಯನ್ನ ಮಗೆ ಇನಿ ಯಾನು ಚೊಟ್ಟಾಂಡಲ ಸಂತೋಷಡು ಬದುಕೊಂಡಿತ್ತದಂಡ ಅವ ಎನ್ನ ಮಗಳಿಗೋಸ್ಕರ ಪಪ್ಪ ಎನ್ನ ಮಗಳಿಗೋಸ್ಕರ ಒಂಜಿ ವೇಳೆ ಯಾನು ಎಂಗೋಸ್ಕರ ಬದುಕೊಂಡ ಯಾಪನೇ ಸಹಿತ ಬೋದ್ವೆ ನಿಜವಾದ ಮಾರ್ಗದರ್ಶಕಿ ಈರ್ ಪಪ್ಪ ಯಾಂಗ್ ಕಲ್ತದ ಇಡೀ ಯೂನಿವರ್ಸಿಟಿಗೆ ರ್ಯಾಂಕ್ ಬರ್ತದು ಅಂಡ್ ಐತ ಬಿರೋದ ಸಾಧನೆ ಈರ್ ಪಪ್ಪ ಇರ್ನ ಪ್ರೀತಿ ವಾತ್ಸಲ್ಯ ಆರೋಗ್ಯ ಇಚ್ಛಂಡ ನಾನು ಈತು ಮಲ್ಲ ಜನ ಆದ್ರೆ ಸಾಧ್ಯನೇ ಇಚ್ಛ ಈತ ದಿನ ಈರೇನ್ ಕಾಸರ ಆದಿತ್ತಾರೆ ನನ್ನ ಜೀವನ ಪರ್ಯಂತ ಯಾಕೆ ನಿಕ್ಲೆ ಅಂತ దించి బతుకు మూలు ఉళ్ళాతుండు మూకి పన్పి బావమూలు దూరాతుండు బావనిగు వీలే తిక్క బతుకుడు నీలే ఒప్ప తూపినాయి తూనాగ స్వార్థదించి బతుకు మూలు ముళ్ళాతుండు మూకి పన్పి బావమూలు దూరాతుండు ಹಾಲ್ ಇದಿಂತ ರಡ್ನೆ ನಾಟಕ 19:43 ಬೊರ್ರಲಿ ಲೋಕಲ್ ಆಫೀಸ್ದ ಕಾಜಿ ನಾಟಕ ನಡಪರುಂಡು ರಚನೆ ನಾಗರಾಜ್ ಗುರುಪುರ ನಿರ್ದೇಶನ ಸುಜಾತಾ ಕೋಟ್ಯನ್ ಪತ್ತೊಂಜಿ 43 ಬೊರ್ರಲಿ ಸ್ಥಳೀಯ ಸಮಿತಿದ ಕಾಜಿ ನಾಟಕ ನಡಪರು
दूसरा कैप्चर कार्ड लगा रहा हूँ चलो फटफट के आ रहा है
ಪಿಲೋ ರಿಸೆಪ್ಷನ್ ಮುಂಬೈ ನೆತ್ತ ಸಾಂಸ್ಕೃತಿಕ ಉಪಸಮಿತಿಯ ಪರವಾದ ನೆರಪುನಂಚಿನ ಈ ನಾಟಕೋತ್ಸವವು ವೈದಿನ ಮಾತಿರಿಗಳ ಕುಡೋರ ಸ್ವಾಗತ ಮತ್ತೊಂದು ನೀತ ರತ್ನೇದಿಂತ ನಾಟಕ ಪ್ರಥಮ ನಾಟಕ ಏಕಲ ಪರೋಕ್ಷ ಬಂದಿನ ನಾಟಕೋಪರ ಸಮಿತಿಗಳು ಮತ್ತು ಗುರಿಯಿದೆ ಮಕ್ಕಳಿಗೆ ಧನ್ಯವಾದ ಕೊರೊಂದು ಮುಂದಿನ ನಾಟಕ ಊರಿಲಿ ಸ್ಥಳೀಯ ಸಮಿತಿಗಳು ಸಾದರಪಡಿಸಿದರೆ ಮಕ್ಕಳಿಗೆ ಸ್ವಾಗತವನ್ನು ಬಯಸಂದಿಲ್ಲ ಅಂಚನೆ ಘಾಟ್ಕೊಪ್ಪರ ಸ್ಥಳೀಯ ಸಮಿತಿಯ ಕಾರ್ಯಾಧ್ಯಕ್ಷರು ಉಪ ಕಾರ್ಯಾಧ್ಯಕ್ಷರು ಅಂಚನೆ ಕಾರ್ಯದರ್ಶಿ ಎಲ್ಲ ಎತ್ತರದಿಂದ ವೇದಿಕೆ ಬರಡು ಬಣ್ಣದ ವಿನಂತಿ ಮಾಡ್ಕೊಂಡಿಲ್ಲ. ಘಾಟ್ಕೊಪ್ಪರ ಸ್ಥಳೀಯ ಸಮಿತಿಯ ಕಾರ್ಯಾಧ್ಯಕ್ಷರು ಉಪ ಕಾರ್ಯಾಧ್ಯಕ್ಷರು ಅಂಚನೆ ಕಾರ್ಯದರ್ಶಿ ಅಂಚನೆ ಯೋಗೇಶ್ ನಮ್ಮ ಯೋಗೇಶ್ ಬಿಜಾರ್ಲು ಅದ್ರ ಪೂರ ವೇದಿಕೆ ಬರಡು ಬಣ್ಣದ ವಿನಂತಿ ಮಾಡ್ಕೊಂಡಿಲ್ಲ. ಘಾಟ್ಕೊಪ್ಪರ ಸ್ಥಳೀಯ ಸಮಿತಿ ಉಪ ಕಾರ್ಯಾಧ್ಯಕ್ಷರು ಅಶೋಕ್ ಕೋಟ್ಯ ಅಂಚನೆ ಕೋಶಾಧಿಕಾರಿ ಅಕ್ಷಯ್ ಉಳ್ಳರು ಹಾಗೆ ನಮ್ಮ ಅಧ್ಯಕ್ಷರಾಯಣ ಶ್ರೀ ಗೌರವ ಅಧ್ಯಕ್ಷರಾಯಣ ಶ್ರೀ LVM ಸರ್ ಅಂಚನೆ ಉಪಾಧ್ಯಕ್ಷರಾಯಣ ಶ್ರೀಮತಿ ಜಯಂತಿ ಉಳ್ಳಾಲ್ ಭಟ್ಟರು ಅದಕ್ಕೆ ಸನ್ಮಾನವನ್ನು ಕೂಡ ಬಲೆ ಬಲೆ ನಾಟಕೋತ್ಸವ
ಮುಂಬೈ ದತ್ತ ಸಾಂಸ್ಕೃತಿಕ ಉಪಸಮಿತಿ ನಡಪಿನ ನಾಟಕೋತ್ಸವ ಉಪಯೋಜನೆ ಮಾತೆಲ್ಲ ಕೂಡ ಸ್ವಾಗತ ಮತ್ತೊಂದು ಇತ್ತ ಕಾಂಡೆ 10 ಗಂಟೆಗೆ ಏರೆಗ್ಲ ಪಣತಿ ಬಂದ ನಾಟಕೋತ್ಸವ ಸಮಿತಿ ಬರುವಾಗ ನಡೆದಿನ ನಾಟಕಕ್ಕೂ ಇದು ಪೂರ್ವೀಯರು ಇತ್ತ ನಮ್ಮ ರಡ್ನೆ ನಾಟಕ ಪೂರ್ವಲಿ ಸ್ಥಳೀಯ ಸಮಿತಿ ಬರುವಾಗ ಕಾಜಿ ಪಂಪಿನ ನಾಟಕನು ಸಾಧ್ಯಪಡಿಸಿಕೊಳ್ಳಲು ಪೂರ್ವಲಿ ಸ್ಥಳೀಯ ಸಮಿತಿಗಳು ಆಡಿದ ಬೊಕ್ಕ ನವಿ ಮುಂಬೈ ಸ್ಥಳೀಯ ಸಮಿತಿ ಬರುವಾಗ ಬರೀ ಮೀರಾ ರೋಡ್ ಸಮಿತಿ ಬರುವಾಗ ಬಗ್ಗನ ಭಾಗ್ಯ ಇಕ್ಕೋಲಿ ಸ್ಥಳೀಯ ಸಮಿತಿ ಬರುವಾಗ ಸರ್ವಂ ಪರೋಕ್ಷ ಮೀರಾ ರೋಡ್ ಜೋಗೇಶ್ವರಿ ಸ್ಥಳೀಯ ಸಮಿತಿ ಬರುವಾಗ ಸ್ಮಾರ್ಟ್ ಫೋನ್ ಸಭಾ ಇಂಚಿನ ನಾಟಕ ಇನಿ ಆಜಿ ನಾಟಕ ಅವರೆಂದು ಎಲ್ಲದ ನಾಟಕ 26 ತಾರೀಕಿಗೆ ಕಾಂಡೆ 10 ಗಂಟೆಗೆ ಸರಿಯಾದ ಅಂಧೇರಿ ಸ್ಥಳೀಯ ಸಮಿತಿ ಬರುವಾಗ ಸೋಕ್ರೆಟಿಸ್ ತಾನೇ ಸ್ಥಳೀಯ ಸಮಿತಿ ಬರುವಾಗ ಅಮ್ಮೇರಿ ನಾಲಸುಪುರ ಸ್ಥಳೀಯ ಸಮಿತಿ ಬರುವ ಚಂದ ಮುಳುವನ್ ಸ್ಥಳೀಯ ಸಮಿತಿ ಬರುವಾಗ ಮೋಕ್ಷ ಕಂತಿನ 4 ನಾಟಕ ಇನಿ ಆಜಿ ನಾಟಕ ಎಲ್ಲ ಆಜಿ ನಾಟಕ 4 ನಾಟಕ ನಡಪರೆಂದು ನೆಟ್ಟು ಇದು ಮಾತ್ರ ಬರ್ತದೆ ಸಹಕಾರ ಕೊಡೋದು ಅಂಚನೆ ಕಾಂಡೆ 2:30 ಗಂಟೆಗೆ ಸರಿಯಾದ ನಮ್ಮ ಧ್ವಜಾರೋಹಣ ಕಾರ್ಯಕ್ರಮವನ್ನು ಐಕ್ಲ ನಿಖಲು ಮಾತ್ರ ಬರ್ತದೆ ಸಹಕಾರ ಕೊರಡು ಬಂದಿದೆ ಮತ್ತೊಂದಿಲ್ಲ ಈ ಕಾರ್ಯಕ್ರಮವು ಮಸ್ತ್ ಜನ ಸ್ಪಾನ್ಸರ್ ಬಂದಿರು ಅದು ಪೂರ ಎಂಗಳು ಡೆಲಿವರಿ ಸ್ಟೇಷನ್ ಸಾಂಸ್ಕೃತಿಕ ವಿಭಾಗ ಬರುವಾಗ ಡೆಲಿವರಿ ಸ್ಟೇಷನ್ ಬರುವಾಗ ಎಂಗಳು ಋಣಿಯಾದಿಲ್ಲ ಈ ಕಾರ್ಯಕ್ರಮವು ನಂಗೆ ಸಹಕಾರ ಕೊಡ್ತಿರಲು ಸಹದಯ ಬೊಕ್ಕ ಮನೋಹರ್ ಶೆಟ್ಟಿ ನಂದಳಿಕೆ ಮೊಕ್ಲೇಗಲ ಈಗಲ ಎಂಗಳು ಋಣಿಯಾದಿಲ್ಲ ಈ ಕಾರ್ಯಕ್ರಮವನ್ನು ಆಕಲೇ ನಡಪ ಒಂದು ಇತ್ತ ಪ್ರಯತ್ನ ಆತಂಡೆ ಒಂದು ಬಾರಿ ಪೊರ್ಲುದ ನಾಟಕ ಆತಂಡೆ ಬಲೆ ಮೇಡಮ್ ಬಲೆ ಜಯಂತಿ ಮೇಡಮ್ LVM ಸರ್ ಗೌರವಾಧ್ಯಕ್ಷರು ಪುರುಷೋತ್ತಮ ಕೋಟೆಂಡ್ರು ಕೇಶವ್ ಕೋಟೆಂಡ್ರು ಮಾತೆಲ್ಲ ಬರ್ತದ ಯೋಗೀಶ್ ಪೂಜಾರಿ ಕಡಂದಲ್ಲ ಮೇರೆನ ಗೌರವ ಮಲ್ಪಡ ಬಂದು ಕೇನೊಂದಿಲ್ಲ ಐತೊಟ್ಟಿಗೂ ಶರತ್ ಪೂಜಾರಿ ಪಡಬೆಲ್ಲ ಜೊತೆ ಅವಡು ಶಂಕರ್ ಸರ್ ಬಲೆ ಹಿರಿಯ ಶಂಕರ್ ಸರ್ ಬಲೆ ಬಲೆ ಕೇಶವ್ ಕಟ್ಟೆ ಸರ್ ಬಲೆ ಜಯಂತಿ ಮೇಡಮ್ ಬಲೆ ಅತ್ತಿ ಪಿಟ್ಟಿಡು ಒಂಜಾದು ರಂಗೋದ ಕಲಪುಂಗೋತ್ಸವ ನಾಟಕೋತ್ಸವ ಮುಂಬೈದ ಬಿಲ್ಲವರೇ ನಾಟಕೋತ್ಸವ 19:43 ಬೊರೋಲಿ ಲೋಕಲ್ ಆಫೀಸ್ ನಾಟಕ
सेटिंग आता ना लाइट पूरा सेटिंग हो गया ना उसको दिखाना मांगता है ना इधर वो क्या किया स्विच निकाल के गए वो कौन सा वो जनरल सब हो गया सब चालू हो रहा था एक चालू करेगा ना सब चालू हो रहा था पुढे गेलास तू खाली वॉशरूम कशाला इथं थांबायचं ना काय झालं वो डायरेक्ट हो गया क्या भाई साहब काय मतलब काहीतरी केलं असणार इधर किधर हात लगाएंगे ना ओ भाई साहब अभी किधर भी बिना बोल के जाने का नहीं बिना बोल के जाने का नहीं आप कैसे हैं आ गया ನಾಗರಾಜ್ ಗುರ್ಪುರ ನಿರ್ದೇಶನ ಸುಜಾತಾ ಕೋಟ್ಯಾನ್ ನಾಟಕ ಸುರಾನಗ ದೈದಿದ್ ಒರೆಗೊರಿಯರ್ಲ ಪಾತೆರೊಚ್ಚಿ ನಿಗಲ ಮೊಬೈಲ್ ಫೋನ್ನು ಸೈಲೆಂಟ್ ಮೋಡು ಪಾಡ್ದು ಕಲಾವಿದರಿಗೆ ಶಾಂತ ರೀತಿಯ ಸಾಕಾರ ಕೊರಡು ಪಂದು ನಿಗಲ ವಿಜ್ಞಾಪನೆ ಮಲ್ತೊಂದುಲ್ಲ ಅಮ್ಮ ಸರ್ ದಯ ಮಲ್ಪ ಮಗ ದೇವಸ್ಥಾನದ ಭಟ್ರು ಊರಿನ ಪೂ ఒక ಕಾಜಿ ಅಲ್ಪ ಕುಲೊಂದು ಪೂಲದಿಲ್ಲ ಸರಿ ಕಾಜಿಲದಿಲ್ಲ ಅಮ್ಮ ಸರ್ದೆ ಮಲ್ಪ ಮಗ ಜಾಗ್ರತೆ ಬ್ರಾ ಪೂಜಾ
ಸಾರಿ ಪಪ್ಪ ಮಲ್ಲತ್ತು ಕಾಜಿ ನನೋರ ದೀಪ ದೇವಸ್ಥಾನಡು ದೇವರಿಗೆ ದೀತಿನ ಕಾಜಿ ಅವು ಮೂಲ ಪುಡಾರೆ ದಾದನ ಅಪಶಕುನಾಯರ ಪಪ್ಪ ಈರು ಓಲ್ಲಾರು ನನ್ನಲ್ಲ ಈರು ಮೂಢನಂಬಿಕೆನೇ ಉಳ್ಳಾರು ಒಂಜಿ ಕಾಜಿ ದರಿಂಡ ಅಪಶಕುನ ಉಚ್ಚ ಅಡ್ಡ ಕಡ ತಂಡ ಅಪಶಕುನ ಇಲ್ಲಗ ಗುಮ್ಮೆ ತಗ್ಗಂಡ ಅಪಶಕುನ ದಾದಿ ಪಪ್ಪ ಪಾಕ ವರ್ಷ ದೇಶದ ಕಡಿ ಕಾತೊಂದು ಬೈದಿನ ಇರ್ಲಾ ಅನ್ವೇನ ನಮ್ಮವರ ಎಂಕನೆ ತಮ್ಮಿತ್ತು ವಿಶ್ವಾಸನೇ ಇಜ್ಜಿ ರಶ್ಮಿ ಒಂದು ಈ ಪಂಡಿ ಲೆಕ್ಕ ಮೂಢನಂಬಿಕೆ ಅತ್ತು ನಮ್ಮ ಹಿರಿಯರು ಸಮ ತೆರಿದೇ ಮಲ್ದಿನ ಒಂದು ನಿಯಮಗಳು ಅವೇನು ನಮ್ಮ ಪಾಲನೆ ಮಲ್ಕೊಡತ್ತ ಪಪ್ಪ ಯಾರೇನ ಹಿರಿಯಕ್ಲೇನ ನಂಬಿಕೆದ ವಿರುದ್ಧವಾದುಲ್ಲ ಎಂಕ್ ನಂಬಿಕೆನೇ ಇಜ್ಜಿ ಇಪ್ಪಲೆ ಮುಲ್ಪ ಕೊಲ್ಲಲೆ ಯಾರಿಗೂ ಕಾಫಿ ಮಲ್ತೆ ಕನಕ ಜಾನೆ ಜಾನೆ ಈ ಎರಡು ಪಾತ್ರನು ಬಂದು ಗೊತ್ತುಂಡತ ಎಲ್ಲ ಚಂದ್ರಾಸಿ ಅಂಚ ಮಲ್ತೆ ಇಂಚ ಮಲ್ತೆ ಪಂದು ಏನನ್ನ ದೂರಾಡು ಸೊಂಟ ಬಲ್ತು ಪಾಡು ಜಾಗ್ರತೆ ಇಲೆಯ ಫೋನು ಓ ಮಾಮ ಈರ್ದಾದ ಮಾಮ ಯಾಪತ್ತು ಉಂಡಲ್ಲ ಎತ್ತೊಂದು ಕುಲ್ವಾರು ಇಲ್ಲ ಪೊಕ್ಕನಾಗ ಅಂತೆ ಖುಷಿ ಟಿಪ್ಪೋಡು ಎತ್ತದೆಪ್ಪಂದೆ ದಾದ ಮಲ್ಪನ್ ಮಗ ದಾಯ ಸಾದಿಡ್ ಗೋಪಿನಗಲ್ಡ ದಾಯ ಪಗೆ ಕಟ್ಟುವ ನೀಕ್ ಸರ್ಟಿಪರ್ ಆಪುಜ ನಿನ್ನ ಅಪ್ಪೆ ತೀರ್ಬೋಯ್ ಬೊಕ್ಕ ನಿನಗಂತ ತಾಂಕಿಯೆ ನಿನ್ನ ಅಪ್ಪೆ ಕೊರಿನ ಬಾಸದ ಲೆಕ್ಕ ನಿಕ್ ಬೋಡನ ಕೆಲಸ ದೆಪ್ಪದ ಕೊರಿಯೆ ದಾಯ ಸರಿ ಮಲ್ ಸರಿ ಪೂಜಾಯಿ ಒಂತೆ ಜನಕುಲನ ಒಡನಾಟೋಡು ಇತ್ತಂಡ ನಿಕ್ಕ ಎಡ್ಡೆತ್ತ ಅಂದಿಯೇ ಅಂದು ಜನಕಲ್ನ ಒಡನಾಟೋಡು ಇಪ್ಪಡ ಅಂದು ಯಾಂದಾಲ ಬೋಡು ಪಂದು ಗಲಾಟೆ ಮಲ್ಪೂಜಿ ಆ ತಕ್ಕಲ್ ಉಂಡು ಪಕ್ಕ ನಮ್ಮನ್ನ ಇಲ್ಲದ ವಿಷಯಕ್ಕೆ ಏರ್ಲ ಬಾಯ್ಪಾಡ್ಯಾರ ಬತ್ತನ್ನ ಕಟ್ಟು ಪಾಡ್ವೆ ಏರ್ ನಾವು ದಾದಾಣಿ ಚಂದ್ರಾಸ ನಿನ್ನ ದೊಂಡೆ ಮಾರ್ಗವಕ್ಕೇನೊಂದುಂಡು ದೇಗೀತು ಬೆಚ್ಚಾಪ ಅತ್ತು ನಮ್ಮ ಇಲ್ಲದ ತಂಟೆಗೆ ಏರ್ ಬತ್ತೇರು ನಾನು ಈ ಬತ್ತಾನ ದಾಲೇಜಿ ನಿನ್ನ ಬೇಲಲ್ಲಿ ಪೋ ಅತ್ತಿ ಅಣ್ಣ ಚಂದ್ರಾಸನ ದೊಂಡೆ ಕೇಂಡು ಐಕ್ ದೇಗೀತು ಬೆಚ್ಚಡುಲ್ಲೇ ಪನ್ ತೂಕ ಪಂದು ಬತ್ತೆ ದಾನೆ ರಘು ಮಾಮು ಇತ್ತೆ ವಿಷಯದಾದಂದು ಪಂಡಾಡ ನಿಗ್ಲ ಅವೇನು ಸರಿ ಮಲ್ಪಾರೆ ಸ್ಥೂಲ ಚಂದ್ರಾಸ ನಮ್ಮ ಇಲ್ಲದ ತಂಟೆಗೇರ್ಲ ಬತ್ತೆರಡ ಅಣ್ಣೆ ಉಲ್ಲೆ ಅಂದಂದು ಈರ್ನ ಅಣ್ಣೆ ಉಲ್ಲೇರ್ ಅಲೆ ದೇಶ ಸೇವೆ ಮಲ್ಪನ ಆಚೆಡು ಅಂಗ್ನವನ್ನ ಮಲ್ತು ಕುಲ್ದೇರತ್ತ ಇತ್ತೆ ಅರೆ ಸರಿ ಮಲ್ಪರ ತೀರುವ ಅತ್ತೆ ಹಿರೇಕ್ ಸರಿ ಮಲ್ಪರ ಅವ ಚಂದ್ರಾಸ ವಿಷಯ ಗುಡ್ಪದ್ಪನ ಸರಿ ಮಲ್ಪೆ ರಾಪುಂಡ ತೂಪೆ ఒక నిన్న ఉడాపెద మీని పాతరేం కూర్చి ನಿಖಿಲಸ್ ಹೊರಕೇಂಡು ಅಂಚೆ ಕಾಫಿಲ ಮಲ್ದೆ ರಶ್ಮಿ ಆಯ್ ಸುರೇಂದ್ರ ದಾನೆ ನಿಂದ ಭಾರಿ ಸಲುಗಡೆ ಪಾತ್ರಂದುಲ್ಲೆ ಓಹೋ ಈ ರೀತಿ ಆಯನ ವಿಷಯಡ್ ಬೆಚ್ಚ ಹೊಂದಿತ್ತಿನ ಆಯ್ಗ ಮರ್ಲು ಸಮಯವನ್ನಾಗ ಆಯ್ಗ ಬುದ್ಧಿ ಕಲ್ಪಾವೆ ನಿಕುಲಪುರ ಮಂಡೆಚ್ಚ ಮಲ್ತೊಳಡ್ಸಿ ಆಯ್ಗ ಮರ್ಲಾಂಡ ఆయన కట్టుబడాడు ననమిని మక్కర్ మల్పున తోడు ఆయన సొంట బుల్తుబాడే ಚಂದ್ರಾಸ ಸುರೇಂದ್ರೆ ಎಡ್ಡೆಂತಿನ ಎತ್ತು ಆಯ್ ಬೊಂಬೆ ಹಿಡಿದು ತಡಿಪಾರದು ಊರಿಗೆ ಬೈದಿನೇ ಇಲ್ಲ ರಗಲೆ ಬರ್ಚಿ ಅಂದಿ ಬಾವಾ ಇಲ್ಲಿಗೆ ಬರ್ಚಿ ఆయన ಸಹವಾಸ సని పని సని పని సని సని పని సమని ని సని ని సని ని సని సని మరి ని సని పని ని పని ని పని ని పని సని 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 పమ ప రి మ పమ పమ రి మరి సని ప పని సరి సని రి మరి సరి మ ప సరి మ రి మరి సని రి స మ పని పని పమ మ పమ రి సరి మ మరి మ పమ పని పని సరి సా పని సా
సరి నీ సాదా ని ని సద ని ని సద ని సాదా ని మరి ని సని రి మ ప మ ప మ రి మ రి సని ప ప ని సరి సని రి మ రి సరి మ ప సరి మా మ ప ని సరి మ మ రి మ ప మ ప ని ప ని సరి సా ದಾದೊಂದು ಪೇಪರ್ ವಿಶೇಷ. ಓ ಸುರೇಂದ್ರ ನಾನೇ ಕಾಣೆಗಡೆ ಬತ್ತ ದಾನಿ ಬರಿಯರೆ ಬಲ್ಲಿತ್ತಂಡೆ ನಾನೇ ಕಜ್ಜೋಡು ಬತ್ತ ತಾಂದು ಬನ ನಾನು ಬತ್ತಿನ ಕಜ್ಜದಾದ ಪಂಡ ಇರ್ನ ಮಗಲಿಗ ಮಗ್ನ ಮಲ್ಪುನ ಅಂದಾಜು ಮಿನಿ ಉಂಡೆ ಕಾದಂಬೆ ಬಿಗನಿಸಿ ಎನ್ನ ಮಗಲಿಗೆ ಮದ್ಮೆ ಅಂದ್ರೆ ನಿನ್ನಡಕ್ಕೆ ನೋಡ बुड्ढे ज्यादा उड़ मत. मैं तेरे से ही बात कर रहा हूँ. मिलिट्री कार पोली देना था मन्नी पंदर को लल्पा दानी रश्मि मसलुल्ला यनन मद्मे आला सुकोट उप्प दादा अनपदे ಥೂ ನಿನ್ನ ಮೋನೆಗ ನಾಚಿಕೆಟ್ಟಿನಾಯ ಮಾರ್ಗೋದ ಬರಿಟ್ ಪೊನ್ನುಲಿಕ ಸಾದಿ ನಡಪರ ಬುಡಂದಿ ನಿನ್ನಂಚಿನ ಬಚ್ಚಾಲಿ ಎನರ್ ಮದಿವೆ ಬಗೆಡ್ವಾ ದಾ ಮರ್ಯಾದಿನ ಪನ್ಪೆ ಪತ್ತಿ ಸಾದಿಡೆ ಪಿಳಕೋ ಪಪ್ಪ ಐ ಪೋರ್ ಬಲ್ಲೆ ಜಿಡೆ ಮೇರೆ ಮಂಡ ದಕ್ವ गड़बड़ी नको रे नको गड़बड़ी नहीं करने का दिमाग ठंडा रखने का पुण्य ಸರಿಯಾದ ಆಲೋಚನೆ ಮಲ್ತು ಪನ್ನ ಹೋಗ್ಬೇಕು ನಮಗೆ ನಿಕ್ಕು ಬರ್ಪಿನ ಪೊಣ್ಣಿತ್ತನ ಕಲ್ಲುಗಡೆ ಗುಂಡಿ ಬಾಡೆ ಮರ್ಯಾದಿಡು ಬತ್ತಿಲಕನೆ ನಡ ಮುಲ್ತು ಬಾಸನ್ನ ಒಂತ ಆಲೋಚನೆ ಮಲ್ತು ಬಲ್ಲೆ ಬಕ್ಕದ ಆಲಮಿನಿ ಹೆಚ್ಚು ಕಡಿಮೆ ಹಾಂಡ ಏನನ್ ದೂರಳೆ ಸುರೇಂದ್ರ ನಿಕ್ಕಿ ಎಣ್ಣೆ ಇಲ್ಲ ಬಾಗಿಲು ಬರ್ಪಿನ ಕಂಕಣ ನಿನ್ನನ್ನು ದಾದ ಮಲ್ಪ ಬಂದ ತುಲ ಕಾದಂಡು ಬಲ್ಲೆ ಕಾಜಿದ ಶಬ್ದ ಎನ್ನ ಮಂಡೆತ್ತಿನೊಂದುಂಡಮ್ಮ ಪಪ್ಪ ನಮ್ಮ ಸಮಾಜ ಪೊನ್ನುಲಿನ ತಾಯಿ ಶೋಷಣೆ ಮಾಡ್ತಾನೆ ತಾಯಿ పొన్నుదాత పాతేరునియా వా కాజే శబ్ద ఏ కొంజలార్తా బుజ్జి ಇಚ್ಚಂದಿನ ಮಂಡೆ ವಿಚಾರಡು ದಿಯೋಂಡ ದಾದ ಪಾತ್ರ
वा काजिया अम्मा, अरे तुले ये केनो जे काजूದ ಶಬ್ದ ಇದು ಕೇನೋ ಜಮ್ಮ ಅವು ಪುಲಿಪುರು ಎನ್ನ ಫ್ರೆಂಡ್ ದೇವಕಿ ಎನ್ನ ಮಂಡ ಕೆಲ್ಬೇಟ ಬಡಮ್ಮ ದೇವಕಿ ಏ ದೇವಕಿ ದಾದದೆ ಬರ್ಲು ಆತೇರ್ವಾ ಹೊರಚಂದಿನ ವಿಷಯ ಮಂಡ್ಯದ ದೀವಂಡ ಗಿರಿಮಿಡ ಒಂದು ಕುಲ್ಲುವ ಏರು ದೇವಕಿ ಏರು ದೇವಕಿ ದೇವಕಿ ಎನ್ನ ಫ್ರೆಂಡ್ ಎಂಕುಲು ಒಟ್ಟುಗ ಆಫೀಸಿಡು ಕೆಲಸ ಮಲ್ಪುರು ಅಲೆದು ಮದಿಮಾದ ಒಂದು ವರ್ಷ ಆಯ್ನ ಆತೆ 2 ದಿನ ತುಂಬು ಅಲೆನ ಕಂಡನೆ ಹಾರ್ಟ್ ಅಟ್ಯಾಕ್ ತೀರ್ದು ಪೋಯೇನಮ್ಮ ಮರನಗು ಎಂಕುಲು ಆಫೀಸ್ ದಕ್ಕುಲು ಮಾತಾ ಪೋದಿತ್ತ ಅಲ್ಪ ಅಲೆನ ಬೊಬ್ಬೆ ಅಲೆನ ಪೇಚಾಟ ಎಂಕ ತುವನ ಆಯ್ತಮ್ಮ ಆ ಸನ್ನಿವೇಶಕ್ಕೆ ನನ್ನ ಕಣ್ಣೀರುಡೆ ತಿರುಗೊಂಡಮ್ಮ ಅದೆಲ್ಲ ಉಲ್ಲಲತಂ ಪೋಲ ಕಾಂತಾದ ಮಂಡಿಡಿ ಒಂದು ಪಾತ್ರಂದುಲ್ಲಲ ರಶ್ಮಿ ಒಂದು ಪುರ ನಿಕ್ಕ ಅರ್ಥ ಬಂದು ಬಲ ಉಲೈ ಹೋಯಿ ಒಂತ ಜಪ್ಪುಲ ಮಾತಾ ಸರಿ ಆಪು ಅಮ್ಮ ಅಮ್ಮ ಅಲೆ ತೂಲೆ ದೇವಕಿ ನಾ ಕಾಜಿ ತರಿಪುನು ಬಾವ್ರೆ ನಾಯಿಲೇನು ಕಟ್ಬೇಡ್ರಿ ಅಬ್ಜ ಅಲ್ಲ ಗುರಪ್ಪ ಸನ್ನಿ ಬೀರ್ದು ಅವು ಕೊರಪೆರೆ ಈಗ ನುಪ್ಪು ಹೊರಡುತ್ತೆ ಪುಷ್ಪ ಬಾಯ್ ಬೈಜರಿಯಾ ಬಾಜಲ್ ಪತಂಬಲ ಬತ್ತ ಬತ್ತ ನಾನೇ ಏರ್ಲ ತೋರಿಸಿದ್ರೆ ದೂರ ಬೋತಾರೆ ತೋಜಾರ ಇನಿ ರಜೆ ಐತೆ ಓಲ ಮೈದಾನೋಡು ಕ್ರಿಕೆಟ್ ಗೊಬ್ಬರ ಅಂದು ತದ ಜವಣರಿಗೆ ರಜೆ ಇತ್ತು ಉಂಡತ ಗೊಬ್ಬನವೇ ಮರ್ಲು ನಿಜಿಂದ ಅಣ್ಣ ಇಡೀ ದಿನ ಮೊಬೈಲ್ ಕೊಟ್ಟೊಂದು ಪೇರು ಒಂದಿ ಇರು ಬಾಜಲ್ ಪರ್ಲೆ ಅಜ್ಜ ಅಜ್ಜ ಮಾಡ್ತೀನಿ ಚಂದ್ರಾಸಕ್ಕೆ ರಜೆ ಆಯ್ತಾ ತೋಜೆ ಆಯೆ ರಶ್ಮಿ ಲತಂದು ಪೇಟೆಗೆ ಹಂಚಿ ಪೋಯ್ ಇಲ್ಲಡೆ ಇತ್ತೆ ರಶ್ಮಿ ಬಂಡನು ಕಜೆ ಪುಗುದಾದ ಕನಕ ಬಾವ ಬಂದು ಅಣ್ಣ ಬೈಕಲ್ಲಿ ತಂದು ಪೋಯ್ ಓಹೋ ಬೈಕ್ಲ ತಂದೇನಾ ಎಂಡಾಡ್ ಅರ್ಜೆಂಟ್ ಒಡೆಯಲ್ಲ ಬೋಡಾಪುನ ಬೈಕ್ ಬ್ಯಾಂಕ್ ಲೋನ್ ಮಲ್ದೆ ಬೊಕ ಅಂತ ಕ್ಯಾಶ್ ಎಲ್ಲ ಕಟ್ಟಿದೆ ಲೋನ್ ಮಲ್ಜಿಡ ಬೈಕ್ ತೆಪ್ಪರ ಆಪಡೆ ಬಾವರೆ ಕಾಸು ಬೋಡದೆ ಇಂಚಿ ಬರದೆ ಮಸ್ತ್ ಸಮಯ ಆಡು ಇನ್ನ ತಂಗಡಿ ತೀರ್ಪೋಯ್ ಬೊಕ್ಕ ನಿಗಲು ಚಂದ್ರಾಸನ ಕೊಡಂತದ್ದು ಮೂಲೆ ತಾಂಕ್ಯಾರ ಆಯ್ಕೆ ಬರೋ ಸರೋ ಪೂರ ಕಲ್ಪಾಯ ಎಡ್ಡ ಬೇಲೆಲ್ಲ ಕೊರ್ಪಾಯ ಆಯ್ ನೋಡಿ ಬಿ ನಿಂತಿದ್ದಾಳೆ ಸಾಗುಳಿ ಬಂದದ್ದೇ ಬಿಡ್ತಾ ಜೋಕುಲಿಜ್ಜಿ ಬಂದು ಚಂದ್ರಾಸನ ಕಂತು ಸಾಕಿ ಬೊಕ್ಕ ದೇವೇರದ ಇಟ್ಟು ರಶ್ಮಿ ಪುಟ್ಟ್ಯಾರು ಅಕ್ಕ ಎಲ್ಲಿಡುಪುನಾಗ ಅಂತ ಗರ್ವಿಷ್ಟೇ ಬೋಕ್ರಿ ಇದ್ದ ಸರಿ ಸಾದಿಗೆ ಬೈದೆ ఒక ಈ ಪಾತ್ರದಿಂದ ಕೊಲ್ಲೋನ ಅತ್ತೆ ಒಣ ಸಡಿ ಮಲ್ಪೋನ ಮುಪ್ಪು ರೆಡಿ ಉಂಡು ಕೋರಿಕನರ ಬಂತ ಅರಪುಲ ಕಡೆದು ದಿತ್ತೆ ಅಕುಲ ಬತ್ತಿಲ ಕಡೆ ಕಚಿಪು ರೆಡಿ ಹಾಕೊಂಡು ಎತ್ತು ಹೊರ್ತುಗೋಡು ಅದೇ ಪುಷ್ಪಕ ಕೋರಿಗಳು ಮಾಡ್ತಾರ ಕೋರಿ ತಿಂದು ಸಾಕಾದ್ಬೋದು ನಾನು ಕಡೆಡ್ಲ ತಂಬಿಲ್ಲ ಕೋಬಿ ನಡೆಗೆ ಪೂರ ಪೋಡೇತಾ ಹೋದ ಪುಲೇರ ಅಪ್ಪಡ ಅದೇ ಬಾವ್ರೆ ಈನೇನು ಬರ್ರೆ ಬಂದು ಕಟ್ಬಿಡ್ತಾರ ದಾದ ವಿಷಯ ವಿಷಯದ ಬಂಡ ಇನ್ನ ಮಗಕ್ಕೆ ಮದ್ವೆ ಮಲ್ಪನ ಅಂದಾಜು ವಿನಿ ಉಂಡೆ ಎಲ್ಲ ಬಾಯಿದ ಪಾತ್ರನೇ ಇರ್ಪಂಡಾರು
ಅದೇ ಯಾನು ಇನ್ನೊಂದೇ ಬರೋದಿತ್ತೆ 2000 ವಿಷಯ ಮದ್ಮೇಲೆ ವಿಷಯ ಪಾತ್ರೆ ಬಂಡು ಒಳ್ಳೆ ಸಂಬಂಧ ಉಂಟೆ ಈರು ಒಲಂಡಲ್ಲ ತೂತಾರೆ ಯಾ ತೂತಿದ್ದಿ ಬಾವ್ರೆ ಹೊಣ್ಣು ದಾಯ್ ನಾಡುನು ಹೊಣ್ಣು ನಮ್ಮಡನೆ ಉಂಡತ್ತೆ ಹೆಂಗದಾಲ ಅರ್ಥ ಆಯ್ತಾ ಅಲ್ಲಿನ ಅರ್ಥ ಬಂಡ ನಮ್ಮ ರಶ್ಮಿನ ಚಂದ್ರ ಸಗ ಮದ್ಮೆ ಒಂದು ಕೊರ್ಪಿನ ಒಂದು ನಿನ್ನ ಅಭಿಪ್ರಾಯ ತಾನೆ ಓ ಅಂಚನ ವಿಷಯ ಅಗಳ್ಳ ಒಪ್ಪಿಗೆ ಉಂಡಿಗೆ ನಾ ಕೇಳಿದಾರ ಇತ್ತ ಬರುವೇರಿ ಈಗ ಕೇಳಲಿ ಕೇನುಂಡು ದಾದ ಹೊಣ್ಣುದಲ್ಲ ಬಿರೇದತ್ತು ಮಾಮನ ಮಗ ನಾಪಿನ ಕೆಟ್ಟನತ್ತೆ ಅಲ್ಲೇ ಬತ್ತೇರು ಯಾಕೆ ಬರ್ತಾರೆ ಏಪ ಬತ್ತಾರೆ ಬರ್ಪಿನ ಸುದ್ದಿ ಹೆಚ್ಚಿ ಯಾನ್ ಬರ್ತದ ಮಸ್ತ್ ಪೊರ್ತಾಣ್ ಮಗ ನಿಗಲಿದಾನೆ ಕಡೆ ಸರಿ ಅವಮ್ಮ ಕೋರಿಕರ ಬಂದಿತ್ತೆ ಅಂಚೆ ಎಲ್ಲ ಬಾವಿರ ಪೇಟೆಗೆ ಹೋದಿತ್ತ ಇನಿ ಐತರತೆ ಅಂಗಡಿ ಮಸ್ತ್ ರಶ್ ಇತ್ತು ಅಂಚ ಲೇಟ್ ಆಗ ಮಾಮು ಅಂದು ಪಪ್ಪ ಮಸ್ತ್ ಲೇಟ್ ಅಂಡು ಓ ಗಡಿ ಬಿಟ್ಟಿಡು ರೊಟ್ಟಿ ಕನೇರ ಮದತ್ತೆ ನಿಗ್ಲು ಪಾತನ್ ನಿಪ್ಲೆ ಯಾನ್ ಇತ್ತೆ ಬರ್ಪೆ ಉಂಟು ಉಂಟು ನಿನ್ನೋಡ ಈ ವಿಷಯ ಪಾತ್ರ ಇತ್ತಂಡು ದಾದ ಮಾಮು ದಾದ ವಿಷಯ ಬನ್ಲೆ ನಿನ್ನ ಪಪ್ಪ ನಿಕ್ಕ ಮದ್ಮೆ ಅಲ್ಲಿ ಬೇರೆ ಪೊಣ್ಣು ನೋಡೋದಿತ್ತೆ ನಿನ್ನ ಅದು ಎಲ್ಲ ಉಂಡ ದಾದ ಕುಶಲ್ ಪಾತಿರೋರು ಮಾಮು ಈತ ಬೇಗ ಮದ್ಮೆ ಯಾನ್ ಓಲ್ ಪೊಣ್ಣು ತೂಪಿನಿ ಈ ತೂತು ಜಡ ತೂತ ನಿಗ್ಲು ತೂತಾರ ಹೆಂಗ್ ಅರ್ಥ ಆಯ್ತಿ ಅದೇನ ಪಾತ್ರದ ಅರ್ಥ ಬಂಡ ನಮ್ಮ ರಶ್ಮಿನ ನಿಕ್ಕೆ ಮದುವೆ ಮಲ್ತು ಕೊರ್ಪಿನಿ ಅಂದಾಜು ಉಂಡು ನಿರ್ಧಾರ ಮಲ್ಲ ಇದು ఒక ನಿನ್ನ ಇಂಚ ದಾಲ ಕಂಟ್ರೋಲ್ಡ ಯಾನ್ ದಾದ ಪಡ್ಪಿನಿ ನಿಗಲ್ಲ ನಿರ್ಧಾರ ಅಂಡ ಕೇಂದರ ಬಾಲೆ ಇದಲ್ಪ ಅಂಡ ಒಂಜಿ ಕಂಡೀಷನ್ ಪಪ್ಪ ಬೊಕ್ಕ ಮಾಮುಡ ಬದಿದ ವಿಷಯಡು ದಾಲ ಪಾತ್ರ ಬಲ್ಲಿ ಅಂಚಣ್ಣ ಮಾತು ಬದಿ ಏರ್ ಕೇಂದ್ಯಾರು ಮರೈತಿ ಸರಿ ನಿಕ್ಲೆಗೆ ಇಂಚಾಪ ಅಂಚ ಮಾಮು ಅಲ್ಲ ಕೆಲವು ಕಂಡೀಷನ್ಗೆ ನಾನು ಒಪ್ಪುವೆ ಆದ್ರೆ ಅಜ್ಜಂಡ ಪಲ್ಪಿ ತಿಂಗಳು ಎಡ್ಡೆ ಮುಹೂರ್ತ ಸೂದು ಮಗಲ ಮದ್ವೆ ತಿರುಗಿ ಕಾವದೆ ಅಕಲು ಇಲ್ಲಿ ಜತ್ತು ಬಂದಾಗ ಒಡೆ ಬಾಪೇರನ್ ಪಂಪೇರ ಅಲ್ಲೇ ಬತ್ತೇರು ನಾನೇ ಮೆರಗು ನಿಗ್ಲಿದ್ದಲ್ಲ ಇಲ್ಲದಲ್ಪ ಕೆಲಸ ಇಜ್ಜ ನಾನೇ ತಿರುಗುನು ಅತ್ತಿ ಅಣ್ಣ ಐ ಸುರೇಂದ್ರೇ ಈರ್ನ ವಿಷಯಡು ದಾದ ದಾದ ಪಂಡು ಪೇಟೆಡ್ ತಿರುಗೊಂದುಲ್ಲೆಗೆ ಮಿಲಿಟ್ರಿ ವಾಸಣ್ಯರು ಐಡೇಡು ತನ್ನ ಅರ್ವಾದ ತನ್ನ ಮಗಳೇನು ಮದ್ಮ ಮಲ್ತು ಕೊರ್ದು ಅರ್ನ ಅರ್ವಾದನ ಅಮ್ಮೇರ್ನ ಆಸ್ತಿನ ಉಲಾಯ್ ಪಾಡ್ರೆ ತೂವೊಂದುಲ್ಲೆರು ಪಂದು ಪೇಟೆಡ್ ಮತ್ತ ಪನ್ನೊಂದು ತಿರುಗೊಂದುಲ್ಲೆ ಅವೇನೇ ಕೇನ್ಗ ಪಂದು ಪೋಯ ತಿಕ್ಕಜೆ ತಿಕ್ಕದಡ ఆయన ಮುಸುಂಟು ದರ್ತು ಪಾಡುವ ರಘು ನಿಕ್ ಸಮಾಧಾನ ಪಾತ್ರ ಆಪುಜ ದರ್ಪು ನೆಂಜಿನ ಕರನ ದರ್ಪರೆ ಅತ್ತು ನಮ್ಮ ಇಲ್ಲದ ವಿಷಯಡು ಆಯ ದೇ ಪಾತೆರೋಡು ಚಂದ್ರಾಸ ಗೊತ್ತಾಂಡ ಆಯ ಮನ್ಪಂದ ಕುಲ್ಲುವೇನಾ ಉಂಬೆ ಲಡಾಯಿ ಮಲ್ಪರೆ ಕಾರಣ ಮಲ್ಪುನತ ಉಂದೆಂಕ್ ಸರಿ ತೋಜು ಜಣ್ಣ ಇಂಚನೆ ಆಯನು ಗುಂಡ ಆಯ ದಾದ ದಾದ ಮಲ್ಪೆ ಸುರೇಂದ್ರೇ ಎಡ್ಡೆಂದಿನ ಆಯ್ತು ಆಯ್ ಪನಡು ಪನಂದುಪ್ಪಡು ನಿಗು ಮನ್ಪಂದ ಕುಲ್ಲೆ ಪನಿಲಕ್ಕ ಬಾಲ ರಶ್ಮಿ ತೋಜು ಜೋಲು ಒಡೆ ಪೋತೋಲು ಓಪಿನ ಒಡೆ ಉಲಾಯ್ ಉಲ್ಲಾಲು ಚಂದ್ರಾಸ ನಾನೇ ಬೇಗ ಹೊತ್ತ ಚಂದ್ರಾಸ ರಜೆ ಮಲ್ದಿನ ಅಂದ್ ರಜೆ ಮಲ್ತೆ
ಪಪ್ಪ ಹುಷಾರಿಜ್ಜಿ ಬಂದು ಕೋಲ್ ಬತ್ತಿತ್ತುಂಡು ಅಂಚ ತೂದು ಬತ್ತೀನಿ ಮಾಮ ಹುಷಾರಿಚ್ಚಿ ಬಂದು ಈರಿಗೆ ಪಂಡಿನಿ ಇಚ್ಚಿ ಎಲ್ಲ ರಜೆ ತಿತ್ತ ನನ್ನ ಬೈದೆ ಏನು ಅಂಚದಾಲ ಸೀರಿಯಸ್ ಇಜ್ಜಿ ರಶ್ಮಿ ಒಂದೇ ಜ್ವರಲ ತಮ್ಮ ಇತ್ತೆ ಕಡಿಮೆ ಉಂಡು ಪಕ್ಕ ಪಪ್ಪನ ಮಿಗ್ದಿ ಬೊಂಬೆ ಹಿಡಿದು ಬೈದಾರತ್ತ ಯಾರು ಇಲ್ಲಡುಲ್ಲ ಅಂಚದು ಬೋಡಿಗೆ ಇಜ್ಜಿ ಏರು ಏರಿಯೇ ಯಾನು ಮನೇಲಿ ಬಾದವೇ ಬಂದು ವಾಸಣ್ಣನ ದೋಸ್ತಿ ವಾಸಣ್ಣ ಇದ್ದೇನೆ ಆರಂತ ಪಿದಾಗ ಗೊತ್ತಿರು ಬಲೆ ಬಲೆ ಅಣ್ಣನ ಬೊಡೆದಿದ್ದೇನೆ ಅಣ್ಣೆಲ ಅಕ್ಕಲ ಬಾವಜಿಗೂ ಸೌಖ್ಯಜ್ಜಿಗೆ ಆಯ್ತು ತೂತು ಬರ್ಕ ಅಂದು ಕೋತೇನೆ ಕುಲ್ಲೆ ಅನ್ ಬಾಜಲ್ ಪಕ್ಕ ಮಲ್ಲೆಜಿ ಬಾಜಲ್ ಮಲ್ಲೆಜಿ ಇಡ್ಕುಲ್ಲೆ ಪನ್ನಿಂಚ ಈರು ವಾಸಣ್ಣಗೆ ದಾದ ಆಡು ಯಾನಾರ್ನ ಮೆಗ್ಗೆ ರಘು ಸರಿ ಸರಿ ಮಿಲಿಟರಿ ವಾಸಣ್ಣೆಲ ಯಾನ್ಲ ಭಾರಿ ವರ್ಷೋಡ್ದಿಂಚಿ ದೋಸ್ತಿನಕ್ಕಳು ಆದ್ನ ಮಗಳಿಗೆ ಮದ್ವೆ ಮಲ್ಪಿನ ಪನ್ಯ ವಿಷಯ ತೆರಿಯೆ ಎಂಕ್ ದಾನೆ ಪಂತಿಜರ್ ಬಂದು ಭಾರಿ ಬೇಜಾರ ಒಂದಿತ್ತಡು ಅಂಚೆ ಕೇಂದ್ರ ಪೋಕ ಬಂದು ಬತ್ತೀನಿ ಓ ಅಂಚೆನೆ ಅಂಚಾದ್ ಬರ್ತಾರೆ ಮಸ್ತ್ ಗಡಿಬಿಡಿ ಹೆಚ್ಚು ಏರಿಗ್ಲ ಪಂಡ್ರೆ ಪೋತುಜ ಅಂಡಲ ಸುದ್ದಿ ಕೇಂದ್ರ ಬತ್ತರತ್ತೆ ಮಸ್ತ್ ಸಂತೋಷ ಅಂಡ್ ಮೆಗ್ಗೆ ಪಡೆ ನಂಚ ಇತ್ತಿನ ಎಂಕುಲು ರೆಡ್ಡಿ ಜನಲ ಇರ್ನ ದೋಸ್ತಿ ಬೈದರು ಮನೇಲಿ ಮಾಧವೇ ನಂಬರ್ನೇ ಹಾಕುದತ್ತ ತಾನೇ ಬತ್ತ ಮಾಧವ ವಾಸಣ್ಣ ಈ ರೀತಿದ ಮೋಸ ಮಲ್ಪನೆ ಬಲ್ಲಿತ್ತಂಡು ದಾನೆ ಎನ್ನ ನೆಂಪಾಜೆ ಇರೆಗ್ ಇಂಚಿನ ಬೇಕು ಅರ್ಥ ಆಗಿ ಮಾಧವ ಏತು ಜೋಕುಲು ಇರೆಗ್ ಏತು ಜೋಕುಲು ಈ ದಾದ ಅಂದು ಬುಡ್ಪದ್ ಬನು ಆನಿ ಮಿಲಿಟರಿ ಆಸ್ಪತ್ರೆ ಇರೇನ ತೂವರೆ ಬನ್ನದ ದಾದ ಬಂಡರಿಗೆ ದಾದ ಬಂಡರು ದಾದ ಬಂಡೆ ಮಂದಿ ನೆಂಪಿಜ್ಜಿ ಇರೆಗ್ ನೆಂಪು ಎಂಚಾಪಿನಿಯೇ ಆನಿ ಎಂಕು ಒಂಜಿ ಪೊಣ್ಣು ಒಂಜಿ ಆನು ಮಗೆ ಒಂಜಿ ಅರುವದೆ ಬೊಕ್ಕ ಒರಿ ಮೆಗ್ಗೆ ಆಯಗ ಮದ್ಮೆ ಆತುಜಿ ಎಂಕ್ ದಾಳ ಹೆಚ್ಚು ಕಮ್ಮಿ ಅಂಡ ಎನ್ನ ಜೋಕುಲೆನ್ನು ಬುಡುಪಾಡವ ಮಾಧವ ಬಂದು ಪಂತರತೆ ಪಂತಿನಿ ಅಂದು ಮಾಧವ ಹಾಕಿದ್ ಒಬ್ಬದೇ ಪಾಡುವ ಬೊಬ್ಬೆ ಪಾಡಂದೆ ಕುಲ್ಲುವೇನೆ ಒಂಜಪ್ಪೆ ಜೋಕುಲ್ ನಂಚ ಇತ್ತಿನ ದೋಸ್ತಿನ ಮಗಳಿಗೆ ಮದ್ವೆ ಅನಗ ಒಂಜಿ ತುಂಡು ಕಾಕಜಿ ಬುಡಿ ಒಂಜಿ ಫೋನ್ ಹ್ಯಾಂಡಲ ಮಲ್ದುವರತ್ತೆ ಓ ಒಂದು ವಿಷಯನಾ ಒಂಟೆ ಗಡಿಬಿಡಿ ಮಾತು ಕೊಂಡು ಏನೋ ಕ್ಷಮೆ ಮಲ್ಪ ಮಾಧವ ಬಾಲರಶ್ಮಿ ಚಂದ್ರವಾಸ ಮಾಮನ ಕಾರ್ ಬತ್ಲೆ ಲಕ್ಕಿ ಒಂದು ಎನ್ನ ಲಕ್ಕಳು ಹುಡುಗೆ ಒಂದು ಪೂರ ದಾಯ ಮಾಮು ಈರ್ನ ಆಶೀರ್ವಾದ ಇತ್ತಂಡ ಯಾವ ಅದು ಮಾವು ಈರು ಪಪ್ಪನ್ ನೆನಪುದಿದ್ದು ಎಂಕ್ಲಿಗೆ ಆಶೀರ್ವಾದ ಬಂದು ಈತು ದೂರದ್ದು ಬೈದರು ಪಪ್ಪಡಾದ ನಾ ಮಿಸ್ಟೇಕ್ ಆಂಡೆ ವಾಸಣ್ಣ ಈರ್ನ ಮಗಳಿಗೆ 60 ಮದ್ವೆ ಮಲ್ತು ಕೊಡ್ನೆ ಭಾರಿ ಎಡ್ಡ
ನನ್ನ ಊರಿ ಮೆಗ್ಗೆ ಉಳ್ಳತೆ ಆಯ್ದಾನಿ ಮದ್ನ ಅವರ ಇಜ್ಜಿಗೆನೆ ಅವು ಈಯೇಕೇನು ಕರೆನ ಇರುವ ವರ್ಷ ಇಂಚಿ ಯಾರು ಪನ್ನೊಂದುಲ್ಲೆ ಎನ್ನ ಪಾತ್ರಕ್ಕೇನು ದಾದಯರಗು ದಾದಾ ಮತ್ತೆಗೆ ದಾಯ ಪಿರಜಾರುವ ಅಂಚ ದಾಲಜ್ಜಿ ಮಾಧವಣ್ಣ ಎನ್ನ ತಂಗಡಿ ತೀರ್ಪೋಯಿ ಬೊಕ್ಕ ಸಂಸಾರ ಜೀವನ ಬುರ್ಚಿ ಬಂದು ಪಿರಜಾರಿಯ ಒರ್ತಿ ಮಗಲು ಅರ್ವದನ ಒಟ್ಟುಡು ಅಣ್ಣನ ನಿರಲುಡು ಸಂತೋಷಡುಲ್ಲೆ ನಿನ್ನ ನಿರ್ಧಾರಗೂ ಯಾನು ದಾಲ ಪಣ್ಪಿಡಿ ಅಪ್ಪ ಲಕ್ಷ್ಮಿ ಚಂದ್ರಾಸೆ ನಿನ್ನ ಕಾಶ ಮಾಮುನ ಮಗೆ ಎಡ್ಡ ರೀತಿಯಲ್ಲಿ ಸಂಸಾರ ಮಲ್ಪುಲೆ ಅಂಚ ನಿಕುಲು ನಮ್ಮದು ಬೈದಿನ ದೇವ ಬುಡುಪಾಡೆಯೇ ನನ ಎಂಟು ಕೊಡ್ತಾನೆ ಯಾನು ಪಿದಡುವೆ ಅವು ಮಾಧವ ಆ ದೂರಡು ಬೈದ ನೀಕು ಜೋಕುಲು ಇಕ್ಕಿಡಲ್ಲ ಬೇಟೆಗಳ ಜೋಕುಲು ಅಂತ ತನ್ನನ್ನೇ ಜೋಕುಲು ಬಂದು ಮಾನವನ ಎಡ್ಡೆ ಗುಣ ಮಾತ್ರೆಗಳ ಬರಡು ವಸನ್ನ ಓ ವಸನ್ನ ಸುರೇಂದ್ರ ನಾನೇ ಬತ್ತಾ ದಾನಿ ಭಕ್ತ ಸುರೇಂದ್ರ ದಾನಿ ಭಕ್ತ ಸುರೇಂದ್ರ ದಾನಿ ಭಕ್ತ ಇನ್ನ ಮೆಕ್ಕೆ ಏನ ನಾಡೋದ ಅಂಗಡಿ ಹಂಚಿ ಬೈದಾಗೆ ದಾದ ವಿಷಯ ಏರ್ ಬೇಕೆ ದಾರೆ ಬೈದಿನಾಯೆ ये बुड्ढे तेरा नाटक मेरे से नहीं चलेगा क्या समझा ना दे या निर्मला इन्ना बाकिल्गु पोपिना यत्तु इन्ना ಮೆಕ್ಕೆಗೆ ನಡೆದಾತ ಮೇಲೆ ಹೆಂಗ್ ಗೊತ್ತು ಜಿಮಾರ ಬರುವ ತಾಡದಕ್ಕೇನು ರಘು ದಾನಿ ಅಂಗಡಿ ದಂಚಿ ಬೈದಾಗ ದಾದ ವಿಷಯ ಜಲ್ದಿ ಬೋಲ್ ಬೇಗ ಬಂದ ಜಲ್ದಿ ಬೋಲ್ ಇನ್ನ ಚರ್ಪಿ ಚಪ್ಪಡವಡಂದೇ ಬೈದಿನಿ ದಾನೆ ಎಂಕಲ್ನ ಇಲ್ಲದ ವಿಷಯಡು ಬಾರಿ ಪನ್ನೊಂದು ತಿರ್ಕೊಂದುಲ್ಲಗೆ ಚರ್ಪಿದಾನಿ ಮಂಡೆ ಅಡರ್ದುನ ಇನ್ನ ಚರ್ಪಿ ಚಪ್ಪಡ ಒಂದೇ ಪಾರ್ ಬೈದಿನಿ ನಾನು क्या तू मेरा चर्बी उतारेगा तू मेरा चर्बी उतारेगा तू मेरा चर्बी उतारेगा मेरा चर्बी उतारेगा तू उसका से नाना पनोंद बरप्पे न पलाय या तटिंतिनाई दे ना रगलेक बराडे या मिंचिನ ದಾದಪು ಪಲ್ಲಾಯಿಗೆ ಸಮ ಗೊತ್ತುಂಡು ಸುರೇಂದ್ರ ನಿನ್ನ ಬೊಂಬೈಲ ಬಿದ್ದು ನಿನ್ನಡನೆ ಉಪ್ಪಡು ಊರುಳ್ಳ ನಿನ್ನ ಮಲಮಲ್ಲ ಮಾರಿಲ್ಲ ಐಟಿ ಯಾನ್ನವರಿ ಬಂದು ನೆನೆಪ್ತಿಲ್ಲ ನಡ ಮಿನಿ ಎಂಕಲ್ಲ ಇಲ್ಲದ ವಿಷಯ ಮಿನಿ ಕರೆಪಾಡಿಯಡ ನಿನ್ನ ಮಂಡದರ್ಪ ಸುರೇಂದ್ರ ಸುರೇಂದ್ರ ತವಡು ಪ್ರಾಬ್ಜ ಗಾಯನಿಗಳು ಹುಡುನು बच्चा है तू मेरे सामने बच्चा है जाके बैठ जा मैं सब कुछ छोड़ के आया हूं मुझे फिर से याद मत दिला ये मेरा तांडेर बरणब्बे वसन्ना
ನಮ್ಮ ಮಗಳೇನ ಅರ್ಬದಾಗ ಮದ್ನ ಮಲ್ತ್ಕೊಡ್ದು ఆయన అమ్మేరిన ఆస్తిని నింగెరదు ಅನ್ನುಲ್ಲರದೆ ಸುರೇಂದ್ರ ಎನ್ನ ಮಗಲೇನು ಎನ್ನ 60 ಮದ್ನೆ ಮಲ್ತು ಕೊರ್ಪಿನ ಎನ್ನ ನಿರ್ಧಾರ ಈ ಎನ್ನ ಸಂತಾನದಾಯ್ತು ಮರ್ಯಾದೆ ಬತ್ತಲಕನೆ ನಡಪೊಂದು ಹೋಸನ್ನ ಸುರೇಂದ್ರನ ಬಗ್ಗೆ ಕಟ್ಟೊಂದುಲ್ಲಾರು ಮುತ್ತ ಪರಿಣಾಮದಾದ ಆಪುಂಡು ಬಂದ ತುಲೆ ಮಮ್ಮಿ ಮಾಮು ಯಾನ್ ನನ್ನ ಪಿದಾಡುವೆ ಹೆಂಗ್ ಬರ್ತಾವ ನೀನು ಏದಿಂತ ಬರ್ತದೆ ದಿಲ್ಲಿಗೆ ಬಂದಲ್ಲ ಒಂಜಿ ವಾರಲ ಅವು ಒಂಜಿ ತಿಂಗಲ್ಲ ಅವು ಕೆಲ್ಸದ ಮಿತ್ತು ಪೋಪಿನತ್ತೆ ಅಂಚ ನಿಕ್ಲು ಜಾಗ್ರತೆ ರಘು ಮಾಮು ಜಾಗ್ರತೆ ರಶ್ಮಿ ನನ್ನ ಬ್ಯಾಗ್ ಕಾಣ್ಲ ಜಾಗ್ರತೆ ಕಾಲಲ್ಲಿ ಕಾಲ್ ಮಾಡ್ತೆ ಚಂದ್ರಸ ರಿಕ್ಷಾ ಸ್ಟ್ಯಾಂಡ್ ಬಿಟ್ಟೆ ಯಾನ್ನ ಬರ್ತದೆ ಬರ್ಚಿ ಮಾಮ ನಿಕ್ಲು ಮೂಲೆ ಒಂದ್ಲೆ ರಿಕ್ಷಾ ಬಾಬಣ್ಣಗ ಕಾಲ್ ಮಾಡ್ತೆ ಆರ್ ಗೇಟ್ ತಲ್ಪ ಬೈದೆ ಚಂದ್ರಾಸೆ ಹೋದಾಡ ಇತ್ತೆ ಪೋಯ್ನತ್ತೆ ಚೂರು ದುಮ್ಮು ಬರ್ಪಾರುಂಡ ತಿಕ್ಕುದು ಒಂಜಿ ವಾರ ಲಾವುಗೆ ತಿಂಗಳು ದುಲೈ ಬರ್ಬೇಕೆ ಬಲೇಜ್ ಹೊರಡೆ ಇಲ್ಲಾಜ್ ಬತ್ತಿತ್ತೆ ಈ ಹುಷಾರ ಎರಡ ಇಲ್ಲಾಜ್ ಬಲೆ ಬಂದು ಮುದಿತ್ತೆ ಅಂಡ ಇದು ಕಾಂಡ ಲಕ್ಕರ್ ಒಂತೆ ಲೇಟ್ ಆಂಡ್ ಅಂಚಾದು ಆಯ್ತು ತಿಂಗ್ಜೇಕು ಬಲೇಜ್ వాళ్ళ రెస్పెక్ట్ అవుతారు అవును అవును కావు ಹಲೋ ಯಾರು
ಯಾನ್ ರಘುಪಾತ್ರನು ದಾದೆ ಚಂದ್ರಾಸನ ಆಕ್ಸಿಡೆಂಟ್ ಆಡೆ ವಾಲು एयरपोर्ट रोड उड़े भागने है जागड़ कालिया है ने अय्यो रावणा ಒಂಜಿ ವಾರ ಅಂತಡ ನಟ್ಟದು ಇವಳು ಬರ್ಪೆ ಬರ್ತೀವಲ್ಲ ಬಾಲ ಇಲ್ಲಿ ಪುರಾತ ಬೇಕೆ ನಾನು ಅನ್ಯಾಯ ಮಂದೆ ಬಂದು ಶಿಕ್ಷತೆ ಅವರ ಅದು ಮಾತು ನಟ್ಟು ತಿಂಗಳೇ ನನ್ನ ಮಗಳಿನ ಮುತ್ತೆ ಸಲಗಲ್ಲ ತಾಯಿಂಚ ಮಲ್ತಂತೆ ನನ್ನ ಬಾಲೆ ಕೊಂದು ಬಿಡ್ತೆ ನನಗೆ ಕೊಂದ ಸಮಾಧಾನ ಮಾಡ್ತು ಸಮಾಧಾನ ಮಾಡ್ತು ಚಂದ್ರಾಸೆ ನಮ್ಮ ಬಾಲೆ ಹತ್ತು ಆಯೆ ದೇವರ್ನ ಬಾಲೆ ದೇವರು ಆಯನ ಪತ್ತೊಂದು ಪೋಯರು ಏ ಬುಲ್ತುಕುಲುಂಡ ఎక్కుల్ దాన మల్పుడు ఈ ఆతరిగా సమాధాన మల్పున ఏ ఇంచనే బుల్తడా ఎంచ అడ్డ ఎంచ ಬರ್ತದೆ ಹುಷಾರ ಬಲ್ಲೆ ಬಟ್ ಬಂದ್ಬಿಟ್ಟಿದ್ದೆ ಪುಳೆ ತರ ಬರ್ತದೆ ಆಡದೆ ಚಂದ್ರ ಒಂದು ವರ್ಷದ ಲೈಫ್ ಬಿಡಿದ್ರೆ ಕಲೆ ಉಂಟೆ ಇದೆಲ್ಲ ಕೊನೆಯೇ ಮಗೆ ಚಂದ್ರ ಕಲೆ ಉಂಟೆ ನನಗೆ ಅದು ಎದುಗ ಸಾಧು ಬದುಕೊಡುತ್ತೀವ ಸತ್ಯ ಅಣ್ಣ ನಿಕ್ಕುಲು ಇರುವೆರ್ಲ ಇಂಚನೆ ಗುಲ್ತುಕುಲು ನನ್ನ ದುಂಬುದ ಕೆಲಸ ಎಂಚ ಮಲ್ಪುನು ತುಲೆ ಇರ್ನ ಮರ್ಮಲ ಕುಣತ ಮಿತ್ತು ಬೂರ್ದು ಗುಲ್ತಂದುಲ್ಗಳು
ಮನೇಲಿ ಮಾದವ ಫೋನ್ ಮಾಡ್ತಾನ ನನ್ನ ಬಾಲದ ಆಶೆ ಈತೆ ಒಂದು ಹೆಣ್ಣೋಡು ಪುನಃ ಪೇಪರ್ ಕೊಟ್ಟು ಕಳಿಸುದು ಬೈಲು ತಕ್ಕಲು ಕಡೆ ಬೈದೆ ಮಾಧವಣ್ಣ ಫೋನ್ ಮಾಡ್ತಾರೆ ಬರೋದಿಲ್ಲ చంద్రాసి ಏರ್ಪೋರ್ಟ್ ರೋಡು ಮಲ್ಲ ಟಿಪ್ಪರ್ ದಯ ಬತ್ತದು ಹಾಕದು ಕೋಯಗೆ ಹಾಯ ರಿಕ್ಷೋಡು ರಟದು ಊರ್ದು ಡಿವೈಡರ್ ಗಾಯನ ಮಂಡ ತಾಗದು ಜಾಗಡೆ ಕಲಸಾಯಗೆ ಟಿಪ್ಪರ್ ದಯನು ಪೊಲೀಸ್ ತಕ್ಕ ಬತ್ತದೆ ಇಂಥ ಅವಂತು ಇಂಚ ಅವರೇ ಬಲ್ಲಿತ್ತಳು ಪಕ್ಕ ವಿಧಿ ಬರೆಯುತ್ತೇನೆ ಮಾಜಾರೆ ಹಾಕೊಂಡ ವಾಸಣ್ಣ ಎಲ್ಲ ಪ್ರಾಯದ ಬಾಲ್ಯ ಚಂದ್ರಹಾಸನ ದೇವರು ಕೊನೆಯದು ನಮಲ ನನ ಅಂಚೆನೆ ದೇವರು ಲೊಪ್ಪನಗ ಪೋಡೆ ನಮ್ಮ ಪೊತ್ತು ಗಾಯ ಮಾಡ್ತಾರೆ ದುಮ್ಮದ ಕೆಲಸ ಮುಂದುವರಿಸಾಗ ಮಾತಾ ತಯಾರಾಗ್ತದೆ ಬಾಳೆ ಮಕ್ಕಳದ ಮುದ್ದೇಶನ ಕಲಿಪಿನ ಕೈದ ಕಾಜಿದ್ದಾರೆ ಪುನಃ ಕ್ರಮ ಮಾಡ್ತಾರೆ ಕಟ್ಟಾರ ಬಲ್ಲಿ ಒಂದು ನಮ್ಮ ಹಿರಿಯಕಲು ಕಟ್ಟೆ ಇನ್ನ ರೆಡ್ ಕೈಲ ಕೋರು ಬಾಲೆ ನನ್ನದು ಮಲ್ಪರೆ ಬಿಡು ಬಾಲೆ என்ன முட்டை பரடு ದಾದ ಮಾಡ ಒಂದು ದಾದ ಜಾಗ ನಿಲ್ಕೆ ಜನ ಸೇರ್ದೇವೆ ಮೋಲಿ ಇಂಚ ಅರಗಂಟು ಕಟ್ಟಂಡ ಆಪುಂಡ ಮೂಲು ಬೈದಿನ ಜನಕ್ಕಳು ಪೂರ ಅಕಲಕಲ್ನ ಬೇಲೆ ಬುಡ್ದು ಬೈದೇವೆ ಬೇಲೆ ಇಜ್ಜಿ ಬಂದು ಏರ್ಲ ಬೈದಿನತ್ತು ಒಂತೆ ಸಮಾಧಾನ ಮಲ್ಪು ಬಾಳೆ ಬಾಲಲಕ್ಷ್ಮಿ ಒಂದು ಚಡಿಗಟ್ಟಿನ ಪೊತ್ತ ಹತ್ತೋಗ ಉಡಂದ ಪೆರಗಿ ಮಸ್ತ್ ಪುತ್ತಾಡು ಸ್ವಂತ ಸಹಕಾರ ಮಾಡ್ತೀನಿ ಹುಡುಗಾಟಿಗೆ ರಶ್ಮಿ ಯಾ ಪನ್ಪಿನಕ್ಕೇನು ಇಂಚನೆ ಚಲ ಕಟ್ಟಡ ಇಂಚನೆ ಪಂಡಿನ ಕೇಟು ಚಂಡ ಊರ್ದಕ್ಕೂ ದಾದ ಪಡುವೇರು ಊರದಕ್ಕೂ ದಾದ ಪಡುವೇರಿಯೇ ದಾದ ಪಡ್ವೇರು ಎಲ್ಲಿ ಪ್ರಾಯಡು ಗಂಡನೇ ಸೈತಂಡ ತರೆ ಕುಂಚಲ ಬೋರ ಮಲ್ಪುನು ಅಲೆನಾ
ಅಪಶಕುನ ಮಲ್ಪುಡು ಸರಕು ಬೂದಿಯರೆಂಜಿ ಕಂಡನೆ ಸೈತಿ ಪೊಣ್ಣಾಗು ಉಂಡೆ ಮತ್ತನೆ ಪುಡು ದಾಯ ಗಮ್ಮಂದು ಬರ ದಾಯ ಕಂಡನೆ ಸೈತಿ ಪೊಣ್ಣಾಗು ಸ್ವಾತಂತ್ರ್ಯ ಇಜ್ಜ ಅಲೆಗು ಸಮಾಜೋಡು ಬದುಕುನ ಹಕ್ಕಿಜ್ಜ ಮಾತೆಲ್ಲ ಪುಣ್ಯ ಸೈತ ನೋಡ ಒಡೆದಿಕ್ ಸೈತಿನ ಕಂಡನೆ ದಾದತೆ ಆಗಲ್ಪಮ್ಮ ದಾದತೆ ಆಗಲ್ಪೋಯೆ ಐ ಕಾಟು ಮಾತ್ರ ಬರ್ತಿನತೆ ಅಮ್ಮ ಖುಷಿ ಬಂದಿಲ್ಲ ಬರ್ತಾರೆ ಆಮೇಲೆ ಇನ್ನ ಪಾತ್ರದ ಅರ್ಥ ಅದ ಖುಷಿ ಬರ್ತಕ್ಕೆ ಮಲ್ಕೊಂಡ ಕೆಲವು ದಾಲ ಅರ್ಥ ಆಗಿದ್ದು ಇಂದೆಲ್ಲ ಸಮತೋಜಿದ್ವಿ ಪಾದವಣ್ಣ ದಾದ ಮಾಡ್ತಾರೆ ಅಂದೆ ಈ ಪಂಪಿನ ಸರಿ ಸಮಾಧಾನ ಮಲ್ಪುಲೆ ಅಮ್ಮ ಸರೊಡ್ಚಿ ಬಾಲ ರಶ್ಮಿ ಇಲ್ಲ ಮೋಕ್ಷದ ತಿದ್ದಿನ ಪಾತ್ರ ಒಂದು ಮರ್ಯಾದೆ ಕೊಡ್ಬಾರ ಇಲ್ಲ ಕಡಲ ಪುನದರ್ಪರೆ ಇಲ್ಲ ಮುದ್ದೆಸಲ ಕೈತ ಕಾಜಿದರ್ಪುರ ಕೆಲಸದು ಬುಡ್ಲೆ ಬಾಲ ಬುಡ್ಲೆ ಸಾಧ್ಯಜ್ಜದಿದ್ದಿ ಸಾಧ್ಯಜ್ಜಿ ಯಾನು ಎನ್ನ ಕಂಡನಿ ತೀರುപോಯಿನ ದುಕ್ಕೊಡಿ ತಿಂಡಲ ಉನ್ನತಮಿತ್ತು ಕೈ ನೀದು ಬಂತ ಆನಿ ಪಶ್ಚಿಮ ಬಂಗಾಳದ ರಾಜ ರಾಮ್ ಮೋಹನ್ ರಾಯ್ ಮೇರು ಕಂಡನೆ ಸೈತಂಡ ಆಯ್ನೊಟ್ಟಿಗೂ ಬೊಡಿದಿಲ್ಲ ಪೊತ್ತಾನ ಅಂಚನೆ ಎಲ್ಲಿ ಪ್ರಾಯುಡು ಮದಿಮೆ ಮಲ್ಪುನ ಪದ್ಧತಿನು ವಿರೋಧ ಮಲ್ತದು ಅಂತ್ಯ ಮಲ್ಪಾಯಿನಾರು ಈ ಸಮಾಜೋಡು ಕಂಡನೆ ಸೈತಿ ಪೊನ್ನಗು ಬದುಕರ ಸಾಧಿ ಕೊರಿನ ಆ ಮಹಾಪುರುಷೇ ಅಂಚನೆ ಈ ಸಂಪ್ರದಾಯ ಲಾಲಿಯೋಡು ಐದು ಗೋಡಾದು ಯಾನೆನ್ನ ಕಾಜಿ ದರ್ಪರೆ ಪುಡಾಯ ತಿದ್ದಿ ಪುಡಾಯ ತಿದ್ದಿ ಒಂದು ಕಾಜಿ ಏನಮ್ಮ ಎಲ್ಲಿನೇ ದೀತಿರ್ತಿದ್ದಿ ಮುಂಡಗ ಬೊಟ್ಟ ಮೂಗೊತ್ತಿ ಕರೆಕ್ಕು ಪೂ ಕೇಬೇಕು ಕುಡುಕ ಒಂದು ಪೂರ ಅಮ್ಮ ಎನ್ನದಿ ಎನ್ನ ಕಂಡನೆ ತೀರ್ಪೋಯಿನ ದುಕ್ಕೊಡು ಯಾನು ಉದಯಪುರ ದಾಯ್ ದೆಪ್ಪೊಡ್ತಿದ್ದೆ ಪಲ್ಲೆದೆದ್ದೆ ದಾಯ್ ದೆಪ್ಪೊಡು ಪಲ್ಲೆ ಪಲ್ಲೆ ಎನ್ನ ಪಾತ್ರ ಗುತ್ತರ ಪಲ್ಲೆ ದಾಯ್ ಎಲ್ಲ ಮಡಿ ಪೂಜಾರು ದಾಯ್ ಹಿರಿಯಕ್ಲಿನ ಸಂಪ್ರದಾಯ ಬಂದು ಪೊಣ್ಣುಲೇದಿ ಶೋಷಣೆ ಮಲ್ತದೆ ಅಕುಲಿ ಏನ ತರದೆರ್ಪದಿಲ್ಲಿಕ ಮಲ್ತೀನಿ ಈ ಸಮಾಜ ನನ್ನ ದುಂಬುಗು ಪೊಣ್ಣುಲೆಗ ನ್ಯಾಯ ದಿಕ್ಕೊಡು ಅಕುಲು ಸ್ವಾತಂತ್ರ್ಯವಾದ ಬದುಕೋಡು ಪಂಪಿನ ಈ ಉದ್ದೇಶಾಡು ಯಾನೇನ ಕಾಜಿ ದರ್ಪರೆ ಯಾನೇನ ಕಾಜಿ ದರ್ಪರೆ ಬುಡಾಯ ಯಾನೇನ ಕಾಜಿ ದರ್ಪರೆ ಬುಡಾಯ ನವಿ ಮುಂಬೈ ಸ್ಥಳೀಯ ಸಮಿತಿದ ನಾಟಕ 1 ಗಂಟೆ 12 ನಿಮಿಷಕ್ಕೂ ಶುರು ಆಪುಡು ಬಲಿ ನಾಟಕ ರಚನೆ
ನೆಕ್ಕಿದ ಪುನಿ ಗೋಪಾಲಕೃಷ್ಣ, ನಿರ್ದೇಶನ ಅಶೋಕ್ ಕುಮಾರ್ ಕೊಡ್ಡೇಡ್ಕ. ಒಂಜಿ ಗಂಟೆ 12 ನಿಮಿಷಗೂ ನವಿ ಮುಂಬೈ ಸ್ಥಳೀಯ ಸಮಿತಿದ ನಾಟಕ ಬಲಿ, ರಚನೆ ನೆಕ್ಕಿದ ಪುಣಿ ಗೋಪಾಲಕೃಷ್ಣ, ನಿರ್ದೇಶನ ಅಶೋಕ್ ಕುಮಾರ್ ಕೊಡ್ಡೇಡ್ಕ. 1 ಗಂಟೆ 12 ನಿಮಿಷಗೂ ನವಿ ಮುಂಬೈ ಪ್ರಾದೇಶಿಕ ಸಮಿತಿದ ನಾಟಕ ಶುರು ಅವರೇನು. ಹಲೋ ಹಲೋ ಹಾಲ್ ಹಾಲ್ ಹಲೋ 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 ಬೋರಿವಲಿ ಸ್ಥಳೀಯ ಸಮಿತಿದ ನಾಟಕ ತುಯರು ಕಾಜಿ ನನ್ನ ದುಂಬುಗು ಬಿಲೋ ಅಸೋಸಿಯೇಷನ್ ಮುಂಬೈದ ನವಿ ಮುಂಬೈ ಸ್ಥಳೀಯ ಸಮಿತಿ ಪರವಾದ ಸಾಧಾರಪಡಿಸಿನ ಬಲಿ ನಾಟಕವನ್ನು ನಿಗಲು ತೋರಲ್ಲರು ಬಿಲೋ ಅಸೋಸಿಯೇಷನ್ ಮುಂಬೈ ನೆತ್ತ ಸಾಂಸ್ಕೃತಿಕ ವಿಭಾಗದ ವತಿಯಿಂದ ನಡೆಪಂಚಿನ ಈ ಕಾರ್ಯಕ್ರಮಕ್ಕೂ ನಾಟಕೋತ್ಸವಕ್ಕೂ ನಿಕ್ಲಿಕ್ಕೆ ಪೂರ ಕೂಡರ ಸ್ವಾಗತ ಮಲ್ತೊಂದು ಕಾಡೆ ಐದು ನಾಟಕ ಆತನು ಇನಿ ಆಜಿ ನಾಟಕ ಅವರಂಡು ಆಲ್ರೆಡಿ ರೆಡ್ ನಾಟಕ ಘಾಟ್ಕೋಪರ್ ಲೋಕಲ್ ಆಫೀಸ್ ಬೊಕ್ಕ ಬೋರ್ವಿಲಿ ಸ್ಥಳೀಯ ಸಮಿತಿ ಪರವಾದ ರೆಡ್ ನಾಟಕ ಅಂಡು ಅಂಚನೆ ಇತ್ತ ನವಿ ಮುಂಬೈ ಸ್ಥಳೀಯ ಸಮಿತಿ ಪರವಾದ ಬಲಿ ಎನ್ಪಿನ ನಾಟಕನು ಸಾದರಪಡಿಸಲು ನಿಕ್ಲಿಗೆ ಪೂರ ಕುಡರ ಸ್ವಾಗತ ಮಲ್ತೊಂದು ಮಾತೆಲ್ಲ ಶಾಂತ ರೀತಿ ಇಟ್ಕೊಳ್ಳೋದು ಏರ್ಲ ಪಾತ್ರಂದ ಮೊಬೈಲ್ ಆನ್ ಮಲ್ಪಂದ ಈ ನಾಟಕ ತೋಡು ಬಣ್ಣದ ವಿನಂತಿ ಮಲ್ತೊಂದಿಲ್ಲ ದಯಪಂಡ ನಾವು ನಿಖಲು ಮೊಬೈಲ್ ಪಾತ್ರೆ ನಂಡ ಆರ್ಟಿಸ್ಟ್ ನಕ್ಲಿಗೆ ಡಿಸ್ಟರ್ಬ್ ಆಪುಂಡು ಆಕಲ ಡೈಲಾಗ್ ಮದಪುರು ಹೆಚ್ಚಿನ ಕುಲು ಪೊಸತ್ತು ಆರ್ಟಿಸ್ಟ್ ನಕಲು ಅಂಚಾದ ಉಪ್ನಾಗ ಏರ್ಲ ಮೊಬೈಲ್ ಪಾತ್ರಂದ ಸ್ವಾಂತ ರೀತಿ ಇಟ್ಕೊಳ್ಳೋದು ಸಹಕಾರ ಕೊರಡು ಪಣದ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಬೋರಿವಲಿ ಸ್ಥಳೀಯ ಸಮಿತಿ ಕಾರ್ಯಾಧ್ಯಕ್ಷರಾಯನ ಮೋಹನ್ ಅಮೀನ್ ಅಂಚನೆ ಕಾರ್ಯದರ್ಶಿ ಜ್ಯೋತಿ ಅಂಚನೆ ಉಪಾಧ್ಯಕ್ಷರುಗಳು ವೇದಿಕೆಗೆ ಬರಡು ಪಣದ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಅಕಲ್ನ ಇರಲ ಸ್ಪಾನ್ಸರ್ ನಕ್ಲಿತ್ತಿರಂದ ಅಕಲಿಲ್ಲ ಲೆತ್ತಂ ಬರಡು ಪಣದ ವಿನಂತಿ ಮಲ್ತೊಂದಿಲ್ಲ ಅಕಲ್ನ ಪುದರ್ ಪಂಡ ಎಂಗ್ಳು ಪನ್ಪ ಬಾಬು ಶಿವ ಪೂಜಾರಿ ಬೈದರು ಆರ್ನ ಮಿಸಸ್ಲ ಬೈದರು ಆಕಳು ಇರುವೆರ್ಲ ವೇದಿಕೆಗೆ ಬರಡು ಪಣದ ವಿನಂತಿ ಮಲ್ತೊಂದಿಲ್ಲ ಅಕ್ಲೆ ಬೊಕ್ಕ ಮಲ್ಪುಣಿಗೆ ಮೊಕಲ್ನ ಆಯ್ಬಿಟ್ಟು ಲೋಕಲ್ ಆಫೀಸ್ ಆಯ್ಬಿಟ್ಟು ಮುಲ್ತ ಸ್ಪಾನ್ಸರ್ ನಕ್ಲೇನು ಎಂಕ್ಳು ಬೊಕ್ಕ ಮಲ್ಪುವ ಓಕೆ ಹಾಂ ಕುಲ್ಲದ ಗೌರವ ಮಲ್ಪುಗ ಹಾಕ್ಲೇನು ಅರೇನು ಓಕೆ ಕುಡ್ಪ ಹುಡ್ಪ ಹಾಂ ಅಂಚನೆ ಬೋರಿವಲಿ ಸ್ಥಳೀಯ ಸಮಿತಿ ಕಾರ್ಯಾಧ್ಯಕ್ಷರಾದ ಮೋಹನ್ ಅಮೀನ್ ಒಲ್ಲರು ಬಲೆ ಬಲೆ ಅಂಚನೆ ಕೃಷ್ಣರಾಜ್ ಸುವರ್ಣರು ಜ್ಯೋತಿ ಅಕ್ಕ ಆಡಿದ ಪಕ್ಕ ಆಡಿ ಕೋಟೆ ಅನ್ಸರ್ ವೇದಿಕೆದ ನಡುತ್ತ ಭಾಗ ಬರೋಡು ನಡುಕು ನವೀನ್ ಬದಲಿ ಮೇರೇನು ಮೊಕ್ಲೇನು ಸನ್ಮಾನ ಮಲ್ಪರೆ ಮಾನದಿಗೆ ಮಲ್ಪರೆ ರಂಗ ಪೂಜಾರಿಲು ಮಿತ್ ಬರೋಡು ಅಂಚನೆ ಪುರುಷೋತ್ತಮ್ ಕೋಟಿ ಅನ್ರು ಪ್ರೇಮ್ನಾಥ್ ಕೋಟಿ ಅನ್ರು ಮಿತ್ ಬರೋಡು ಬಣ್ಣದು ವಿನಂತಿ ಮಲ್ತೊಂದಿಲ್ಲ ಬಲಿ ಪುರುಷ ಮಿಡ್ಲು ಪೋಲೆ ಅಂಚನೆ ಬನ್ನಂಜೆ ರವೀಂದ್ರ ಅಮೀನ್ಲ ಬತ್ತದ ಸೇರೋಡು ಪಣದ ವಿನಂತಿ ಮಲ್ತೊಂದಿಲ್ಲ ಬನ್ನಂಜೆ ರವೀಂದ್ರ ಅಮೀನ್ ಬೇಗ ಬೇಗ ಬೇಕನ್ಲೆ ಬೇಗ ತೊಂದರೆ ಕೋಡೆ
ನಾನು ಐನು ನಾಟಕಡು ನಂಗೆ ಸ್ಟೇಜ್ನು ಒಂದು ಸ್ಟ್ಯಾಂಡರ್ಡ್ನು ಕಾಯಂ ಮಲ್ದಿರು ಇತ್ತ ರಡ್ಡ ನಾಟಕ ಅಂಡು ಭಾರಿ ಸೋಕದ ನಾಟಕ ರಡ್ಡ ನಾಟಕಲ ನನ್ನ ಮೂಜಿನ ನಾಟಕಲ ದೆಡ್ಲೆ ಇಟ್ಟ ಅವು ಬರ್ಪಿನ ಉದ್ದೇಶಡು ನಮ್ಮ ಮಾತೆಲ್ಲ ಕುಲು ತೋಡು ದಯಮಾಡ ಭಾರಿ ಸೋಕದ ನಾಟಕ ನಾನು ಕೋಡದ ಐನು ನಾಟಕಲ ಸೂಪರ್ ಪಾತಲು ಇತ್ತ ರಡ್ಡ ನಾಟಕಲ ಲಾಯ್ ಕಾಂಡು ಅಂಚಾದ ಉಪ್ಪನಾಗ ನಮ್ಮ ಮೂಜಿನ ಉಂದೆಕ್ಕು ಪೋಂದುಲ್ಲ ಇನಿ ಆಜಿ ನಾಟಕೊಂಡು ಆಜಿ ನಾಟಕಲ ಮಾತೆಲ್ಲ ತೂದು ಪೋಡು ಪಣ್ಣದು ವಿನಂತಿ ಮಲ್ತಂದುಲ್ಲ. ಮಾತರಿಗಳ ಧನ್ಯವಾದ. ಬೋಲ್ವೇರಿ ಸ್ಥಳೀಯ ಕಚೇರಿಗಳು ಬಾಲಿ ಪೊರ್ಲುಡು ಜೋತೆಕ್ಕ ಅಂಚನೆ ಮೋನಣ್ಣೆ ನಮ್ಮ ಪ್ರೇಮರಾಜನ್ನೇ ಮಾತೆರ್ಲೊಂಜಿ ಮುತುವರ್ಜಿಗೆ ತೊಂಡು ಬಾರಿ ಪೊರ್ಲುದ ನಾಟಕ ಮಲ್ದಿರಿ ನಿಗಲೆ ಮಾತೇರಿ ಧನ್ಯವಾದ. ಬಿಲ್ಲವ ಸಮಾಜದ ವಿದ್ವಂಸಕರು ಸಾಹಿತಿ ಬಾಬು ಶಿವಪೂಜಾರಿ ಅವರು ಇವತ್ತು ನಮ್ಮ ಪ್ರೀತಿಯ ಒಕ್ಕೊಲೆಗೆ ಹೇಳಿ ಅವರು ಇವತ್ತು ನಮ್ಮ ನಾಟಕೋತ್ಸವಕ್ಕೆ ಒಂದು ಸ್ಪಾನ್ಸರ್ಶಿಪ್ಪನ್ನು ಕೊಟ್ಟು ಅಧ್ಯಕ್ಷರ ಮಾತಿಗೆ ಒಂದು ಬೆಲೆ ಕೊಟ್ಟು ಒಂದು ಸ್ಪಾನ್ಸರ್ಶಿಪ್ ಕೊಟ್ಟಿದ್ದಾರೆ. ಅದರ ಒಟ್ಟಿಗೆ ಅವರು ಯಕ್ಷದಶಮಿ ಸಮಯದಲ್ಲಿ ಕೂಡ ಅವರದೊಂದು ದೊಡ್ಡ ಪ್ರಾಯೋಜಕತ್ವವನ್ನು ನೀಡಿದವರು ನಮ್ಮ ಸಮಾಜದ ಹಿರಿಯರು ಎಲ್ಲ ಕಾರ್ಯಕ್ರಮಕ್ಕೆ ಕೊಡುಗೆ ದಾನ ನೀಡುವಂಥ ಬಾಬು ಶಿವಪೂಜಾರಿ ಅವರು ದಂಪತಿ ಸಹಿತವಾಗಿ ಇಲ್ಲಿ ಬಂದಿದ್ದಾರೆ. ಅದರಲ್ಲಿ ನಮ್ಮನಿಗೆ ಹೆಮ್ಮೆ. ಅವರಿಗೊಂದು ಜೋರಾಗಿ ಎಲ್ಲರೂ ಚಪ್ಪಾಳೆ ಮುಖಾಲ ಸ್ವಾಗತ ಮಾಡಬೇಕು. ಅವರು ವೇದಿಕೆ ಮೇಲೆ ಬಂದು ನಮ್ಮ ಅಧ್ಯಕ್ಷರಾದಂಥ ಹರೀಶ್ ಅಮೀನರ ಕೈಯಲ್ಲಿ ಮತ್ತು ಗೌರವಾಧ್ಯಕ್ಷರಾದಂಥ ಎಲ್ ಅಮೀನರ ಕೈಯಲ್ಲಿ ಒಂದು ಚಿಕ್ಕದಾದಂಥ ಒಂದು ಗೌರವವನ್ನು ತೆಗೆದುಕೊಳ್ಬೇಕು. ಇದಕ್ಕೆ ಬಿಲವರಿಷನ್ನ ಉಪಾಧ್ಯಕ್ಷರಾದಂಥ ಜಯಂತಿ ಉಳ್ಳಾಲ್, ಉಪಾಧ್ಯಕ್ಷರಾದಂಥ ಪುರ್ತೋಷಮ್ ಕೋಟ್ಯಾನ್, ಮಹಿಳಾ ವಿಭಾಗದ ಕಾರ್ಯದರ್ಶಿ ಶಕುಂತಲ ಕೋಟ್ಯಾನ್, ಗೌರವ ಪ್ರಧಾನ ಕಾರ್ಯದರ್ಶಿ ರವಿ ಸನಿಲ್ ಎಲ್ಲರೂ ವೇದಿಕೆ ಮೇಲೆ ಬಂದು ಅವರನ್ನು ಗೌರವ ಮಾಡಬೇಕಂತ ಕೇಳ್ಕೊಳ್ತಾರೆ. ಬನ್ನಿ ಸರ್, ಬನ್ನಿ. ನಮ್ಮ ಸಮಾಜಕ್ಕೆ ಯುವಕರಿಗೆ ನಿಮ್ಮಂಥ ಹಿರಿಯರ ಮಾರ್ಗದರ್ಶನ ಸಹಾಯ ಸದಾ ಇರಬೇಕು. ನಿನ್ನೆ ಬೆಳಿಗ್ಗೆಯಿಂದ ಸಂಜೆ ತನಕ ನಾಟಕೋತ್ಸವ ಕಾರ್ಯಕ್ರಮಕ್ಕೆ 1 ರಿಂದ 1.5 ಸಾವಿರ ಜನರು ಬಂದು ಇದಕ್ಕೆ ಸಹಕರಿಸಿದ್ದಾರೆ. ಇವತ್ತು ಕೂಡ ಒಳ್ಳೆಯ ಜನಸಂಖ್ಯೆ ಬಂದಿದೆ. ನಾಳೆ ಕೂಡ ಒಳ್ಳೆಯ ರೀತಿಯಲ್ಲಿ ಕಾರ್ಯಕ್ರಮ ಆಗ್ತದೆ. ಬಾಬು ಶಿವಪೂಜಾರಿಯನ್ನು ಗೌರವ ಮಾಡಿ ಈ ನಾಟಕೋತ್ಸವಕ್ಕೆ 2 ಶುಭ ನುಡಿಯನ್ನು ಅವರು ಕೊಡಬೇಕಂತ ಕೇಳ್ಕೊಳ್ತೇವೆ. ಯಾಕೆಂದರೆ ಅವರದೊಂದು ಮಾತುಗಳು ಕೇಳಲು ಚಂದ. ಅವರ ಸಲಹೆ ಸಹಕಾರ ಯಾವತ್ತೂ ನಮ್ಮ ಸಮಾಜಕ್ಕೆ ಅತಿ ಮುಖ್ಯ ಹೇಳ್ತೇವೆ. ಬಾಬು ಶಿವಪೂಜಾರಿಯವರು ದೊಡ್ಡ ಸಾಹಿತಿ, ಹಾಗೆ ಅಕ್ಷಯ ಮಾಸ ಪತ್ರಿಕೆಯ ಗೌರವ ಸಂಪಾದಕರಾಗಿ ನಮಗೆ ಕೆಲಸ ಮಾಡಿದ್ದಾರೆ. ಹಾಗೆ ಹಿರಿಯ ಸಾಹಿತಿಯವರು ಬಾಬು ಶಿವಪೂಜಾರಿಯವರು. ಇವರಿಗೆ ನಮ್ಮ ಸಣ್ಣ ಗೌರವ, ಅದನ್ನು ಸ್ವೀಕರಿಸಬೇಕಾಗಿ ವಿನಂತಿ. ನಿಕ್ಲಿಗೆ ಮಾತಿರಲಿ ಗೊತ್ತಿತ್ತು ಲೆಕ್ಕನೆ ಬಾಬು ಶಿವಪೂಜಾರಿಯವರು ಮಾರಿಮಲ್ಲ ಸಾಹಿತಿ ಒಂಜಿ ನಮ್ಮ ಶ್ರೀ ನಾರಾಯಣ ಗುರುನ ಚರಿತ್ರೆಯನ್ನು ಬರೀತಿನ ಬಾಬು ಶಿವಪೂಜಾರಿ ನಿಕ್ಲಿಗೆ ಮಲ್ಲ ಅರ್ನ ಒಂಜಿ ಬುಕ್ಕೊಂಡು ನಮ್ಮ ಶ್ರೀ ಬ್ರಹ್ಮಶ್ರೀ ನಾರಾಯಣ ಗುರುನ ಸ್ವಾಮಿನ ಮಿತ್ತು ಅವೆಲ್ಲ ನಿಕ್ಲು ಮಾತಿರಲ ಓದು ನಂಚಿನ ಒಂಜಿ ಅಂಚನೆ ಅಂಚನೆ ಮೇರ್ನ ಮಸ್ತ್ ನಮ್ಮ ಊರ್ದ ಏತ್ ಗರಡಿ ಉಂಡ ಏತ್ ಗುತ್ತುಲುಂಡ ಐತ ಮಿತ್ ಸಂಶೋಧನೆ ಮಲ್ತದು ಒಂಜಿ ಬುಕ್ಕುನು ಪುಸ್ತಕನು ಬಿಡುಗಡೆ ಮಲ್ತೇರು ಅವಳ ಬಾರಿ ಶೋಕದ ಅಂಚಾದ ಉಪ್ಪನಾಗ ಮಾತಿರ್ಲ ಅವೇನು ಓದೋಡು ಪಣದು ವಿನಂತಿ ಮಲ್ತೊಂದುಲ್ಲ.
ನಾಟಕೋತ್ಸವ ನಾಟಕೋತ್ಸವ ಮುಂಬೈದ ಬಿಲ್ಲವರೇ ಅಂಚನೆ ಆರು ರೆಡ್ ನೇಂಗ್ಲೆಗ್ ಶುಭ ನೀಡಿ ಕುರುಡು ಬಣ್ಣದ ವಿನಂತಿ ಇದೆ. ಅವರಿಂದ 2 ಮಾತು, ಅವರಿಂದ 2 ಮಾತು ಬೇಡ. ಓಕೆ, ಅವರಿಗೆ ಮಾತಾಡಲಿಕ್ಕೆ ಸ್ವಲ್ಪ ಕಷ್ಟ ಆಗ್ತಾ ಇದೆ. ಆದ್ದರಿಂದ ನನ್ನ ಆಶೀರ್ವಾದ ನಿಮಗೆ ಯಾವಾಗಲೂ ಇದೆ ಅಂತ ಅವರು ಹೇಳಿ ತನ್ನ ಮಾತಲ್ಲ ನಿಮಗೆ ಆಶೀರ್ವಾದ ಯಾವಾಗಲೂ ಇದೆ ಎನ್ನುವಂಥ ಶುಭಾಶಯವನ್ನು ಕೊಟ್ಟಿದ್ದಾರೆ. ಅವರಿಗೆ ನಮ್ಮ ಬಿಲ್ಲವರಿ ಸೃಷ್ಟಿನ ಪರವಾಗಿ ಧನ್ಯವಾದವನ್ನು ಇಡುತ್ತಿದ್ದೇನೆ. ಬೋರಿವಲಿ ಸ್ಥಳೀಯ ಕಚೇರಿದ ಕಾಜಿ ನಾಟಕಕ್ಕೆ ಸೆಂಟ್ರಲ್ ಆಫೀಸ್ಗೆ ಬಾಬು ಶಿವಪೂಜಾರಿ ಅವರ ಕೊಡುಗೆ ಮತ್ತು ಪ್ರಾಯೋಜಕತ್ವವನ್ನು ನೀಡಿದ್ದಾರೆ. ಧನ್ಯವಾದ ಸರ್. ನಿಮ್ಮದು ಸಹಕಾರ ಇನ್ನು ಮುಂದೆಯೂ ಕೂಡ ನಮ್ಮ ಬಿಲ್ಲವರಿಷನಿಗೆ ಹೀಗೆ ಇರಲಿ ಎಂದು ನಾವು ಹಾರೈಸ್ತೇವೆ. ಇತ್ತೆ ಒಂತ ಟೈಮ್ಡೆ ನಮ್ಮ ನವಿ ಮುಂಬೈ ಸ್ಥಳೀಯ ಸಮಿತಿ ಹಿಡಿದು ಬಲಿ ಪಂಪಿನ ನಾಟಕ ಅಂಚನೆ ಆಯ್ತು ಬೊಕ್ಕ ಮೀರಾ ರೋಡ್ ಸ್ಥಳೀಯ ಸಮಿತಿ ಹಿಡಿದು ಬಗ್ಗನ ಭಾಗ್ಯ ವಿಕ್ರೋಲಿ ಸ್ಥಳೀಯ ಸಮಿತಿ ಹಿಡಿದು ಸರ್ವಂ ಪರೋಕ್ಷ ಯೋಗೇಶ್ವರಿ ಸ್ಥಳೀಯ ಸಮಿತಿ ಹಿಡಿದು ಸ್ಮಾರ್ಟ್ ಫೋನ್ ಸಭಾ ಪಂಪಿನ ನಾಟಕನು ತೋಜವರೆಲ್ಲರೂ ನೆಕ್ ಮಾತಿರಲ್ಲ ಕುಲ್ಲುದು ಸಹಕಾರ ಕೊರಡು ಪಣದ ವಿನಂತಿ ಬಂತಲ್ಲ ಅಜ್ಜನೆ ಎಲ್ಲೇ ಕಾಂಡೆ 2:30 ಗಂಟೆಗೆ ಸರಿಯಾದ ನಮ್ಮ ಪ್ರಜಾಪ್ರಭುತ್ವ ದಿನದ ಅಂಗವಾದ ಕಾಂಡೆ 2:30 ಗಂಟೆಗೆ ಧ್ವಜಾರೋಹಣ ಕಾರ್ಯಕ್ರಮ ಉಂಡು. ಆಯ್ದ ಬೊಕ್ಕ 10:30 ಗಂಟೆಗೆ ಸರಿಯಾದ ಕೂಡ ನಾಟಕ ಶಾಲು ಹಾಪುಂಡು. 4 ನಾಟಕ ಉಂಡು. ಪ್ರಥಮವಾದ ಅಂಧೇರಿ ಸ್ಥಳೀಯ ಸಮಿತಿ ಪರವಾದ ಸೋಕ್ರೆಟಿಸ್, ತಾನೇ ಸ್ಥಳೀಯ ಸಮಿತಿ ಪರವಾದ ಅಮೀರ್, ನಾಲಸಪುರ ಸ್ಥಳೀಯ ಸಮಿತಿ ಚಂದ, ಮುಲೂನ್ ಸ್ಥಳೀಯ ಸಮಿತಿ ಹಿಡಿದು ಮೋಕ್ಷ ಪಂಪಿನ ನಾಟಕ ಎಲ್ಲ ಕಾಂಡೆ 10:30 ಗಂಟೆ ಹಿಡಿದು 4 ಗಂಟೆ ಮಟ್ಟ ನಡೆಪರೆಂಡು. ಆಯ್ದ ಬೊಕ್ಕ ಬಹುಮಾನ ವಿತರಣಾ ಕಾರ್ಯಕ್ರಮ, ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ 4 ಗಂಟೆಗೆ ಸರಿಯಾದ ನಡೆಪರಂಡು. ಆಯ್ಕೆ ನಿಖಲು ಮಾತ್ರ ಬತ್ತದ ಸಹಕಾರ ಕೊರಡು ಬಣ್ಣದ ವಿನಂತಿ ತಂದಿಲ್ಲ. ಕೋಡೆಲ ಎಡ್ಡೆ ರೀತಿಡು ನಿಖಲು ಸಹಕಾರ ಕೊಡ್ತಾರೆ. ಏನಿಲ್ಲ ನನಾತು ಜನ ಬರ್ತದ ಈ ನಿಖಲ್ನ ಮಾತೆರೆಗಳ ಬಲ್ಲೆ ಲೆಪ್ಪುಲೆ ಫೋನ್ ಮಲ್ತದು ಲೆತ್ತದು ಎಡ್ಡೆ ನಾಟಕನು ತೂಪಿನ ಒಂಜಿ ಅವಕಾಶ ನಿಖಲಿ ತೆಗೆದುಂಡು ಅವೇನು ಸದುಪಯೋಗ ಪಡಿಸೋನ್ಲೆ ಪನೊಂದು ಮಾತೆರ್ಲ ಬತ್ತಿನಕ್ಲೆಗ್ ಕೊಡೋರ ಧನ್ಯವಾದ ಕೊರೊಂದುಲ್ಲ. ನವಿ ಮುಂಬೈ ಸ್ಥಳೀಯ ಕಚೇರಿದ ನಾಟಕ ಬಲಿ 1 ಗಂಟೆ 12 ನಿಮಿಷಗೂ ಶುರು ಆಪುಂಡು. ಈ ನಾಟಕದ ರಚನೆ ಗೋಪಾಲ್ ಕೃಷ್ಣ,
ನಿರ್ದೇಶನ ಅಶೋಕ್ ಕುಮಾರ್ ಕೊಡ್ಡೇಡ್ಕ. ನವಿ ಮುಂಬೈ ಪ್ರಾದೇಶಿಕ ಸಮಿತಿದ ಬಲಿ ನಾಟಕ 1 ಗಂಟೆ 12 ನಿಮಿಷಕ್ಕೂ ಶುರು ಆಪುಂಡು. ಈ ನಾಟಕದ ರಚನೆ ಲೆಕ್ಕಿದ ಪಣಿ ಗೋಪಾಲಕೃಷ್ಣ, ನಿರ್ದೇಶನ ಅಶೋಕ್ ಕುಮಾರ್ ಕುಡ್ಡೇಡ್ಕ.
ಮೈ ಮುಂಬೈ ಪ್ರಾದೇಶಿಕ ಸಮಿತಿದ ನಾಟಕ ಬಲಿ 1 ಗಂಟೆ 16 ನಿಮಿಷಕ್ಕೂ ಶುರು ಹಾಕೊಂಡು ನೆತ್ತ ರಚನೆ ನೆಕ್ಕಿದ ಪುನಿ ಗೋಪಾಲಕೃಷ್ಣ, ನಿರ್ದೇಶನ ಅಶೋಕ್ ಕುಮಾರ್ ಕೊಡ್ಯಾಡ್ಕ. ನಾಟಕ ಶುರು ಮಲ್ತಿಬಕ್ಕ ದಯದೀದು ಈಗಲ್ಲ ಮೊಬೈಲ್ ಫೋನ್ ಸೈಲೆಂಟ್ ಮೋಡು ಪಾಡ್ಲೆ. ಕಿಂಗೆ ಜೋಕುಲು ಗಲಾಟೆ ಮಲ್ಪಂದಿಲಕ್ಕ ಪಾಲಕರು ಜಾಗೃತ ವಹಿಸಾಲೆ. ಏರ್ಲ ಒರಿಯಗೊರು ಪಾತೆರೊಚ್ಚಿ ನಿಗಲ್ನ ಶಾಂತ ರೀತಿಯ ಸಹಕಾರನು ಎಂಕಲ್ನ ಕಲಾವಿದರು ಕೋರ್ಲೆ ಪಂಡು ನಿಗಲ್ಲ ವಿಜ್ಞಾಪನೆ.
ನಾಟಕೋತ್ಸವ ನಾಟಕೋತ್ಸವ ಮುಂಬೈನ ಬಿಲ್ಲವರೇ ನಾಟಕೋತ್ಸವ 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 ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ. ಶ್ರೀಕಾಂತ್ ಲಾಸ್ಟ್ ಬೆಲ್ ರೆಡಿ ರೆಡಿ ಬೆಲ್ ಆದ್ಯಲ್ಲ ರೆಡಿ ಇಲ್ಲ ಬೆಲ್ ಆದ್ಯ ಬೆಲ್ ಆದ್ಯ ಬೆಲ್ ಆದ್ಯ ಬೆಲ್ ಲಾಸ್ಟ್ ಬೆಲ್ ಲೈಟ್ ದ ಪರವಲ್ಲಿ ಆಡಿಯನ್ಸ್ ಲೈಟ್ ದ ಪರವಲ್ಲಿ ಆಡಿಯನ್ಸ್ ಲೈಟ್ ಓಂ ನಮೋ ಆದಿಶಕ್ತಿಯೇ. ಈ ಮಂಜನ ಶಕ್ತಿ ಪೂಜೆಯನ್ನು ಕೈಗೊಳ್ಳು. ನೆತ್ತೆರ್ದ ನೈವೇದ್ಯಡು ತೃಪ್ತಿಯಾಲ. ഇനിക്ക് സൺപത്തവർമ്മ ബലി കൊറുതാണ്ട് നാനാനിക്ക് കൊറിയരപ്പണു ಒಂಜೇ ಒಂಜಿ ಬಲಿ. ಆ ಬಲಿಟ್ಟು ಈ ಮಂಜನ ಶಕ್ತಿ ಪೂಜೆದ ಮುಕ್ತಾಯ. ಈ ಮಂಜನ ಬದುಕಿದ ಉದಿಪುನ ದಿನ. ಈ ಜಗತ್ತದ ಪೂರಾ ಶಕ್ತಿಲು ಈ ಮಂಜನ ಕೈತೆ ನಲಿಪುನ ದಿನ. ಅಪ್ಪೆ ಜಗದೀಶ್ವರಿ ಆಯುಷ್ಯಡು ಒಂಜಿ ದಿನ ಅಂಡಲ ಸೃಷ್ಟಿ ಶಕ್ತಿನ ಮುಷ್ಟಿನ ಪತ್ತದು ಸುಖಿಪೋಡು ಪಂಪಿನ ಆಸೆ. ಏನಿಗಳಿನ ಗೋಡಿ ಎತ್ತವನ ಅವು ನಿಕ್ಕೇ ಗೊತ್ತು. ಆಯ್ನಾಥ್ ಬೇಗ ಅನುಮಂತ ಕೊಡ್ಲಪ್ಪೆ, ಅನುಮಂತ ಕೊಡ್ಲ.
ಓಂ ಹೀಂ ಫಟ್ ಚಾಮುಂಡಾಯೇ ನಮಃ. ఓ మేనకా మేనకా ఓడిపోయాలి మోలు పుణ్య పాటలే లక్కదు పంజిన బడు ఇంగారే బైదిన మోలు ఓడిపోయాను మేనకా ఓ మేనకా ఆ మూలే వాళ్ళంటల మధ్యటిత్తుండ విదై బల తుక మేనకా అయ్యో మేనకా అయ్యో ಆದಿಶಕ್ತಿ ಸರ್ವಮಂಗಳನ ಮಂದಿರಡು ನೆತ್ತೆರ್ದ ನೈವೇದ್ಯ ಅಯ್ಯೋ ಮಾಕಾಳಿ ನಿನ್ನ ಪಾದದಟ್ಟು ನೆತ್ತೆರ್ದ ಸುದಿನ ಅಯ್ಯೋ ಅಂದು ಅಂದು ಬೇರೆ ಆದಿಪ್ಪಡು ಕೈಟ್ಟು ನೆತ್ತಿರ್ದ ಕಾಲೆ என்ன ஏடுதக்கி நினைக்கிற냐 சாண்டாலே ಏಯ್ ಎನ್ನ ಪವಿತ್ರವಾದ ಸಿದ್ಧಿ ತಪಾಸನು ಆರು ಮಲ್ಪೆರ ವೈದಿನ ದುಷ್ಟೆ ಏರಿ ಒಲ್ತು ಬತ್ತ ಇಡದೈ ಬತ್ತ என்ன ஏடுதக்கி நினைக்கிற냐 பாப்பியர் ಓ ಆ ಏಡ್ದ ಕಿನ್ನಿದ ಒಡತಿ ಈಯೇನಾ ನಿನ್ನ ಏಡ್ದ ಕಿನ್ನಿ ಇದಕ್ಕ ಬ್ರಾಹ್ಮಿ ಮೂರ್ತಡು ಅಪ್ಪೆ ರಕ್ತೇಶ್ವರನ ಸನ್ನಿಧಾನಕ್ಕೆ ಸೇರನು ತಾನೆ ಎನ್ನ ಉಡಲಗು ಜೊತೆಯಾಯ್ನ ಈ ಜೀವ ಕಾಲಿಗೆ ಬಲಿಯಾಂಡ ಎನ್ನ ಏಡ್ದ ನೆತ್ತಿರಬಾರ್ದು ಬಡ ಹಿಂಗಾಯ್ನ ಈ ನಿನ್ನ ದೇವಿನ ಸನ್ನಿಧಾನ ಪಂಪಿನ ಪವಿತ್ರ ಶಬ್ದನ ಏ ಮೋಲು ರಕ್ತೇಶ್ವರತ್ತು ಮಹಾಮಾರಿ ಬಾಯಿಗೆ ಬರ್ತಿರಕ ಬಗಲಿನ ಜಾಗ್ರತೆ ನಿನ್ನ ಈ ಏಡ್ದ ಕಿನ್ನ ನೆತ್ತೇರ್ಬಾರ್ದು ತೃಪ್ತಿ ಆಯ್ನ ಅಪ್ಪೆ ರಕ್ತೇಶ್ವರಿಗೂ ತರ ತಗ್ಗಾದು ಅಡ್ಡಬೂರ್ದು ಮಾಪು ನಟ್ಟು ನಿಕ್ಕು ಕ್ಷಮೆ ಕೊಡ್ತು ಮಾಪು ಮಲ್ಪಾಲು ಹೋ ಅಡ್ಡಬೂರು ಹೆಜ್ಜಿ ನಾಶ ಮಲ್ಪರ ಎಲ್ಲ ಕುತುಂಚಿದ ಈ ನಿನ್ನ ಮಾರಿ ರಕ್ತೇಶ್ವರಿಗೂ ಅನುಗ್ರಹ ಮಲ್ಪರ ಉಡಲೇ ಹೆಜ್ಜಿ ಭಕ್ತರ್ನ ಪ್ರೀತಿದ ಪ್ರಾಣಿಲೇನ ನೆತ್ತೆರ್ ಪತ್ಪುನ ಈ ಮಾಕಾಳಿಗೂ ಹವ್ವೆ ಭಕ್ತರ್ನ ಇಷ್ಟಾರ್ಥನು ಸಿದ್ಧಿ ಮಲ್ಪುನ ಶಕ್ತಿಯೇ ಇಚ್ಚಿ ಒಂಜಿ ವೇಳೆ ಆ ಶಕ್ತಿ ಅಲ್ಲಿಗೆ ಇತ್ತಂಡ ಎನ್ನ ಸಾಯಿದಿನ ಏಡಿಗೂ ಕೂಡ ಜೀವ ಕೊರಗ ನರಪದಿ ಕಾರ್ಯಗೂ ಬಾಯಿದ ಬಚ್ಚೆಲಿದಾಯಗ ಕೈಗೂಡಂದ ಆಸೆಗೂ ನಟ್ಟದು ದಾದ ಪ್ರಯೋಜನ ಇನ್ನ ಏಳ್ದಕ್ಕೆ ನಿನ್ನ ಕುಡೋರ ಜೀವಮಾಲ್ ಬೇರೆ ಸಾಧ್ಯನಾ ಇಜ್ಜ ಸಾಧ್ಯ ಇಜ್ಜ ಸಾಧ್ಯ ಜಿ ಸಾಧ್ಯ ಇಚ್ಚಿಂಡ ಈ ಬಾಯಿ ಬರದಿ ಜೀವದ ಬಲಿ ದಾಯಿ ಬೋಡು ಈ ದೇವಿನ ಸನ್ನಿಧಾನಡು ನೆತ್ತೆರ್ದ ಹೋಗುಲಿ ದಾಯಿ ಬೋಡು ವರಿಪೆ ರಾವಂದಿನ ಈ ನಿನ್ನ ರಕ್ತೇಶ್ವರಿಗೂ ಕಾಪುನ ಶಕ್ತಿ ಬೋಲೊಟ್ಟಿಯ ಏ ಮರ್ತಿ ಮೂಜಿ ಲೋಕದ ಒಡತಿ ಅಪ್ಪೆ ರಕ್ತೇಶ್ವರನು ಎಣ್ಣೆ ಎದುರೇ ದಂಡದ ಪಾತೆರುಣ್ಣ ನಿನ್ನ ಪಾತೆರ ಮಿತಿ ಬಿರು ನೀನು ಇಂದುದಾದ ಮಂಜಾರೆ ಗತಿದಾದ ಬಣ್ಣ ಮಿತಿ ಇನ್ನ ಮಿತಿ ಮೀರಿದ ಮಾಡ್ತಾನೆ ಇರಗ ಕೋಪ ಉಟ್ಕೊಂಡ ಕೆಲಸ ಅಣ್ಣಾಲು ದಾದ ಮಾಡ್ತಾಳೆ ಗತಿದಾಂದಿನ ಬಣ್ಣು ಮೋಲತ್ತು ಎನ್ನ ಉಡಲ ಕಡಲೆ ಕರಕೆರ ಬಿದ್ದ ದುಷ್ಟೆ ಮಂಜಾರ ಶೂದ್ರ ವಂಶಡು ಪುಟ್ಟಿನ ಮೋಲು ಈ ಪವಿತ್ರ ಗುಡ್ತಲೈ ಕಾರ್ದಿದ್ದು ನೆನೆ ಮೈಲ ಬಂತದು ಇಂಜರೆ ಉಂತರೆ ಪುಟ್ಟಿ ಕುಲನು ಕೀಲು ಮಲ್ಪನ ಈರ್ನ ನಾರಾಯಣ ಮಡಿಪುಲೆ ಹುಡುದು ಬತ್ತದೆ ಸೂತ್ರರಾಂಡ ಸೃಷ್ಟಿ ಮಲ್ತಿನ ಅಪ್ಪೆನ ಗಣದ ಉಡಲಿಗೆ ಹೊಸ ರೂಪಾಯಿ ಮಂಜರೆ ಅಪಗಂಡ ಹಿರಿಯೋಕ್ಳು ಮಲ್ತಿನ ಕಟ್ಟುಗಟ್ಟೆಲ್ಲಿ ಹೊಲಿದು ದುಂಬಾರಿ ತೊಂದಿಲ್ಲರ ಅತ್ತು ಪ್ರಯತ್ನ ಮಾತ್ರೇನ ಪ್ರಯತ್ನ ಮಾತ್ರ ಅತ್ತು ಪ್ರಮಾಣಗಾತ್ರಗಳ ಹಿರಿಯಗ್ಲು ಮಂದಿನ ಕಟ್ಟೆ ಕಟ್ಟಲೆ ನಿಕ್ತಗ್ಲಿಗೆ ತಪ್ಪಾದ ತೋಜರ ಯಾವ ನರಮಾನ್ಯಾಗ ಉಡೋಡ್ದಲ ಅಕ್ಲ ಉಡಲ್ದ ಜೀವ ಮುಖ್ಯ ಬಂದ ನೆನಪುದಿಲ್ಲ ಬಂಜರೆ ಬಲ್ದಿನ ನೆತ್ತಿರ್ದ ಬಯಕೆಯನ್ನು ಕೋಡಿ ಎತ್ತಾದು ಅಪ್ಪೆ ಸರ್ವೇಶ್ವರನು ಸಿದ್ಧಿ ಮಲ್ಪನ ಸಾಧಿ ಮರತದು ಈ ಹಾಲು ಕೆಲಸ ಬರ್ತಂದಿಲ್ಲರ
ಈರ್ನ ಮಿತಿ ಮೀರಿನ ಪಾತ್ರಡು ಅನರ್ಥ ಮಲ್ತೊಂದುಲ್ಲರು ಗುರ್ತಾರೆ ಇಜ್ಜಿ ಒಂದು ಆಪಿನ ಅನರ್ಥನ ಅಂತ ಒಂದಲ್ಲ ಮಂಜರೆ ವೇದ ಪುರಾಣ ತೆರಿನ ತಾಯಿಗಿಂಚ ಪಾತಿರುವಾರ ದೈವ ವೇದ ಪುರಾಣ ತೆರಿನ ತಾಯಿಗಿಂಚ ಪಾತಿರುವಾರ ಧರ್ಮ ಮಾಡಿದಾನೆ ಆಯ್ತಾ ಅತ್ಯ ಒಂಜತೆ ಗುರ್ಕಾರ್ರೆ ಆಂಡಿಯ ಕಾನೂರು ತಿಂಚಿಲ್ಲ ಈ ಹೀನ ಕುಲ ತಕ್ಲೇನು ಈ ಸಮಾಜಡು ಬೇತದಿದ್ದು ಅಕ್ಲೇನು ದೂರ ಆದಿದ್ದೇನೆ ಅಕ್ಕನ ಯೋಗ್ಯತೆ ಮೀರಿನ ಭಾಗ್ಯವನ್ನು ಬಯಸಿನ ಅಕ್ಕಿಲ ಮಕ್ಕಳಿಗಿಚ್ಚಿ ಅವೇನು ಇಲ್ಲಿಕಲ ನಡಪಾದು ಈ ದೇವಸ್ಥಾನ ಗುಡಿಗೋಪುರದಲ್ಲ ದೈವಶಕ್ತಿ ಒಲಿದು ಬರೋಣ ಈ ಸುಂದರನ ಪ್ರವೇಶ ರದ್ದಾವಡು ಕೇಂಡಾರೆ ಅಯ್ಯ ಕೇಂಡಾರ ಏಕುಲು ಕುರೆ ತಗೊಂಡು ತೊತ್ತಿ ಮಾತ್ರಗೂ ಶೋತ್ರೇರ ಮೇಲ್ಜಾತಿಂದ ಎನ್ನೋ ದಿನ ಈ ನರಮಾನ ದೃಷ್ಟಿಗೂ ಏಕುಲು ಕೀಲ ಜಾತಿದ ಅಪವಿತ್ರೇರ ಏಕುಲು ಶೂದ್ರೇರ ಅದು ನಿಕ್ಲೆಗ ಮಲ್ದಿನ ಅನ್ಯಾಯ ಅಂಡಲ ದಾದೆ ಪಲ್ಲೆ ಪೋವಡು ಈ ಶೂದ್ರ ಪೊಣ್ಣು ತಾಂಕದ ಪುಲಪೈನ ಹೇಳದ ಕೆನ್ನೆ ಮಾತ್ರ ಈ ರಕ್ತೇಶ್ವರನ ಸನ್ನಿಧಾನದ ಪವಿತ್ರ ಮಡಿನ ಪರಿಶುದ್ಧ ಮಾಡ್ತುಂಡ ಕೇಳಯ್ಯ ಕೇಳರೆಗು ಮಂಜರೆ ನಕ್ಕೀರ್ನ ಒಕ್ಕಣದಾನ ಕೆಕ್ಕಿಲಿಗೆ ಕೈ ಮಾಡಿ ರೂಪರಾಯನ ಈ ನತದಿಷ್ಟಕ್ಕೆ ಒಕ್ಕಣದ ಅಗತ್ಯ ಅಂದಲ್ಲ ಉಂಡ ಬಡವೆದಿ ಪಂಡ ತಾಂಗದ ಪಾತ್ರ ಕಂಗದಾತು ಬುಲೆದು ಏನನೇ ದಂಟೊಂದುಲ್ಲದು ಸುರುಕಲಿನ ಪಿದನ ಬೆರಮಲ್ಲೆ ಉಂಡಲೆ ಶೂದ್ರ ವಂಶೋಡು ಹುಟ್ಟಿನ ಮೋಲು ನಮ್ಮ ಈ ಪವಿತ್ರ ಗುಡಿಗೆ ನೋಡಿದು ಅವೇನು ಮಹಿಳೆ ಮಲ್ತಲು ಮಂಜರೆ ಉಂಡಲೆ ಇನಿಡ್ದ ಮಿತ್ತ ಮೇಲೆ ಕೀಲು ಬಣ್ಣ ಪಾದರೆ ಕೇಂದ್ರನೇ ಬಲ್ಲಿ ಈ ಪವಿತ್ರ ಸನ್ನಿಧಿಗಳು ಮಂಜರೆ ಕಾಡಿಡುತ್ತಿ ಬೋಲಾಕ್ ಪುಟ್ಟಿನ ನಾದಿ ಬೋಲಕ್ ಕಾಡುಗುಡ್ಡೆ ಬರತಂದು ಕಡೆಗೆ ಕಡಲ ಸೇರಿಸಿ ಕುಡಲ ಬರಂದಿಲ್ಲ ಮಂಜರೆ ಇನಿಡ್ದು ಮೋಲು ಮಾತ್ರ ಹತ್ತು ಇದೇ ಬರ್ಪಿನ ಪೂರ ಜನ ಮಾಡ್ಲಿಲ್ಲ ವೇದ ಭಾವದ ಅಂತ ಎತ್ಕ ನೋಡು ಮುಂದೆನ್ನ ಅಪ್ಪಣೆ ಏರಿ ನಿನ್ನ ಪುದರಿಂಚಿದ ಎನ್ನ ಪುದರು ಅಮ್ಮಿನ ಬಂದು ಯಾರೊಟ್ಟಿ ಗದಿದಾಕಿನ ಪೊಣ್ಣು ಪೆದ್ಯಾಪೆ ಏರು ಬಂದು ತೆರಿಯದ ಪಾಪಿ ಪೊಣ್ಣು ಮೋಗಿಡುಲೆದು ನುಪ್ಪು ಕೊರ್ಬಿಡಲೇನು ಹಮಾ ಬಂದು ಲೆಪ್ಪನ್ ಜೋಗಿಡು ಧೈರ್ಯ ಕೊರ್ಬಿಡ ಪೂಜೆನು ಅಪಾ ಬಂದು ತೆರೆದಾಗವೆ ಆಂಡ ಒಂಜಿ ಅರಿಗೆ ಅಯ್ಯ ಯಾರು ಮೋಗಿಡು ಜೋಗಿಡು ತಾಂಗಿಡಿನ ಎನ್ನ ಹೇಳಿದಂಗೆ ನೀನು ಈ ಕಾಲಿನ ಬಲಿ ಕೊಡ್ತೇರು ಒಂದು ಸರಿ ಅಯ್ಯ ಸರಿಯೇ ಅಂದ ಮಲೇಶ್ ಐಕ್ ಕಣ್ಣಲ್ಲಿ ದೇಪಡ ಈ ಮೋಕೆಡ ತಾಂಗದ ಹೇಳ್ದ ಕಿಣಿದ ಬಲಿತ ನೆತ್ತೇಳು ಅಪ್ಪ ತೃಪ್ತ ಆದಿಪು ಬೋರನೆ ಕೊಂಚಿ ಯಾನ್ ಬೇತನೆ ಹೇಳ್ದ ಕಿಣಿದ ಅನ್ಕೊರಪ ಪುದು ದಾದೆ ಅಯ್ಯ ಇರೇನ ಪಾತೆರ ಇರೇನ ಜೋಕ್ಲೇಡು ಒಂಜೇನು ಕೆರ್ದು ಬೇಗನೆ ಒಂಜಿ ಮಾಲೆನು ಕಂದುಕೊಂಡ ಇರೇನ ಸಮಾಧಾನವೇ ಅಲ್ಲೇ ಗ್ರಾಮದ ಜನಕುಲ್ಲ ಸುಖ ದುಃಖ ತೆರಿಯರೆ ಗುರುಕರಾಯಿನ ನೀರು ಉಲ್ಲಾರು ಇರೇನ ತಿದ್ದರೆ ಆ ದೇವಿ ಉಲ್ಲಲು ಹಾಲೆ ತಪ್ಪು ಮಲ್ತುಂಡ ಅಲೆನ ತಿದ್ದರೆ ಏರುಲ್ಲೇರಯ್ಯ ಏರುಲ್ಲೇರು ಅಂದ ಏರುಲ್ಲೇರು ಮೋಲು ರಕ್ಷಣೆ ಮಲ್ಪುನ ಅಪ್ಪೆತ್ತು ಎತ್ತೆಡ್ದೆ ನೀರುಡೆ ಮೀಯರ ಬಾಯ್ಕುನ ರಾಕ್ಷಸೇಗಿ ಮೂಜಿ ಕಣ್ಣದ ಈಶ್ವರನೇ ತನ್ನ ಶಕ್ತಿಡು ಬಂದ್ ಮಲ್ಪುಣ ಅಪ್ಪ ರಕ್ತೇಶ್ವರನು ಎಣ್ಣೆದು ತಂದೊಂದುಲ್ಲಣ ಅಂದು ಅಂದು ಪ್ರಾಣಿ ಬಲಿನ ಬಯಕುನ ದೈವನೇ ಆವಡು ದೇವರೇ ಆವಡು ಅಕ್ಲಿಗೆ ಎನ್ನ ಧಿಕ್ಕಾರ ಸಾರ ಕಾಲುಗಳ ಧಿಕ್ಕಾರ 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 ಧಿಕ್ಕಾರ
ಬೋಡು ಅಪ್ಪನ ಪೂಜೆ ನಿರ್ವಿಘ್ನವಾದ ನಡೆಸಲು. ಓಂ ಹ್ರೀಂ ಫಟ್ ಚಾಮುಂಡಾಯೇ ನಮಃ. ನಟ್ಟು ನೆತ್ಯದ ಒಕ್ಕದ ಬದಲಿಗೆ ನನ್ನ ಮಿತ್ತ ಊಟ್ಲ ಪೇರಿಲ್ಲ ಅಭಿಷೇಕ ಮಲ್ಪುವೆ. ಹಾ ಮತ್ತಿದಾಂತಿನ ಅಲ್ಪೆತಿ ಪೊನ್ನನ ಪಾತ್ರೆದ ಹತ್ರ ಇರು ತಾಯಿಗಿದು ಮಂಡೆ ಬೆಚ್ಚ ಮಲ್ತೊಂದುಳ್ಳಾರು ಗುರು ಕರ್ರೆ ಅಲ್ಲ ತೆರಿಯಂದಿನ ಅಲ್ಪೆದಿ ಹತ್ತು ಮಾಸ ಸ್ವಾಮಿ ಬುದ್ಧಿ ಕಮ್ಮಿ ಆತನ ನಂಗೆ ಸಾಧಿ ತೋಜಾರ ವೈದ್ನ ಪುಣ್ಯಾತ್ಮದಿ ಕಾರಣ ಮಿತಿ ಮೀರಿನ ಅಹಂಕಾರದ ಪಾತೆರಿಗೂ ಇದೊಂದು ಮಾನ್ಯತೆನಾ ಅಹಂಕಾರದ ಪಾತ್ರ ಸ್ವಾಮಿ ಅವಿವೇಕ್ಲಾನ ನಂಗೆ ಪತ್ತು ದಿನ ಬಂಧನ ಬಿಡ್ಪಾದು ಗರ್ಗಳ್ಳಿ ಕತ್ತಲ ದಿಂಜಿನ ನಮ್ಮ ಬದುಕಕ್ಕೆ ಬಾಳ್ವ ಧ್ವಜಬಾರ ಬೈದಿನ ಸೂರ್ಯ ಸಮಾನವಾಯಿನ ಪ್ರತಿಭೆ ಪಡೆದಿನಾಲ ಅಂಡ ಏನೇ ಹೇಳ್ದ ಮೆತ್ತ ಮುಲ್ಪ ಬಲಿ ಕೊರಿಯರ್ನೇ ಬಲ್ಲಿ ಭದ್ರೇನ ನೆತ್ತೆರ್ದ ಬಯಕೇನು ಕೋಡಿ ಎತ್ತಾದು ಅಪ್ಪೆ ಸರ್ವೇಶ್ವರನು ಸಿದ್ಧಿ ಮಲ್ಪನ ಸಾಧಿ ಮರತದು ಅವೇ ರಕ್ತೇಶ್ವರಿ ಮುನಿದು ಎದುರಂತನ ಅಡ್ಡ ಸಾಧಿ ಮತ್ತೊಂದಿಲ್ಲರ ಹಿಂದೂ ಧರ್ಮ ಸಂಪ್ರದಾಯನ ಪೊಲಿತೊಂದಿಲ್ಲರ ಗುರ್ಕಾರ್ಲೆ ಈರ್ನ ಮಿತಿ ವೀರ್ನ ಪಾತ್ರಗಳು ಅನರ್ಥ ಮಲ್ತೊಂದಿಲ್ಲರು ಅನರ್ಥ ಸ್ವಾಮಿ ಒಂದು ದೇವಿಗೆ ಬರ್ಪಿನ ಬಲಿ ಸೇವೆ ಒಂತೋಡು ಅಮ್ಮ ಸರ ಮಲ್ಪಡಿ ಸ್ವಾಮಿ ಅಮ್ಮ ಸರ ಮಲ್ಪಡಿ ಇಜ್ಜಿ ದೇವಿಗೆ ಒಂಜಿ ವೇಳೆ ಫಲಿತ ಸೇವೆಡೆ ತೃಪ್ತಿ ಅಭಿನಂಡ ಆ ಅಂಬಿಕನ ಮನಸ್ಸಿಗೆ ದಾಬೇನೆ ಮಲ್ತೀನಿ ಸ್ವತಃ ರಕ್ತೇಶ್ವರಿಗೆ ಕೊಚ್ಚೈನ ಗೌರವಾಯನ ಪಾಪ ಕಾರ್ಯ ನಮ್ಮ ಸಿದ್ಧಿಗೋಸ್ಕರ ಮಲ್ತಂದು ಉಳಂಜಿನ ರಕಲೋಗನೆ ಸೃಷ್ಟಿ ಮಲ್ತಂದಲ್ಲ ಈ ಪವಿತ್ರ ಮಂದಿರಡು ನನ್ನ ಮಿತ್ತಗ ಮುಲ್ಪ ಬಲಿ ಸೇವೆ ಕೊರೆಯೋಣ ಬಲ್ಲಿ ಇದನ್ನ ಅಪ್ಪಣೆ ಕ್ಷಣ ಮಾತ್ರದ ಮರಳು ವೈರಾಗ್ಯಕ್ಕೆ ಬಲಿಯಾದ ಈತ ಕಾಲ ಮುಟ್ಟ ಪಟ್ಟು ಬರಕ ಕಟ್ಟದು ಇಷ್ಟಾರ್ಥ ಸಿದ್ಧಿ ಮಲ್ಪನ ಭಕ್ತರ ಇಷ್ಟಗೂ ಅಡ್ಡಿಗನ ಪರ ಭಕ್ತರನ್ನ ಇಷ್ಟಾರ್ಥ ನೆರವೇರಿಸಿದ್ರೆ ಅಕ್ಕಲ್ಲ ಭಕ್ತಿ ಹತ್ತ ಒಂದೆ ಅಕ್ಕಲು ಕೊರ್ಪಿನ ನೆತ್ತೆರ್ದ ಬಲಿ ತತ್ತು ಈಗ ಅಣ್ಣ ಭ್ರಾಂತ್ ಸೇರಿ ಜನತ ನಟ್ಟು ಕೊರ್ಪಿನ ಬಲಿನು ಕಂಡದು ಮದಟನ್ನ ಕೊರೋಡೆ ಪಾಪ ಕಾರ್ಯ ಕಂಡು ಮದಟ್ಟು ಮಾಡ್ತಿರಲ್ಲ ಸರ್ವ ಜನ ಮಾನ್ಯನ ಎದುರು ಮಾಡ್ತೀನಲ್ಲ ಅವ್ ಪುಣ್ಯ ಕೆಲಸ ಅವರ ಸಾಧ್ಯನೇ ವಿಷಪರ್ಣ ಮರಣ ಪನ್ಬಿಡವು ಸಿದ್ಧಾಂತ ಪಾತೆರ ಅವು ಅಮೃತ ಪನ್ಬಿ ಪನ್ಬಿಡ ಮೂರ್ಖನಾಗ್ಲಿಕ್ಕೆ ದಾದ ಮನೆರ ಅಪ್ಡು ನಿರ್ಧಾತ್ರ ಪರಿಣಾಮ ಜೋರಾಪುಡು ಆಪಿನ ಅನರ್ಥಗೂ ತಿಗಲಗೊಡ್ತಿ ಎದುರುತ್ತಡವು ಸಿರಿ ಸಂಪತ್ತು ತಿಂದಿನ ಈ ಗ್ರಾಮ ಸರ್ವನಾಶದ ಮಸನವು ಈರ್ನ ಅಪ್ಪೆನ ಕಪೆಟ್ಟು ಐಶ್ವರ್ಯದ ಅಮರಾವತಿ ಈರ್ನ ಗ್ರಾಮ ಚಾವಡಿ ಪಿಲಿಗುಲಿನ ಕಾಡಾವು ಈರ್ನ ಮಧ್ಯ ಬಂಗಾರ ದಿಂಜಿನ ಕಳ್ಳ ಕಳಂಬಿ ಬ್ರಹ್ಮರಕ್ಷಸಾದಿರೇಗೆ ಎದುರುಂಟು ಉಂಟಡೆ ಪಚ್ಚ ಬೈಲದ ಬುಲೆ ಬತ್ತದು ಸುಡುಗಾಡಾವು ಮರಪುನ ಸುದೆ ಆಚಿದು ಮರುಭೂಮಿ ಅವು ಬೊಚ್ಚಿ ಇರೆ ಮೋಕೆದ ಕುಟುಂಬದಕ್ಕಲೆ ಇರೆಗೆ ಪಗೆ ಮಾಡಲಾದು ಇರ್ನ ಪಟ್ಟನು ನೆಲ ಸಮ ಮಲ್ಪೇರು
ಮಲ್ಪಾಡು ಇರೆ ಮೋಕಿದ ಬೊಡೆಜಿ ಇರೆಗ ಮಾರಿ ಅದು ಎದುರುಂಟಾಡು ಉಂಟಾಡು ಲತಾ ರಕ್ತೇಶ್ವರಿ ಅವನ ಉರಿಗಣ್ಣು ಬಿಡ್ತು ಕೊಡಿನ ನಾಯಿ ಬಿದೇಬಾರ್ದು ಇರೆನ ತಿಗಳೇನು ತೆಗಿತ್ತು ಪಗಿತ್ತು ಮುಗಿತ್ತು ಬಿಡುವಲ್ಲ ಸ್ವತಃ ರಕ್ತೇಶ್ವರಿ ಭಕ್ತರನ ಕಾಪನ ಬದಲಿಗೆ ಪಗಿತ್ತ ತಿಮ್ಮಿನ ರಾಕ್ಷಸಾಳ ಅಂಜನ ಆವಡು ಇರ್ಕಾರ್ರೆ ಅಪ್ಪೆ ರಕ್ತೇಶ್ವರ ಮಿತ್ತು ಈ ನಮೂನದ ತಿರಸ್ಕಾರ ಭಾವನೆ ಏನಿರ್ದಿಂಚಿ ತಿರಸ್ಕಾರ ಮೂಢ ನಂಬಿಕೆಗೆ ಬಲಿಯಾದ ಪವಾಡ ಭಸ್ಮಗ ಮರಲಾದ ದೈವತ್ವದ ಪೂಜ್ಯ ಭಾವನೆಗೆ ಧಕ್ಕೆ ಕನಪಿನ ಮೂರ್ಖತನಗೂ ಧಿಕ್ಕಾರ ಅಪ್ಪನ ಪುದರ್ಡು ಬಲಿ ಸೇವೆ ಪನ್ಪಿ ಕುಟ್ಟಲಿ ಕೆಲಸ ತಿರಸ್ಕಾರ ಮುಂದು ಯಾನ ಕುಡಿತ ಮುಕ್ತೇಶ್ವರಾದ ಬನಂದಲ್ಲ ಏನು ಮೀರಿಂಡ ಎದುರುಂತಳ ಬಿಡು ದಾರೆ ಗುರ್ಕರ್ರೆ ಬೋರ್ಪ ಒಂದಿಲ್ಲರಾ ಹಿರೇನೆ ಸ್ವಾಮಿ ಅಮ್ಮೆರಿಗೆ ಸಮಾನವಾದ ಹಿರೇನ ಒಂದು ಅಪ್ಪಣೆ ಹತ್ತು ಪ್ರಾರ್ಥನೆ ಇರೆ ಪ್ರಾರ್ಥನೆಗೆ ಧಿಕ್ಕಾರ ಸಾರ ಕಡೆ ಸ್ವರ್ಕುನು ಜಬಡಾಡೋ ಛೇ ಛೇ ನಾಸ್ತಿಗೆ ಪಾತ್ರನ ಮೂರ್ಖೆ ಯಾವತ್ತು ಮಂಜರ ಬಲಿ ನಿಷೇಧನ ಮೀರಣ ಏರೇ ಆವಾಡು ಕೈಪತ್ತಿ ಬುಡಿಯತಿ ಆವಾಡು ಕುಡಿದ ಪತ್ರ ಜೋಕುಲೆ ಆವಾಡು ಶಿಕ್ಷೆ ಗೆತ್ತೋನೇ ರೇ ಎದುರಂತೋಡು ಇಲ್ಲ ಆತೆ ಮೂರ್ಖೆ ಆವಂದೆ ಒಪ್ಪಿದ ಎಡ್ಡ ಸಾಧಿ ತೂಲೆ ಒಂದು ಎನ್ನ ಅಪ್ಪಣೆ ಬಿಡು ಬಿಡು ಯಾಲ್ಲ ಎನ್ನ ಹೇಳ್ದಕ್ಕಿನಿದ ಸಾಗಿ ಬತ್ತುವೆ ಬಿಡು ಏನನು ವಿಜಂಬಿಕಾ ಎನ್ನ ಪ್ರಾಣ ಪೋಂಡಲ್ಲ ಸರಿ ಆಂಡ ನಿನ್ನ ಜೀವ ಗೊತ್ತನರ ಯಾನ್ ಬಿಡೆ ನಿಕ್ಕಾತ್ರ ಎನ್ನ ಬಲಿದಾನವೇ ಕೊರ್ಪೆ ಆಂಡ ಈ ಬದುಕುಡು ತಂಗಡಿ ಈ ರಕ್ತೇಶ್ವರಿನ ಪಾದ ಮುಟ್ಟಿದು ಆಜೆ ಪಾಡ್ದು ಬಣ್ಣು ನನ್ನ ಮಿತ್ತು ಯಾಪಲ್ಲ ಆತ್ಮಹತ್ಯೆ ಮಲ್ಪುಜಿ ಬಂಡಿದು ಹೇಳ್ದ ಈ ಕಲ್ಲ ಮೂರ್ತಿಡ ಆಜನ ತಂಗಡಿ ಆ ರಕ್ತೇಶ್ವರಿ ಇನ್ನ ಹೇಳ್ದ ಬಲಿಗೆ ತಂಡಲ್ಲ ಯಾವು ಆಂಡ ಸೃಷ್ಟಿಕರ್ತಿದೆ ನಾಳೆಗೆ ಅವನ್ನ ಸ್ವೀಕಾರ ಮಲ್ಪನ ಅಧಿಕಾರ ಇಜ್ಜ ಇಜ್ಜಿ ಖಂಡಿತ ಇಜ್ಜಿ ಅಲ್ಲಿಗೂ ಸ್ವೀಕಾರ ಮಲ್ಪನ ಇರ್ಲ ರಕ್ಷಣೆ ಮಲ್ಪನ ಅಧಿಕಾರ ಜಾಸ್ತಿ ಒಂಜಿ ವೇಳೆ ಸೃಷ್ಟಿ ಮಲ್ತಿನಕುಲು ಸ್ವೀಕಾರ ಮಲ್ಪನ ಅಧಿಕಾರ ಇದ್ದುದುಂಡ ಪೆತ್ತಿ ಅಪ್ಪೆಲ್ಲು ಅಕಲ್ನ ಜೋಕ್ಲೇನು ಸಾಕದು ಬೊಲೆಪವನ ಬದಲು ಕೆರ್ದು ನಾಶ ಮಲ್ದುವೇರು ಅಂಚಲಾಲೆಗೂ ಬಡವಾದಿದ್ದುದುಂಡ ಕಾಡ ಪಿಲಿತಲೆ ಕಬೂಲದು ತಪ್ಪಲೆ ಆಯ್ನ ಏನನೆ ಬಲಿತ ತೊಂದಲೆಕ ತಂಗಡಿ ಅಂಚತ್ತು ಒಂಜುಲೆ ಎಂಕ ಶಕ್ತಿ ತಿಂದ ಇನ್ನ ಹೇಳ್ದಕ್ಕೆ ಈ ಸೈತನೇನು ಯಾನು ಜೀವ ಮಲ್ದುವೆ ಆಂಡ ಆ ಮಾದೇವಿ ಅವನು ವರ್ತಿದ ಕಾಪನ ಶಕ್ತಿನ ಕೊರಚಲು ಕಲ್ಲ ಮನಸ್ಸಿನ ಕೊರತು ಬಿಡಿಯಲು ತಂಗಡಿ ಇನ್ನ ಈ ಬೊಲ್ಲೆ ಎಂಟಿನ ಮನಸ್ಸಿಗೆ ಈ ತೊಂಜಿ ಬ್ಯಾನೆ ಅಪ್ಪನಿಂದ ತೆರೆದಿನ ಯಾನ ಆ ಹೇಳ್ದಕ್ಕೆ ನೀನು ಪದ್ದದೆ ತಂಗಡಿ ಪಡ್ಡ ಹಾಯ್ ಹೇಳ್ದಕ್ಕೆ ನೀನು ಪತ್ತಿನ ಏನ ಪತ್ತದಿನ ಮಾತ್ರ ಆಗ್ತದೆ ಒಂದು ವೇ ಗುಡಿತಲ ವೈದ್ಯ ಕಂತದ್ದು ಒಂದು ವೇ ಬಲ್ಲಿ ಬಿಡೋಕೆ ಆಯ್ತಾ ತರಣಿದ್ದು ಈ ಚಾಡಲ ಕತ್ತಿನ ನರರಕ್ಕಸೆ ಅಯ್ಯೋ ಕಟುಕ ಎನ್ನ ಹೇಳ್ದಕ್ಕೆ ನೀನು ಕನ್ನಡ ನೆತ್ತಿರ್ದಂತೆ ಕಟ್ತಿನ ಕಾಡ ಬೈರಡವನೇ ಎನ್ನ ಕರುಣಿದ ಕಥೆನಿ ಒಪ್ಪೇನೆ ಎನ್ನ ಪಾಲ್ದ ಸರ್ವಸ್ವ ಬಂದು ಎನ್ನ ಹೇಳಿದ ಮರಣಗೂ ಕಾರಣವಾಯಿನ ಈ ಚಾಂಡಾಲಡನೆ ಎನ್ನ ಬೇನೆನು ನೋಡ್ಯಾನೆ ಒಪ್ಪ ಪುಟ್ಟಿ ಅನ್ನೇ ಪಡೆದು ನಿನ್ನಡಪ್ಪ ಯಾನು ಬತ್ತೆ ನಿನ್ನಡ ವಿಶ್ವಾಸದಿದ್ದು
ಯಾನು ಕುಡ ಈ ನರಕವು ಕಾರದಿಯೇನೆ ಅಯ್ಯೋ किची किची क्या अंचन एन्नी तुझी केरला गति दांती नाही सुदेक लागिदे प्राण गत्तंड अपोयना इनन तुदु एन्न उडल करगने अन्य पंपिನ ಪವಿತ್ರ ಸ್ಥಾನದಂತದು ತಂಗಡಿ ಪಂಪಿನ ಪೀಠ ಕೊರ್ದು ಪ್ರೀತಿಗೆ ತಂದು ಬರ್ತದೆ ಸುಳ್ಳು ಯಾನು ನಂಬುಜಿ ನಿನ್ನಂಚಿನ ವಿಶ್ವಾಸ ದ್ರೋಹಿನಿ ನಂಬುದು ಬದುಕು ನಾಸೆಲ ಎಂಕೆಜ್ಜಿ ಪಾತೆರುಡು ವಾತ್ಸಲ್ಯದ ರಾಗ ಮನಸುಡು ಮಚ್ಚರದ ಮುಲ್ಲು ಎನ್ನ ಪಾಲದು ಈ ಜಗತ್ತಡು ಮಹಾತಿರ್ಲ పెద్దద వేషపాటున పిలికులాదు పోయారు ಪಾತ್ರದ ಮೋಡಿಡೆ ನನಗೆ ಗೊತ್ತೊಂದಿಲ್ಲನ ಕಾಲ ನನಲ ಮಿತಿ ಮೀರ್ತಿಜಿ ಧರ್ಮ ಸಂಕಟಡು ಮಲ್ತಿನ ಅಧರ್ಮಕ್ಕೆ ಸರಿಯಾದ ಶಿಕ್ಷೆ ಎಂಕವಡು ಇನ್ನ ಹೇಳ್ದ ತರ ಕತ್ತಿನ ಕರ್ತಿಡೆ ಎನ್ನ ತರ ಕಡ್ಪುಲ ಇನ್ನ ಪಗೆನ ಸಂದಾರ ನಿನ್ನ ಈ ಕನ ನೀರು ದಿಂಜಿನ ಕನ್ನಡು ಕರುಣೆದ ಪವಿತ್ರ ಉಡಲು ತೋಜೊಂದುಂಡು ಈ ನಿನ್ನ ಕಣ್ಣ ದೃಷ್ಟಿ ಎನ್ನ ಉಡಲನೆ ತೆಗಿತೊಂದುಂಡು ತುವ್ವಡ ಅನ್ನ ಅಜ್ಜ ತುವ್ವಡ ಬಿಲ್ಪಡ ತಂಗಡಿ ಬಿಲ್ಪಡ ನಿನ್ನ ಕಣ್ಣಿಡು ಕಣ್ಣ ನೀರು ಜತ್ತಿನ ನಿನ್ನ ಕಣ್ಣಿಡು ನೆತ್ತರೆ ಹೊಸರಾದ ಬರು ಪಂಪೇನ ಮದಪಡ ಬುಲಿ ಪೂಜೆ ಅನ್ನ ಬುಲಿ ಪೂಜಿ ಖಂಡಿತ ಬುಲಿ ಪೂಜಿ ಏನನು ಹತ್ತಿ ಬಿರ್ತಿಳು ತೂಪಿನ ಸಿರಿ ದಿಂಜಿನ ಉಡಲು ನೀ ಕುಂಡ ಪಂಪಿನೇನು ತೆರಿಯೊಂದು ಬುಲ್ತೊಂದು ಈ ಭೂಮಿಗೆ ಪುಟದ ಬೈದಿನ ನಮ ತೆಲ್ತೊಂದು ಬದುಕುಗ ಅಂಬಿಕ ಅಂಚನ ನನ್ನ ಮಿತ್ತು ಯಾಪಲ್ಲ ಆತ್ಮಹತ್ಯೆ ಮಲ್ಪಿಟ್ಟು ಬಂದದು ಆಜಕರು ಅನ್ನ ನಿನ್ನ ಮಿತ್ತು ಆಜದೀದು ಪಂಪೆ ಯಾನು ಬದುಕುವೆ ಯಾನು ಮಾತ್ರತ್ತು ಎನ್ನಂಚಿನ ಪಾಪಿಲೆನ ಕೋಟ್ಯಾನು ಕೋಟಿ ಕನ ನೀರನೆ ಉಂತಾವೆ ಇವತ್ತು ಸಾಧಾರಣ ಪುಣ್ಣತ್ತು ಸಮಾಜದ ಅಧೋಗತಿನ ಸುಧಾರ್ತದ ಧರ್ಮ ಸ್ಥಾಪನೆದ ಸೂರ್ಯಕಿರಣ ಮತ ಎಂಟು ಓದಕಲ್ತ ಕಾಡುಡುಪ್ಪಿ ಮೈರುಗು ನಾಟ್ಯ ಕಲ್ಪ ಏರು ಮರಡುಪ್ಪಿ ಕೋಗಿಲೆಗು ರಾಗ ಏರು ಕೊರಿಯರು ತಾಮರೆಗು ಪರಿಮಳದ ಅಸಾಮಾನ್ಯ ಶಕ್ತಿ ನೇರು ಮದಿಪು ಮಾಡ್ತೀರ ಆರೆ ಈ ಶಕ್ತಿನ ಎಂಕು ಕೊರಿಯರು ಆರಿ ಕುಡೈಲೆ ಬತ್ತಾನ ಕುಡರ ಈ ಪವಿತ್ರ ಸನ್ನಿಧಿ ಕಾರ್ದ್ಯಡ ಜಾಗೃತೆ ಅಪ್ಪಾಜಿ ಓ ಅಪ್ಪೆನ ಭದ್ರಕಾಲಿನ ಸನ್ನಿಧಿಡು ಈ ಸೂದ್ರಡ ನಿನ್ನ ಸರಸನ ಅಯ್ಯೋ ತಾಜಾ ಪಾತ್ಯರು ಬರ್ರಿ ಹಾಲು ಮಂದಿನ ಅನ್ನ ಹಂಡಲ್ಲ ದಾದೆ ಹಾಲೊರ್ತಿ ಗತಿದಾಂತಿ ಪಣ್ಣು ಗತಿದಾಂತಿನ ಅವಳು ಗತಿದಾಂತಿನ ಪೊನ್ನತ್ತು ವಿಶ್ವನಾಥ ಏನನೇ ಗತಿದಾಂತಿ ಲೆಕ್ಕ ಬಲ್ಪೆರಬೈತಿನ ಮಾರಿ ಬ್ರಾಹ್ಮಿ ಮೂರ್ತಡು ಪರ್ನ ಬಳಿದಾತ್ರ ಹಾಲು ಮತಿ ಕಟ್ಟಿದರು ಹಾಲು ಉಡಲಿಗೆ ಯಾಪಲ್ಲ ಅವನಂಚಿ ಬೇನೆ ನಾ ಮಾಡ್ತಾನೆ ಸುದೇಕಲಾಗಿದ್ದು ಪ್ರಾಣಗೆತ್ತಂದ್ರ ಪೋಯ್ನ ಹಾಲೇನೆ ವರ್ತಿದೆ ಯಾನೆ ಬೇಕು ಕಾಣುತ್ತೆ ನಟ್ಟು ಪರದೇಶಿನ ನಿಕ್ಕದಾನೆ ಆತು ಮೋಕೆ ನಟ್ಟು ಪರದೇಶಿ ಒಂಜಿ ಕಾಲಡಿ ಯಾಲ ಅಂಬಿಕಲಗನೆ ಗತಿದಾಂತಿನೇ ಆಗಿತ್ತು ಒಂಬ ತಿಂಗಳು ತುಂಬುದು ಪ್ರತಿ ಅಪ್ಪಣೆ ಏನನೆ ಖಾರ ಕಜಾಡುದು ಸರಿ ಮತ್ತು ತಕ್ಕದಿತ್ತದು ಆ ಅನಾಥ ಬಾಲೆನೆ ಬೇರನ್ನು ಪಕೊರ್ದು ಏರು ತಾಕೆ ದಿನ ಆಯ್ನ ಈ ದಾರಿದ್ರ್ಯ ಜೀವ ಈರ್ನ ಐಸಿರದ ಜಕ್ಕೆರಡು ಬಲತ್ತದು ಅಪ್ಪಾಜಿ ಆನಿ ಈರು ತೋಜನ ಎನ್ನ ಮಿತ್ತು ದಯ ಅವೇನೇ ಯಾನು ಇನಿ ಅಂಬಿಕಡ ತೋಜಾನು ಕಲ್ತಿನೇನೆ ಕಲ್ಪಾಯಿನಾಗೆ ಉಪದೇಶ ಕೊರ್ಪಿನಾತು ಚರ್ಬಿ ಅಡಿக்கு ವಿಶ್ವನಾಥ ಎಲ್ಲೆ ಪೇರ ಪುಣ್ಯಮೆ ಯಾನು ಕೈಗೊಂಡಿನ ಮಹಾಸಿದ್ಧಿ ತಪಸ್ತ ಕಡೇತ ದಿನ
ಅಪ್ಪೆ ರಕ್ತೇಶ್ವರಿ ನೆತ್ತಿರದ ಕೋಡಿ ತೃಪ್ತಿ ಅಂಟ ಸಿದ್ಧಿ ಪ್ರಾಪ್ತಿ. ಈ ಮಂಜನ ಮಹಾಮಂಡಲ ಪೂಜೆದ ಮಂಗಲನೆ ಈ ನಾಡ ಜನ ಕೊಟ್ಟ ಭಾಗ್ಯದ ದಿಕ್ಕು. ಓ ಎಲ್ಲದ ಪೂಜೆಗೆ ಆ ಕೇರಿದೊಂಜಿ ಬಲಿನ ತಂದ್ಬಲ. ಓ ರಕ್ತೇಶ್ವರಿ ಹಾಲಾದು ಓಲು ಬಲಿಕೆ ನಂದು ನಮ್ಮನೆ ಕೊರೊಂದಿಲ್ಲ. ಆ ಪ್ರಾಣಿದ ತರಟ್ಟದ ಬರ್ಪಣ ನೆತ್ತೆರಡು ದೇವಿಯ ಫಲ ತೃಪ್ತಿ ಆಗ್ತದೆ. ಬದಲಾದ ನಮ್ಮನೆ ಸಾಪೇನ್ ದಿಪ್ಪಲು ಬಾಯಿ ಮುಚ್ಚಿ ಮೂರ್ಖ. ಅಪಗಂಟ ಯಾಗ ಯಜ್ಞದ ಹಾದಿಡು ಅಗ್ನಿಗೊಂಡೋಗು ಏಡಿ ಕಡ್ತ ನೆತ್ತೇರ್ಕೊಂಡು ಪಂಪಿನ ಸುಲ್ಲ ಆದಪ್ಪು ಈ ದೇವಿಯರನ್ನು ಬಲಿಸೋಣ. ಅಧರ್ಮದ ಮಾರ್ಗಪುರಗ ಈ ಚಾಂಡಲಗಸುವು ದಾಯಗೊಡು. ಮೋಕ್ಕೆ ದಿಂಜಿನ ಅಮೃತದ ಎದುರು ಈ ಮಾನ್ಯ ಕೆರಪಿನ ಇಶದ ಕಟ್ಟಿನ ದಾಯಿ ತುಂಬೋಡು. ಅಪ್ಪೆ ಗುರುಪಿನ ಬಲಿ ಪೂಜೆ ಅಪಮಾನ ನಿನ್ನ ನಾಳೆ ಕಟ್ಟು ಬಿಡುವೆ. ನಿನ್ನ ಮೋಡ ದುಪ್ಪಿನೇ ಕನಿಷ್ಠ ನಡಮುಂದು ಮೂರ್ಖ. ಅಪ್ಪಾಜಿ ಬೆದ್ದಿ ಅಪ್ಪೆನೆ ತಗ್ದಿನ ನಿನನು ಬೆಚ್ಚಿದ ಕಂತಿನ ಸಾಂಕಿನ ಬೀದಿ ನಾಯಿನ ಕಂತದ ಬೇರ್ ಕೊಟ್ಟು ಪಲ್ಲಂಗಿರಿ ಗುಲ್ಲ ಕಾಣು. ಅಪ್ಪಾಜಿ ಗದ್ದಿದಾಂಜಿ ನಿನನು ಆಧಾರ ಎನ್ನ ತಪ್ಪು. ಎನ್ನ ನೆತ್ತೇಡೆ ಬಿಟ್ಟದು ಎನ್ನ ಮಗನ ಸ್ಥಾನೋಡು ಉದ್ದುದೋಡ ಎಂಕಿ ಎದುರುಂದ್ರ ನೀಚೆ ಆತ್ವಯ. ಛೇ ವಾ ನೀತಿ ಕೆಟ್ನ ಕರಲ ಗುಡಿಯಾದ ಪುಟ್ಟಿಯನ. ಅಪ್ಪಾಜಿ ಪಟ್ಟದ ಮಿತ್ತಿಯನ್ನು ಪಾಪದ ಪಟ್ಟಣ ಕಟ್ಟಡೆ. ಅಪ್ಪಾಜಿ ಈ ತಿನ್ನಿತ ನಡುತ್ತೇನೆ ಅಪರಾಧ ಮಾಡಿದ ಒತ್ತಡ ಮಾಪು ಮತ್ತು ಅಪಗಂಡ ಎಲ್ಲದ ಪೂಜೆಗೆ ಬಲಿ ನೋಡಂಬಲ ಪೋ. ಚೆನ್ನ ಕುಡ ಏಪಲ ಮೂಲು ಪ್ರಾಣಿ ಬಲಿ ಬುಡ್ಚಿ ಕುಡವತ್ತನ ಮಾರಿ ನಾಚಿ ಕೆಟ್ಟಾಲೆ. ಅಪ್ಪಾಜಿ ಇಡಮಿನಿ ಬತ್ತಳ ತೂಳನಿನ. ಅಪ್ಪಾಜಿ ಅಂಬಿಕನ ಮನಸ್ಸಿಗೆ ಬೇನೆ ಮಲ್ಪಡೆ ಅಲ್ಲೇನು ಬುಡ್ದು ಬಿಡ್ಲೆ. ಬುಡ್ಪೆ ಬುಡ್ಪೆ ಅಂಡ ಎಲ್ಲದ ಪೂಜೆಗೆ ಬಲಿ ಕಚ್ಚುವ ಕರಿ ಬಿಡ್ತೀನಿ. ಇಜ್ಜಿಂದ ಅಣ್ಣ ಎಲ್ಲದ ಪೂಜೆಗೆ ನಿನ್ನ ಅಂಬಿಕನೇ ಬಲಿ ಅವಳು. ಅಪ್ಪಾಜಿ ಅಯ್ಯೋ ದೇವಿ ದಾದ ಪಟ್ಟ ಕಠಿಣ ಪರೀಕ್ಷೆ ಅಪ್ಪ. ಅಪ್ಪಾಜಿನ ಆಜ್ಞೆಗೆ ಮೀರೋಡ ಅತ್ತೆ ಅಂಬಿಕೆಗೆ ಬರ್ನ ಭಾಷಣ ತಪ್ಪೋಡ. ಅಯ್ಯೋ ದೇವಿ ಆ ಕಠಿಣ ಪರೀಕ್ಷೆ ಕೊಡು ಪಪ್ಪ. ನನ್ನ ಮುಲ್ಪ ನೆತ್ತೆರ್ದ ಬೊಟ್ಟು ಬೂರಿಯರಣೆ ಬಲ್ಲಿ ಮರ್ಲು ಮಾತಾಡ ಬರ ಪೋಬಲ್ ತುಳ್ದು ಹೋಪೆನ್ನ ಹೋಪೆ ಹಣ್ಣಾಗ ಬೊಚ್ಚನ್ನ ತಂಗಡಿ ಈ ಭೂಮಿಗೆ ದುನ್ನಾದು ಬದುಕರೆ ಬಲ್ಲಿ ಹೋಪೆನ್ನ ಕ್ಯಾನ್ ಮುಲ್ಪರ್ದು ಪೋಪೆ. ಅಂಬಿಕಾ ನಿಕ್ಕ ನೆಲೆ ಕೊಡ್ದು ರಕ್ಷಣೆ ಮಾಡ್ತಾನಲ್ಲ ಏರಪ್ಪ. ನೀಲೆ ಕಾಡು ಡುಪ್ಪಿ ಪಶು ಪಕ್ಷಿಲೆಗು ನೀಲೆ ಕೊರ್ದು ತಿನಸ ಕೊರ್ತಿರಕ್ಲು ಏರನ್ನ ಒಂಜಿ ವೇಳೆ ಈ ಸೃಷ್ಟಿಯೇ ಏನನ್ನು ದೂರ ಮಲ್ತಂಡಲ್ಲ ಆ ಮೃತ್ಯು ದೇವತೆನ ಆಸರೆ ಎಂಗುಂಟನ್ನ. ಅಂಬಿಕಾ ಅಂದನ್ನ ಅಲಿಗು ಧರ್ಮಿಷ್ಠರು ಪಾಪಿಷ್ಠರು ಪಂಪಿನ ತಾರತಮ್ಯ ಇಜ್ಜಿ ಅಲೆ ಗೊತ್ತಿಗಂತಂದೆ ಅಂಚಿನ ಪವಿತ್ರ ಮನಸ್ಸು ಏರೇಗಳ ಇಜ್ಜಿ. ಅಂಗಡಿ ಈ ನಿನ್ನ ನಿರ್ಧಾರ ಬುಡ್ದು ಬಿಡು. ಈ ನಿರ್ಭಾಗ್ಯ ಅನ್ನನಂತೂ ಬಿಡ್ದು ದೂರ ಕೋಡ. ವಿದ್ಯೆ ಕೊನ್ಯ ಗುರುನ ಋಣ ಪೆತ್ತಿ ತಾಂಕಿನ ಅಪ್ಪನ ಋಣ ಸಂದವನ್ನಾಗಿ ಯಾಪಲ ಮುಕ್ತಿ ಇಚ್ಚಿ. ಅಂಚಾಂಡ ಈ ಪವಿತ್ರ ಮಂದಿರಡು ದೇವಿನ ಸನ್ನಿಧಾನಡು ಪೂತ ಎಸಳತ್ತಂದೆ ನೆತ್ತೇರ್ದ ಅಭಿಷೇಕ ಕೊರ್ಪುಜಿಂದು ಎಂಕು ಭಾಷೆ ಕೋರು. ಅವು ನಿನ್ನ ಪಾತ್ರಗೂ ಬೆಲೆ ಕೊಡ್ದು ತರದ ಗಂದು
ಸಚ್ಚೀಂದ್ರಿ ಪೂಜ್ಯರೇ ಇರೆಗೆ ಸೊನ್ನೆ ಸಂದ ಒಂದಿಲ್ಲ ಅಪ್ಪೆ ರಕ್ತೇಶ್ವರಿನ ಅಭಯದ ಮದಿಪು ನಿಕ್ಕುಪ್ಪಡು ಪ್ರಸಾದ ತಿಂದು ಮನಸ್ಸಿಗೆ ತೃಪ್ತಿಯಾನು ಅಪ್ಪೆ ರಕ್ತೇಶ್ವರನ ಮಿತ್ತು ನಿಕ್ಕು ಆತುಲ ಭಕ್ತಿಯ ದಾದ ಪಂಪರು ಈ ಬ್ರಹ್ಮಾಂಡದ ಸೃಷ್ಟಿ ಪಕ್ಕ ನಾಶಕರ್ತೇನ ಮೂಜಿ ಮೂರ್ತಿಲೆ ಅಪ್ಪೆಗೆ ನಮಿಪುನಗ ಆ ನಮಿತ್ತಿದ ಭಕ್ತಿಗೆ ಸಂಶಯದ ಅಪಸರಣ ಇರ್ನ ಅಂಚತ್ತು ಸಚ್ಚೇಂದ್ರ ಈ ಕಲಿಕಾಲೋಡು ದೇವದೇವರ ಮಿತ್ತು ಪಾತ್ರ ನಕ್ಲೇನು ನಂಬೇರ್ನೆ ಸಾಧ್ಯತಿ ಅಂಚಕೆಂಡೆ ಈ ಮಹಾಶಕ್ತಿನ ಪೂಜೆ ಗಾತ್ರ ಅಲ್ಲಿನ ಸಿದ್ಧಿ ಗಾತ್ರ ಇಡೀ ಊರ್ದ ಗುರ್ಕಾರಾಯನ ಎನ್ನನ್ನೇ ಮಲ್ಪುನ ಶುಭ ಕಾರ್ಯಕ್ಕೆ ಯಾರನ್ನ ಪುಗೆಲ್ ಕೊಡೋದಿಲ್ಲ ಪಂಡಿನ ಮದ ತರ ಇದೆ ನಿನ್ನ ಪಾತೆರ ಮನಸ್ಸು ಕರುಗುನತ್ತು ಉಡಲು ಸೇರಿ ನಾವು ಅಪ್ಪೆ ರಕ್ತೇಶ್ವರಿ ನಿನ್ನ ಭಾಗ್ಯದ ಮದಿಪುನ್ ಕೊರ್ಪಿನ ಸಮಯ ಕೊಡ್ತು ಬೈದಿನಿ ಒಂದು ಎನ್ನ ಹಿರಿಯಕ್ಕಳು ಮಂದಿನ ಪುಣ್ಯದ ಫಲ ಅದು ಕರಿನ ಬ್ರಾಹ್ಮಿ ಕಾಲೋಡು ಅಪ್ಪೆ ರಕ್ತೇಶ್ವರಿನ ಕನಟು ಬರ್ತದೆ ನೀನಾನು ಈ ಊರದ ಗುರಿಕಾರ್ಯ ಮಲ್ಪಡು ಬಂಪಿನ ಆಸೆಯನ್ನು ಕೊಡಿಪಾಯಲು ಮಾತು ಮಾತ್ರ ಎತ್ತು ಈ ಗುಡಿತ ಮುಕ್ತೇಶ್ವರಲ ಈ ಆವಡು ಬಂಪಿನ ಅಪಾಯದ ಅಪ್ಪನೇ ಆತನು ಪೂಜ್ಯರೇ ಎನ್ನ ಜೀವಡುಪ್ಪನಾಗ ಒಂದು ಸಾಧ್ಯ ಒಂದು ಎನ್ನ ಕಲ್ಪನೆಗಳ ಮೀರಿ ನಾವು ಅತ್ತಂದೆ ಕನ್ನಡ ಸಾಧ್ಯದಂತಿನ ವಿಷಯ ಆದ ಪಾತ್ರ ಸಚ್ಚೀಂದ್ರ ಪೂಜ್ಯರೇ ಒಂದು ಸಾಧ್ಯದಂತಿನ ವಿಷಯ ಎಂದು ಯಾನೀರೇ ಪಂಡೆ ಅತ್ತಂದೆ ಎಂಕ್ ಮನಸ್ಸು ತಿನ್ನಲ್ಲ ಒಂದು ಕಷ್ಟ ಸಾಧ್ಯತೆ ಕಷ್ಟ ಸಾಧ್ಯನ ಮೂಕಂ ಕರೋತಿ ವಾಚಾಲಂ ಪಂಗುಂ ರಂಗೈತೆ ಗಿರಿಂ ಪಂಡ ಅಪ್ಪನ ಅನುಗ್ರಹ ಇತ್ತಂಡ ಬಾಯಿದಾಂತಿನೇ ಪಾತೆರ ಸಾಧ್ಯ ಉಂಡು ಕಾರದಾಂತಿನೇ ನಡಪೆರ ಸಾಧ್ಯ ಉಂಡು ಇಕ್ಕು ಅಪ್ಪೆ ಮದಿಪ್ ಕೊರಿಯಲ್ಲ ಅಂಡ ಈ ಊರದ ಗುರಿಕಾರ್ಯದಾದ 7-14 ಲೋಕದಲ್ಲಿ ಮುಚ್ಚಿಡಿದು ನೆರೆಯರ ಸಾಧ್ಯ ಉಂಡು ಆಂಡಲ ನರಮಣಿ ಮಾತ್ರವಾಯಿನ ನಂಕು ಆಗಸ್ಯ ಮುನಿ 7 ಕಡಲ್ ಒಟ್ಟುಗೂಡಿನಿ ವಾಸಕ್ತಿಡಿ ರಾಜಗುರು ವಿಶ್ವಾಮಿತ್ರೆ ದೊಡ್ಡನೇ ಸ್ವರ್ಗ ಉಂಡು ಮಲ್ತೀನಿ ವಾಸಕ್ತಿಡಿ ನಿನ್ನ ಅಣ್ಣನ ಗುರ್ಕಾರ್ಮೆ ಈ ಊರದ ಜನಗಳೇ ಮಾತ್ರ ಎತ್ತು ಇಡೇ ಬರ್ಪಿನ ಭಕ್ತರಿಗಳ ಬೊಚ್ಚಾತಳು ಅವು ಮಾತ್ರ ಎತ್ತು ಅಪ್ಪೆ ರಕ್ತೇಶ್ವರಿಗಳ ಬೊಚ್ಚಾತಳು ನಿಕ್ಕು ಈ ಊರುನು ಕಾತದು ಒರಿಪಿನ ಮನಸ್ಸಿಚ್ಚ ಉಂಡು ಮನಸ್ಸುಂಡು ಈ ಊರ್ದ ಗುರ್ಕಾರ ಪಟ್ಟ ಏರಿನ ಮನಸ್ಸು ಎಂಕಲ ಉಂಡು ಮಾಂಡ ಆಂಡ ಬಂದಿನ ಅನರ್ಥದ ಪಾತೆರನು ಪಾತೆರನ ಈ ಊರದ ಗುರುಕಾರ್ಯ ಮಲ್ಪನ ಜವಾಬ್ದಾರಿಯನ್ನು ಅವು ಕೋಡಿ ಎತ್ತಂಡ ಎಂಕದಾನೆ ಹುಡುಗಿರೆ ಈ ಕುಡಿತ ಪಾರುಪತ್ಯ ಅತ್ತಂದೆ ಓಡಿತಿನ ಹತ್ರ ಉಂಬಳಿ ಬಿಡ್ತಾರೆ ಉಂಬಲಿ ನಿನ್ನ ಉಂಬಲಿ ಎನ್ನ ಕಾರಕ್ಕದ ಸಮಾನ ತಪ್ಪಾಂಡು ಪೂಜ್ಯರೇ ಈರ್ನ ಮನಸ್ಸು ದಾದಾದ ತೆನಿಯಂತೆ ಪಂಡೆ ದಾದ ಬೋಡು ಪಂಡಿ ನವರತ್ನ ರಾಶಿನ ಒಟ್ಟು ಮತ್ತದು ಐಟಿರಾಗ ಅಭಿಷೇಕ ಮಲ್ಪಡೆ ಮತ್ತೆ ಗೊಲ್ಲಿದ ಪಲ್ಲಂಕೆಡು ಬಂಗಾರದ ಮನದಿದು ಐಟಿರನ್ನು ಕುಲ್ಲಾದು ಊರಿಡಿ ಮೆರವಣಿಗೆ ಮಲ್ಪಡ ಪಲ್ಲೆ ಮತ್ತೆ ಯಾನ್ ಸಾಹಿತ್ಯ ಬೊಕ್ಕ ಎನ್ನತ್ತಿಗಲದ ಕರ್ಮೋಡು ಈರ್ನ ಕಾರಿಗೂ ಮುಟ್ಟು ಕೊಲ್ಲದ ಕೊಟ್ಟಂದು ಇತ್ತೆ ಉಯಿಲು ಬರಪೋಡ ಪಲ್ಲೆ ಸ್ವಾಮಿ ಪಲ್ಲೆ ಒಟ್ಟು ಈ ಗುರುದ ಗುರಿಕಾರೆ ಯಾನವಡು ತ್ಯಾಗ ಮಂತದು ಅಪ್ಪೆನ ಸಿದ್ಧಿಯೊಂಜೆ ಬಂದು ತಪಸ್ಸು ಕೊಂದಿನ ಈ ಪರಮಗ ಅವು ಮಾತದಾಯಗಿಯ
ಅಂಡ ದಾದೆ ಪೂಜೆ ಅಪ್ಪೆನ ಒಂದು ಆಸೆ ಉಂಟು. ಹೌದಾದೆ ಪೂಜೆ ಸಜೀವ ಬಲಿ ಅಂದು ಅಪ್ಪೆನ ಆಸೆನು ಐಕ್ ವಿರುದ್ಧವಾದ ನಡತಿನ ಆ ಚಾಂಡಾಲನ ಬಲಿ. ಆಂಡ ನರಬಲಿ ಬರ್ತಾರೆ ಬಳ್ಳಿಂದು ಅಣ್ಣನ ಅಪ್ಪನಾತ ಅನ್ನೆ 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 ಓಲಿಕ್ಕಿನ ಅನ್ನೆ ಅಪ್ಪೆಗೆ ತೃಪ್ತಿ ಕೊಡ್ಪಿನ ಆ ಬಲಿ ಪೂಜೆಗಳ ಅಣ್ಣನ ಅಪ್ಪನೇನ ಸರಿ ಅಣ್ಣನ ಅಪ್ಪನ ಮೀರಿದ್ದಲ್ಲ ಸರಿ. ಈ ದೇವಿನ ಆಸೆ ಕೋಡಿ ಎತ್ತವೆ ಬಳಿಂದು ಓಲು ಸ್ವಲ್ಪ ಯಾಪತ್ತು ನೋಡಿ ಬನ್ನಿ ಇಂದ್ರೇ ಸನ್ನಿಧಿರೆ ಈ ಸನ್ನಿಧಿದೆ ಅಂದು ಇಂದ್ರೇ ಸನ್ನಿಧಿರು ಆಂಡ ರಾಧ ಬಲಿ ಗೊತ್ತುಂಟ? ನರಬಲಿ ಅಪ್ಪಿನ ಬಯಕೆಗೆ ಬೀತರಟ್ಟಿನ ಆ ಚಾಂಡಾಲನು ಇಂದುವೇ ಬಲಿ ಬೀಟೊಡ್ದು ಆಹುತಿ ಕೊರಡು ఆయన తిగలేడ్చిన ಬೆಚ್ಚ ನೆತ್ತೇಡು ಅಪ್ಪನ ಪದೆಗೂ ಸಂಪಾವುಡು. ಈ ಕೆಲಸ ಏನರ್ಥ ಒಂದು ಖಂಡಿತ ಆವಂದಿ ಪಂಪಿನ ಹೇಡಿ ಸಪ್ತಗೂ ಸರಣಾವಡ ಏನಿಗೆ ನಿನ್ನ ಅಣ್ಣನ ಮರಣನ ಆನಿಗೆ ನಿನ್ನ ಭವಿಷ್ಯದ ಬದಿಪು ಒಂದು ವೇಳೆಗೆ ನಿನ್ನ ಕೊಂಚ ಆಣು ಸಂತಾನ ಪುಟ್ಟುಂಡ ಆಯಗೆ ಈ ಊರ್ದ ಗುರಿಕಾರ ಪಟ್ಟ ಬೊಕ್ಕ ఆయనನ ಜಾಗೃತಿ ಅದು ಈ ದಿನದ ಕೂಡ ನಿಕ್ಕು ಇಷ್ಟನ ಇಚ್ಚಿ ಖಂಡಿತ ಇಷ್ಟ ಇಚ್ಚಿ ದೇವಿನ ಆದ ಆದ್ದು ಪಾಪ ಪುಣ್ಯದ ಮದನ್ನು ಅಲ್ಲೋಡು ಮದ ಮತ್ತಿದ್ದು ಈ ಅನುಕು ಯಾನು ಒಪ್ಪಿವೆ ಈ ಪವಿತ್ರ ಸನ್ನಿಧಿ ಈ ಕೆಲಸ ಮಲ್ಪೋಲಿಯ ಮನೊಂದುಳ್ಳ ಸಚ್ಚೀಂದ್ರ ಮಹಾಭಾರತದ ಕುರುಕ್ಷೇತ್ರ ಕಲೊಟ್ಟು ಅರ್ಜುನೆ ಸರ್ವಾಂತರ್ಯಾಮಿಯಾದ ಕೃಷ್ಣನ ಬರಿಟುಕೊಳ್ಳದು ತನ್ನ ಗುರು ಹಿರಿಯನ್ನು ಕೆರ್ಪಿನ ಪಾಪ ಕೆಲಸ ಮಲ್ತಿದ್ದೀನ ಆಂಡಲ ಮೂಳು ಎನ್ನ ಅನ್ನಿ ಅನ್ನಿ ನಿಕ್ಕು ನೋಡೋದು ಕೊಟ್ಟ ಯಾನೇ ನಿನ್ನೊಟ್ಟಿಗೆ ಬಿಟ್ಟಾಗ ನಿಕ್ಕು ದಾದ ಕೋಡಿಗೆ ಯಾನಯ್ಯ ಮಾಪು ಮಲ್ಪೊಡು ಏನ ಪೂಜೆಗೆ ಏನದಾತ್ರ ತೊಂದರೆ ಆಂಡು ಅಲ್ಲತ್ತು ಅಂಡ ಈ ಮೊಬ್ಬೆದ ಬಾಡಿಯ ಪತ್ತಿನ 20 ದಾದಾಂಡು ಈಗ ಇಕ್ಕಂಡ ಗೊತ್ತಂಡು ಈ ಅಲ್ಲ ಬನ್ ಹಾ ಅನ್ನಂದು ಮುಲ್ಪೊಂಜಿ ವಿಶೇಷತ್ವ ಪೋಂದಿತ್ತದೆ ಅವೆಂತುದು ಆಲ್ ಪೋಡಿಯದು ಅಂದ ಅಂಬಿಗ ಅಂದು ಮೂಲೊಂಜಿ ವಿಚಿತ್ರ ಕತೆ ನಡತ್ತುಂಡು ದಾದವು ಕನ್ನಡ ಪನೋಲಿಯಾ ಒಂಜಿ ಪಾಂತೆ ಪೊರ್ಲು ಅರದಿನ ಗುಲಾಬಿದ ಸುತ್ತ ರಾವೋ ನಿತ್ತುಂಡು ಅವೇನು ತೂದು ಒಂಜಿ ಕಪ್ಪೆ ನಾಲೈಪಿದ ಕೇರ್ದು ತಿಂಡ್ರೆ ಎಂದು ನಾಲೈಪಿದಾಯಿ ಪಾರ್ದು ಕಾತೋ ನಿತ್ತುಂಡು ಅಂದ ಬಕ್ಕದಾದಾಂಡು ಆತನಗ ಆ ಕಾಳಿಂಗ ಸರ್ಪನು ಯಾನಕ್ಕಿದತ್ತೆ ಅವೆಂತುದು ಅಲ್ಲಿ ಬಕ್ಕಲ ಪೋಡಿಯದು ಅಂದ ಅಂಬಿಗ ಅತ್ತತ್ತು ಕಾಲಿಂಗ ಸರ್ಪೆ ಬಾಲ್ತುಂಡು ಕೂಲ್ದಿನ ಕಾಪೆಲ್ಲ ಲಾಗಿಂಡು ಆಂಡ ರಾವೋ ನಿತ್ತಿನ ಪಾಂತೆ ಮಾತ್ರ ತೆರ್ತುಂಡು ಆ ಪಾಂತೆದ ತೆಲಿಕಿದ ಅರ್ಥದಾದಯ್ಯ
ಪಂಡ ಸರ್ಪೆ ಬಲ್ತಡು ಕಪ್ಪೆ ಲಾಗಿ ಮಾಂತ ಮಾತ್ರ ತೆಲ್ತಡು ದಾದಾದಿ ಹಾ ಇಂಚ ಆದಿಪ್ಪ ಒರಿಯಾಗ ತಿರಲ್ಲಕ್ಕ ಹಾಳು ಬಗ್ಗೆ ನನ್ನ ಆಯಂಟುವರೆ ಕುಡೋರಿ ತಗೊಂಡಲೇ ಬಂದು ಆಹಾ ಉತ್ತರ ಸರಿಯಂಡಲ ಸಮಾಧಾನದ ಒತ್ತು ಬಗ್ಗದಾದ ಈ ಪಂಡ ಪಾಲ್ತೆ ತಾನು ಕಪ್ಪೆದ ಬಾಯಿಗೆ ಬೂರ್ವೇನ ಅಂದು ಪೋಡಿಡು ಕಪ್ಪೆ ತಾನು ಸರ್ಪದ ಬಂಜಿಗೆ ಬೂರ್ವೇನ ಅಂದು ಪೋಡಿಡು ಅಪಗ ಸರ್ಪೆ ನರಮಾನಿಗೆ ಪೋಡಿದು ಕಲ್ತುಂಡು ಅಪಗ ಪಾಂತೆ ಸರ್ಪದ ವಿಷೋರ್ದಿಲ್ಲ ನರಮಾನಿನ ವಿಷಕ್ಕ ಬೆಂಕ ಪಂಪಿನ ವಿಷನೇ ಮಿತ್ತಾಂಡು ಪಂಡದು ತಿಳ್ತುಂಡು ಆತೆ ಪಂಡ ಎನ್ನ ಮೆಕ್ಕಿಯನ್ನು ಸಚಂದ್ರ ಅಂತದ್ದು ಆ ಪಾಂತ ತೆಲ್ತಿನ ಪಂಪನ ಸಹೋದರ ಪ್ರೇಮೋಡು ಭರತ ಸಮಾನವಾಯನ ಎನ್ನ ಮೆಕ್ಕೆಂತದ್ದು ತೆಲ್ಪು ಆ ಹೀನಕ್ರಮಿ ಅಂದಯ್ಯ ಮಹಾ ವಿಷದಿಂಜಿನ ಕಾಳಿಂಗ ಸರ್ಪಲ್ಲ ಮೀರುನ ವಿಷದಿಂಜಿನ ಸೃಷ್ಟಿಯೇ ಈ ಸಚಂದ್ರ ದುಲ್ಲೇರು ಅಂಬಿಕಾ ಮುಚ್ಚಿಬಾಯ್ ಇಚ್ಚನ್ನ ಯಾನಂಚೆ ಕೆಲಸ ಮಂದಿನೇ ಇಚ್ಚಿ ಈ ದೇವಿ ನಿಮಿತ್ತ ಆಚ ಪಾರ್ಥ ಬಂತೆ ಎನ್ನ ನೀರು ನಂಬುಲಿ ದೇವಿನ ಮಿತ್ತು ಆಜನ ಈ ಕಲ್ಲ ಮುಟ್ಟಿಡ ಆಜನ ಹಾಲು ಲಕ್ಕದ ಬತ್ತದು ಸಾಕ್ಷಿ ಪಂಪು ಜಲುಂದ ಆಜನ ಇರೇನು ಕೆರಿಯರೆಂದು ಬತ್ತಿನೇನು ಯಾನು ಕಣ್ಣಾರೆ ತೂತೆ ಪ್ರತ್ಯಕ್ಷವು ಪ್ರಮಾಣ ಬೋಡೆ ಸುಳ್ಳು ಒಂದು ಖಂಡಿತ ಸುಳ್ಳು ಮೊಚ್ಚಿ ಯಾನಿರೆಗು ಮೆಗ್ದಿ ಅಪ್ಪೆ ಮಗಲಿಗೆ ಸಮಾನ ಆದಿಪ್ಪೆ ಅಪ್ಪೆ ಅಮ್ಮೆ ದಾಂತಿನ ಗತಿ ದಾಂತಿನ ಜೋಕುಲ್ಲ ಮಿತ್ತು ಆಜ ಪಾಡಿರೆ ಬಲ್ಲಿಗೆ ಇರೆಗು ಧೈರ್ಯ ಎತ್ತುಂಡ ಎನ್ನ ಮಿತ್ತು ಆಜದೀದು ಬಲ್ಲೆ ಚಂದ್ರಪ್ಪನ ಒಂಜಿ ವೇಳಾಲ್ ಪಂಡಿನ ಸುಳ್ಳು ಅಂಡ ಅಂಡ ಊರಿಗೆ ಮೋಡ ತೋಜಪ್ಪ ಒಂದನ ಗತಿ ತೋಜಪ್ಪ ಯಾನು ಪಂಪಿನೇ ಸತ್ಯ ಹಾಳು ಪಂಪಿನ ಸುಳ್ಳು ಅಯ್ಯೋ ಸಚೇಂದ್ರ ದೆಂಗಾದು ದೀನ ಪಾಪ ಬೆಂಗಾದು ಮಲೆ ಪುಣಿಗೆ ಆತ್ಲ ತೆರಿಯನ್ನ ಬುದ್ಧಿಯೇ ಇರೇನಾ ಒಂಜಿ ವೇಳೆ ಯಾನು ಪಂಡಿನ ಸುಳ್ಳಾದಿತ್ತುಂಡ ಈ ಚಾಂಡಾಲ ಕತ್ತಿಡು ಒಂಜಿಗಳಿಗೆಲ್ಲ ತಡ ಮಲ್ಪಂದೆ ಎನ್ನ ತರಿನ ಕಡ್ಬಲೆ ಹೆಕ್ಕಿ ಪಲ್ಲದ ನಡುಟ್ಟು ವಿಷ ತಿಂದವನಂಚಿನ ನಿನ್ನಂಚಿನ ಪಾಪಿ ಬದುಕಿರನೆ ಬೆಳೆದಿ ಹಾಳು ಪಂಪಿನ ಸತ್ಯ ಹಾಳು ಪಂಪಿನ ಸತ್ಯ ಅಂಬಿಕ ಸತ್ಯ ಬಂದಿಲ್ಲ ಸತ್ಯ ಬಂದಿಲ್ಲ ಅಂಬಿಕಪ್ಪನ ಸತ್ಯನ ಅಂದನ್ನ ಅಂದು என்னோட மாப்பு அண்ணா என்னோட மாப்பு மாப்பு நிக்கு மாப்பு ಅಣ್ಣನಿಗೆ ರೇಬತ್ತನ ದಿಕ್ಕು ಮಾಪು ಮಲ್ಪಣೆ ಮಲ್ಲಿ ಅಮ್ಮೆರನಿಗೆ ರೇಬತ್ರ ಮಗ ಕಾವಡು ಗುರುಕೆದುರುಂದ್ರ ಚಾಂಡಲ ಶಿಷ್ಯ ಕಾವಡು ದೇವರಿಗೆ ದುಂದ್ರ ಮೂರ್ಖ ಕಾವಡು ಮಾಪು ಮಲ್ಪಣೆ ಮಲ್ಲಿ ಇನ್ನಂತಿನ ನೀತಿ ಘಟನೆ ಮಗ ವ್ಯಕ್ತಿ ಗಂಡನೇ ಮಾಪು ಕೊಚ್ಚಯ್ಯ ಕೊಚ್ಚಿ ಎಂಕಾತ್ರ ಹಿರಮೆಗ್ಯಾನು ಬುಡ್ದು ಬುಡ್ಲೆ ಈ ಜಗತ್ತುಡು ಪ್ರೀತಿ ಪ್ರೇಮದ ಪರೀಕ್ಷೆಗೆ ಬಲಿಯಾದು ಸೈಪಿನ ಉಡಲಿಪ್ಪುನಗ ಈ ಕತ್ತಿನ ಶಕ್ತಿ ದಾಯಗ ಬೋಡು ಕೆರ್ಪಿನಿ ಕತ್ತಿ ಆಂಡಲ ಶಿಕ್ಷೆ ಆ ಕತ್ತಿನ ಪತ್ತಿನಾಯಗತೆ ಈ ನಮಗೆ ಈ ಸಚಿಂದ್ರೇನೇನು ಕತ್ತಿದ ರೂಪಡು ಉಪಯೋಗ ಮಲ್ತಿನ ಆ ಪಾಪಿಗೆ ದಂಡನೆ ಕೊರ್ಲೆ ಏನೇ ಅದ್ರೋಯ್ ಓಂ ನಮೋ ರುದ್ರೇಶ್ವರಿ ಆಯ್ನಿ ಆ ಪಾಪಿಯೇ ಈ ಊರ್ದ ಗುರುಕಾರ ಪಟ್ಟದ ಆಸೆಯನ್ನು ತೋಜಾದು ಹಿರಣ್ ಕೆರಿಯರ ಉಪದೇಶ ಮಾಡ್ತೀನಾಯೇ ಈ ಚಾಂಡಲದ ಹತ್ರನೇ ಯಾನು ಈ ಕೆಲಸ ಕೈಪಾಡಿಯನ್ನ ಏನನ್ನು ಮಾಫ್ ಮಾಡ್ಬಿಡನ್ನ ಏನನ್ನು ಮಾಫ್ ಮಾಡ್ಬಿಡ ಭದ್ರಕಾಳಿ ಮಹಾಕಾಳಿ ಓಂ ನಮೋ ಆದಿಶಕ್ತಿಯೇ ಸಚಿಂದ್ರ ಮುಲ್ತಾ ಅಪತರದುನಗ ದಾದನ ನಡತಿಲೆಕೊಂಡು ದಾದಾಂಡು ಮಂಜರೆ ಎನ್ನ ಮೆಕ್ಕಡ ಎನನ್ ಕೆರೆಯ ಪಣ್ಕೊಂಡ ಏರೆ ಪಂಡಿದು ಕೊರ್ತುಜಿ ಅಂಡ ಅಪ್ಪೆ ರಕ್ತೇಶನ ಆಸೆಯನ್ನು ಕೋಡಿ ಎತ್ತಲ್ಲ ಅಂದಕ್ಕೇನುಂಡ ಆತೆ ದಾದಾಗೆ ಆ ರಕ್ತೇಶ್ವರನ ಆಸೆ ಅಪ್ಪೆ
ಇದೇನು ನೆತ್ತೆರನ್ನು ಬೇಕಿದ್ದಾಳು ಮುಚ್ಚಿಗಾಯಿ ಮಿಕ್ಕ ಮರ್ಯಾದೆ ಕೊಂಡವೇ ಹೆಚ್ಚಿಗೆ ಆತೆರಳು ಮಡಿ ಮನಸ್ಸು ಬಗೆ ತಗಿಡಿ ಮಲ್ಪಿ ಪಾಪೋಗ್ಲ ಒಂಜಿ ಮಿತಿ ಬೋಡು ಬೈಕ್ಲ ಒಂಜಿ ಲೆಕ್ಕ ಬೋಡು ಈ ಗಲಿಗಡೆ ಈ ಗುಡಿ ತಪ್ಪಿದ ನಡಬೋಡು ನಿನ್ನ ಪಾರು ಬತ್ತನ್ನು ರದ್ದು ಬಂದೆ ಈ ಗುಡಿ ಮಾತ್ರ ಹತ್ತು ನಾ ಮಾಡಿದ ಗಡಿ ಕಳಬೋಡು ಅಣ್ಣನಪ್ಪನ ಮೀರಡ ಜಾಗ್ರತೆ ಏನಮ್ಮ ಎನ್ನು ಒಂಜಿ ಪ್ರಾರ್ಥನೆಗೆ ಬಿಲ ಕೊರುವರ ಎಂಕ್ ಶಿಕ್ಷೆನು ಕೊರ್ನಾರು ಈರತ್ತು ಯಾನು ಮಲ್ದಿನ ಅಪ್ಪೆನ ಪೂಜೆಡು ದಾನ ದೋಸೆ ಇತ್ತಿನದಾತ್ರ ಅಪ್ಪೆನೆ ಶಿಷ್ಯನು ಕೊರಿಯಲು ಇನಿ ಮುಟ್ಟ ಅಪ್ಪೆ ರಕ್ತೇಸರಿ ಗತ್ತಂದೆ ಏರೆಗಳ ತರತಕ್ಕ ಈ ಮಂತ್ರವಾದಿ ಮಂಜೆ ಇನಿ ಇರೆಗು ತರತಗ್ಗಾದು ಕೈ ಮುನಿಗಿದು ಕೇನೊಂದಿಲ್ಲ ಅಪ್ಪೆ ರಕ್ತೇಶನ ಎಲ್ಲ ಕಾಂಡದ ಪೂಜೆನು ಮಲ್ತದು ಸೂರ್ಯ ದುದೀಪದಲ್ಲೈ ಯಾನೇ ಈ ಊರ್ದ ಗಡಿನಿ ದಾಂಟ್ವೆ ನಿಂತು ಆತನೆಟ್ಟ ಮೂಲುಂತೆರೆ ಅನುಮಲ್ತು ಕೊರುವರ ಮಾಪಿ ಅಂಡಲ ಸರಿ ಪೂಜೆದ ಪುಣ್ಯಕಾರವು ಅನುಕೊರ್ಪೆ ಮಂಚನೆ ಮಲ್ಪಿ ಈಗ ಅಲ್ಲ ಮಗ ಕಣ್ಣನ್ನು ಕೊಟ್ಟು ತೂಲಮ್ಮ ಈ ಬ್ರಹ್ಮ ತೇಜ ಆ ಸೂತ್ರ ಶಕ್ತಿನೆದುರು ಆ ಸೋತೊಂದು ಆತಿನ ಅನರ್ಥೋಡು ಕಲ್ಲ ರೂಪದ್ದು ನಿಜ ರೂಪ ಬರ್ತದೆ ತೂಲಮ್ಮ ಈ ನಿನನೇ ನಮ್ಮದು ವೈದ್ಯ ಭಕ್ತಾನು ಓಂ ಹೀಂ ಪಟ್ ಚಾಮುಂಡಾಯೇ ನಮಃ ಅಪ್ಪಾಜಿ ಅಪ್ಪಾಜಿ ಎಂಕು ಏರ್ಲಾಜ್ಯರು ಯಾನೂರಿ ಕತ್ತಿದಾಂದಿನಾಯೇ ಅಪ್ಪ ಬಂದ ಲೆಪ್ಪುನ ಜೋಕುಲಾವಡು ಗುರುಕುಲ ಬಂದ ಲೆಪ್ಪುನ ಶಿಷ್ಯರಾಡು ಹೆಂಗಿಜ್ಜರು ಅಂಚ ಪನಡೆ ಅಪ್ಪಾಜಿ ಈನ ಪ್ರೀತಿದ ಮಗಲ ಯಾನೆ ಭಕ್ತಿಡ ತುಪ್ಪನ ಶಿಷ್ಯಲ ಯಾನೆ ಉಪದೇಶ ಪಾತೆರ ಎಂಕು ಬರ್ಚಿ ನಿಕ್ಕ ಗುರಿಕಾರನ ಬಲಿ ಕೊರ್ರೆ ಆಪಣ ಈ ಜಾತು ಬನು ಜಮದಗ್ನಿ ವಸಿಷ್ಠೆ ವಿಶ್ವಾಮಿತ್ರೆ ಕಶ್ಯಪ್ಯ ಪಂಪಿನ ಮಾಮಲ್ಲ ಋಷಿಮುನಿಗಳು ದೇವೇರನ್ನು ಒಲಿಸೋಣ ಏತ್ ಬಲಿ ಕೊಡ್ತೇವೆ ತಾನೇ ಎಂಕೆ ಉಪದೇಶ ಕೊರುದಿಲ್ಲಣ ನೀಟಾಡು ಈ ಬೇಲೆ ಆಪಣ ಈ ಜಾತು ಬನು ಅಪ್ಪಾಜಿ ಈ ರೆಂಕ್ ಅಮ್ಮೇರಿತ್ಲಕ ಅಂಡ ಆ ಗುರುಕರ್ ಈ ಗ್ರಾಮಗೆ ಅಮ್ಮೇರ್ಲಕ ಇತ್ತಿನಾರು ಆರ್ನ ಬಲಿ ಮಾ ಪಾಪ ಪಾಪ ಪುಣ್ಯ ನ್ಯಾಯ ಅನ್ಯಾಯ ಧರ್ಮ ಅಧರ್ಮ ಎಂಕ ಕಲ್ಬಹುದಿಲ್ಲಣ ಆನಿ ಮಹಾಭಾರತಡು ಅರ್ಜುನಡ ಶ್ರೀಕೃಷ್ಣ ಪರಮಾತ್ಮೆ ಸಣ್ಣ ಪೂರ ಬಂಧುಲೇನು ಕೆರ್ಪಾಯ್ಸಿನ ದಾಯಗು ಬೀಜ್ಬೆ ಪಾಪ್ಯ ಅತ್ತ ದ್ರೋಣ ಅಪರಾಧಿಯ ಅತ್ತ ಕರ್ಣೆ ಅಪರಾಧಿಯ ದಾಯಗೆರ್ಪೈ ತನ್ನ ಕಾರ್ಯ ಸಾಧನೆಗ ಬೋಡಾದ ಕೆರ್ಪೈ ಆವಡ್ರಿ
ಆ ಗುರುಕರ್ಣವೇ ಬಲಿ ಈರೆಗ ಆ ದೇವಿ ಬಲಿ ಕೊಡೋದ್ರಿಂದ ಆತ್ನ ವಂಚನೆ ಮಲ್ಪವ. ಜಾತಿ ಧರ್ಮೋಡು ಪುಟ್ವೇನ ಅವೈನ ಸಂಸ್ಕಾರನು ತೋಜ ಉಂಡು ಪಿರಾಕುದ ಜನ್ಮೋಡು ವಾ ಎಡ್ಡೆ ಕಾರ್ಯ ಸಾಧನೆ ಮಲ್ತುಂಡ ಈ ಜನ್ಮೋಡು ಎಡ್ಡೆ ತಿಕ್ಕುಂಡು ಈಲ್ ಕಡಲ್ ನಡುಟಿತ್ತಿನ ಭೂಮಿಯಪ್ಪೆನ ಪಚ್ಚ ಸೀರೆದ ಸೆರೆಸರೆಗಡು ಮೋಗೆದ ಅಮೃತ ಚೆಲ್ಲೋಡಾಯನ ಜಾಗಿಡು ನೆತ್ತೆರ್ದ ಓಕುಲಿ ಪರತುಂಡು ಭೂಮಿ ನೆತ್ತೆಂಡು ಚಂಡಿ ಆಂಡು ವಾ ಸತ್ಯ ಧರ್ಮಲೆಡ್ಲ ತೀರ್ಸಾವರೆ ಅವಂದಿನ ಪಾಪನ್ ಮಲ್ತುಂಡ ಆಯ್ತು ಶಿಕ್ಷಣೆ ಪ್ರಾಯಶ್ಚಿತ್ತ. ಈ ಭೂಮಿ ನಮ್ಮ, ಈ ಕಾಡು ನಮ್ಮ, ಈ ಪ್ರಾಣಿ ಪಕ್ಷಿ ನಮ್ಮ, ಒಂದೇನು ಕಾತೊರಿಪುನ ಬೇಲೆ ನಮ್ಮ. ಕತ್ತಲಿದ ಪಿರಾವುಡು ಬಲ್ಪು, ಸೋಲುದ ಪಿರಾವುಡು ಗೇಲು ಇತ್ತಿಲೇಕ ಯಾನ್ ಮಾತಾ ಕೋಡಿಡ್ಲು ಅಲ್ಲೆ ಮಾತಲ ಯಾನೇ ಆದುಲ್ಲೆ ಪ್ರಕೃತಿದ ಸೌಂದರ್ಯೋಡುಲ್ಲೆ ನಟ್ಟು ನಾಯಿನ ಅಂಗ ಇಡುಲ್ಲೆ ಕುಲೀನ ಪೊನ್ನುಲೆನ ಶೀಲೋಡುಲ್ಲೆ ಮಾನವನ ನಿರ್ಮಲ ಪ್ರೀತಿಡಿಯಾನುಲ್ಲೆ ಸಮಾಜ ತೆರೆಯೋ ನಡು ಪ್ರಾಣಿ ಬಲಿ ಮಹಾ ಪಾಪ ಬಂದು ನಮ್ಮ ಧರ್ಮಗೂ ಬೆಲೆ ಬರಡು ಸತ್ಯ ಒರಿಯಾಡು ಧರ್ಮೋ ರಕ್ಷತಿ ರಕ್ಷಿತಾ.
మహాపురుషులు ఈ నాడును మెరేవున దైవ దేవరులు అంకాయనులు ನಂಬುಗೆಗು ಇಂಪು ಕೊರ್ಪಿನ ದೈವಸ್ಥಾನುಲು ಒಂದು ಮಾತ ತುಳುನಾಡುದ ವೈಭವಗು ಒಂಜಿ ದೀಪದೀನಂಚ ತುಳುನಾಡು ಜಾನಪದ ರಂಗುಡು ವಿಶೇಷವಾಯಿನ ಸ್ಥಾನ ಪಡೆಯಿನ ನಾಡು ಮುಲ್ಪ ಐತವೇ ಒಂಜಿ ವಿಶೇಷ ಸ್ಥಾನ ತೋಜಿದು ಬರ್ಪುಡು ನಾಗಮಂಡಲ ಕೋಲನೇಮ ಅಂಕಾಯನ ದಕ್ಕೆಬಲಿ ಕಂಬುಳ ಕೋರಿದ ಕಟ್ಟ ಒಂದು ಮಾತ ಧರ್ಮದೊಟ್ಟಿಗೆ ಬೈದಿನ ಸಾಂಪ್ರದಾಯಿಕ ಉಚ್ಚಯಲು ಈ ತುಳುನಾಡನ್ನು ವರ್ಣನೆ ಮಲ್ತಿನಾತು ಮುಗಿಯಂದು ಈ ನಾಡದ ಪೊರ್ಲುನು ನಮ್ಮ ತೂವೊಂದು ಅನುಭವಿತೊಂದಿತ್ತುಂಡಲ ನಂಕೈತ ಗೋಚರನೇ ಆಪುಜಿ ಅಂಚಿನ ಈ ತುಳುನಾಡು ಒಂಜಿ ಊರು ಆ ಊರುಡು ಸುತ್ತಲ ಪಚ್ಚೆ ಪೈರು ಕಾಡುಗುಡ್ಡೆಲು ಆ ಕಾಡು
ನನಗೆ ಮೈ ಮರಳುನ ತಂಪುದ ಗಾಳಿ ಬೀಜಿನ ಕೊರ್ತು ಪಂಡ ಉಲ್ಲರೆ ಕಾಂಡೆ ಒಂಜಿಂದಾಂಡ ನೇಸರ ದೇವರೇ ಲೋಕಗು ಬೊಲ್ಪು ಕೊರ್ದು ಕಡಲು ತಂಗುನ ಗಳಿಗೆ ಪೆತ್ತ ಕೈ ಕಂಜಿಲು ಪಜಿಲು ಮೇದು ತನ್ನ ಕಿದೆಗೆ ಸೇರು ನಂಚಿನ ಗೋದೋಳಿ ಲಗುನೋಡು ಒಂಜಿ ಊರುಡು ಒಂಜಿ ಬಯ್ಯಾಡು ಒಂಜಿ ಇಲ್ಲಡು ಜೋಡಿ ಪಕ್ಕಿಲು ನಾಡೊಂದುಲ್ಲ ತಂಕುಲೆ ಗೊಂಜಿ ತಿಕನೇನ ತಂಕುಲೆ ಗೊಂಜಿ ತಿಕನೇನ ಜೋಡಿಯಲ್ಲು ಬಲಿ ತೊಂದುಲ್ಲ ಮಂಜೊಟ್ಟಿ ಕಂಡೊಡು ಜೋಡಿಯಲ್ಲು ಬಲಿ ತೊಂದುಲ್ಲ ಮಂಜೊಟ್ಟಿ ಕಂಡೊಡು ಏಡನ್ನಾಡನ್ನಾಡನ್ನಾಡನ್ನಾಡನ್ನಾಡನ್ನಾಡನ್ನಾಯೇ కాతొందుల్లా కొర్రెగాదు పొసఫలోను జోడు దైకులు కాతొందుల్లా కొర్రెగాదు పొసఫలోను ఏడన్నాడన్నాడన్నాడన్నాడన్నాడన్నాడన్నాయే నన్నాడన్నాడన్నాడన్నాడన్నాడన్నాడన్నాయే పక్కలు గూడుకు సేరిన పొత్తాండు మేర్దాన నన్నలా తోజు జరు నేరు పండ ఎన్న కండని బంగారు దంచిన నరమాని యాను పనుడందిజ్జి ఊరిడి పన్పుడు ಜನಮಾನಿಲು ಮೆರೆನು ಪುಗರ್ನಗ ಉಡಲು ದಿಂಜಿದು ಬರ್ಪುಡು ಬಟ್ಟೆ ರೆಂದು ತೋಜುಡು ಪಾಕ ಪೊತ್ತಾಂಡು ಕಟ್ಟಡುಕುಲ್ದು ಕಟ್ಟೆ ಪಂಚಾಯತ್ಗೆ ಬಂದು ಮತ್ತೊಂದಿತ್ತಾರ ದಾನ ಇದ್ಯ ಸರಸು ಕೋಡದ ಬರ್ಸೋಗು ನಮ್ಮ ಬೂಡ್ದ ಕಂಡೊಡು ಕೊಯ್ತಿನ ಕೇಯ್ತ ಸೂಡಿಲು ಮಾತ ಬೊಲ್ಲೊಡು ಪೋಂದಿತ್ತಡು ಅಂಚ ಅವೇನು ಮಾತ ಒತ್ತರ್ದಿದ್ದು ಬನ್ನಗ ಪನೀತು ಪೊರ್ತು ಕಡೆಸಿಲಿಯ ಸರಿ ಸರಿ ಬೆಂದಿರು ಕಾಯ್ತದ ನೀರು ಬೆಚ್ಚ ಮಲ್ತದೀತ ಮೀಯೊಂದು ಬಲೆ ಬರ್ಚಿ ಯಾಲ್ಲ ಚಂದ ಏರ್ಲಲ್ಪ ಬನ್ನಗ ತಾಮರ ಕೆದುಕು ಜತ್ತದು ಮೀದೆ ಬತ್ತೀನಿ ಓ ಅಂಚಾಂಡ ನನ್ನ ಒಳಸೆ ಬಲಸುವ ಸರಿ ವರ್ಷ ಮಾರ ಇದೆ ಕುಟ್ಟುದು ಈತು ಮಲ್ಲಾತೆ ಇತ್ತು ನಂಗೆ ಇಂಚಿನ ಬರ್ಸ ತೂತಿನ ಯಾನು ಪಿನಯ ಮಾತಾ ಕಾಲ ಕಲ್ಜಿಗಪ್ಪ ಅಂದಿಯೇ ಎಂಕಲ ಗೊತ್ತೇ ಅಜ್ಜಿ ಕಾಡದೆ ಗೊತ್ತಿಂತ ಸರಸು ಇನಿ ನಿನ್ನ ಮೋನೆಡು ದಾದನ ಒಂಜಿ ಐಸಿರ ತೋಜೊಂದುಂಡು ಅಂದಪ್ಪ ಇನಿವಂತೆ ಐಸಿರ ಇನಿತ ದಿನದ ವಿಶೇಷದಾದ ಪಲ್ಲೆ ತುಕ ಉಮ್ಮ ಎಂಕ್ ತೆರಿ ಅಂದಪ್ಪ ನಿನ್ನ ಇನಿತ ದಿನತ ಈಸೇಸ ಊರ್ದ ಮಲ್ಲರಾಯನ ಕೋಲ ಪಿದಡ್ನಗ ಆ ಕೊಡಿ ತಿಂಗೊಲ್ದ ಪುನ್ನಮೆದ ಮನದಾನೆ ಸರಸು ಇನಿ ನಮ್ಮ ಮದಿಮೆದ ವರ್ಷ ದಿನತ್ತ ಅಂದಿ ನಂಗೆ ಮದ್ಮೆ ಅದು 10 ವರ್ಷ ಕರಿಂಡು ಅಂದಪ್ಪ 10 ವರ್ಷ ಕರಿಂಡು ಆಂಡ ಆಂಡ ನನ್ನಲ ಎನ್ನ ಬಂಜಿಡೊಂಜಿ ಕೊಡಿ ಕೊಟ್ಟಿದ್ದು ಜಿ ಸರಸು ಇಂದ ಮಡೆಬಾಯಿ ಆ ಬೈದ್ಯರ್ಲು ಒಂಜಿ ಬಾಲೆನ ಮಾನವನ ದಿನ ನಂಕ್ ಖಂಡಿತ ಗೊರ್ಪೆರಿಯ ಈ ಎತೆಗೆ ಪೊಡ್ಚಿ ದಾದನ ಯಾಲ್ನ ಅಕ್ಲೇನೆ ನಟ್ಟೊಂದುಲ್ಲೆ
ಸರಸು ಇಂದ ಯೋಚನೆ ಮಲ್ಪಡ ಇಡೆ ಬಲ ಯಾವ ಇದನ್ನ ಸೋಗಾಲ ಇಡೆ ಬಲ ಮಾರ ಇದೆ ದಾದೆ ಪಲ್ಲೆ ತುಕ ನೀನ ಮದ್ಮೆ ಆಯ್ನ ಹಿಡ್ದು ಬೊಕ್ಕ ಎನ್ನ ಬದುಕು ಬಂಗಾರ ಅಂಡೆ ನನ್ನ ಹೊರಗಿನ ದಿನ ನಿನ್ನ ಒಟ್ಟುಗು ಆ ಬೈದ್ಯರ್ಲೆನ ಅನುಗ್ರಹ ಒಂಜಿ ಇತ್ತನಿಂದಾಂಡ ಜನ್ಮ ಸಾರ್ಥಕ ಆಯ್ಲೆಕ್ಕ ಯಾವ ಇದನ್ನ ರಾಗ ಹಿಂದೆ పొట్టు సుమారాండు ఈ నెల చెప్పులే ఆవ్యా ಕೆಂಡರೆ ಇದಕ್ಕೆ ತಟ್ಟಿದ ಅಡ್ಡ ದೀತಾರತೆ ದೀತೆಯ ಇವರ ಜಪ್ಪು ಏರ್ ನಿಕುಲು ದಿನಾಲ ಬರ್ತಾರೆ ದಾಯಿಗೆ ಬರ್ತಾರೆ ಏನರ್ದಾನೆ ಅವಡು ದೂರಡೆ ಉಂಟುದಾರೆ ಬಲೆ ಬಲೆ ಎನ್ನ ಇಲ್ಲಾಡ್ಕೊಳ್ಳುಲೆ ಮೇರೇನು ಬಲೆ ಕುಲ್ಲುಲೆ ಇನ್ಪಿನಿ ಬಹುಶಃ ಕನರೊಂದುಲ್ಲೆ ಎನ್ನ ಸ್ಥಿತಿನ ತೂದು ತೆಲ್ತೊಂದುಲ್ಲರ ತಿಳಿಪಡೆ ಯಾನು ಬಡವೆ ಈ ಬಡವನ ಬಗ್ಗೆ ತಿಳಿಪಡೆ ಎನ್ನ ಪುದರ್ ಪಂದಲ್ ಎತ್ತೊಂದುಲ್ಲರು ಎನ್ನ ಗುರ್ತೊಂಡ ನಿಕ್ಲೆಗೆ ಕಣ್ಣು ಕಣ್ಣು ಪೂರ ಮಸ್ಕ್ ಮಸ್ಕ್ ಆಗೋದುಂಡು ಏತು ಪೊರ್ಲು ತೋಜೊಂದುಲ್ಲಾರಿ ನಿಕ್ಕಲೆನ್ ತೂನಗ ನಿಕ್ಕಲೊಟ್ಟಿಗೆ ಬರ್ಕ ಬಂದಾಪುಂಡು ನಿಕ್ಕಲೆನ್ ತೂದು ಮಸ್ತ್ ಖುಷಿಯಾಡು ಉಡಲು ಜಿಂಜಿದು ಬತ್ತುಂಡು ಮಗ್ಗ ನಿಕ್ಲೇನ ಊರುಡು ಇಂಕ್ಲೇಗು ನಿಲೇಬೋಡು ನಿಲೇಬೋಡ ಯಾನು ಬಡವೆ ನಿಕ್ಲೆಗೆ ನೀಲ ಕೊರ್ಪುನ ತಾಕತ್ ಎಂಕೋಲುಂಡು ಪನ್ಲೆ ಪಂಡಿ ಲೆಕ್ಕ ಏರ್ ನಿಕ್ಕುಲು ಒಲ್ತುಡ್ದು ಬತ್ತಾರೆ ತುಯ್ಯರೆಗೆ ಒಂಜೇ ಲೆಕ್ಕ ಉಲ್ಲಾರು ನಿಕ್ಕುಲು ಇರುವೇರು ಮೆಗ್ಗೆ ಬಲ ನಕ್ಕಲ ಪಗ್ಗ ಇಂಕ್ಲೇನ್ ವರ ಸರಿಯಾ ತೂಲಾಗೆ ಇಂಕುಲು ಮೆಗ್ಗೆ ಬಲಾಯ್ನಕುಲ್ ಕೋಟಿ ಚಿನ್ನೇರು தானே ಕೋಟಿ ಚೆನ್ನಯ್ಯರ ಎನ್ನ ಎನ್ನ ಕುಲದೇವರು ಕೋಟಿ ಚೆನ್ನಯ್ಯರ ಅಂದು ನಿನ್ನ ಕುಲದೈವರು ಅಯ್ಯೋ ಅಯ್ಯೋ ಬೈದಿರ್ಲ ಒಂದು ಒಂದು ಎನ್ನ ಭಾಗ್ಯ ಅಂದೆ ಪನಡು ನಿಕ್ಲೇನಿ ಯಾನು ನಂಬುವೆ ಯಾನ್ ನಿಕ್ಲನ ಪೂಜೆ ಮಲ್ಪುವೆ ನಿಲೆ ಬೋಡುಂದು ಕೇಂಡಾರು ಈ ವಿಷಯ ಊರ್ದಕ್ಕಲ್ಡ ಪಂಡ ಎನ್ನ ಪಾತಿರಕ್ಕೇನ್ವೇರ ಮಗ್ಗ ಈ ನಿನ್ನ ಊರ್ದ ಅರಸುಲೇಡಪ್ಪನು ನಿಲ್ಲ ಊರುಡು ಇಂಕ್ಲೇಗುಂತಾರೆ ನಿಲೇ ಕೊರ್ರೆ ಸರಿ ಯಾನು ಹಂಚನೆ ಮಲ್ಪೆ ಊರ್ದ ಅರಸಲು ಎಡ್ಡೆಂತಿನಾರು ಈ ವಿಷಯಗೂ ಎಂಕ ಅತ್ತಂದು ಬನೆಯರು ನಿಕ್ಕಲು ಪಂಡಿನಂಚನೆ ನಡಪುವೆ ನಂಬಿ ನಕ್ಲೆಗು ಇಂಬೂನ್ ಗೋರ್ಪ ನಿನ್ನ ಕುಟುಂಬ ಸಂಸಾರನು ಎಡ್ಡೆಡ್ ಕಾಪುವ ಅಯ್ಯೋ ಬೈದಿರ್ಲೆ ನಿಕ್ಕಲೇನಾ ನಿಖಿಲ್ನ ಅಭಯ ಪಡಿನ ಯಾನೇ ಭಾಗ್ಯವಂತೆ ಓಡಿಪೋಯಿರು ಉಂತುಲೆ
ಅಸರಗ್ ಬೋಡಾದು ನಿಕ್ಲಿಗೆ ರಟ್ಟು ಬೊಂಡ ಪತ್ತಂ ಬರ್ಪೆ ಉಂತಲೆ ಉಂತ ತಾದೆ ತಾದೆ ರೇಯಸ ಇಂದೆ ಕುಲ್ಲುಲೆ ಇಂದೆ ದಾನೈನಿ ಇಂಚ ಕರೆಂಟ್ ಪಾತಿರೊಂದಿಲ್ಲಾರು ಈ ಲಕ್ಕ್ಯನಾ ಅವು ಅಕುಲ್ ರಡ್ ಜನ ಓಡೆಗೆ ಪೋಯರು ಏರಿಯ ರಡ್ಡು ಜನ ಮೂಲ್ ನಮ ಇರುವೆರತೆ ಈರೆನ್ನ ಕಂಡನಿ ಯಾನಿರ್ನ ಬುಡದಿ ಮೂಲ್ ನಮನ್ ಬುಡ್ದು ಬೇತೇರುಲ್ಲೇರು ಅತ್ತಿಯ ಸರಸು ಅಕುಲ್ ಇರುವೆರು ಏತ್ ಪೊರ್ಲುಲ್ಲೇರಿಯಾ ಇನಿ ಸೋತದು ಬತ್ತದು ಬಂಜರ ವಣಸ್ ಮಲ್ತ ಜೈದರು ಅವೇ ಇಂಚ ಕನಟ್ ಬಾತ್ಯರೊಂದುಲ್ಲದು ಇಂದೆ ರಡ್ಡು ಜನ ಆಣಲ ಹತ್ತು ಪಣ್ಣುಲ ಆನುಲಿಯ ರಡ್ಡು ಕಟ್ಟಿದ ಜಕ್ಕರು ಜವನೇರಿ ಪಗಲಡಿ ಮಿನಿ ಗಟ್ಟಿದ ರಡ್ಡು ಜವಣದಂತೂ ತರ್ತೋಜುಂಡು ಅಕುಲ ಇರ್ನ ಕನಟ್ ಬಾಜಿನ ಅದು ಪಪ್ಪ ಹಂಚ ಅತ್ತಿಯ ಸರಸು ಇಂದ ಯಾನಿಕ್ ಮರ ನಿರ್ದಿಂಚಿ ಪನೊಂದಿತ್ತೆ ಇರುವೇರಿ ಎನ್ನ ಕನಟ್ಟು ಬರ್ಪುನು ಎನನ್ ಲಕ್ಕದು ಎನ್ನಡ ಪಾತಿರ್ನು ಇನಿ ಅಕ್ಲಿನು ಕಣ ನಿಲ್ಕೆ ತುಯ್ಯ ನಿಕುಲು ಏರಂದು ಕೇಂಡಿನಕ್ಕೆ ದಾನೆ ಪಂಡೇರು ಗೊತ್ತುಂಡ ದಾದ ಪಂಡೇರಿ ಕೋಟಿ ಚೆನ್ನೈ ಎರಂದು ಪಂಡೇರಿಯಾ ದಾದೆ ಕೋಟಿ ಚೆನ್ನಯ್ಯರ ನಮ್ಮ ಕುಲದೇವರ ಅಂದು ಸರಸು ನಮ್ಮ ಕುಲದೇವರಿ ಕೋಟಿ ಚೆನ್ನಯ್ಯರು ತುಯ್ಯರಿಗೆ ರಾಮ ಲಕ್ಷ್ಮಣರ್ ನಂಚ ಉಲ್ಲೆರಿಯ ಅಕ್ಲೆಗೆ ನಮ್ಮ ಊರುಡು ನಿಲ ಕೊರ್ದು ಗರಡಿ ಕಟ್ಟಾವಡ್ಗೆ ಎಂದು ಕೇಂಡೇರು ನಮ್ಮ ದಾನ ಕೊರಡುಗೆನೆ ಗರಡಿ ಕಟ್ಟ ಹುಡುಗನೆ ಅಂದು ಸರಸು ಊರ್ದ ಜನಕುಲು ಎನ್ನ ಇಸಯಕ್ಕೆ ಏನೇರ ಅಂದು ಕೇಣ್ಣೆಕ್ಕೆ ಈ ನಿನ್ನ ಅರಸುಲೆಡ ಪೋದು ಪನ ಎಂದು ಪಂಡೇರು ಸರಸು ಅರಸುಲು ನಮ್ಮ ಪಾತೆರಗು ಅತ್ತಂದು ಪನ ಇರತ್ತ ಅಂದಂದು ಈರ ಅರಸುಲ್ಡನೆ ಪಲ್ಲೆ ಈರಕ್ಲೇನ್ ತುಯ್ಯಾರ ಅಂದು ಈರೇ ಭಾಗ್ಯವಂತೇರಿ ಎಂಕಲ ಆಕುಲ್ ತೋಜಿತು ವೆರಡ ಹಿಂದೆ ತೂವರೆಗಕುಲ್ ಎಂಚ ಉಲ್ಲೇರು ಆ ದೇವತಾ ರೂಪಲೆನು ಎಂಚಂದು ಪುಗಾರ್ನು ಸರಸು ಒಲಿ ಮದೆಡ್ದು ಸಿರಿ ಸಿಂಗಾರದ ತುತ್ತೈತೊಡು ಬ್ರಹ್ಮ ವೈದ್ಯರ್ಲೆ ಜತ್ತು ಬತ್ತಿನಂಚ ಪೊರ್ಲು ಆ ಆ ಒಂದು ನಮ್ಮ ಭಾಗ್ಯಂದೇ ಪನಡು ಸರಸು ಏನನು ಮಲ್ಲ ದೈವ ಕಜ್ಜ ನಮರ್ದ ಹಾವರೆಂಡು ತೋಜುಂಡು ಐಕ್ಕಿ ಅಕ್ಕಲಿರುವಿರಿಯನ್ನ ಕನೆಕ್ಟ್ ಬತ್ತೀನಿ ಅಂದಂದು ನಮ್ಮಂಚಿನ ಬಡವೆರಡು ನಾಡೊಂದು ಅಕಲು ಬೈದೆರಂದಾಂಡ ದಾದನ ಅಕ್ಲಿನ ಇಚ್ಚದಲ ಕನೆ ಆವಡು ಅಂದು ಅಲ್ಲೇ ಬಲ್ಪಾಂಡಿಯೇ ಹಿಂದೆ ಈರು ಇನಿಯೇ ಪೋದ ಅರಸುಲ್ಡ ಪಲ್ಲೆ ಹೌ ಯಾನ್ ಇನಿಯೇ ಪೋದ ಅರಸುಲೆಡ ಬನ್ಪೆ ನಾಡು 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 ನಾಯೇ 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 ಊರುಗೂರೇ ಸುದ್ದಿ ಹಾಕೊಂಡು ಬಗ್ಗಗ ಕನಬೂರ್ದಿ ನಾವು ಮಾತೆರೆಗ್ಲ ಆಶ್ಚರ್ಯ ಮಚ್ಚನ ಹಾಕೊಂಡು ಈ ಕನ ದಾಯಗ ಬಡವಾಗ ಕೆಲವರು ನಂಬುವೇರು ಕೆಲವರು ತೆಲಿಪುವೇರು ಕಟ್ಟುನು ಮಾತೆರೆಗ್ಲ ಕನ ಬಡವನ ಇಲ್ಲದ ಕತೆ ತೂಕನನ ಬಡವನ ಇಲ್ಲದು ಒಣಸಗು ಪೋಲೆ ಮಲ್ಲಾನೆಲ್ಲನು ತೂವೆರೆ ಪೋಲೆ ಪನ್ಪಿನ ಗಾದದಂಚೆನೆ ಬಗ್ಗನ ಭಕ್ತಿನು ಮೆಚ್ಚೇರಕುಲು ನಾಡೊಂದು ಬತ್ತೆರು ಬಡವನ ಇಲ್ಲನು ತಾನ ಕೊರುಡುಗೆ ಆಯ್ನು ಊರುಡು ನಂಬು ಜೇರು ಬಗ್ಗನ ಪಾತೆರುಲೇನು ಸೀದ ಪೋಯಿ ಬೂಡುದ ಬಾಕಿಲಗು ಮಕ್ಕನ ಪಾತಿರ ಏರಿಲ ಕೆಂಜರು ಬಡವನ ಭಕ್ತಿಗೆ ಬಿಲದಂತೆ ಪೋಂಡೆ ಮಕ್ಕನ ಪಾತೆರ ಏರಿಲ ಕೆಂಜರು ಬಡವನ ಭಕ್ತಿಗೆ ಬಿಲದಂತೆ ಪೋಂಡೆ ಗುರುದರ
ಕೊಲ್ಮೆ ಸಂದಾಯ ಬಗ್ಗ ಬೊಲ್ಪುಗೆ ಬತ್ತ ಮಸ್ತ್ ಖುಷಿಯಾಡು ನಿನ್ನಂತೂದು ಇರೇನು ತೂದಲ ಉಡಲಿಗೆ ಮಸ್ತ್ ಖುಷಿಯಾಂಡ್ ಊರ್ ದಕ್ಲೆಗೆ ಎನ್ನಂಚಿನ ಬಡವರಿಗೆ ಅರಸಲು ಪಂಡ ದೇವರಿಗೆ ಸಮತೆ ಬಗ್ಗ ನಮ್ಮ ಊರುಡು ಬಡವೇರು ಉಳ್ಳೇರ ನಮ್ಮ ಊರ್ದ ಜನಕ್ಕಲು ವೈಟ್ ಬಡವೇರು ಮೂಜಿ ಪೊರ್ತು ವನಸತಿ ಕುಜ ಈ ಪಾತೆರಗೂ ಬಡವೆ ಪನ್ಪತ ನಿಕ್ಕದಾದ ಕಡಿಮೆ ಉಂಟು ಪನ ದಿನಾಲ ಎಡ್ಡೆನೆ ಬಂಗ ಬತ್ತು ಬೇನೆ ಮಲ್ಪಿನ ಬಡವೆ ಅತ್ಯ ಬೇನೆ ಮಲ್ಪರ ಒಂದ ತಿರ್ಗದು ತಿನ್ಪಿನ ಸೋಂಬೇರಿ ಬಡವೆ ಆವಡುಲ್ಲಯ ಇರೆ ಪಾತೆರಗೂ ಯಾನ್ ಅಡ್ಡಿ ಪಾತೆರೆ ಅವಂಚ ಇಪ್ಪಡು ಈ ಸರ್ತಿದ ಬುಲೆಸಲೆ ಎಂಚೊಂಡು ಪನ ಪುಲೆಸಲೆ ಎಂಚಿನೆಂದು ಪನ್ಪಿನಿ ಬೊಲ್ಲದ ಬರ್ಸೊಗು ಕಂಡದ ಕೇಕುಲು ಮಾತ ನೀರಿಡುಪ ಹೊಂದಿತ್ತು ಅಂದ್ಯ ಎಡ್ಡೆನೆ ಬಂಗ ಬತ್ತದು ಬೆನ್ನಿದ ಬೇಲೆ ಮಲ್ತಿನಾಗಾತಾಯ್ತ ಬೇನೆ ಗೊತ್ತು ಮರಣಿತುಲ ಆ ಜೋರ್ದ ಬರ್ಸೊಗು ಬೂಡುದ ಬುಲೆಪುರ ಬೊಲ್ಲೊಡು ಪೋಯ್ನೇನು ನಿಕ್ಕುಲೆತ್ತ ಕೋಡಿ ಒಂದೈನಿ ಅಂದಯ್ಯ ಅಲ್ಲ ಅವಲಿಯಾರ ಬರೊಂದುಲ್ಲೇರ ಅವು ನಮ್ಮ ಬೈಲ ಇಲ್ಲದ ಪದ್ದನ್ಯರ ಅರಸುಲೆ ಆ ಮಂಡೆಗೆ ಮುಂಡಸ್ ಕಟ್ಟದು ಜನತ ಗುರ್ತಾನೆ ಅಪ್ಪುಜಿ ಬೈಲ ಬರಿಕ್ ಪೋತಿನೇ ತೋಜುಂಡು ಬರಡು ನಮಸ್ಕಾರ ಅರಸುಲೆ ಆ ಅದ್ದೆ ದಾನ ಬೊಲ್ಪುಗೆ ಬತ್ತ ಬೈಲ್ದಂಚಿ ಪೋದಿತ್ತೆ ಬನ್ನಗ ನಿಕ್ಲೆಂತೀಯೆ ಅಂಚೆ ಇಂಚಿ ಬತ್ತೀನಿ ಬಗ್ಗೆ ದಾನೆ ಬತ್ತೀನಿ ಆ ಎಲ್ಲ ನಿನ್ನ ಅಂಚೆನೆ ಬತ್ತೆ ಅತ ಬಗ್ಗ ಅಂದ ಅರಸುಲೆ ಅರಸುಲೆ ಬಗ್ಗೆ ದಾಯ ಬೈದಿನಿ ಮಂದಿ ಎಂಕು ಗೊತ್ತುಂಡು ಹೌದಾದ ಬಗ್ಗ ಅರಸುಲೆ ಹಿರಿಯದು ಗೊತ್ತುಜ್ಜ ಊರ್ದ ಸುದ್ದಿ ಸುಲೇಖ ಪಾತೇರಿಯ ಅಂಚದು ವಿಷಯ ಕೇಂದ್ರ ಮದತ್ತು ಪೋಂಡು ಆತನಗೆ ಈ ಬತ್ತ ಊರಿಡೀ ಸುದ್ದಿ ಉಂಡು ಬಗ್ಗನ ಕನತ ವಿಷಯ ಹೌದಾದ ಬಗ್ಗ ಅವು ಅನಿಯ ಅರಸುಲೆಡ ಉಲ್ಲಯ ಪನೀತ್ ಮಾಪು ತಾಂಗೊಡು ಪದ್ದನ್ನೆ ಪಣಿ ಲೆಕ್ಕ ಸಂಗತಿ ಕನತ್ತನೆ ಕಾನ ಏರೇಕ ಕಟ್ಟುಜಿಯ ಐಕದಾಯಗಾತು ಮಂಡೆ ವೆಚ್ಚ ಕನ ಮಾತೆರಗ್ಲ ಕಟ್ಟುಂಡು ಅಂಡ ಎನ್ನಂಚಿನ ಬಡವಗ್ ಇಂಚಿನ ಕನ ಕಟ್ಟರೆ ಬಲ್ಲಿ ಉಲ್ಲಯ ಬಗ್ಗ ಸುರುಟ್ಟೆ ಬಂತೆ ಪಾತಿರಗೂ ಬಡವೆ ಪಂಡದು ಪನೊಡ್ಚಿ ಪಂಡದು ಬಗ್ಗೆ ಒಯ್ಟು ಬಡವೆ ದೇವರನ ಭಕ್ತಿಡ ಅತ್ತು ನಮ್ಮ ಬಗ್ಗೆ ಒಯ್ಟ್ಲ ಬಡವೆತ್ತು ಅವು ಒಂಜಿ ಅಭ್ಯಾಸ ಅರಸುಲೆ ಅವು ಪಡು ನಿನ್ನ ಕನತ್ತ ಸಂಗತಿ ಪನ ಉಲ್ಲಯ ಕೋಡೆ ರಾತ್ರೆ ಸಂಪುದ ನಿದ್ರೆಡಿಪ್ಪುನಗ ಇರುವೆರು ಜವನೇರು ಎನ್ನ ಕನಟ್ಟು ಬತ್ತೀರು ನಿಕುಲಿಯೇರು ಏನಡ್ದು ದಾನೆ ಆವಡುಂದು ಕೇಂಡ ಎಂಕುಲು ಕೋಟಿ ಚೆನ್ನ ಇருந்து ಪಂಡೇರು ಅಕ್ಕಲಿಗೆ ನಮ್ಮ ಊರುಡು ನಿಲೆ ಕೊರ್ದು ಗರಡಿ ಕಟ್ಟ ಹೊಡ್ಗೆ ಈ ವಿಷಯ ಊರ್ದಕ್ಕಲ್ಡ ಪಣ್ಣಂದಾಂಡ ಏರ್ಲ ನಂಬಿಜೇರ್ ಮಾತೇರ್ಲ ತಮಾಸೆನೆ ಮಲ್ತೀರ್ ಅಂಚ ಎನ್ನ ಪಾತೆರುನು ಈರಾಂಡಲ ಮನ್ನನೆ ಕೊರ್ದು ಎನ್ನ ಕನನು ನಂಬರ್ ಪಂದು ಆ ಸೇಡಿ ಇರೆ ಕೈತಲ್ ಬತ್ತೆ ಉಲ್ಲಯ ಬಗ್ಗ ನಿನ್ನ ಪಾತೆರ ಸತ್ಯನಾದಿಪ್ಪು ಅಂಡ ಒಂದು ಕನತ್ತ ಸಂಗತಿ ತೂಲ ಅಂಚಾದು ಅಂತ ವಿಚಾರ ಮಲ್ಪೊಡಾಪುಂಡು ಅತ ಬದ್ದ ಸರಿಯಾಯಿನ ಪಾತೆರ ನಿರಕರದಕ್ಲೇನು ಒಟ್ಟು ಮಲ್ತದು ಪಂಚಾಯತಿಗೆ ದಿವೋಡು ಒಂದು ಊರಿಗೆ ಸಂಬಂಧಪಟ್ಟ ವಿಷಯ ಅರಸುಲೆ ಅಂದು ಒಂದು ನಮ್ಮ ಊರಿಗೆ ಸಂಬಂಧಪಟ್ಟಿನ ವಿಷಯ ಅಂಚಾದು ನಮ್ಮ ಊರ್ದ ಜನಕ್ಲಿನ ಅಭಿಪ್ರಾಯಕ್ಕೆ ತೊನ್ನ ನಮ್ಮನ ಕರ್ತವ್ಯ ಬತ್ತ ಊರ್ದ ಜನಕ್ಲಿಗೆ ಒಂದು ವಿಷಯ ಪುರ ತೆರಿಪದು ಊಟಗೂ ಸೇರ್ರೆ ಪನೋಡು ಆ ಅರಸುಲೆ ಬಗ್ಗ ನಿನ್ನ ಪಾತೆರುನು ಯಾನ್ ನಂಬುವೆ ಅಂಡ ಈ ವಿಷಯನು ಊರ್ದ ಕೂಟದ ಮಿತ್ತು ದೀಪೆ ಅಲ್ಪ ಎಂಚ ತೀರ್ಮಾನ ಆಪುಂಡ ಅಂಚ ಮಲ್ಪುಗ ಸರಿ ಬದ್ದ ಇನಿಯೇ ನಮ್ಮ ಊರ್ದಕ್ಲೆಗ್ ಪುರ ವಿಷಯ ತೆರಿಪಾದು ಎಲ್ಲ ಶುಕ್ರವಾರದಾನಿ ಕೂಟಗೂ ಸೇರ್ರೆ ಬಲ್ಲ ಅಪ್ಪಣೆ ಅರಸುಲೆ ಸಾರ್ಯರು ಸಾರ್ಯರು ಡಂಗುರ ಸಾರ್ಯರು ಸಾರ್ಯರು ಡಂಗುರ ಸಾರ್ಯರು ಸಾರ್ಯರು ಡಂಗುರ ಸಾರ್ಯರು
ಸಾರಿರು ಡಂಗೂರ ಊರುಗೂರೇ ಡಂಗುರ ಸಾರಿರು ಊರುದ ಜನಕುಲು ಕೂಟ ಸೇರಿರು ಊರುಗೂರೇ ಡಂಗೂರ ಸಾರಿರು ಊರುದ ಜನಕುಲು ಕೂಟ ಸೇರಿರು ಊರುಗೂರೇ ಡಂಗುರ ಸಾರಿರು ಊರುದ ಜನಕುಲು ಕೂಟ ಸೇರಿರು ಊರುಗೂರೇ ಡಂಗೂರ ಸಾರಿರು ಊರುದ ಜನಕುಲು ಕೂಟ ಸೇರಿರು ಬಗ್ಗುನಕನ ಊರೂರು ಪಸರಂಡು ಬಗ್ಗುನಕನ ಊರೂರು ಪಸರಂಡು ಅರಸುಲೆ ಪಾತಿರುಗು ಮಾತಾ ಕಾತೇರು ಸುಲೆ ಪಾತೆರಗು ಮಾತ ಕಾತೇರು ಸಾರಿರು ಸಾರಿರು ಡಂಗುರ ಸಾರಿರು ಸಾರಿರು ಡಂಗುರ ಸಾರಿರು ಸಾರಿರು ಡಂಗೂರ ಸಾರಿರು ಸಾರಿರು ಡಂಗೂರ ಸಾರಿರು ಸಾರಿರು ಡಂಗೂರ ಸಾರಿರು ಸಾರಿರು ಡಂಗೂರ ಪತ್ತ ಇನಿ ನಮ್ಮ ಸೇರ್ದಿನ ಸಂಗತಿ ಬಗ್ಗನ ಕನತ್ತ ವಿಷಯ ಅಂದರಸುಲೆ ಆಯಗ ರೆಡ್ ಮಹಾಪುರುಷರ ನಕಲು ಕನಟ್ಟು ಬತ್ತದು ನಮ್ಮ ಊರುಡು ತಾನ ಬೋಡು ಬಂಡದಕ್ಕೆ ಏನೊಂದುಲ್ಲೇರಿಗೆ ಅಂಚಾದು ಇನಿ ಕೂಡ್ದಿನ ನಮ್ಮ ಜನಕುಲಿನ ಪುರ ಅಭಿಪ್ರಾಯಕ್ಕೆ ತಂದು ಒಂಜಿ ತೀರ್ಮಾನಗೂ ಬರಡು ಅತ್ತೆ ಬಟ್ರೆ ಅಂದರಸುಲೆ ಊರ್ ಜಕ್ಲೆಗ್ ಮಾತ ಗೊತ್ತಿತ್ತಿನ ಸಂಗತಿ ಇರ್ನ ನಿರ್ಧಾರದ ಲೆಕ್ಕನೆ ಆವಡು ಅಂದರಸುಲೆ ಬಗ್ಗನ ಕನತವು ಗೊತ್ತಿತ್ತಿನ ಸಂಗತಿ ಅಂಡ ಒಂದು ಊರಿಗೂ ಸಂಬಂಧಪಟ್ಟಿನ ವಿಷಯ ನಿಖಿಲೆನ ಮಾತರ್ನೆಲ್ಲ ಅಭಿಪ್ರಾಯದಂಚನೆ ಬಗ್ಗನ ಕನತ ವಿಷಯ ನಮ್ಮ ಮಾತಿರ್ಲ ತೆರಿದ ಅಣ್ಣ ಎನ್ನ ಒಂಜಿ ಪಾತಿರ ಬಗ್ಗನ ಕನತ ವಿಷಯೋಡು ನಂಕ್ ನಿಘಂಟ ಓಡಾಂಡ ಎನ್ನ ಒಂಜಿ ಅಭಿಪ್ರಾಯ ಉಂಡು ಹೌದಾದಿ ಅಲ್ಲೇ ಬಟ್ರೆ ವಿಷಯ ಎಂಚಿನ ಭಟ್ರೆ ಪಲ್ಲೆ ಬರ್ಪಿನ ಸಂಕ್ರಾಂತಿ ದಾನಿ ಊರ್ದ ಜನಕ್ಲೆನ ನಡುಟು ಬಗ್ಗನ ಪರೀಕ್ಷೆ ಆವಡು ಆವಡೇನಾ ಅವೆಂಚ ಸಾಧ್ಯ ಅವೇನ ಅರಸುಲೆ ಪನೋಡು ದೇ ಪನ್ನಗ ಗರಡಿ ಕಟ್ಟರೆ ತರ ಕೊರ್ಪಿನಾರ್ ಆರತ್ತ ಅಂದು ಊರ್ದ ಜನಕ್ಲೆಗೆ ನಂಬಿಕೆ ಬರುಡ್ಡ ಬಗ್ಗನ ಪರೀಕ್ಷೆ ಆವಡು ಅಂಡ ಓ ಪರೀಕ್ಷೆ ಮಲ್ಪುರ ಬಂಡದ ಹೆಂಗ್ ಗೊತ್ತಾ ಒಂದಿಜ್ಜಿ ಹೆಂಗ್ ಗೊತ್ತುಂಡು ಬಗ್ಗನ ವಾ ಪರೀಕ್ಷೆ ಮಲ್ಪೊಡು ಪಂಡದು ಅವು ಹೆಂಗ್ ಗೊತ್ತುಂಡು ಒಂದು ಏನು ಪನ್ಪಿನತ್ತು ಊರ್ದ ಜನಕ್ಲೆನ ಅಭಿಪ್ರಾಯದಂಚನೆ ಕೊದಿಯುನ ಎಣ್ಣೆದ ಕೊಪ್ಪರ್ಗೆ ಅದು ಬಗ್ಗನ ಪಾಡೋಡು ಈರ್ನಲ್ಲ ಒಂದುವೇ ತೀರ್ಮಾನನ ಅರಸುಲೆ ಅಂಡು ಅರೆನಲ ಅವೇ ನಿರ್ಧಾರ ಏನ್ ಪಣಿಬೋಕ ಮುಗಿಡು ಆಟ ಅರಸುಲ ಅಂದು ನಮ್ಮ ಊರು ದಕ್ಲೆಗೆ ಸತ್ಯ ಗೊತ್ತೊಡ್ಡ ಬಗ್ಗಾಗಿ ಪರೀಕ್ಷೆ ಕೊರಡಿ ಐಟ್ಟು ಒರಿದು ಬತ್ತೆಂದಂಡ ಕೋಟಿ ಚೆನ್ನೈರಿಗೆ ಗರಡಿ ಕಟ್ಟದು ಪೊರ್ಲುಡೆ ನೆಲೆ ಮಲ್ಪುಗ ಸರಿಯಾಯಿನ ತೀರ್ಮಾನ ಆವು ಅಂಚನೆ ಆವಡು ಬಗ್ಗ ನೆಕ್ಕಿ ಈದಾದ ಬನ್ಪ ಆ ಕೋಟಿ ಚೆನ್ನೈರಿಗೆ ಈ ಊರುಡು ನೆಲೆ ಆವಡು ದಾಂಡ ಅಕಲ್ನ ಆಸೆದಂಚನೆ ಆವಡಿ ಬಡವನ ಕನನೆ ಉರ್ಲು ಆಡೆ ಬಡವನ ಕನನೆ ಉರ್ಲು ಆಡೆ ದುನ್ನಾದ ಪುದೇನೆ ಮಂಡೆಗು ಏರುಂಡೆ ದುನ್ನಾದ ಪುದೇನೆ ಮಂಡೆಗು ಏರುಂಡೆ
ಮಲಾಯ್ ಬಟ್ಟಾವಡು 10 ವರ್ಷದಿಂಚಿ ಮೇರ್ಲಾ ಯಾಲ್ನ ತೂತಿನ ಕನ ನಿಜ ಒಂದುಂಡು. ಯಾನಿತ್ತ ಬಂಜಿನಾಲು ಕಡೆ ಕಾಂಡಲ ಆ ದೇವರು ಕಣ್ಣು ಬುಲಾಯರು ಇಲ್ಲಡು ತೊಟ್ಟಿಲು ಕಟ್ಟುನ ಭಾಗ್ಯ ಒದಗದು ಬೈದಳು. ಈ ವಿಷಯನು ಸುರೂಕು ಮೆರಡಪನಡು ಕೇಂಡ ಏತು ಖುಷಿ ಆವರೆಗೂ ಏಪಲ ಎಂಡ ಪನದಿತ್ತೇರು ಸರಸೋ ನಂಕಲ ಒಂಜಿ ಬಾಲ ಬೋಡಿಯ ಆ ಬಾಲ ಈ ಲೋಕದ ಬೊಲ್ಪು ತೂವಡು ಇಲ್ಲಿಡಿ ತೆಲ್ತೊಂದು ನಲ್ತೊಂದು ಉಪ್ಪೊಡು ಬಂದು ಏತೊಂಜಿ ಆಸೆಡಿತ್ತೇರು ಮೇರ್ದಾನೆ ನನ್ನಲ್ಲ ತೂಜುಜೇರು ಅರಸುಲ್ ನಡೆಪೋದು ಕೊರ್ತು ಸುಮಾರಾಂಡು ಅರಸುಲು ಭಾರಿ ಎಡ್ಡ ಜನಕ್ಕುಲು ಮೇರು ಪಂಡಿನಕು ಇಜ್ಜಿ ಪನೇರಪ್ಪ ದೈವ ದೇವರನ್ನ ಮಿತ್ತದ ಮೆರೆನ ಭಕ್ತಿನ ಕೈತಳ್ಳು ತೂತಿನಾರ ತಾರು ಬತ್ತಾರೆ ಬಲೆ ಇರು ಏಪ ಬರ್ಪರಿಂದ ಕಾತೊಂದಿತ್ತೆ ಇರೆಗು ಒಂಜಿ ಖುಷೀತ ವಿಷಯ ಪಂದ್ರೆಂಡು ಖುಷಿ ಇತ್ತೈಸಯ ದಾದ ಸರಸೋ ಯಾನಿತ್ತ ಈತೆ ಬಂಜಿನಾಲ ಸರಸೋ ಈತೆ ಬಂಜಿನಾಲ ಅಯ್ಯೋ ಕೋಟಿ ಚೆನ್ನೈರೆ ಎತ್ತೋ ವರ್ಷೋಡ್ದಿಂಚ ಒಂಜಿ ಸಂತಾನ ಭಾಗ್ಯ ಒದಗಾದು ಕೊರ್ಲೆಂದು ಕೈ ನೀಡ್ದು ನಟ್ಟೊಂದಿತ್ತ ಇಲ್ಲಿ ಅಂಡಲ ಎಂಕ್ಲೆ ಪಾಲಿಗೆ ಆ ಸೆರದ ಬೊಲ್ಪುನು ತೋಜಾಯರು ನಿಕ್ಲೇಡ ನಟ್ಟಿನೆಕ್ಕಿ ಸಾರ್ಥ ಕಾಂಡಿ ಖುಷಿತ್ತ ಸಂಗತಿದ ನಡುಟ್ಟು ಇಂಚಾದು ಪೋಂಡ ದಾದಾಂಡು ಇಂದೆ ಈ ಪೋಯಿನ ಕೆಲಸ ದಾದಾಂಡು ಅರಸುಳ್ಳ ಪಾತೆರಿಯರೆ ಅರಸಳ ದಾದ ಪಂಡದು ದಾದಂದು ಪನ್ಪಿನ್ನಿ ಸರಸೋ ನಿರೆಲುಗಿಂದು ಮರತ್ತ ಕೈತಲು ಪೋಣುಂದಾಂಡ ಮರನೇ ಮೇಲೆಗೆ ಬೂರ್ದು ಜುವ ಪೋಯ್ ಲೆಕ್ಕಾಂಡು ನಮ್ಮ ಎಣ್ಣಿ ಲೆಕ್ಕ ಎನ್ನ ಕನತ್ತ ಇಸಯ ಏರ್ಲ ನಂಬಿಜೇರು ಕಡೆಕ್ ಎನ್ನ ಕನ ಎನ್ನ ಕಂಟೆಲಿಗೆ ಉರ್ಲಾದು ಪೋಂಡು ಅಂಚಿನ ದಾದಾಂಡಿಯೇ ಬರ್ಪಿನ ಸಂಕ್ರಾಂತಿ ದಾನಿ ಊರ್ದ ಜನಕ್ಕಲ ನಡುಟು ಏನನು ಕೊದಿಯುನ ಎನ್ನದ ಕೊಪ್ಪರಿಗೆ ಪಾಡುವರಿಗೆ ಇದೇನು ಕೊದಿಯುನ ಎಣ್ಣೆದ ಕೊಪ್ಪರಿಗೆ ಪಾಡುವರ ಅಂದು ಸರಸು ಅವಿಡ್ದು ಯಾನು ಬದುಕದು ಒರಿಯಂದ ಅಂಡ ಎನ್ನ ಕನತ್ತ ಕೋಟಿ ಚೆನ್ನೈರಿಗೆ ಕರಡಿನ ಕಟ್ಟಾವೆರಿಗೆ ಕೊದಿಯುನ ಎಣ್ಣೆಗೆ ಬೂರ್ದು ಹೊರದಿನಗಳು ಉಳ್ಳೇರೆಯೇ ಅಯ್ಯೋ ದೇವರೇ ಎಂಚಿನ ಪರಿಸ್ಥಿತಿಗೆ ನನಗಂತ ಪಾಡಿಯಾರ ಮದ್ಮೆ ಅದು ಈತು ವರ್ಷ ಅಂಡ ಒಂಜಿ ಕರ್ಲದ ಕುಡಿ ಬೋಡು ಬಂದು ದಿನನಿತ್ಯ ಹೆಣ್ಣು ಸುಗಿತೆ ಹೆಂಗಲ ಸುಗಿಪುಗು ಹೋಗೊಂದು ಕಡೆಕ್ಲ ಇರು ಕಣ್ಣು ಮುಲಾಯರು
ನನಗಲ್ಲ ಬಾ ಕಷ್ಟಲ ಬರಂದು ಸುಖ ಸಂಸಾರಡು ಪೊಲಿ ಪಂಪಿನ ಆಸೆಡಿ ಇತ್ತೆ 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 ಇದಕ್ಕೆ ಕೊನೆಯನ್ನು ಹೆಂಗದ ಪರೀಕ್ಷೆನಾ அரசுல்லாத பண்டது ಅರಸುಲ್ಲ ಎದುರುಡೆ ಊರ್ದ ಜನಕುಲಿ ನಿರ್ಧಾರಕ್ಕೆ ತೊಣ್ಣಿ ಇಜ್ಜಿ ಒಂದು ಸಾಧ್ಯಜ್ಜಿ ಎನ್ನ ಕಂಡ ನೀನು ವಾನಮನದ ಪರೀಕ್ಷೆಗಳ ಒಡ್ಡರೆಗ ಯಾನ್ ತಯಾರಿಜ್ಜಿ ಯಾನ್ ಪಾತಿರ್ವೆ ಅರಸುಲ್ಡ ಯಾನ್ ಪಾತಿರ್ವೆ ಇದೆ ಇನಿಯ ಬೋದ ಅರಸುಲ್ಡ ಪಾತಿರ್ವೆ ಸರಸು ನಿನ್ನ ಕಷ್ಟ ಹೆಂಚಿನಂದು ಎಂಕು ತೆರಿಯುಂಡಪ್ಪ ಅಂಡ ಹನೆಟ್ಟು ಬರೀನ ಬರವು ಮನೆಟ್ಟು ಹಾಕಂಡಲ ದರಿಯುಂಡಪ್ಪಲ್ಲ ಆ ಕೋಟಿ ಚೆನ್ನೈರ್ನ ಆಸೆ ಹೆಂಚ ಉಂಡ ಅಂಚನೆ ಆವಡಿ ಈ ಸಮಾಧಾನ ಮಲ್ಪಮ್ಮ ಏರು ಏರು ಅಯ್ಯೋ ಕೋಟಿ ಚೆನ್ನೈರ ಓ ಬ್ರಹ್ಮ ಬೈದೇರ ತಾನೆಡ್ದು ತಾನೇ ಆದು ಪೋಂಡು ಎನ್ನ ಬುಡಿದಿ ಪಂಚಿನಾಲು ಆ ಪುರು ಬಾಲೆನು ತೂಪುನಲ್ಲ ಭಾಗ್ಯ ಎಂಗಿಪ್ಪಂದಪ್ಪ ಬಗ್ಗ ಈ ಭಯ ಮನ್ಪಾಡ ಇನ್ನ ಬೆರಿ ಸಾಯೋಗು ಎಂಕುಲುಲ್ಲ ನಿಕುಲುಲ್ಲಾರು ಅಪಗಾಂಡ ಎನ್ನ ಪರೀಕ್ಷೆ ಮಲ್ಪರೆ ಮನಸ್ಸು ಮಲ್ತಿನ ಅರಸುಲ್ಲ ಬಕ್ಕ ಊರ್ದಕ್ಕಲ್ಲ ಮನಸ್ಸನ್ನು ದಾಯಿಗೆ ಬದಲು ಮಲ್ತಿಜಾರಿ ಬಗ್ಗ ಊರ್ದ ಕೂಟದ ನಿರ್ಧಾರನೇ ಸರಿಯಾಯ್ನ ಶಾನು ಕೊಪ್ಪರಿಗೆ ಕೊದ್ದಿನ ಎಣ್ಣೆಗೆ ಪೂರ್ದು ಸೈಪಿನ ಸರಿಯಾ ನಿಕ್ಲೇನು ನಂಬುದು ನಿಖಲ್ನ ಪಾತಿರ ಕೇಂಡಿನಕ್ಕೆ ಎಂಕ್ ಬತ್ತಿನ ಗತಿ ಹುಂದುವ ಬಗ್ಗ ಈ ಎಂಕುಲ್ ಪಂಡಿನಂಚನೆ ಕೇನೋಡು ನಿನ್ನ ಪ್ರತಿ ಒಂಜಿ ಕೆಲಸೋಡು ಎಂಕಲ್ನ ನೆನೆಪು ನಿಕ್ಕಿಪ್ಪಾಡು ಇಂಕಲ್ನ ಅಭಯ ಉಂಡು ಈ ಭಯ ಮಲ್ಪಡ ಅಂಚಂಡ ಎಲ್ಲಂಜಿ ಸಂಕ್ರಾಂತಿ ದಿನತ್ತಾನಿ ಬಗ್ಗ ಕಾಂಡೆ ಲಕ್ಕದು ತರೆಕ ಮೈಕ ಮೀದು ಬತ್ತದು ಇಂಗ್ಲೇನು ನೆನೆಪೊಡು ಒಂಜಿ ರೆಗಂದ ತರೆತದು ಮುಂಡೊಗು ಪಾಡೊಂದು ಕೊಪ್ಪರಿಗಿದ ಮೂಜಿ ಸುತ್ತು ಬತ್ತದು
ಕೊದಿಯುನ ಎಣ್ಣೆಗ್ ಜಪ್ಪೊಡು ಹಿಡಿದು ಬೊಕ್ಕ ಅವೇಟ್ ಬಕ್ಕ ನಿನ್ನ ಆರ ಬಾರ ಎಂಕ್ಲೆಗ್ ಬಿಡ್ತೀನ ವಾದಿನ ಹಂಗಾರಟ ಇನಿ ಜೈ ನನ್ನ ಏತು ದಿನ ಉಂಡು ವೈದ್ಯ ಅವೇ ಬಗ್ಗನ ಪರೀಕ್ಷೆಗೆ ಬಟ್ರೆ ಪಂಚಾಯತಿಗೇಡು ಅಂಚಿನ ಒಂಜಿ ತೀರ್ಮಾನ ಮಲ್ಪೆರೆ ಬಲ್ಲಿತ್ತುಂಡತೆ ಒಂಜಿ ಲೆಕ್ಕೋಡು ಎಡ್ಡನೆ ಹ್ಯಾಂಡ್ ಈ ಪಕ್ಕಡ ಕಣಕಟ್ಟದು ಊರುಗು ಉಪದ್ರ ಮಲ್ಪುನಕ್ಲೆಗ್ ಅಂಚನೆ ಆವಡು ಅಟ್ಟಡ ಆಗಿಟ್ಟ ಪೋಪಿ ಕಾಲಟ ಇದು ನಾವು ಕುಶಾಲದ ಸಂಗತಿಯ ಅರಸುಲು ಪಂಪಿನ ಮಾಟಕ್ಕೇನು ಪಂಡದು ಗರಡಿ ಕಟ್ಟದು ಕೊರ್ರೆಗೆ ಪಂಪಿನ ಅಲ್ಪ ಅವಂದು ಬಟ್ರೆ ಆಂಡ ಉಂದೆಟ್ಟು ಬಗ್ಗೆ ಬದುಕೇನ ಏನು ಪಂಡಿತನ ನಿಕ್ಕ ಅದಾಗನೆ ಕೋದಿಯುನ ಕೊಪ್ಪರಿಗೆ ಪಂಡ ಕುಶಾಲಯ ಆಯ್ತ ಬೆಚ್ಚೊಗೆ ಸೈನಗ ನನ ಕೋದಿಯುನ ಎನ್ನೆಡು ಬೂರಿನಾಯ್ ಬದುಕಿನಯ ಖಂಡಿತ ಒರಿಯಾಯ್ ಬಟ್ರೆ ಏನು ಬೊಡೆದಿ ಏತೋ ಸಮಯದ ಬಕ್ಕ ಇತ್ತೆ ಬಂಜಿನಾಲ ಆತಲು ಅಂಡ ಆಲಿತ್ತೆ ಬಂಜಿನಾಲ ಬಟ್ರೆ ನಮ್ಮ ಅರಸುಲೆಡ ಪಂಡದು ಪಂಚಾಯತಿಗೆ ತೀರ್ಮಾನ ಬದಲ್ ಮನ್ಪೆರ ಪನ್ಕನ ಜಾನಿಯ ಕುಶಲ್ ಮಲ್ಪೋನ ಪಂಚಾಯತಿಗೆ ಕೂಟದ ನಿರ್ಧಾರನ ಪೊಯ್ತುಂಡ ನಾನು ಶಿಕ್ಷೆ ಗೊತ್ತುಂಡ ನಿಕ್ಕ ಆ ನಿರ್ಧಾರನ ಬದಲ್ ಮಲ್ಪರ ಅವಂದು ನಮ್ಮ ಮಾತೆರ್ಲ ಸೇರ್ದು ಪನ್ನುಂಡ ಆರು ಒಪ್ಪೇರು ಇಂಗ ಪಡ್ಡ ಅಲೆಲ್ಲ ಅದಾಗನ ಪನೋಲಿತ್ತುಂಡು ಬರ್ಚಿ ನಕನತ ವಿಷಯ ಅರುಸೆಲ್ಲೆಡ ಪಂಪಿನ ಬರ್ಚಿ ಅಲೆಗ್ಲ ಚರ್ಬಿ ಅತ್ತ ಮಲ್ತಿ ಕರ್ಮ ತಿನೋಡೆ ತಿನ್ಕ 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 ನಿಗಲೆಂಕದಲ್ಲ ಕೊರಿಯಡ ತಯಾಂದಲ್ಲ ತಿನ್ಪಿನ್ ನಾಳೆ ಇಜ್ಜ ದಾದ ವಿಷಯ ದಾದ ಚಂದ ಅಣ್ಣ ಅವೇ ಬಗ್ಗನ ಪರೀಕ್ಷೆದ ವಿಷಯ ಎಂಕ್ಲ ಬಟ್ರೆಗ್ಲ ಮಸ್ತ್ ಚರ್ಚೆ ಅಂಡ್ ಅಟಿಯ ಚಂದ ಆ ಪದ್ದ ಗೊಂಟೆ ಈ ಪನ್ ಆ ಬಗ್ಗನ ಮಿತ್ಯಾಗಿ ಏಟ್ ಕರುಣೆ ಅರುಸೆಲ್ಲು ನಿರ್ಧಾರ ಮಲ್ದಿನ ಪರೀಕ್ಷೆಗೆ ಇತ ಕಲ್ಲು ಪಾಡ್ರೆ ತೂಪೆ ದಾನೆ ಅಂಡ್ ನಿಗಲೆಂಕ ವಿಷಯ ಗುಡ್ಪಾದು ಪಂಡಡ ತಯಂಕ ಅರ್ಥಾಪಿನ್ ಅಟ್ಟಿಯ ಬಗ್ಗನ ಬೋಡೆದಿ ಬಂಜಿನಾಲ್ಗೆ ಐಕಾಯನ ಪರೀಕ್ಷೆನು ಬದಲ್ ಮಲ್ಪರ ಪನೊಂದುಲ್ಲೆ ಅಂಚ ಬದಲ್ ಮಲ್ತುಂಡ ನಮ್ಮ ಅರಸೆಲ್ಲೆನ ಬೊಕ ಪಂಚದಿಗೆ ಕೂಟದ ಬಿಲೆ ಒಡೆಗೆ ಪೋವು ಅವಂದು ಅಂಡ ಒಂದು ಅರಸುಲು ಮಲ್ದಿನ ನಿರ್ಧಾರತೆ ತೂಕ ಬಗ್ಗನ ಭಯಭಕ್ತಿ ఆయన ಒರಿಪಾಂಡು ಅವು ಅಂದು ಚಂದ ಅಣ್ಣ ನಂಕದಾಗ ಊರ್ದ ಸುದ್ದಿ ನಮ್ಮ ಪೋಯ್ ಬಲೆ ಪೋಯ್ ಬಟ್ರೆ ಬರ್ಪೆ ವರಿಪೌಂಡು ಕಾತೊಂದುಪ್ಪುಗ ಒಯ್ಕಲ ಸಂಕ್ರಾಂತಿ ಬರೋನುಂಡತ ತೂಕ ಈ ಮಾರಿ ಒಂಜಿ ಪಾಡ್ ಬೊಕ ಆಯ್ನ ಇಲ್ಲಾಡಿ ತಿನ್ನ ಪೂರ ಸೊತ್ತುಲು ಎನ್ನವೇತ
ಕಾತೆರು ಸಂಕ್ರಾಂತಿ ಬರಡುಂದು ಕಾತೆರು ಕೇನುಜಿಯೇರೆಗ್ಲ ಬಗ್ಗನ ದುನಿಪು ಕೇನುಜಿಯೇರೆಗ್ಲ ಬಗ್ಗನ ದುನಿಪು ಉಡಲ್ಡು ಮಲ್ತೆ ಬೈದೆರ್ಲೆ ತುಗಿಪು ಉಡಲ್ಡು ಮಲ್ತೆ ಬೈದೆರ್ಲೆ ತುಗಿಪು ಸೊಲ್ಮೇಲೆ ಅರಸುಲೆ ಅತ್ತ ಊರ್ದ ಜನಕ್ಕುಲೆಂಚೊಲ್ಲೇರು ಮಾತ ಅಕ್ಲಕ್ಲಾತಿಗೆ ಉಲ್ಲೇರ ಅರಸುಲೆ ಅವು ಅತ್ಯಾನ್ಕೆಣ್ಯ ಬಗ್ಗನ ಸಂಗತಿಡಿದಾದ ಪನೊಂದುಲ್ಲೇರು ಹೆಚ್ಚಿನ ಜನಕುಲು ಬಾರಿ ಬೇಜಾರುಡುಲ್ಲೇರು ಅಂದ ಬದ್ದ ಎಂಕಲ ಅವ್ವೆಯ ಯೋಚನೆಡು ನಿದ್ರೆ ಬರುಂದಿಚ್ಚಿ ದಾಯಗಾತ್ರಿಂಚಿನ ನಿರ್ಧಾರ ಗೆತ್ತೊಂಡೆ ಪಂಡದು ಎಂಕೆ ಗೊತ್ತಾ ಒಂದಿಚ್ಚಿ ಆ ಪಾಪದ ಬಗ್ಗನು ಬಲಿ ಕೊರ್ದು ಎನ್ನ ಮಂಡೆಗೆ ಯಾನೆ ಕಲ್ಲು ಬಾಡುಂಡೇನಂದು ಅರಸುಲೆ ನಿರ್ಮಲ ಮನಸ್ಸಿಗೆ ಈ ರೀತಿದ ಅಭಿಪ್ರಾಯ ಬರ್ಪಿನ ಸಹಜ. ನಮ್ಮ ಪಂಚಾಯತಿ ಕೂಟಡು ಮಲ್ತಿನ ನಿರ್ಧಾರ ಕೂಟದ ಲೆಕ್ಕಡು ಸರಿ ಅರಸುಲೆ. ಆಡ್ ಬಗ್ಗನು ತೂದು ಕೆಲವು ದಿನ ಅಂಡು ಎಂಚ ಉಲ್ಲೇನ ದಾದ ಮಲ್ಪುವೇನ ಅರಸುಲೆ ಆಯ ಸಂತೋಷಳೆ ಉಲ್ಲೆ ಆಯಗ ಆ ದೈವಲೆ ಬುದ್ಧಿ ಕೊರ್ನಿ ಎಂಚಲ ಇನ್ನು ಪರೀಕ್ಷೆದ ದಿನತೆ ಬರುವೆ ಅಕುಲೇನ್ ಕಾಪುಡು ನಮಸ್ಕಾರ ರಸುಲೆ ಎಂಚ ಇನಿತ ಮಾಟ ತಯಾರಿ ಆಂಡ ಬರ್ಪಿನಕುಲ್ ಮಾಟ ಬೈಡರ ಬೆಚ್ಚ ಬೆಚ್ಚ ಪರೀಕ್ಷೆ ಅಲ್ಲೇ ಬೈಜನಲ್ಲ ಬರ್ಪೇನೆ ಇದ್ದೊಮ್ಮೆ ಡೋಲ್ ಬಕ್ಲನ್ ಮಾತ ಪಂಚರದ ಬೈದರ ಕುಲು ಡೋಲ್ ದೈ ಬಟ್ರೆ ಡೋಲ್ ಬೋರ್ಡ್ ಅವು ಮಾತ ನಿಕ್ಕಿತ್ತ ಅರ್ಥ ಒಂದು ಅವು ಪಕ್ಕ ಪಂಚ ಡೋಲ್ ಬೋರ್ಡ್ ಅಲ್ಲ ಬಕ್ಕಿತ ಪರೀಕ್ಷೆದ ಅರಸುಲೆ ಗಲಿಗೆ ಮೀರೊಂದುಂಡು ನನ್ನ ತಡ ಮಲ್ಪುನ ಸರಿ ಅತ್ತು ಮಾಟೆಲ್ಲ ತಯಾರಿ ಆತುಂಡು ಬಗ್ಗೆಲ್ಲ ಬತ್ತೆ ಸುರು ಮಲ್ಪುಗ ಆವು ಬಟ್ರೆ ಅಂಡ ಅವಿರ್ ತುಂಬು ಬಗ್ಗಡಂಜಿ ಪಾತೆರಕ್ಕೆ ನೋಡು ಆಯನ ಬಯಕೆದಾದಂಕೆ ನೋಡು ನಿನ್ನ ಕಡೇತ ಆಸೆ ದಾದ ಬೇಗ ಪಣ್ ಬಗ್ಗ ಪಂಡ್ರಜ್ಜ ಅರಸಲೆ ಈರಕ್ಕೆ ಏನ್ಲೆ ಬಗ್ಗ ಎನ್ನ ಮಾತ ತಪ್ಪುದಾತ್ರ ಈತ ಪುರ ಆಂಡು ಇಂಚ ಪನಡೆ ಅರಸುಲೆ ಬಗ್ಗ ಈ ನಿನ್ನ ಗುಣೊಟ್ಟು ಈತ್ ಪರೊಂದುಲ್ಲ ನಿನ್ನ ಆಸೆದಾದ ಅಂತ ಪಲ್ಲ ಅರಸುಲೆ ಪಕ್ಕ ಊರ್ದೆಯನ್ನ ಮೋಕೆದ ಬಂದುಲೆ ಊಟದ ನಿರ್ಧಾರದಂಚನೆ ಇನಿ ಸತ್ಯ ತೀರ್ಮಾನಕ್ಕೆ ಬೋಡಾದ ನಿಕಲೆದುರು ಬತ್ತದುಂತುದೆ ಎನ್ನ ಜೀವ ಒರಿಯೋಡು ಪನ್ಪುನ ಆಸೆ ಎಂಕ್ ಪನೀತ್ಲ ಇಜ್ಜಿ ಆಂಡ ಈ ಊರುಡು ಕೋಟಿ ಚೆನ್ನೈರಿಗೆ ಒಂಜಿ ಗರಡಿ ಕಟ್ಟಾವಡು ಒಂಜಿ ಪಿನ್ನಾಪು ಅವು ಯಾನ್ ಮಲ್ತು ಕೊರ್ಪೆ ಯಾನಿಕೆ ಎಲ್ಲಿ ನಿನ್ನನೆ ಆಯ್ನ ಆಸೆದಾಲ ಉಂಡಾ ಪಂಡದು ಎನ್ನನೆ ಆಯ್ನ ಆಸೆ ದಾಲೆಜ್ಜ ಅರಸುಲೆ ಈರ್ನ ಪಕ್ಕ ಈ ಊರ್ದ ಹಿರಿಯರ್ನ ಆಶೀರ್ವಾದ ಎನ್ನ ಮಿತ್ತಿಪ್ಪಡಿ ಆ ಕೋಟಿ ಚೆನ್ನೈರಿನ ನಮ್ಮ ಊರ್ದ ಕೊಲ್ ಮಾತಿರ್ಲ ನಂಬೊಂದು ಬರಡಿ ಒಂದ್ವೇ ಎನ್ನ ಆಸೆ ಅಂಚಂಡ ಮಾತ ತಯಾರುಂಡು ಸುರು ಮಲ್ಪುಗ ಏರೋ ಡೋಲ್ ದಕೊಲ್ ಬಟ್ಲೆ ಬಟ್ಲೆ ಬಟ್ಲೆ
ಗರ್ಪಡು ಪುಟ್ಟು ದಿನ ಕಾರಣೀಕದ ಪುರುಷರಾಯಿನ ಕೋಟಿ ಚೆನ್ನೈರ ಸತ್ಯ ತೀರ್ಮಾನಗೊಂದು ಬೈದಿನ ಯಾನು ಇನಿ ವರಮುಟ್ಟ ಈ ಬಗ್ಗೆ ಸತ್ಯ ಧರ್ಮಡು ನಡತೀನಿ ಅಂದಂದ ಅಂಡ ಎನ್ನ ಕನಟ್ಟು ನಿಗುಲು ಬೈದಿನ ನಿಜ ಅಂತ ಅಂಡ ನಿಗುಲಿಗು ಈ ಊರುಡು ಗರಡಿ ಕಟ್ಟಾವುಡು ಅಂಡ ಎನ್ನ ಸತ್ಯ ತೀರ್ಮಾನಡು ಕೆಂದಾದು ಪಿರನೊಲ್ಲ ಮಾನೊಲ್ಲ ಒರಿಪಾದು ಕೊರ್ಲೆ ಪಿರನೊಲ್ಲ ಮಾನೊಲ್ಲ ಒರಿಪಾದು ಕೊರ್ಲೆ ಪಿರನೊಲ್ಲ ಮಾನೊಲ್ಲ ಒರಿಪಾದು ಕೊರ್ಲೆ ಅರಸುಲೆ ಅರಸುಲೆ ಕಣ್ಣು ಬಿಡ್ತು ತೂಲೆಗೆ ತೂ ಅಲ್ಲೊಂದುಂಟು ಎಣ್ಣೆ ಕೊತ್ತೊಂದುಂಟು ಅಂಡ ನಮ್ಮ ಬಗ್ಗಗೆ ದಾಲಾಸ ಕರೆದಿಲ್ಲ ನಂಬಿನಕ್ಲೆಗೆ ಇಂಬು ಕೊರ್ಪ ಸತ್ಯ ಗೆಂದಾತು ಕೊರ್ಪ ಪಂಪಿನ ಅಮರು ಬಾಲಲು ಕೋಟಿ ಚೆನ್ನೈರು ಬಗ್ಗಗೆ ಒಲಿದು ಬರ್ತಾರೆ ಅರಸುಲೆ ಒಲಿದು ಬರ್ತಾರೆ ನಂದರಸುಲೆ ಸತ್ಯಡು ಬತ್ತಿನಗಲೆಗು ತಿಗಲೆಡು ತಾದಿ ಕೊರುವ ಅಣ್ಣಾಡು ಬತ್ತಿನಗಲೆಗು ಸೂರ್ಯಡು ತಾದಿ ತೋಜಾವ ಪನ್ಪಿನಂಚಿನ ಕೋಟಿ ಚೆನ್ನೈನ ಪಾತ್ರದ ಲೆಕ್ಕನೆ ಬಗ್ಗನ ಸತ್ಯ ನೆಗತು ತೋಜಿಂಡು ಬಗ್ಗ ನಿಜವಾದ್ಲ ಈ ಸತ್ಯದ ನರಮಾನಿ ಪಾತೆರಗೂ ಬಡವೆ ಪಣಂದಿತ್ತ ಆ ಕಾರ್ಮಿಕ ಪುರುಷರು ನಿನ್ನ ಒರಿಪಾದು ಕೊರಿಯರು ದೇವರೆಗೂ ಮಲ್ಲಾಯೆ ಬಡವೆ ಪನ್ಪಿನ ಭೇದ ಭಾವ ಇಜ್ಜಿ ಏರಾಯ್ನೆ ನಿರ್ಮಲ ಮನಸ್ಸುಡು ನುಗಿಪ್ಪು ಎರ ಅಕ್ಕಲೆಗೂ ದೈವ ದೇವರು ಒರಿದು ಬರ್ಪೇರು ಪನ್ಪಿನಕ್ಕೆ ಏ ಉದಾಹರಣೆ ಬಗ್ಗ ನಿನ್ನ ಪಾತ್ರದ ಲೆಕ್ಕನೆ ಕೋಟಿ ಚೆನ್ನೈರಿಗೂ ಗರಡಿ ನಾಗಬ್ರಹ್ಮರಿಗೂ ಗುಂಡ ಕಟ್ಟಾವೆ ಅಂಡ ಅಕ್ಲೇನ ಚಾಕರಿ ಮಲ್ತಾರೆ ಈ ಹೊತ್ತು ನೋಡು ಖಂಡಿತ ಅರಸುಲೆ ಖಂಡಿತ ಊರುದ ಪತ್ತಾಜಿ ಮುಡಿಯಾರಿ ಹುಟ್ಟಲಿದ ಬೂಡಿದ ಜಾಗನು ಗರಡಿದ ಖರ್ಚಿಗೆ ಬಿಡ್ತು ಗರ್ಪೆ ಅರಸುಲೆ ಸತ್ಯ ಧರ್ಮ ನ್ಯಾಯ ನೀತಿಡು ನಡತಿನಕ್ಲೆಗೆ ಸತ್ಯಲಿ ಏಪಲ ಬುಡ್ತು ಪಾಡಿಜೇರು ಪನ್ಪುರ ಸತ್ಯ ಇನಿ ಅಂಡಲ ನೆಗತ್ತು ತೋಚಿಂಡತ್ತೆ ಆ ಕೋಟಿ ಚೆನ್ನೈರು ಎನ್ನ ಮೂಲಕ ಗರಡಿ ಕಟ್ಟಾವಡೊಂದು ಮನಸ್ಸು ಮಲ್ದಿರುಂದಾಂಡ ಒಂದು ಈ ಬಗ್ಗನ ಭಾಗ್ಯಂದೆ ಪನಡು ಬಗ್ಗನ ಭಾಗ್ಯಂದೆ ಪನಡು ಅರಸುಲೆ
ನಮ್ಮ ಆ ಕೋಟಿ ಚೆನ್ನೈರನೇ ಸುಗಿತೋನ್ಗ ಸರಿ ಬಲಿ ಗಂಟೆ 13 ನಿಮಿಷಕ್ಕೂ ವಿಕ್ರೋಲಿ ಪ್ರಾದೇಶಿಕ ಸಮಿತಿದ ಸರ್ವಂ ಪರೋಕ್ಷಂ
ಕಾರ್ಯಾಧ್ಯಕ್ಷರಿಗೆ ಸನ್ಮಾನ ಆರು ಉಮೇಶ್ ಎಣ್ಣೆ ಉಲ್ಲ ತಿರ್ತುಪೋಯರು ಆರೇನು ಲೆಪ್ಪುಗ ಕೂಡ ಇತ್ತ ನಿಗ್ಲು 4 ನಾಟಕ ತೂಯರು ಬಾರಿ ಎಡ್ಡೆನ್ ದಿನ ಒಂಜಿ ನಾಟಕ ಅಂಚನೆ ಈ ಕಾರ್ಯಕ್ರಮಗೂ ನಮ್ಮ ಮೀರಾ ರೋಡ್ದ ನಾಟಕಕ್ಕೂ ಪೂರ ಸಹಕಾರ ಕೊಡ್ತಿನಾರು ನಮ್ಮ JK ಕೆಂಚನಗೆರೆ ಆರೆಗ್ಲ ಅಂಚನೆ ಸುರೇಶ್ ಪೂಜಾರಿ ಮೇರೆಗ್ಲ ಎಂಗೆಲ್ಲ ಧನ್ಯವಾದಗಳು ಸುರೇಶ್ ಕೋಟ್ಯಾನ್ ಸುರೇಶ್ ಕೋಟ್ಯಾನ್ಲ ಮಿತ್ತು ಬರೋಡು ಬಣ್ಣದ ವಿನಂತಿ ಓಕೆ ಥ್ಯಾಂಕ್ ಯು ಬಿಲೋ ರೆಸ್ಟ್ಯೂಷನ್ ಮುಂಬೈ ಕನ್ನಡ ವೆಲ್ಫೇರ್ ಸೊಸೈಟಿ ಘಾಟ್ಕೋಪರ್ ಮುಲ್ತಾ 75ನೇ ವಾರ್ಷಿಕೋತ್ಸವದ ಇನ್ವಿಟೇಷನ್ ಅಧ್ಯಕ್ಷರ ಕೊರಬೇದಿನಿಂಚಿನ ನವೀನ್ ಶೆಟ್ಟಿ ಇನ್ನ ಬಾಳಿಕೆ ನಮ್ಮೊಟ್ಟುಗುಲ್ಲಿರು 6 ವೇದಿಕೆ ಬಿತ್ತು 6 ತಂಡಲ ವೇದಿಕೆ ಬಿತ್ತು ಬತ್ತದು ಅಧ್ಯಕ್ಷರೊಂದು ಗೌರವ ಗೆತ್ತೊಂಡು ಬಂದು ಕೇನೊಂದುಲ್ಲ ನವೀನನ ಕಾರ್ಯಾವಧಿಡು ಕನ್ನಡ ವೆಲ್ಫೇರ್ ಸೊಸೈಟಿ ಬಾರಿ ಎಡ್ಡೆ ಬೇಲೆ ಮಲ್ತೊಂದುಂಡು ಹರೀಶ್ ಜಾಮೀನ್ರ ಪುಷ್ಪಗುಚ್ಛ ಗೌರವ ಗೆತ್ತೊಂದು ಆಗಲ ಕಾರ್ಯಕ್ರಮ ಯಶಸ್ವಿ ಆವಡು ನಡಪಡು ಬಂದು ಬಿಲವರ ಇಶ್ಯುನೆಂಕುಲು 1 ತಾರೀಕಿಗೆ ಬಂಟರ ಸಂಗೋಡು ಕಾಂಡೇರ ಪತ್ತಿನ ಭಯಮುಟ್ಟ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಉಂಡು ಆ ಕಾರ್ಯಕ್ರಮಗೂ ಹೆಚ್ಚಿನ ಸಂಖ್ಯೆಡು ಬರೋಡು ಬಂದು ನವೀನನ್ನೇ ಮಾತೇನ ಪರವಾದ ನಂಗೆ ವಿನಂತಿ ಮಲ್ತೊಂದುಲೇರು ಹಲೋ ಮುಂಬೈ ಮಹಾನಗರ ತೂನೆಂಚಿನ ಒಂಜಿ ಎಡ್ಡ ಕಲಾವಿದೆ ದೀಕ್ಷಾ ದೇವಾಡಿಗೆ ನಮ್ಮ ಎದುರುಳ್ಳೇರು ಅರೆಗ್ಲ ಬಿಲ್ಲವರ ಯಶವಂತ ಅಧ್ಯಕ್ಷರ ಹೆಂಚಿನ ಹರೀಶ್ ಜಾಮೀನ್ ಜಯಂತಿ ಉಳ್ಳಲ್ ಮೇಡಮ್ ಬತ್ತದ ಗೌರವ ಮಲ್ಪಡು ಬಂದ ಕೇನೊಂದು ದೀಕ್ಷಾ ಬಲೆ ಶಾಮಣ್ಣೆಲ್ಲ ಉನ್ನಿಟ್ಟು ಜೊತೆಗೂಡರು ಬಂದು ಕೇನೊಂದಲ್ಲ ಬಲೆ ಶಾಮಣ್ಣ ಬಲೆ ಈ ನಮ್ಮ ಈ ಕಾರ್ಯಕ್ರಮಗೂ ಶ್ರೀ ದುರ್ಗಾ ಪರಮೇಶ್ವರಿ ಮಂದಿರ ಕಮೋಟದ ಧರ್ಮದರ್ಶಿ ಅವತ್ತಂದ ಬಿಜೆಪಿದ ನೇತಾರಾಂಚಿನ ಸುಜಿತ್ ಪೂಜಾರಿ ಕಮೋಟ ಬೈದಿರು ಅರ್ನೊಟ್ಟಿಗೂ ಉದ್ಯಮ ಏನಿಂಚಿನ ಪ್ರಶಾಂತ್ ನೆಲ ಬೈದಿರು ಇರುವೆಲ್ಲ ವೇದಿಕೆ ನಿಮಿತ್ತ ಬತ್ತದ ಗೌರವ ಗೆತ್ತೊಂಡು ಬಂದು ಕೇಳೋದಿಲ್ಲ ನೀಲೇಶ್ ಪೂಜಾರಿ ಪಲಿಮಾರ್ಲ ಒಟ್ಟು ಸೇರೋಡು ಬಲೆ ಜಯಂತಕಲ ಮಿತ್ತು ಬಲೆ ಅಂಚನೆ ಹರೀಶ್ ಕೋಟ್ಯಾನ್ ಪಡುವಿನ ಗಂಗಾಧರ್ ಪೂಜಾರಿಲ್ಲ ಬರೋಡು ಬಂಗೇರ್ರು ಅಕ್ಕಲ ಬಟ್ಟು ಸೇರೋಡು ಬಣ್ಣದ ವಿನಂತಿ ಬಂತಲ್ಲ ಬಲೆ ಬಲೆ ಹರೀಶಣ್ಣ ಬಲೆ ಅಂಚನೆ ಗಂಗಾಧರ್ ಒಲಿತಿರಲ್ಲ ಬರೋಡು ಪ್ಲೀಸ್ ಅಂಚನೆ ಜಯಂತಕ್ಕಲ ಮಿತ್ತು ಬಲೆ ಕೋರು ಮಾತಾಡ್ಗಳು ಗಂಗಾಧರನ ಇಜ್ಜೇರಿತ್ತೆ ಮೂಲು ಬೊಕ್ಕಲೆ ಪುಗ ಪುರುಷೋತ್ತಮ್ ಕೋಟ್ಯಾನ್ ಇತ್ತರಿಂದ ಮಿತ್ತು ಬರಡು ಪುರುಷೋತ್ತಮ್ ಕೋಟ್ಯಾನ್ ಸೇರ್ಲೆ ಒಂಚೂರು ಬೇಗ ಮಲ್ಪಡು ದಯಪಂಡ ನಂಡು ಅಕ್ಲೆಗೆ ಲೈಟಿಂಗ್ ಹೆಂಗೆ ನಮ್ಮ ಅನೌನ್ಸ್ ಮಲ್ತಲ್ಲ ಲೈಟಿಂಗ್ ಎನರ್ಜಿ ಒಂದು ಮಲ್ಪರೆ ಬಂಗಾಪುಂಡು ಬೇಗ ನವಿ ಮುಂಬೈದ ರಂಜನ್ ಉಪ್ಪನ ಬಲೆ ವೇದಿಕೆ ಬಲೆ ಬಲೆ
ಕಡಪಡಿಯರ ಫೋಟೋ పుత్తకుచుండా కుచి జౌపాన్ పూర్ పూర్ కొర్ను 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 ఎలడు పూర్ ఓ యావ్ యావ్ అవేని దెతుండి అవే దెతుండి ఓకే థ్యాంక్ యూ థ్యాంక్ యూ ಪನ್ಪಿನ ನಾಟಕ ಅವರಂಡು ರಡ್ಡು ನಾಟಕ ಅವರಂಡು ಆಯ್ದು ಎಲ್ಲ ಕಾಂಡ 2:30 ಗಂಟೆಗೆ ಸರಿಯಾದ ಧ್ವಜಾರೋಹಣ ಕಾರ್ಯಕ್ರಮ ಉಂಡು ಆಯ್ದು 10:30 ಗಂಟೆಗೆ ಸರಿಯಾದ 4 ನಾಟಕ ಶುರುವಾಪುಡು ಐಟ್ ಅಂಧೇರಿ ಸ್ಥಳೀಯ ಸಮಿತಿ ಪರವಾದ ಸುರೂತ ನಾಟಕ ಸೊಕ್ರೆಟಿಸ್ ಸೆಕೆಂಡ್ ನಾಟಕ ಅಮ್ಮೀರ್ ತಾನಾರ್ ಸ್ಥಳೀಯ ಸಮಿತಿ ಪರವಾದ ನಾಲಸಪುರ ಸ್ಥಳೀಯ ಸಮಿತಿ ಪರವಾದ ಚಂದ ಅಂಜನೆ ಮುಳುಲ್ ಲೋಕಲ್ ಆಫೀಸ್ ಪರವಾದ ಮೋಕ್ಷ ಪನ್ಪಿನ ನಾಟಕ 4 ನಾಟಕ ಅವರೆಂಟು ಐಕೆ ನಿಖಿಲು ಬಾತ್ತೆಲ್ಲ ಬತ್ತದ ಸಹಕಾರ ಕೊಡು ಬಂದಿಲ್ಲ ಈ ನಾಟಕೋತ್ಸವ ಮಲ್ಪರೆ ಮಸ್ತ್ ಜನ ನಂಗೆ ಸಹಾಯ ಮಲ್ದಿರು ಅಕ್ಲೆ ಪೂರ ಬಿಲ್ಲವರ್ ಅಸೋಸಿಯೇಷನ್ ಋಣಿ ಆದುಂಡು ಈ ನಾಟಕದ ಪಿರಾಡ್ದು ಕೆಲಸ ಮಲ್ಪನಕ್ಕೆಲ್ಲ ಮಸ್ತ್ ಜನ ಒಳ್ಳೆರು ಅಕ್ಲೆಗಿಲ್ಲ ಬಿಲ್ಲವರ್ ಅಸೋಸಿಯೇಷನ್ ಋಣಿ ಆದುಂಡು ये मत करो तू रो आएगा समझाएगा इतने 5 घंटे का वो 4:13 14 ನಿಮಿಷ ಉಂಟು ನನ್ನ ಆ ನಾಟಕ ಶುರುವಾಪುಂಡು ನಮ್ಮ ವಿಕ್ರೋಲಿ ಲೋಕಲ್ ಆಫೀಸ್ ಪರವಾದ ವಿಕ್ರೋಲಿ ಲೋಕಲ್ ಆಫೀಸ್ ಪರವಾದ ಆತ್ಮೀಯ ಬಂಧುಲೆ ಇಂದು ನಮ್ಮ ನಾಟಕ ಕಾಂಪಿಟೇಷನ್ ಪಂಡ ಉಚ್ಚಯ ದಯದೀದು ಏರ್ಲ ಇತ್ತೆ ಜಡ್ಜಿನಕಲು ಪಂಡಿನ ಪ್ರಕಾರ ನನ್ನ ಇತ್ತೆ ಏರ್ಲ ನಿಕುಲು ಫೋಂಡು ಪಾತೇರ್ನು ಇಜಿಂಡ ಗುಸುಗುಸು ಪಾತೇರ್ನು ಮಲ್ತಡ್ಡ ಆ ಏರ್ನ ಟೀಮ್ ಅವಳು ಪ್ರಯೋಗ ಹಾಪುಂಡು ಅಕ್ಲೆಗ್ ಮಾರ್ಕ್ಸ್ ಕಟ್ ಹಾಪುಂಡು ಒಂದು ಜಡ್ಜಿನಕಲು ಪಂಡಿನಿ ದಾಕ್ ಪಂಡ ಎಂಕ್ಲು ಈತಿ ಅನೌನ್ಸ್ ಮಲ್ತಂಡಲ್ಲ ನಿಕುಲು ಕೇನೊಂದು ಉಜ್ಜಾರು ನಿಕುಲು ಫೋಂಡು ಜೋರು ಪಾತೇರೊಂದುಲ್ಲಾರು ಬಕ್ಕ ಬರಿಟ್ ಕುಲ್ದಿನಕಲ್ಡ ಪಾತೇರೊಂದುಲ್ಲಾರು ಇತ್ತೆ ಸಾಧ್ಯ ಉಂಡು ದಯದೀದು ಎಂಕ್ಲು ಈತ್ ರಿಕ್ವೆಸ್ಟ್ ಮಲ್ತ ಆಂಡಲ ನಮಕ್ ಏನೊಂದುಜ್ಜ ಇತ್ತೆ ನಿಕ್ಲಿಗೆ ಸಾದೇರು ಪಂಡಿರು ಮಾರ್ಕ್ಸ್ದ ವಿಷಯ ದಯಪಂಡ ಅಕ್ಕಲು ಆತು ಭಂಗ ರಡ್ಡ ತಿಂಗಳು ದಿಂಚಿ ಪ್ರಯತ್ನ ಬರ್ತದೆ ಕೆಲಸ ಮಲ್ಲಿ ನಕ್ಲಿಗೆ ಮಾರ್ಕ್ಸ್ ಕಟ್ಟಾಣಂದಂಡ ಏರಿಯಾಗ ಲಾಸ್ ನಂಗೆ ಪೂರ ಒಂಜಿ ಬೇಜಾರ್ದ ಸಂಗತಿ ಅಂಚಾದ ಪುನಗ ಏರ್ಲ ಪಾತ್ರ ಹೊಡ್ಚಿ ಫೋನ್ ಒಂಜಿ ಚೂರು ಸೈಲೆನ್ಸ್ ತೇಲೆ ಪಂಡದು ನಿಗಲ್ದ ಕುಡೋರ ಕೈ ಮುಗ್ಗಿದು ಎಂಕುಲು ನಟ್ಟೊಂದುಲ್ಲ
ಹಲೋ. ವಿಕ್ರೋಲಿ ಸ್ಥಳೀಯ ಸಮಿತಿದ ನಾಟಕ 4 ಪದ್ಮುಜೆಕ್ ತಯಾರಾವಡು. ವಿಕ್ರೋಲಿ ಪ್ರಾದೇಶಿಕ ಸಮಿತಿದ ನಾಟಕ 4 ಪದ್ಮುಜೆಕ್ ಸರ್ವಂ ಪರೋಕ್ಷ. ರಚನೆ ಬೊಕ್ಕ ನಿರ್ದೇಶನ ಶಶಿಕಾಂತ್ ಕೋಟ್ಯಾನ್. काम है उधर
ऊपर आना ओपन करने के लिए लगे एक ओपन करके ಹೆಂಗೆ ಬರಲ್ಲ ಇದನ್ನ ಎನ್ನ ರಿಂಗಾಂಡ ನಾಟು ರಾಜೇಶ್ ಜೋಕುಲ ಸ್ಮಾರ್ಟ್ ಫೋನ್ 5 ನಿಮಿಷದಲ್ಲೇ ಚಾಲು ಒಂದು ಉಲೆ ಬಂದು రెడ్ బెల్ అండి రెడ్ బెల్ అండి ముజిన బెల్ ఓపెన్ మల్ప फोर वन थ्री को स्टार्ट राजेश पंडरा पंडा बाबू ಮೂಜಿ ನಿಮಿಷ ನಾಲ್ ಪದ್ಮುಜೆಕ್ ವಿಕ್ರೋಲಿ ಪ್ರಾದೇಶಿಕ ಸಮಿತಿದ ನಾಟಕ ಸರ್ವಂ ಪರೋಕ್ಷ ರಚನೆ ಪಕ್ಕ ನಿರ್ದೇಶನ ಶಶಿಕಾಂತ್ ಕೋಟ್ಯಾನ್ ನಾಟಕ ಶುರು ಆನಾಗ ದಯದೀದ್ ನಿಗಲ್ನ ಮೊಬೈಲ್ ಫೋನ್ನು ಸೈಲೆಂಟ್ ಮೋಡು ಪಾಡ್ಲೆ ಏರ್ಲ ಒರಿಯಗುರಿ ಪಾತೆರಡೆ ನಿಗಲ್ನ ಶಾಂತ ರೀತಿದ ಸಾಕಾರನು ಎಂಕಲ್ನ ಕಲಾವಿದರಿಗೆ ಕೊರು ಬಂದು ನಿಗಲ್ಲ ವಿಜ್ಞಾಪನೆ वक्रतुंड गाना काय हेलो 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 चार सात आठ चौथा सातवा आठवा
ಹಲೋ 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 वक्रतुण्ड महाकाय सूर्यकोटि समप्रभा निर्विघ्नं कुरु मे देव सर्वकार्येषु सर्वदा। ಒಂದು ದೃಶ್ಯ ಪಟ್ಕಥಾ ಪೂರ ಕಾಲ್ಪನಿಕ ಏರ್ಲ ಓವ್ಲ ವ್ಯಕ್ತಿಗೆ ಬೊಕ್ಕ ಘಟನೆಗೆ ಸಂಬಂಧ ಇಜ್ಜಿ ಪಂದ್ ಯಾನ್ ವಿನಂತಿ ಮಲ್ತೊಂದುಲ್ಲೆ ರಂಗ ಪ್ರೇಮಿ ರಸಿಕ ನಗಲೆಗ್ ಬಿಲ್ಲವ ಲೋಕಲ್ ಆಫೀಸ್ ವಿಕ್ರೋಲಿ ಕಾಂಜೂರ್ಮಾಗ್ ಪ್ರಸ್ತುತ್ ಮಲ್ತೊಂದುಲ್ಲ ನಾಟಕ ಸರ್ವಂ ಪರೋಕ್ಷ್. ಓ ನಮಗ್ ತೋಜುವೇರು ಅವು ನಮಗ್ ತೋಜುವೇರು ಅವು ನಮನ ಒಟ್ಟಿಗೆ ಒಪ್ಪುವೇರು ಅವು ಪರೋಕ್ಷ್ ಅಂಚೆನೆ ನಮನ ನಾಟಕ ಸರ್ವಂ ಪರೋಕ್ಷ್. ಭೂಲೋಕೋಡು ಒಂಜೇ ಸೂರ್ಯ ಒಂಜೇ ಚಂದ್ರ ಒಂಜೇ ದೇವರು ಪುರ ತುದೆ ಸಮುದ್ರಗೂ ಸೇರ್ನಂಚಿನ ದೇವರಿಗೆ ಕೈ ಮುಗ್ಯೊಂದು ಅವೇ ಅನಂತ ಶಕ್ತಿಗೂ ಸೇರೊಂದು ಅವೇ ಪುರ ದೇವರನ್ನ ಜೋಕುಲ್ ಅಕಲ್ನ ರಕ್ಷಣೆಗೆ ದೇವರು ಒಲಿದು ಬರ್ಪೇರು ಒಂದು ಸತ್ಯ ಸ್ಪಷ್ಟ ಮಲ್ತೊಂದು ದುಷ್ಟರೇನು ಶಿಕ್ಷಾ ಕೊರೊಂದು ಅಂಚೆನೆ ಶಿಷ್ಟರೇನು ರಕ್ಷೆ ಕೊರ್ದು ಭೂಮಿಗೆ ಬೈದಿನ ಅವತಾರ ಶಿವನ ರೂಪ. स्वरूपने सच्चिदानन्दमूर्तये मातोबार श्री मुरुडेश्वर देवा नमः कैलासवासाय नमः कैलासवासाय नमः कैलासवासाय। शिवने शिवने हरने हरने सदा शिवने ईश्वरने शिवने शिवने हरने हरने सदा शिवने ईश्वरने शिवनु नीने हरनु नीने शिवनु नीने हरनु नीने मुरुडेश्वरनु नीने ताने शिवने शिवने हरने हरने सदा शिवने ईश्वरने।
ಜಾಲ್ ಗಲಾಟೆ ಬಾಲೆ ದಾದಾಂಡು ದಾದನ್ ಬಲ್ಲೆ ಈಶ್ವರ ದೇವರೇ ಪೂ ಜಾಸ್ತಿ ಇಷ್ಟತೆ ಏಜ್ಜಿ ಅರೆಗೂ ಬಿಲ್ವ ಪತ್ರ ಜಾಸ್ತಿ ಇಷ್ಟತೆ ಅಂದು ತುಲಾ ಬಾಲೆ ನಮ್ಮ ಮನಸ್ಸು ಎಡ್ಡ ಇಟ್ಕಂಡ ದೇವರಿಗೆ ಪೂಲ ಬುಡ್ಚಿ ಪೂತ ಮಾಲೆಲ ಬುಡ್ಚಿ ಐತ ಒಂಜಿ ಇಸಲೆ ದೇವರು ಸ್ವೀಕಾರ ಮಲ್ಪೆ ಗೊತ್ತಾಂಡ ಪೊಲೆ ಪೊಲೆ ದಾಸನ ಪೂತು ಪೂ ಅರ್ಪಣೆ ಈಗಲೇ ಪೊಲೆ ಅರ್ಪಣೆ ಪೊಲೆ ಇತ್ತು ಸಮಾಧಾನ ನಡೆದಲಿಕ್ಕೆ ಬಾಲೆ ತೀತತ್ತು ಎದ್ದವಡು ಗೌರಿ ದಾದಿ ಸ್ವಾಮಿ ತುಯನ ರಾಮ ಲಕ್ಷ್ಮಣದಂಚ ಸೋದರ ವಾಸ್ತಲ್ಯ ನಮ್ಮ ಪಾತರ ಬದುಕು ಹೇಳ್ತೀನಿ ಇತ್ತ ಪ್ರತ್ಯಕ್ಷ ತುಯತ ಒಂದು ತುಳುನಾಡುದ ನಮನ ಸದ್ಗುಣನು ಸರ್ವಂಶಿವಾಗಿ ಒಪ್ಪಿತ್ತದ ಕೊಟ್ಟ ಗೌರಿ ನಮ್ಮ ಈ ತುಳುನಾಡು ಪುಟ್ಟು ದಿನ ನಮ್ಮನ ಪುಣ್ಯತ ಅಂದು ಸ್ವಾಮಿ ಒಂದು ಪೂರ ನಮ್ಮನ ದೇವರು ಶಿವನ ದೃಷ್ಟಿಡು ನಮ್ಮ ಊರಿಗೆ ಆಶೀರ್ವಾದ ಅಂದು ಗೌರಿ ಸ್ವಾಮಿ ದಾದಾಡು ಗೌರಿ ಎನ್ನ ಮನಸ್ಸಡು ಒಂಜೇ ಬೇಜರ್ ದಾದ ಬೇಜಾರು ಆ ದೇವರು ನಮಗೆ ಸಂತಾನನೇ ಕೊಟ್ಟು ತಾಯ ಬೇಜಾರ ಮಲ್ಪುವ ಸಮಾಧಾನ ಮತ್ತು ನಂಗೆ ಪೂರೇ ನಮ್ಮನ ಸಂತಾನ ಗೌರಿ ಬೇಜಾರು ಮಲ್ಪುಚ್ಚಿ ಮಹಾದೇವನ ಒಂಜೇ ಒಂಜಿ ದರ್ಶನಕ್ಕೋಸ್ಕರ ನಮನ ಪ್ರಾಣ ಉಂಟುದಡು ಅದೇ ಸ್ವಾಮಿ ಅಂದು ಗೌರಿ ನಮ್ಮನ್ನ ತಪಸ್ಸ ನಮ್ಮನ್ನ ಜಪ ಆಯ್ಕೆ ಆ ಶಿವನು ಒಲಿದು ಕೊನಪ್ಪುನ ಒಂಜೇ ದಾದಿ ಬಲ ಬಲ
ಒಂದು ಬದನೆಗೆ ಏತ್ಕೋರಿಯ ಸೋಮಣ್ಣ ಅದೇ ಒಂದು ಬದನೆಗೆ ಏತ್ಕೋರಿಯ ಸೋಮಣ್ಣ ಭಜನೆ ಓಲ್ ಭಜನೆ ಭಜನೆ ಒಂದ್ಪರ ಮರ್ಪೆ ಓ ಮೂಜಿ ಆನೆ ಒಂಜಿ ಕಿಲೋಕು ಆಯೆ ಕಮಲೆ ಬಾರಿ ಪಿರಿಯ ಮಾಡ್ವೆ ಬಾರಿ ಜೋರುಲ್ಲೆ ಬಾರಿ ಎಡ್ಡೋಲ್ಲ ಒಂದು ತಿಪ್ಪರೆ ಇಲ್ಲಿ ತಿನ್ಮೆ ದಾದಿ ಕೂಡ ಆಯ್ನ ಅವ್ಳು ಪೋಡ್ಚಾವ ಆಯ್ ಬಾರಿ ಜೋರುಲ್ಲೆ ಬಾರಿ ಪಿರಿಯ ಮಾಡ್ವೆ ಬಾರಿ ಎಡ್ಡೋಲ್ಲೆ ಲೆಪ್ಪಲೆ ಲೆಪ್ಪಲೆ ಓಡಾಸದ ಲೆಪ್ಪಲೆ ಎನ್ನ ಧರ್ಮ ಪತ್ನಿ ಸುಲಕ್ಷಣ ಅಲ್ಲಿ ಓಲ್ಲೋಲ್ಲ ದಾನ್ನೆ ಸುಲಕ್ಷಣ ಅದು ಓಡೆ ಪೋತಲ್ಲ ಹಿಂದೆ ಸುರುತೂತಿ ನನ್ನ ಬದನೆ ತರಕಾರಿ ಪೂರ ಎಡ್ಡ ಉಂಡತೆ ಉಂದಂಗಿ ನಿಕ್ಕು ಬಾರಿ ಎಡ್ಡೆಡು ಗೊತ್ತಾಣದ ಮೇರೆ ಏನೇ ತರಕಾರಿ ಮಾಡಿ ಬಿರಿಯದಂತೆಯಾಯೇ ಬರ್ತೀನಿ ತರಕಾರಿ ಮಾಡಿ ಬಿರಿಯದಂತೆ ಬನ್ನಿಯಾನಿರೇನು ಏನ್ ಕಿವಿಗೇನು ನಾನು ಕೆಪ್ಪೆತ್ತವ ಏತು ಸಲ ಕಲ್ಕುದಿರೇಗೆ ಅನು ಯಾನ್ ಪಂಡಗ ಕೆಪ್ಪೆತ್ತು ಆಯ್ ಸಂತೆ ಹೋದ್ ಕಂಟಿನ್ಗೆ ಅಯ್ಯೋ ಶಿವ ಶಿವ ಅಲ್ಲಿಗೀತೆ ಗೊತ್ತಿ ಎನ್ನ ಅಮ್ಮೆ ಒಂದು ಪೊದು ನಾಡ್ತಾಗ ಒಂದು ಪೊರ್ಲುದ ಕೆಂಪು ನಾಡಲ್ಲ ಕೆಮಿಕೆನ್ನ ನಾಡ್ತಾಗ ಈ ಅವಸ್ಥೆ ಬೈದ ನನ್ನ ಪರಿಸ್ಥಿತಿ ಏನೇ ಗೊತ್ತು ಅಲ್ದಾದ ಹೆಚ್ಚಿನ ಪ್ರತಿ ಒಂದನ್ನ ರಟ್ಟು ಸಲ ಬಂದು ಇವನು ಏನది ಮೂಲೆ ಎಪ್ಪರುಂಡ ದೇವಸ್ಥಾನ ಪೋಯಜ ತಳ ಒಂದುಂಡು ಹಾಲೊಂದು ಏನ ಪಾಲ್ಕನ್ನದ ದೇವಸ್ಥಾನ ಪೋಯ ತಳ ಒಂದುಂಡು ಅಲ್ಲಿ ಪಾಲ್ಕ ಸೋಮಣ್ಣ ದೇವಸ್ಥಾನ ಪೋಯ್ ಏನ ವೆಂಚ ಬದು ದೇವಸ್ಥಾನ ಪೋರಡು ಅಪ್ಪಯ್ಯ ಬಕ ಗೌರಿ ಅಮ್ಮನ ಪೂಜೆ ಅದುಪ್ಪಡು ಪೋಯ್ ನಮ್ಮ ತೀರ್ಥ ಪ್ರಸಾದಕ್ಕೆ ತೊಂದ್ರೆ ಈ ಪಾತೆರಂದೆ ಕೊಲ್ಲು ಫುಲ್ ದೇವಸ್ಥಾನ ಪೋಯ ತಳ ನೆಂಕಲ್ ಹೋಪ ಈ ಬರ್ಪೈ ಜಬೈ ಏ ಪೈಸೆ ഞാൻ ഭയപ്പേതേ ಏನೇ ನೂಕು ಯಾಕೆ ಹೋಪೇದ ಯದಾತಿಂಗಳ ಪಂದಂದೆಪ್ಪು ಎನ್ನ ಬೋಡಿ ಗಂಟ ಬುದ್ಧಿ ಕೊಂದ ಕಲ್ಪೊಂದೆಪ್ಪು ಮನ್ನಿನ ಹೆಚ್ಚ ನಾ ತೀರ್ಥ ತೆಕ್ಕೋನು ಎಷ್ಟ ಮಾಡ್ಬೇಡವ ನೀನು ಅಲೆ ತು ಜಾಸ್ತಿ ಅಲೆ ಸುಲಕ್ಷಣತ ಚೊಲ್ಲವಲ್ಲ ಈ ಸೌಖ್ಯ ಸೌಖ್ಯ ಅಪ್ಪಯ್ಯ ಆಯಂಚಲ್ಲೇ ಕಂಡನಿ ಏನ ಪಂಪಿನಿ ಅಪ್ಪಯ್ಯ ಎನ್ನ ಪರಿಸ್ಥಿತಿ ದೇವರಿಲ್ಲ ಅರಿಗ್ಲ ಗೊತ್ತು ಅವತ್ತು ನಾನು ಗೊತ್ತಾಪುಂಡು ಮಾರೈದೆ ತೀರ್ಥದೆ ನನ್ನಂಡಲ್ಲಿ ಇಟ್ಟ ಬುದ್ಧಿ ಕೊರಟ ಆಗತ್ತಾ ದೇವಾ
ಸೋಮನ್ಯತ ತೀರ್ಥ ಕೆಂಪೆ ತೀರ್ಥ ತೀರ್ಥಗೆ ಪ್ರಸಾದಗೆ ಅಪ್ಪಯ್ಯ ಈ ದೇವೇಣ್ಣ ಭಕ್ತಿ ಜಾಸ್ತಿ ಅರ್ನ ಆಸ್ತಿ ಡಬ್ಬಿ ನೋಡಿದ ಅಯ್ಯೋ ಶಿವ ಶಿವ ಎನ್ನ ಒಂಜಿ ಒಂಜಿ ಉಸಿರಲ ಅರ್ನ ಪಾದಡು ಎಂಗ ಆಸ್ತಿ ಜಾಸ್ತಿ ಮುಕ್ತಿಯೇ ಮುಖ್ಯ ಕೆಂಪ ಮುಕ್ತಿಯೇ ಮುಖ್ಯ ಅವು ಪೂರ ಸುಲ್ಲುದ ಕಣ್ಣೀರ್ ತೋಜಾದು ಈ ಊರ್ದ ಕಲ್ಲ ಗಮನ ಕೆಂಚ ಹೊಡ್ತಿ ಯಾ ನಿನ್ನ ಮೊದಲದ ಕಣ್ಣೀರು ಕರಗುಜಿ ಹೇಳ್ತಂತೆ ಇರೊಂದು ಊರು ಬಿಡ್ದೆ ಪೋಲೆ ಇಚಿನ್ನಂಡ ಒಂದು ಊರ್ ತಗೊಲೆ ಇರ್ನ ಉಸಿರುಂತಾವೆ ಜಾಗ್ರತೆ ಕೆಂಪ ಮಾದೇವ ಎನ್ನ ಮಾದೇವನು എന്നടുത്തതായ ദൂരം അൽപ്പരത്തുവല്ല ಕೆಂಪ ಎನ್ನ ಮಾದೇವನೇ ನಿನ್ನ ಬಾಲದಂಚ ತೂರಿತ್ತು ಅಂಜನಿ ಊರೇ ನಗ ನಾನು ಈ ಊರು ಬಿಡ್ತು ಎಂತ ಕೆಂಪ ಎಂತ ಮನ್ಯ ಪಾತೆರ ಕೇನು ಜರತ ಇರು मेरेगे इसका दारी दो जाओ डापू लगे मैं ಮನುಷ್ಯನ ದೃಢ ವಿಶ್ವಾಸದ ಎದುರು ಸಂಭವಿಸಿತು ಬೇಜಾರು ಮಾಡ್ಕೊಡ್ಚಿ ಸ್ವಾಮಿ ಬೇಜಾರು ಮಾಡ್ಕೊಡ್ಚಿ ನಮ್ಮ ದೇವರು ಆಯಾಗ ತಾತಿ ತೋಚಪ್ಪವೇ ಸಮಾಧಾನ ಪೂರಾ ಸಮ ಪೂರ ಎನ್ನ ಊರು ಮರ್ಯಾದೆ ಕಡಿಮೆ ಆಗೊಂದು ದಾದಾಂಡಲ ಮಲ್ತದೊಂದು ದಾದಿ ತೋಜಾಡ ಚಿನ್ನ ಮಲ್ಕೊಡು ತೂಕ ಮಲ್ಪುಗದಲ್ಲ
ಬೈದೇರು ಈರು ಅಪ್ಪಯ್ಯನೇ ಅಂದು ಯಾನೆ ಏರು ಬಲೆ ಎಂಕುಲ್ ಮಸ್ತ್ ದೂರವ್ರದ್ದು ತಾದಿದತ್ತದ ವೈದ ಅಲ್ತು ಬರ್ನಗ ಒಂದು ಜನ ಬಂಡೇರಿ ನಿಕುಲ್ ಅವು ಈಶ್ವರ ದೇವಸ್ಥಾನದ ಬೈಟ್ ಒಂದು ಇಲ್ಲುಂಡು ಅಡೆಗೆ ಪೋಲೆ ಅವಲ್ ನಿಕ್ಲೆಗ್ ಅಪ್ಪಯ್ಯ ಬೊಕ್ಕ ಗೌರಿಯಮ್ಮ ದಿಕ್ವೇರು ಅಕುಲ್ ನಿಕ್ಲೆಗ್ ನೀರು ಬೊಕ್ಕ ಉನಸ್ ಕೊರ್ಪೇರ್ ಅಂದು ಬಾರಿ ಆ ಸೈಡ್ ಎಂಕುಲ್ ಬೈದ ಅಪ್ಪಯ್ಯ ಎಂಕ್ಲೆಗ್ ನೀರು ಬೊಕ್ಕ ಉನಸ್ ದಿಕ್ಕುವ ಅಯ್ಯಯ್ಯೋ ಬಲೆ ಬಲೆ ಉಲೆ ಬಲೆ ಗೌರಿ ಓ ಗೌರಿ ದಾದಿ ಸ್ವಾಮಿ ನಾ ಪಿದೆ ಬಲ್ಲ ಅಲ್ಲ ಮಾದೇವೆ ಜೋಕ್ಲಿನ ಕಡಪುರ್ದೆ ಅಕಲು ನೀರು ಉನಸು ಇನ್ನೊಂದುಲ್ಲೇರು ಒಂತೆ ಉನಸು ಬಲಸುವನ ಹೌ ಸ್ವಾಮಿ ಬಲೆ ಬಲೆ ಅಪ್ಪರೇ ಸಾಧನ್ ಬಲೆ ಎಂಕುಲ್ ಇಲ್ಲಿ ರಾತ್ರಿಗೆ ಬೋಲ್ ಜೊಪ್ಪೋಲಿಯಾ ಅಯ್ಯೋ ಬಲ್ಲೆ ಬಲ್ಲೆ ಜಪ್ಪಲೆ ಒಂದು ಪೂರ ಮಹಾದೇವನ ಬನ್ನಿ ಬನ್ನಿ ನಮ್ಮ ಬಂಜಾರ ವನ ಸಾಂಡಿ ಆ ಪರಬುಲ ಪರಬಿಲ ಜೈದೇರಿ ನಮ್ಮಲ ಒಂಚೂರು ಜೊಪ್ಪುಗ ಮಧ್ಯರಾತ್ರಿ ಲಕ್ಕದು ನಮ್ಮ ದಾದೆ ಕಾತ್ರ ಬೈದ ಅವು ಪೂರ ಮಲ್ಪರಂಡು ಬೈ ದೇವಸ್ಥಾನದ ದಾತನ ಶಬ್ದ ಬರುന്നുಂಡು ಯಾನು ಚೂರು ತೂದು ಬರುಡ ಸ್ವಾಮಿ ಯಾನ್ಲ ಬರ್ಪೆ ಉಂತಲೆ ಅವು ಬಲ
ದಮ್ಮೆ ಅನ್ಕೊನೋಚಿ ಹೌದೇ ಮಹಾದೇವನ ದಮ್ಮೆ ದಮ್ಮೆ ಅಯ್ಯೋ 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 ದಮ್ಮೆ ಕೊನೋಚಿ ಅಯ್ಯೋ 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 ದಮ್ಮೆ ಅನ್ಕೊನೋಚಿ ಅವು ಮಹಾದೇವನ ದಮ್ಮೆ ಅವು ಪುರ ಮಹಾದೇವರನ ಕೊನೋಚಿ ದಮ್ಮೆ ಕೊನೋಚಿ ಅಯ್ಯೋ ಅಯ್ಯೋ ಬಂಗಾರ ದೇವರಿಗೆ ಕಾಯ್ದು ಅಯ್ಯೋ ಆ ಸರ್ವ ಮುಂದೆ ರಥ ನೋಚಿ ಅಯ್ಯೋ ಕಾಪಾಡೋಣ ಬಂಗಾರ ನೋಚಿ ಮಹಾದೇವ ಕಾಪುಲೆ ಮಹಾದೇವ ಮಹಾದೇವ ಕಾಪುಲೆ ಆ ದೇವೇ ನಿಗ್ಲೆಗೆ ದರ್ಶನ ಕೊಡ್ತುತ್ತೆ ನಿಗ್ಲೆಗೆ ಏನ ಕಾಪುಬೆ ಆ ಒಂದು ಬಂಗಾರ ಎಷ್ಟ ಕಾಪುಬೆ ಯಾಲ್ಲ ತುಪ್ಪೆ मृत्युंजयाय धर्मच्चराय सर्वं शिवाय संपूर्णे वीरभद्राय नीलकंठाय महादेवाय सकलेशने परमेश जगदीश नीने सोमाय श्रीकंठने देवदेवाय पालनेत्राय कालकालाय महेशने कालाग्नि तस्मै नमः महाप्राण ईशने नमः ओंकार रूपने नमः शिव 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 शंकरा हर हर शिव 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 शंकरा ಅನ್ನದಾನ ಕೊಟ್ಟಿರೋ ಅಗ್ರಿಗೆ ಕೆರ ಹೋಯ್ನ ಢಮ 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 ರುಗ ಬಡಿದಿದೆ ನಾದಮಯ ಗಣ ಗಣ ಘನ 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 ಮೊಳಗಿದೆ ಕಂಠಮಯ ಧಗ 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 ಉರಿದಿದೆ ಅಗ್ನಿ ಜ್ವಾಲಮಯ ಬಡ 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 ಬಡಿದಿದೆ ಸಿಡಿಲ ಘೋರ ಭಯ ಮರಗೋಯ್ತು ಬಡ ಜೀವವು ದಯ ತೋರೋ ಭಗವಂತ ಋಣಭಾರ ದಡ ಸೇರಿಸೋ ಶಿವನೇ ನೀ ಧೀಮಂತ ಶಿರಬಾರ ಚತುರಲ್ಲೇ ಶಿವ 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 ಶಂಕರ ಹರ ಹರ ಶಿವ
ಶಿವ ಶಿವ ಶಿವ ಶಿವ ಶಿವ ಶಿವ ಶಿವ ಶಂಕರ ಹರ ಹರ ಪಾಪನು ಕ್ಷಮೆ ಮಲ್ಪರ ಅಪ್ಪಿ ನೀನೇ ಭೀಮಾಯ ನೀನೇ ಜಠಾಯ ನೀನೇ ಉಗ್ರಾಯ ರುದ್ರೇಶನೇ ನೀನೇ ಮೃಢಾಯ ನೀನೇ ಹರಾಯ ಶಿವ ಕಂಠಾಯ ಮೈಲಾರನೇ ಹರಿಹರ ಬ್ರಹ್ಮಣೆ ನಮಃ ತ್ರಿಲೋಕ ಮೂರ್ತಿಗೆ ನಮಃ ಅಖಿಲಾಂಡ ನಾಯಕನೇ ನಮಃ ಜಗತ್ತನ್ನೆಲ್ಲ ಆವತಿಸಿ ಶಾಂತಲೇ ದೇವ ಶಾಂತಲೇ ದೇವ ಶಾಂತಲೇ ದೇವ ಅಪ್ಪಯ್ಯ ಗೌರಿಯಮ್ಮ ಬ್ರಹ್ಮೆ ಕೊಡ್ತೀನಿ ಒಂದು ತುಳುನಾಡ್ದ ಸತ್ಯದ ಜಾಗ ಬಸ್ತ ಮಲ್ಪಡಿಗೆ ಯಾವ ಬರಬೇಡ ಅಪ್ಪಯ್ಯ ಗೌರಿಯಮ್ಮ ನಂಬಿಕೆ ಎಪ್ಪುನಗಳಿಗೆ ನಮ್ಮದು ಸರ್ವಂ ಯಾಪಲ ಯಾ ನಗಲ ಒಟ್ಟಿಗೊಳ್ಳೆ ನಂಬಿಕೆ ಇಜ್ಜಿತಗ್ಲಗೆ ಯಾನ್ ಪರೋಕ್ಷಾದ್ ಯಾಪಲ ಅದೆಲ್ಲ ಪಿರಡ್ ರಕ್ಷಣೆ ಮಲ್ಪ ಅಪ್ಪಯ್ಯ ಗೌರವ ನಿಗಳು ಬರ್ತಿರೋದು ತುಳುನಾಡ್ದ ಸತ್ಯ ಜಾಗಕ್ಕೆ ಸದ್ಗುಣನು ಸಂಸ್ಕಾರನು ಓ ರೀತಿ ಓ ಪ್ರೀತಿನಿ ಕಾಪಾಡ್ತಾರ ಅಂಚನೆ ಯಾನ್ ನಿಗ್ಲಿ ಕಾಪಾಡಿದೆ ಆ ಅಂಚನೆ ಏರ್ನ ಅಧರ್ಮಡು ವೃದ್ಧಿ ಅದಾದ ಸತ್ಪುರುಷದ ಉದ್ಧಾರಗೋಸ್ಕರ ಅಧರ್ಮಿನಕಲ ವಿನಾಶ ಮಲ್ಪಾರ ಎಂಕ್ ಬರೋಡ ವೌಲ ವಂಜಿ ದೃಢ ವಿಶ್ವಾಸದ ಒಟ್ಟಿಗೆ ನಮ್ಮ ವೌಲ ಕೆಲಸದ ಭಾರಗೆ ತೊಲ್ಲ ಬೊಕ್ಕ ಐತ ದೈವ ಶಕ್ತಿಗೂ ಅಕಲ ಸಹಾಯ ಮಲ್ಪಾರ ಸ್ವಯಂ ಬರೋಡ ಒಂದೇ ದೈವದ ವಿಧಾನ ಮನುಷ್ಯ ಒಂಜಿ ದೃಢ ವಿಶ್ವಾಸದ ಒಟ್ಟಿಗೆ ನಮ್ಮ ವೌಲ ಕೆಲಸದ ಭಾರ ಬೊಕ ಐತ ಸಾಕ್ಷಿ ಆ ವೌಲ ಬೇಲೆ ಮಲ್ತಂಡ ಆ ಶಿವನ ಆಶೀರ್ವಾದ ಏ ಫಲ ಏರ್ ಮನುಷ್ಯ ಅಕಲ್ನ ಕಾರ್ಯವು ಆಸೆ ದೀಪುಜೇರ ಅಕಲ್ನೇ ಕಾರ್ಯ ಪೂರ್ಣ ದೇವ ಮಹಾದೇವ ಈರ್ ಎಂಕಲ್ನ ಊರುಗು ಪ್ರತ್ಯಕ್ಷ ರೂಪ ಕೊರ್ದು ಎಂಕಲೇನು ಧನ್ಯ ಮಲ್ತಾರ ದೇವ ಧನ್ಯ ಮಲ್ತಾರ ಮಹಾದೇವ ಈರೇನು ಒಂಜಿ ಸರಿ ತೋಡು ಪಂಡದು ಎನ್ನ ಆಸೆನು
ಮನಸಾರೆ ಪೂರ ಭಕ್ತರು ಮಹಾದೇವ. ಶ್ರೀಗಂಧ ನರಸಿಂದ ಏತ್ ನಮ್ಮ ಐತ ಪರಿಮಳ ಬರ್ಗುಂಡು ಅಂಚನೆ ನಿಖಿಲ್ ಮಲ್ದಿನ ಸೇವೆಗೂ ಯಾ ನೀ ತುಳುನಾಡು ಮನ್ನಡು ಸದೈವ ಒಂದು ಸತ್ಯ ತುಳುನಾಡು ಇಪ್ಪು ನಕಲಿಗೂ ಎನ್ನ ದೃಷ್ಟಿ ಏಪಲ ಇಪ್ಪು ಎನ್ನವು ಪಂಡದು ಆನಿ ದಂಟದು ಪೋತ ಇತ್ತ ನಿನ್ನ ಒಂಜಿ ತಪ್ಪಗೋಸ್ಕರ ದೇವಿ ನಿನಗೆ ಶಿಕ್ಷೆ ಕೊಡ್ತಿದ್ದೆ ತಾಯಿಗೆ ನಮ್ಮ ಇನ್ನು ನಜುವ ಎಲ್ಲೇ ಪಚ್ಚಿ ಅಂಚಾದಿಪ್ಪನಾಗ ನಮ್ಮ ಮಾತೆಲ್ಲ ಒಟ್ಟು ಒಂಜೆ ಜಾತಿ ಮತ ಪಂಡದು ಒಟ್ಟಿಗೆ ಬಾಲೆ ಮತ್ತೊಂದು ಇಪ್ಪುಗ ದಾಯಕೆಂಪ ನನ್ನಂಡಲ ದೇವರಿಗೆ ಕೆಟ್ಟ ಬುದ್ಧಿ ಕೊರಡು ಸರ್ವಂ ಪರೋಕ್ಷ ಪಂಡ ನಮಕ್ ತೋಜುನಲ ತೋಜಂದಿನಲ ರಡ್ಡಲ ಸೇರ್ದು ನಮ್ಮ ಜೀವನಕ್ಕೆ ಪೂರ್ಣ ಅರ್ಥ ಕೊರ್ಪಿನವೇ ಸರ್ವಂ ಪರೋಕ್ಷ.
ಪಂಪಿನ ಈ ನಾಟಕನು ಕುಪಂದುಲ್ಲೇರು ಐಕ್ ನಿಕ್ಲು ಪೂರ ಸಹಕಾರ ಪುರುಡು ಪಣದು ಕುಡೋರ ವಿನಂತಿ ಮಲ್ತೊಂದು ಎಲ್ಲದ ಕಾಂಡೆ ಎಡ್ಮರೆ ಗಂಟೆಗೆ ಸರಿಯಾದ ಧ್ವಜಾರೋಹಣ ಕಾರ್ಯಕ್ರಮ ಉಂಡು ಎಲ್ಲೆ ಕಾಂಡೆ ಎಡ್ಮರೆ ಗಂಟೆಗೆ ಧ್ವಜಾರೋಹಣ ಕಾರ್ಯಕ್ರಮ ಆಡಿದ ಬೊಕ್ಕ 4 ನಾಟಕ ನಿಕ್ಲಿಗೆ ತೋಜವರೆಲ್ಲರೂ ನಮ್ಮ ಸ್ಥಳೀಯ ಸಮಿತಿ ಸದಸ್ಯರು थोड़ा फास्ट करो ये सब निकलो विक्रोली ಎಲ್ಲ ಕಾಂಡೆದ ಸುರುತ್ತ ನಾಟಕ ಅಂಧೇರಿ ಸ್ಥಳೀಯ ಸಮಿತಿ ನಿಖಿಲ್ ಸೊಕ್ರಟೀಸ್ ಬಲೆ ಒಂಚೂರು ಹೆಲ್ಪ್ ಮಾಡಿ ಬರವಲ್ಲ ಬಲೆ ಅವ ಒಂಚೂರು ಅಂಚನೆ ರಡ್ಡನೇ ನಾಟಕ ಅಮ್ಮೀರ್ ಮೂಜನೇ ನಾಟಕ ಚಂದ 4ನೇ ನಾಟಕ ಮೋಕ್ಷ ನಡಪರಂಡು ನೆಕ್ ಇತ್ತ ನಮ್ಮ ವಿಕ್ರೋಲಿ ಸ್ಥಳೀಯ ಸಮಿತಿಗಳಿಗೆ ಒಂಜಿ ಎಲ್ಲಿಯ ಸನ್ಮಾನ ಮಲ್ಪರ ವಿಕ್ರೋಲಿ ಅಧ್ಯಕ್ಷರು ಸುರೇಶ್ ಅಂಚನ್ ಶಂಕರ್ ಪೂಜಾರ್ಲು ಪುರುಷೋತ್ತಮ್ ಕೋಟ್ಯಾನ್ರು ವೇದಿಕೆ ಬತ್ತಡೆ ಮಕ್ಕಳಿಗೆ ಸನ್ಮಾನ ಮಲ್ಪಡು ಪಣದ ವಿನಂತಿ ಮಲ್ತೊಂದುಲ್ಲ ಒಟ್ಟಿಗೆ ಶಾಮಾನ್ಯಲ್ಲ ಜೊತೆ ಅಲ್ಲ ಬಲೆ ಶಾಮಾನ್ಯ ಬಲೆ ವಿಕ್ರೋಲಿ ಸ್ಥಳೀಯ ಸಮಿತಿ ಪೂರ ಕಮಿಟಿ ಮೆಂಬರ್ ನಕ್ಲಿಗೆ ಎಲ್ಲಿಯ ಸನ್ಮಾನ ಅವೇನು ಎಲ್ಲಿಯ ಸನ್ಮಾನ ಮಲ್ಪಡು ಅವೇನು ಹಕ್ಕಲು ಸ್ವೀಕಾರ ಮಲ್ಪಡು ಅಧ್ಯಕ್ಷರು ಬತ್ತೀರಿ ಅಧ್ಯಕ್ಷರಿಡಲ್ಲ ಕೊರ್ಲೆ ಥ್ಯಾಂಕ್ ಯು ವಿಕ್ರೋಲಿ ತಗ್ಲಿಗೆ
ನಮ್ಮದು ದಾಯ ಬರ್ಪುಜೇರು 4 ಗಂಟೆ నుంచి ಕಾತೊಂದುಲ್ಲ ಅವರೆಲ್ಲ ಬರ್ತಿನ ತೋಜಿದ್ದು ಅಕುಲು ಈ ಸೊಸೈಟಿದ ಸಭೆತ ಸಭೆಲೇನು ಮದ್ಮೆದ ಸ್ವಾಗತದ ಲೆಕ್ಕ ತೂಪೇರು ಅಕುಲು ಏತ್ತು ಸಮಯಗ್ಲ ಬರುಳಿ ಪಂಡದ್ದು ನಂಬುದೇರು ಅಕುಲು ಒಂದು ಎಂಟರ್ಟೈನ್ಮೆಂಟ್ ಅಂದಿ ಎನ್ನದೇರು ಇನಿ ಮ್ಯಾಚ್ ಉಂಡತ್ತಯ್ಯ ಅವ ನ್ಯೂಜಿಲೆಂಡ್ಗೆ ಎಂದುಂಡಿಯಾ ಇಂಡಿಯಾ ಎಂದುಂಡು ಈ ಬಾರಿ ಮಲ್ಲ ದೇಶಭಕ್ತ ಮಗ ನಾನ ನಿಗುಲು ಜರ್ಸಿಡ್ ಬೈದಿನ ನಾನ ನಿಗುಲು ಅವು ಪಂಡ ಅಂಕಲ್ ಒಂಜಿ ಪಾಯಿಂಟ್ ಪೂರ್ಣ ಆವಡಿನಿ ಪಂಡ ಈರೆಂಕುಲೆ ಈರು ನೆಟೆದ ಟಾಪಿಕ್ಲ ತೂಪರ್ ನೆಟೆದ ಟಾಪಿಕ್ಲ ತೂಪರ್ ಎಂಕುಲ ಸ್ಪೋರ್ಟ್ಸ್ ದಾದ ಮರ್ಯಾದೆ ಇಜ್ಜಿ ಮಾರೆ ಈರಿನಿ ಸ್ಪೋರ್ಟ್ಸ್ ದ ತೂವಡೆ ಎಂಕುಲ ಗೊತ್ತಿಜ್ಜೆ ಅಂದ ಅಂಕಲ್ ಎನ್ನ ಮಮ್ಮಿ ಒಂಜಿ ದಾದ ಗೊತ್ತುಂಡ ನಾನು ಒಂಜಿ ಫೋನ್ ತುಂಡಾಗ ಕಾರ್ ಬೇನ ಅನ್ನಗ ದಾಯ ಕಂಡ ಫೋನ್ ಕೈ ಬೇನ ಅಂಡ ದಾಯ ಬಂಡ ಫೋನ್ ಮಂಡೆ ಬೇನ ದಾಯ ಬಂಡ ಫೋನ್ ಅವು ಪೂರ ಮಮ್ಮಿ ನಗುಲ ಯೂನಿವರ್ಸಲ್ ಲ್ಯಾಂಗ್ವೇಜ್ ಬೊಕ್ಕ ದಾದ ಗೊತ್ತಿಲ್ಲ ಅಂಕಲ್ ಯಾನ್ ತಿರ್ತು ಒಂಜಿ ಗೊಬ್ಬನಾಗ ಬೋನಾಗ ಇರ್ನ ವಾಚ್ಮನ್ ಗಿಡತ್ತು ಬಾಡ್ನು ಇತ್ತು ಮೂವಿನ ಗೊಬ್ಬರ ಜಾಗ ಇಜ್ಜಿಗೆ ಪಾರ್ಕಿಂಗ್ ಜಾಗ ಇಜ್ಜಿಗೆ ಆ ಆಂಟಿಗೆ ಆಯ್ನಕ್ಕೆ ಏನೋಡ್ಚಿ ಅಂದು ಯಾವ ನಿಗ್ ಗೊತ್ತುಂಡ ಎನ್ನ ಅಪ್ಪ ಗೊತ್ತುಂಡ ಮಿತ್ತು ಕಿರಿಕಿರಿ ಮಲ್ಪು ಅವು ಪಿರಿದಿ ಅಂಚು ತಿರ್ತು ಪೋನಾಗ ಆ ಆಂಟಿಗೆ ಆದ್ಮಿ ಏನನ್ ಕೂಡ ಮಿತ್ತು ಕಡ ಐಕ ಒಂಜಿ ಸೊಲ್ಯೂಷನ್ ಗರ್ಲೆ ಒಂಜಿ ಸೊಲ್ಯೂಷನ್ ಬೋರ್ಡ್ ಇನ್ನು ಎಂಕುಲ ಐಕೆ ದುಂಬು ಬೈದಿ ನೀರು ಸೊಲ್ಯೂಷನ್ ಬೋರ್ಡ್ ನಿಕಲ್ಲ ಸೊಲ್ಯೂಷನ್ ಹತ್ರ ನಿ ಮೀಟಿಂಗ್ ದೀತಿ ನಿಕಲ್ಲ ಸೊಲ್ಯೂಷನ್ ಮಲ್ಪುಗ ಅಂದ ಬೊಕ್ಕ ಬೊಕ್ಕ ನಿಕಲ್ಲ ಕಂಪ್ಲೇಂಟ್ ಉಂಡದ ಸೊಲ್ಯೂಷನ್ ಅಂಡಲ ಮಲ್ಪೊಲಿ ಆ ಜ್ಯೋತಿ ಅಕ್ಕನ ಇಲ್ಲದ ನಿಕಲು ಕ್ರಿಕೆಟ್ ಗೊಬ್ಬನಾಗ ಕಿಟಕಿ ತಾಗದು ಕಿಟಕಿ ಬುಡ ಅವಳಿಗೆ ಐತ ಸೊಲ್ಯೂಷನ್ ಹೆಂಗಿದೆ ನಿಕಲ್ನ ಸೊಲ್ಯೂಷನ್ ಕೊರ್ಕ ಐಕದಲ್ಲ ಸೊಲ್ಯೂಷನ್ ಉಂಟ ಅವನೇ ಮಾತ್ರ ಇರೆಂಗುಲ ಎಂಜಾಯ್ಮೆಂಟ್ ಐತೆ ನೆನ್ನೆ ಪೂಜೆ ಅಂದ್ ಪೊಂಜೋಲೆಗ್ ಕಿಟಿ ಪಾಟಿಗೆ ನಿಕ್ಲೆಗ್ ಬೊಕ ಪರಬ ನಿಕ್ಲೆಗ್ ಲಾಫಿಂಗ್ ಎಂಗ್ಲಿಗ್ ದಾಲೆ ಇಜ್ಜೆ ಪನ್ಕನಯ ಅದೇ ಅವ್ಯಾ ಅದೇ ಸ್ಟೂಡೆಂಟ್ಸ್ ನ ಪಾರ್ಟಿ ಸ್ಟೂಡೆಂಟ್ಸ್ ಪಾರ್ಟಿ ದಿಯೋಡ್ ಅಂಕಲ್ ದಿಯೋಡ್ ಎವ್ರಿ ಇಯರ್ ಒಂಜಿ ಯೂತ್ ಪಾರ್ಟಿ ಬೋರ್ಡ್ ಯೂತ್ ಪಾರ್ಟಿ ಬೋರ್ಡ್ ಎವ್ರಿ ಇಯರ್ ಒಂಜಿ ತುಲೆ ಅಣ್ಣ ಯೂತ್ ಪಾರ್ಟಿ ದಿವಲಿ ನಮ್ಮ ದೆತೊನ್ನ ಮೇಂಟೆನೆನ್ಸ್ ನಾವು ಕವರ್ ಆಪುಜಿ ನಂಗೆ ಸಪರೇಟ್ ಕಾಂಟ್ರಿಬ್ಯೂಷನ್ ದೆತೊ ನೋಡ ಪಾತ ನಗ ಹಿಡ್ದಲ್ಲ ಚೂರು ಅಡ್ಜಸ್ಟ್ ಮಾಡ್ಕೊಳ್ಳಿ ಅಂಕಲ್ ಚೂರಿ ತೂಕ ಇನ್ನಿತ ಮೀಟಿಂಗ್ ಇಡಂಕಲ್ ಪಾತ ಇರ್ದು ತಲ ಡಿಸಿಷನ್ ಅಂಡನಿ ಕಲೆ ಪನ್ಪ ಒಂಜಿ ಪನ್ಪಿನ್ಯ ಬಕ್ಕ ರೆಡ್ ಪನ್ಕ ಒಂಜಿ ಸರಿ ನಾನು ಮಾತಾಡಕ್ಲ ಕಾಲ್ ಮಲ್ಪ ಬೊಕ್ಕ ನಮ್ಮ ಸಭೆನ ಶುರು ಮಲ್ಪಗ ವಸಂತಕ್ಕ ಶಾಲಿನಿ ಈ ರಿಯಾನ ಮದುವೆ ಉಂಡದು ಬರ್ಪಿನ ತಿಂಗಳು ಅಲ್ಲಿ ಇತ್ತನೆ ರಾಣಿ ಲೆಕ್ಕ ನಾಟಕ ಮಲ್ತೊಂದುಲ್ಲು ಅಂದೆ ಕೊಡಲ್ ತಿಕ್ಕದಿತ್ತು ನನ್ನ ಲೆಂಗಾದ ಡಿಸೈನ್ ಲೆಂತ್ ತೋಜಕೊಂಡಿತ್ತು ಅವೊಂಜಿ ಪುದರ್ ಪೊತ್ತಿನ ಡಿಸೈನರ್ಗೆ ಏರು ಮನೀಶ್ ಮನಸ್ರಾನೆ ಇಜ್ಜಿ ಒಲ್ತಾಗುಲು ಮಾರ್ಕೆಟಲ್ಲಿ ಕಂದಿನ ಅಕ್ಲು ಇಂಚಿನ ನಂಗೆ ಪನ್ಪಿನ್ ಅಚ್ಚಾ ಇರೇ ಗೊತ್ತುಂಡು ಅಲ್ಲಿ ಸಂಗೀತ ಡಾನ್ಸ್ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲು ಅವೊಂಜಿ ಬಾಲಿವುಡ್ದ ಲೆಕ್ಕಲೇಗ ಅವ್ರು ಅಂಚಂಟ ಆರು ಮಧ್ಯಮೇಲೆ ಹತ್ತು ಸಿನಿಮಾ ಪಂಡ ಫರಾಕ್ ಖಾನ್ ಕೊರಿಯೋಗ್ರಾಫರ್ ಉಪ್ಪೇರು ಅಂಚಂಡ ಆರ್ಕೆಸ್ಟ್ರಾಲ ಉಪ್ಪು ಪದ್ಯ ಪನರೆ ಸೋನು ನಿಗಮ ಅಂಚಂಡ ಆರು ಬತ್ತಿದ್ದ ಮಸ್ತ್ ಲೈಕ್ ಆಗೋದು ಆರು ಕನ್ನಡ ಚಿತ್ರ ಸಾಂಗ್ ಮಸ್ತ್ ಲೈಕ್ ಬಂದಿದೆ ಇದೇ ಗೊತ್ತುಂಡೆ ಅಲ್ಲಿ ಸುರುವೆ ಹಿಂಗೆ ಪಂತುಲ್ಲ ಹನಿಮನ್ಗೋ ತೀಗರೆ ಇರೋ ಪೋರೆಗೆ ತುಲೆ ಫೋಟೋ ಪೂರ ಅಪ್ಲೋಡ್ ಮಲ್ಪು ಅಲ್ಲಿ ಮದುವೆಂದು ಎನ್ನು ಜೊಲ್ಲಿ ಅಲ್ಲಿ ಖಾಲಿ ಶೋ ಆಫ್ ಮಲ್ಪುನು ಸರಿ ಕನಿಷ್ಠ ಮದುವೆಗೆ ಏರು ಜಾಸ್ತಿ ಬುಲಿಪುವೇರು ಬಂದು ಏಕೂತು ರಿಯಾ ಆತ ಅಲ್ಲೇನ ಅಮ್ಮನ ಪಂದು ಮಾತಾಡ್ಲ ಮುಂತುಲೆ ಸಭೆ ಶುರು ಆತಡೆ ಬತ್ಕುಲ್ಲೆ ತಾನಿ ನನ್ನೆಲ್ಲ ಸಭೆ ಶುರು ಆತಿದ್ದೆ ಹಲೋ ರಮೇಶ್ ಅಣ್ಣ ಓನುಲ್ಲ ರೀ ನನ್ನೆಲ್ಲ ಬೈಚಾರಿ ಸಭೆ ಶುರು ಮಾಡ್ತಂದುಲ್ಲ ಎಂಕಲು ಭಾರಿ ದೊಂಬುಯೇ ಭಾರಿ ದೊಂಬು ಈ ಮಾರ್ಕೆಟ್ ಪೋಂಡೊಂಡತ್ತೆ ಬೆಗತ್ ಸಾಕ ಯಾನು ತುನಗ ಮುಪ್ಪ 3 ಜನ ದೊಂದುತ್ತೇರು ಅಯ್ಯನ್ ತುದೆ ಅನ್ನು
ಮಾರ್ಕೆಟ್ ಹೋದು ತರಕಾರಿ ಪತ್ತೊಂಬರ್ಕನು ಹೋಯ್ ಆಂಡ ತರಕಾರಿ ಪತ್ತೊಂಬತ್ತೆ ಆಂಡ ಮೀಟಿಂಗ್ ಶುರು ಆಗ್ತಿತ್ತು. ರಮೇಶಣ್ಣ ದಾನ ಇದು ಸಂಡೆ ಐತಿ ತರಕಾರಿ ಮೀನು ಕೋರಿ ಇಜ್ಜೆ ರೇಖಕ್ಕ ಏನ ಬುಡದೀನಿ ಕೋರಿ ರೊಟ್ಟಿ ಮಲ್ದು ಆಂಡ ಎಂಚ ಗೊತ್ತುಂಡಿ ಒಂದು ಉಂಡತ್ತೆ ತರಕಾರಿ ಎಲ್ಲ ಆಫೀಸದ ಟಿಫಿನ್ ಐಕಸ್ರಾದ 19 ಆಂಡ ಒಟ್ಟಾನೆ ಭಾರಿ ಅಗ್ಗೊಂಡಿ 1 ಕಿಲೋ 19 ಇತ್ತೆ ಏನು ಅವೇ ಆಂಡ ಒಂಜಿ ಉಂಡೆ ಎಂಚ ಗೊತ್ತುಂಡಿ ಅವೇನ ಐತ ಚೂಲಿಗೆ ಎಪ್ಪುನ ಒಂಜಿ ಮಲ್ಲ ಒಂಜಿ ಪ್ರಾಬ್ಲಮ್ ಇತ್ತೆ ಎಂಚಲ ಮೀಟಿಂಗ್ ನಡತೊಂದು ಉಂಡತ್ತೆ ಆಯ್ತಾ ನಡುಗೆ ಎಲ್ಲ ಒಂದು ಆಗಿ ಹೋಗ್ಬಿಡುತ್ತೆ ಇಜಿಡ ಇಲ್ಲಡೆ 19 ಪೌಂಡ ಪನ್ಪೋಲು 1 ಕಿಲೋ 19 ಮುಂದೆ ಏರ್ ಜಪ್ಪು ಈರೆ ಜಪ್ಪುಲೆತ್ತೆ ತೆಂಕೊಂಜಿ ಕೆಲಸ ನಾಳೆ ಮುಲ್ಪೊಂಜಿ ಆಗಿ ಹೋಗ್ಬಿಡುತ್ತೆ ಎನ್ನ ರಮೇಶ್ ನಬ್ರಲ್ಲಿ ಕುಲ್ಲೆ ಎಂಕುಲಿರಿಗೆ ಹೆಲ್ಪ್ ಮಲ್ಪ ಬೇತೆ ಮಾತಿರ್ಲ ಬಿಸಿ ಆನಾಗ ಬೇತೆ ಮಾತಿರ್ಲ ಬಿಸಿ ಆನಾಗ ಇಂಕಲ ಕೆಲಸ ಆಪು ಸತ್ಯ ನಮ್ಮ ಪಂಡ ಶುರು ಮಲ್ಪುಗ ತೂಲೆ ಎನ್ನ ಕೆಲಸ ಎನ್ನ ಕೆಲಸ ಆಪುಂಡು ನಮ್ಮ ಟೈಮ್ ಪಾಸ್ ಪ್ರಾಜೆಕ್ಟ್ ಆಪುಂಡು ನಮ್ಮ ಪಂಡ ಶುರು ಮಲ್ಪುಗ ಧನಿಯಾ ತಪ್ಪು ಭಾರಿ ತಾಜಾ ಉಂಡಿ ಎಂಚ ನೀರು ಎಂಚ ಕೊರಿಯಾರ್ ಅವು ಟೊಮೆಟೊದೊಟ್ಟಿಗೆ ಫ್ರೀ ಆದುಪ್ಪಿಗೆ ಇತ್ತೆ ನಂಗೆ ಫ್ರೀ ದಾಲ ತಿಕ್ಕುಜಿಯೇ ಕಾರಕ್ಕ ದಾಲ ಫ್ರಿಜ್ ಇನಿ ಎಂಚಿನ ಗೊತ್ತುಂಡೆ ಅಂದ್ರೆ ಮುಂಜಕ್ಕೆ ಅನ್ನ 10 ರೂಪಾಯಿ ಕೊರಿಯನ್ 10 ರೂಪಾಯಿ ಎಂಚ ತಾಜಾ ಉಂಡತ್ತೆ ತಾಜಾ ಉಂಟು ರಮೇಶಣ್ಣ ಕೋಡೆಯಾನು ಟೊಮೆಟೊಗೆ 20 ರೂಪಾಯಿ ಕೆಜಿ ಕೊಡ್ತೇವೆ ಅಂದೆ ಅಂದೆ ಒಂದು ಟೊಮೆಟೊಗೆ ಯಾನು 80 ರೂಪಾಯಿ ಕೊರಿಯನ್ ಈರು 70 ರೂಪಾಯಿ ಒಲ್ಪ ಕನತಿ ನಾನು ಜೋಗೇಶ್ವರಿಗೆ ತೊನ್ನತಿ ಜೋಗೇಶ್ವರಿ ಸ್ವಲ್ಪ ಯಾನು ಅಲ್ಪನೆ ನಾಡಿ ಎಂಕೆ 80 ರೂಪಾಯಿ ಬಂಡೆ ಬಯ್ಯ ಅಂದೆ ನಾನು ಸ್ಟೇಷನ್ಗೆ ತೊಂದೆ ಅಂದೆ ಎಲ್ಲ ಎಂಕ್ ಬನ್ನಿ ಸ್ವಲ್ಪನು ಬೊಕ್ಕ ಬಂಗಾರ ಬೊಕ್ಕ ಬೊಳ್ಳಿಗೂ ರೇಟ್ ಏರೊಂದು ಕೋನಾಗ ಟೊಮೆಟೊಗೂ ರೇಟ್ ಏರೊಂದು ಪೂಜೆ ಕಾರಕ್ಕ ಪೂರ ಸಂಬಂಧ ರೇಟ್ ಏರು ಆಣ ಮಾತ್ರ ಎಂಕನ ಸಂಬಳ ಮಾತ್ರ ಏರು ರಮೇಶ್ ಅಣ್ಣ ತುರೆಲ್ಲ ಕನ್ನದರಿ ಬಾರಿ ತಾಜಾ ಅರೆ ಕನ್ನತ್ತೀನಿ ಇನ್ನಿತ್ತ ಮಾರ್ಕೆಟಿಂಗಿನ ತುಲೆ ಒಂದು ತುರೆ ಉಂಡತ್ತೆ ಒಂದು ತುರೆ ಉಂಡತ್ತೆ ನಾನು ಹೊಸೈದಗಳ ಗೆತ್ತನಿ ಭಾರಿ ಲಾಯ್ಕು ನಾನು ಮಾರ್ಕೆಟ್ ಪೋನಾಗ ಏನೋ ಬುಡಿಯೋದು ಬಂಡಲು ನೀವು ಪೋಂಡ ಒಂದು ತುರೆ ಮೀನು ತಿಕ್ಕೊಂಡ 19 ಎಲ್ಲ ಇರಕ್ಕೆ ಹಲ್ವ ಮಲ್ತು ಬರ್ಪೇನು ದಾದಿ ವಿಶೇಷ ಉಂಟು ಇಲ್ಲ ವಿಶೇಷದ ಅಜ್ಜಿ ಒಂದೊಂದು ಲೈಕ್ ಹೆಲ್ತ್ಗೆ ಲೈಕ್ ನೂ ಪಂಡು ಲೈಕ್ ಏನು 19 ಮುಂದೆ ಮುಂದಲ ಜ್ಯೂಸ್ಲ ಮಲ್ಪೇರಿ ಹಾಕು ಈತಿಯೆಲ್ಲ ತುರೆಟ್ಟು ನಿಕ್ಕುಲು ರಡ್ಡು ಜನ ಹಲ್ವಲ ಮಲ್ಪೋರು ಜ್ಯೂಸ್ಲ ಮಲ್ಪೋರು ಅಂಚನ ಡಯಟಿಂಗ್ ಎಡ್ಡೆ ಮಲ್ಪೋರು ಇತ್ತೆ ಹೆಚ್ಚಾದ ಚೀಪ ತಿಂಡ್ರೆಗ ಹಾಕು ಡಯಾಬಿಟೀಸ್ ಊರಾಗಲ್ಲೆಲ್ಲ ಡಯಾಬಿಟೀಸ್ ಯಾಕೆ ಒಂತೆಂತ ಟೇಸ್ಟ್ ತಕ್ಕ ತಿನ್ಪಿನಿ ಎಂಕ ಅಂಚ ಡಯಟಿಂಗ್ ಫುಡ್ ಯೂಸ್ ಮಾಡ್ತಾರೆ ಕರೆಕ್ಟ್ ಇರ್ಪಂಡಿ ಅಣ್ಣ ದಯ ಮಲ್ತದೆ ಸಭೆಯನ್ನು ಬೇಗ ಶುರು ಮಲ್ಪುವರೆ ಯಾನು ಇಲ್ಲಡ ಅರ್ಧ ಗಂಟೆ ಬರ್ಕ ಬಂದು ಬೈದೆ ನನ್ನ ಕಣ್ಣ ನಿಮ್ಮ ಬಲ್ಲ ಬಲ್ಲ ಬಂಗಡ ಗಂತದೀತೆ ಅತ್ತ ಕಚಕು ಮಲ್ಪರೆಲ್ಲ ಉಂಟು ಸರಿ ಇರಿತ ಎಜೆಂಡ ಪಾರ್ಕಿಂಗ್ ಸಮಸ್ಯೆಲು ಒಕ್ಕ ನೀರ್ದ ಕೊರತದ ಬಗ್ಗೆ ಒಕ್ಕ ಬಟಾಣಿ ಸ್ವಚ್ಛ ಮಲ್ಪು ನಾವು ಈ ಸಭೆ ಮುಗಿನಾಗ ರಾತ್ರಿದ ವನಸು ತಯಾರಾವ್ ಒಂದು ಕುಕಿಂಗ್ ಕ್ಲಾಸೇ ಅತ್ತು ಮೀಟಿಂಗೇ ಯಾನೇ ಕನ್ಫ್ಯೂಸ್ ಇಲ್ಲ ಸರೋಜ ಇರ್ನ ಕಂಡನೆ ಅರ್ಧ ಗಂಟೆಡು ಬರಡು ಪಂತಿರತ್ತೆ ಅಂಚಿನ ಅರ್ಜೆಂಟ್ ಬೇಲೆ ದಾದ ಉಂಡಿ ಬೇಲೆ ಉಂಡು ಸರೋಜಕ ಸತ್ಯ ಬನ್ಲೆ ನಿಜವಾದ ಅರ್ಜೆಂಟ್ ಬೇಲೆ ಉಂಡೆ ಅತ್ತಡ ಟಿವಿ ಸೀರಿಯಲ್ಗೋಸ್ಕರ ಕನ್ನಡ ಸುಳ್ಳು ಇಜ್ಜಿ ಅರ್ಜೆಂಟ್ ಬೇಲೆನೇ ಉಂಟು ಸುರೇಶ್ ಅರ್ಜೆಂಟ್ ಬೇಲೆ ಬಂದು ಅರ್ಜೆಂಟ್ ಅಟ್ಟಿಲ್ ಬಂದು ಇಲ್ಲಡೆ ಬಲಿದಾರತ್ತೆ ಬಿಗ್ ಬಾಸ್ ವರೆಗೆ ಹತ್ರ ಬಲಿದೀನತ್ತೆ ಇರು ಸುರೇಶ್ ಅಣ್ಣ ಪಂಡ ಈರ್ನ ಸಭೆ ಸ್ಟಾರ್ಟ್ ಮಲ್ಕೊಟ್ಟದ್ದು ಎಂಕಲ್ಲ ಟಿವಿ ಸೀರಿಯಲ್ಗೆ ದಾಲ ಅಡ್ಡಾರೆ ಬಲ್ಲಿ ನಮ್ಮ ಏಪ ಸಭೆ ಮಲ್ತಂಡಲ್ಲ ಟೈಮ್ ದನೆ ಮಾತೆರೆಗಲ ಟೈಮ್ ದನೆ ಪ್ರಾಬ್ಲಮ್ ಟೈಮ್ ಡೋರಿಲ ವರ್ಪು ಜಾರ್ನಿಗಳು ಇಜ್ಜಿ ಇಂಕ ಮದ್ಮೆದ ಅಡ್ವಾನ್ಸ್ ಕೊರಿಯರ್ ಪೋರೆ ಇಕ್ಕಂಡು ಸರೋಜ ಓಲ್ ಇರು ಹಾಲ್ ಬುಕ್ ಮಾಡ್ತಾರೆ ರಿಯಾನ ಮದ್ಮೆದ ಅವು ನಮ್ಮ ಸಂತು ಗುಡ್ಸದ ಬಿಲ್ಲವ ಭವನ ಉಂಡತ್ತೆ ಅವು ಭಾರಿ ಮಲ್ಲ ಒಕ್ಕ ಆಯ್ತ ಅಧ್ಯಕ್ಷ ಮೇರ ಹರೀಶ್ ಅನ್ನ ಉಳ್ಳರತ್ತೆ ಆರ್ನ ಮನಸ್ಸುಲ ಭಾರಿ ಮಲ್ಲ ಅರಡು ಹೋದು ಇತ ಎಂಕ ಪಾತರು ಆರು ನಮ್ಮ ಪೂರ ಬಿಲ್ಲ ರೆಗ್ಯುಲರ್ ರಿಯಾಯಿತಿ ಕೊಡ್ತು ಅಂದೆ ಆರು ಮಸ್ತ್ ಎಡ್ಡೆ ಆರು ಬಿಲ್ಲವೆರ್ನ ಜೂಕುಲಿ ಕಾಲೇಜ್ ಕಟ್ಟೊಂದುಲ್ಲೇರು ಶಾಲಿನಕ್ಕ ಆರು ಕಾಲೇಜ್ ಕಟ್ಟು ಮಾತ್ರ ಅತ್ತು ಆರು ಇತ್ತ 5 ವರ್ಷ ಆಂಡ ಆರು ಪ್ರೆಸಿಡೆಂಟ್ ಆದ ಬಿಲ್ಲವರ ಸಮಾಜದ ಏಕ ಮಾತ ಕೆಲಸ ಮಲ್ತೀರಿ ಬನ್ನಿ
ಆರು ಪೂರ ಪಂಡ್ರೆ ಫೋನ್ ಉಂಡತ್ತೆ ಎಂಕ್ ಮುಲ್ಪ ಟೈಮ್ ಅಂತ ಆಂಡ ಯಾನ್ ರಡ್ಡು ಮುಜ್ಜಿ ನಿಗಲೆ ಪಂಪೆ ಒಂಜಿ ಮೇನ್ ಉಂಡಾಗ ನ್ಯೂ ಬಾಂಬೆಡ್ ಉಂಡತ್ತೆ ಸಮುದಾಯ ಭವನ ಉಂಡತ್ತೆ ಏತ್ ವರ್ಷ ಇಂಚು ಪೆಂಡಿಂಗ್ ಇತ್ತು ಅವೇನು ಕಂಪ್ಲೀಟ್ ಮಾಡ್ತದೆ ಐತ ಡಾಕ್ಯುಮೆಂಟ್ಸ್ ಮಾತ್ರ ಕ್ಲಿಯರ್ ಮಾಡ್ತದೆ ಬಿಲ್ಲೋ ಸಮಾಜ ಕೊರಿಯರ್ ಅತ್ತೊಂದೆ ಇತ್ತ ವರ್ಷ ಹಾಕೊಂಡತ್ತೆ ಕೋಟಿ ಚೆನ್ನೈ ಸ್ಪೋರ್ಟ್ಸ್ ಅಥ್ಲೆಟಿಕ್ ಮೀಟ್ ಉಂಡತ್ತೆ ಐಟು ಅಲ್ಪದ ಜನಕ್ಕೂ ಮತ್ತೆ ಬರ್ಪೇರು ಏತ್ತು ಜನ ಈ ಸರ್ತಿ 22 ಮಗು ಡಿಸೆಂಬರ್ 22 ಮಗು ಆಂಡತ್ತೆ ಐಟು ಏತ್ತು ಜನ ಹತ್ತಿರ ತುಲೆ ಮ್ಯಾಂಗ್ಳೂರು ಪತ್ತಿನ ಸೂರತ್ ಪತ್ತಿನ ಅಲ್ಪ ಕರ್ನಾಟಕ ಬಿಡ್ದು ಮಹಾರಾಷ್ಟ್ರ ಬಿಡ್ದು ಕರ್ನಾಟಕದಾಗೆಲ್ಲ ಬರೋದು ಲೇರು ಅಪ್ಪಂಡ ಆರೊಂಜಿ ಡ್ಯಾಶಿಂಗ್ ಪ್ರೆಸಿಡೆಂಟ್ ಅತ್ತೆ ಅಂದೆ ರಮೇಶ್ ಅನ್ನಾರು ನನ್ನೆಲ್ಲ ಎಡ್ಡೆಡ್ಡೆ ಕೆಲಸ ಮಲ್ತೊಂದು ಪಾಡು ಅರೆ ಗುರುಸ್ವಾಮಿನ ಆಶೀರ್ವಾದ ಒಪ್ಪಾಡು ಗುರುಸ್ವಾಮಿನ ಆಶೀರ್ವಾದಡೆ ಆರು ಈ ತೆಡ್ಡೆ ಕೆಲಸ ಮಲ್ತಿಂದುಲ್ಲೇರು 5 ವರ್ಷದ ಮುಂದೆ ಅರ್ನ ಕಾರ್ಬಾರಡು ಏತ್ ಮಾತ ಮಲ್ತಿರಾರು ಪನ್ನೇನು ಸರಿ ಬಂಡಾರಿ अरे रवि ईर बूरियर स्टंटमैन दले तेरे तागंडे ಎಂಕ ತಕ್ಕಲೆ ಬಂದ ಸಾಲಿ ಕುಲ್ದಿಂತುಲ ಕುರ್ತಿ ಬಿಡ್ದೆ ಆನತ್ರ ಇಲ್ಲ ಬೂರ್ನನೆ ಅಲ್ಪ ಅಗಲು ಒಟ್ಟನೆ ಸಾಫ್ ಮಲ್ಪೇರಿ ರವಿಯನ್ನ ತಾಗಂಡೆ ಇರ್ದಾನೆ ಇಂಚ ಜವಣಿಯರ್ ಮತ್ತೆ ಇಂಚ ಬೂಡ್ರೆ ಅಂತ ನಾನು ಇನಿ ಮಧ್ಯಾಹ್ನದ ಗಮ್ಮತ್ತುತ್ತೀನಿ ರೇಗ ಗಮ್ಮತ್ತಿನ ದಾಲಜ್ಜಿ ರಮೇಶ್ ಅನ್ನ ಮಲ್ಲ ಮಲ್ಲ ಆನೇಲೆ ಬೂರುಂಡು ನನಗೆ ಎಲ್ಲಿ ಹೇಳ್ದಕ್ಕೆ ನೀವು ಬೂರ್ನ ಮಲ್ಲ ವಿಷಯನೇ ಚಿಂತೆ ಮಲ್ಪೊಡ್ಚೆ ರವಿ ಅನ್ನ ಊರುಂಡ ಆರೋಗ್ಯಕ್ಕೆ ಭಾರಿ ಎಡ್ಡೆ ಬಂದು ಎನ್ನ ವಾಟ್ಸಪ್ ಗ್ರೂಪ್ ಅನ್ಕೊಂಡು ಆರೋಗ್ಯಕ್ಕೆ ಭಾರಿ ಎಡ್ಡ ಅಂಡ ಈ ಒಂದು 2 ಸರ್ತಿ ಬೂರ್ತಿ ಲಕ್ಕಲೆ ಬೂರ್ತಿ ಲಕ್ಲೆ ರವಿ ಇರು ಬೇತಕುರ ಚಾರ್ಲೇನ್ ತುಂಡು ಮಲ್ಪನೆಡ್ದು ಸರಿಯಾದ ಕೊಲ್ಲಲೆ ಒಟ್ಟಿಲೆಕ್ಕ ಇರು ಆತ ಸೀರಿಯಸ್ಲಿ ತುಪಿನ ರೀಲ್ಸ್ ದಾದೆ ರೀಲ್ಸ್ ನೆಟ್ಟುಂಡು ಕುಡ್ಸಿ ನನ್ನ ಕೆಲವು ಪಿದೇಡ್ದುಂಡು ಕಣ ದೀಕ ಕುಂಡಾಂಡ ನೆಟ್ ಇರ್ತುಲೆ ಫುಲ್ ಟೈಮ್ ಪಾಸ್ ಮ್ಯಾಚ್ಲುಂಡು ಕ್ರಿಕೆಟ್ ಉಂಡು ಫುಲ್ ಕಾಮಿಡಿ ಟ್ರೇಜಿಡಿ ಬೂರ ಉಂಡು ಈರ್ನೆಟ್ಲುಂಡು ಫುಲ್ಲೇ ಬೋಟ ಎನ್ನ ಮೊಬೈಲೇ ಸರ್ವಸ್ವ ತೂಲೆ ಅಕುಲು ಬಟಾಣಿ ಸ್ವಚ್ಛ ಮಲ್ತಂದುಲ್ಲೇರು ಆರು ರೀಲ್ಸ್ ಲೆಂತು ಒಂದುಲ್ಲೇರು ಈ ಸೊಸೈಟಿದ ಒಂಜಿ ಮೀಟಿಂಗ್ ಫುಲ್ ಟೈಮ್ ಸರ್ಕಸ್ ಆ ಒಂದುಂಡು ಈ ಸರ್ಕಸ್ ಇಂಚನೆ ಮುಂದುವರ್ಸಣುಂಡತೆ ಏನ ಈ ಒಟ್ಟಾನ ಚೂಲಿಗೆ ಪುನೈಕ್ ಎಂಕ್ ಪ್ರವೇಶ ಶುಲ್ಕ ತಾಗೋರಾವೆ ಅಂಚನ ರಮೇಶ್ ಅನ್ನ ಇಕ್ಕರ್ದಿಂಚ ಇಂಕೋಲೆ ಮಲ್ತೊಂದಿದ್ದಾರೆ ಕೈತೆ ಪೇಪರ್ ಇಜ್ಜಿ ಎಲ್ಲ ಮಲ್ತೊಂದಿಲ್ಲ ಅವು ಪೇಪರ್ ಅನ್ನೋದು ಇಲ್ಲ ಓದಿರ ಆಪುಜಿ ಪುರ್ಸತ್ ಇಕ್ಕುಜತ್ತೆ ಒಂದನಿ ಮುಲ್ಪಾಣ ನಮ್ಮ ರೀಲ್ ಪ್ರೊಜೆಕ್ಟರ್ ಸ್ಟ್ರೀಮ್ ಮಲ್ಪೋಡು ಅಂಚಾಂಡ ರವಿ ಒವೇ ಒಂಜಿ ರೀಲ್ ಮಿಸ್ ಮಲ್ಪಾಯೆ ರವಿ ಇನಿ ಈರು ಜೋರುಡು ತೆಲಿಪಾಯಿನ ರೀಲ್ಸ್ ದಾದೆ ಖರೆ ಬಲೆ ನಮ್ಮ ಬಿಗ್ ಬಾಸ್ ರಕ್ಷಣೆ ಉಳ್ಳನತ್ತೆ ಆರೇನ ಆರ್ರ ಕಂಬಳದ ಪಟ್ಟಿಡ್ ಬಾಡ್ರೆ ಪಟ್ಟಿಡ್ ಪಾಣಿಲ ಪಟ್ಟಿಡ್ ಬಾಡ್ರೆ ಬರಡು ರವಿ ಸ್ನೇಹ ನಿಗಲ ಹೊಸ ವರ್ಷ ಎಂಚ ನಡತ್ತು ಒಲ್ಪ ಓದುತ್ತಾರೆ ಯಾನಿ ಇಲ್ಲಡೆತ್ತೀನಿ ಮಮ್ಮಿ ಡ್ಯಾಡಿನೊಟ್ಟಿಗೂ ಯಾನೆ ಎನ್ನ ಪ್ರಶ್ನೆ ಹಾಕನೊಟ್ಟಿಗೂ ತಿರ್ಗಾರ ಹೋಗುತ್ತೆ ಅವು ಫುಲ್ ಮಜಾ ಫುಲ್ ಜಾಲಿ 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 ಅವು ದೇವರಿಗೆ ಗೊತ್ತು ರವಿ ಇರು ಏಪಲ ಫೋನುಡೆ ನೇಲೊಂದಿಪ್ಪುವಾರು ಉಂತಲೆ ಮೂಲಿ ರೀರ್ತುಲೆ ಯಾಣಂಜಿ ಮದಿಮೇಡು ಡಿಜೆಗೆ ಮಂಗೆ ನಲ್ತುನ ತೂವೊಂದುಳ್ಳೆ ತುಲೆ ಸರಿ ರವಿ ಜೋಕ್ಸಿ ಅವು ನಮ್ಮ ಸಭೆಗೆ ಪಿರವರ್ಕ ಇನ್ನಿತ್ತ ಸಭೆ ನೀಡಿದ ಕೊರತೆ ಬೊಕ್ಕ ಪಾರ್ಕಿಂಗ್ ಸಮಸ್ಯೆನ ಬಗ್ಗೆ ಉಂಡು ದಯಮಲ್ತ ನಿಕಾಲ ಮೊಬೈಲ್ ಲೇನ್ ಸ್ವಿಚ್ ಆಫ್ ಮಲ್ಪಲೆ ಹತ್ರ ಮ್ಯೂಟ್ ಹೊಡ್ದಿಲ್ಲ ಉಂತಲೆ ಮೂರಂಜಿ ಪುಚ್ಚೆ ಆಟೋ ಡ್ರೈವಿಂಗ್ ಮಲ್ತೊಂದುಂಡು ಬಿಹಾರಿಡ್ ಒಂಜಿ ಪೆತ್ತ ಅಮೆರಿಕ ಜಿಲ್ಲೆಗೆ ಜನ್ಮ ಕೊಡ್ತುಂಡಿಗೆ ಭಾರಿ ಶುಭ ಸುದ್ದಿ ಒಂದು ಎನ್ನ ವಾಟ್ಸಪ್ ಗ್ರೂಪ್ ಬರ್ತೇನೆ
ಅಂದೆ ಎಂಕ್ಲೊಂದು ಕಳಪುಡಿ ಓ ತಾರಾಂಟಿ ನಮ್ಮ ಮೂಲು ವಾಟರ್ ಶಾರ್ಟೇಜ್ ದ ಸೊಲ್ಯೂಷನ್ ನಾಡ್ರೆ ಬೈದಿನ್ ಪೆತ್ತದ ಬಗ್ಗೆ ಪಾತೆರ್ರೆ ಗತ್ತು ಎಂಕಲ್ನಲ್ಪ ಬಟಾಣಿ ಸ್ವಚ್ಛ ಮಲ್ಪುನ ರೀಲ್ಸ್ ಲೆಂದು ಉಪ್ಪುನ ಈ ಸೊಸೈಟಿ ಫುಲ್ ಸೊಸೈಟಿದ ಸಮಸ್ಯೆ ಒಂದೆಲ್ಲ ಇಜ್ಜಿ ಸೊಸೈಟಿದ ಸಮಸ್ಯೆ ಸಾಲ್ವ್ ಮಲ್ಪುವಿರ್ಗತ್ತೆ ಯಾರು ಪಂಡಿರತ್ತೆ ಸಾಲ್ವ್ ಮಲ್ಪುವೆ ನಮ್ಮ ಸುರುತ್ತ ಸಮಸ್ಯೆ ಶುರು ಮಲ್ಪಗ ನೀರ್ದ ಸಮಸ್ಯೆ ಕೋಡೆ ರಾತ್ರಿಗ್ ಏನ್ ನಲ್ ಚಾಲ್ ಮಲ್ಪುನ ಖಾಲಿ ಮೂಜಿ ಬೊಟ್ಟ ನೀರ್ ಬೂರುಂಡು ಎಂಕ್ ಕಾಂಡೊಂದು ನೀರ್ ಬರ್ಪಿ ನೆಡ್ದುಂಬುದ ಟ್ರೇಲರ್ ಅಂದು ಎಂಕ್ ಏಸಿ ಡ್ರೈಡೆ ನೀರು ವೆಚ್ಚ ಕೊದಿ ಪೋಡಾಪುಣ ಅಂದು ಇಂಚೆ ನಾಂಡೆ ಎಂಕ್ ಮಂಗಳ ಗ್ರಾವಡೆ ಪೋದು ನೀರು ಕನ್ನೋಡ ಈರೇ ರಾಕೆಟ್ ಮಲ್ದಿನಿ ರಾಕೆಟ್ ಪೋನಿ ಎನ್ನ ವಾಟ್ಸಪ್ ಗ್ರೂಪ್ ಅನ್ಕೊಂಡು ಮುತ್ತುದು ನೀರು ಪಂಡ ನಮ್ಮ ಎತ್ತರ ಬಂದು ಬೊಕ್ಕ ಇರ್ದಾನೆ ಎತ್ತ ಹಾತಿದ್ದಾರೆ ಅರೆ ಯಾರು ಕುಲ್ದು ನೀರು ಪರ್ತಿಲ್ಲ ಎಂಜಿ ಉಂತುದು ಬರ್ಲಿ ಡಾಕ್ಟರ್ ಪನ್ಪೇರು ಕುಲ್ದು ನೀರು ಪಂಡ ಆರೋಗ್ಯಗೆ ಅಡ್ಡೆ ಬಂದು ಅಪ್ಪಣ್ಣ ಕುಲ್ದೆ ಬರ್ಲಿ ಅಂದ್ರೆ ಇಗ್ಲೆಗ್ ನೀರು ಇಜ್ಜತೆ ಈ ನೀರ್ದ ಸಮಸ್ಯೆ ಇಂಚನೆ ಮುಂದುವರೆನ ಮರಿಯಲದ ಪೊರ್ತುಗು ನಮಕ್ ಅಟ್ಲ್ ಮಲ್ಪರೆ ಬರ್ಸದ ನೀರು ಪತ್ತರಾವು ಬೊಕ್ಕ ಚಲಿತ ಟೈಮಡು ಪನಿತ ನೀರು ಮಲ್ಪೋಡಾವು ಅಂಚಂಡ ಸೆಕೆತ ಟೈಮ್ ಹುಡ್ದಾದ ಮಲ್ಪುವರಿ ಬೇಗಾರ್ದ ನೀರ್ದೆ ತಟ್ಟಿಲ್ ಮಲ್ಪುವರಿ ಈ ಸಮಸ್ಯೆ ಇಂಚನೆ ಮುಂದುವರೆನ ಅಂಚಿನೆಲ್ಲ ಒಂಜಿ ಸಮಸ್ಯೆ ಬರು ಅಂದೆ ಬ್ರೇಕಿಂಗ್ ನ್ಯೂಸ್ ತಾರಾಂಟಿ ಮೊಬೈಲ್ ಬರಿಕದಿಯರು ಉಂತಲೆ ಇನಿ ಇಂಡಿಯಾ ಬೊಕ್ಕ ಪಾಕಿಸ್ತಾನದ ಮ್ಯಾಚ್ ಅತ್ ಇಂಡಿಯಾ ನ್ಯೂಜಿಲೆಂಡ್ ಮ್ಯಾಚ್ ಅತ್ ಇಲ್ಲಿ ನ್ಯೂಜಿಲೆಂಡ್ ಮ್ಯಾಚ್ ಇನ್ನು ಈರ್ನ ಮೀಟಿಂಗ್ ಎಲ್ಲೇಗಿದಿಲ್ಲಿ ಇನ್ನು ಎಂಕ್ ಮ್ಯಾಚ್ ಭಾರತ ಬೊಕ್ಕ ನ್ಯೂಜಿಲೆಂಡ್ ಕ್ರಿಕೆಟ್ ಮ್ಯಾಚ್ ಒಂದು ಡಿಸ್ಕವರಿ ಚಾನಲ್ ಹತ್ತು ಸ್ಪೋರ್ಟ್ಸ್ ಚಾನಲ್ ಹತ್ತು ಒಂದೊಂದು ಹೌಸಿಂಗ್ ಸೊಸೈಟಿದ ಮೀಟಿಂಗ್ ನೆಕ್ಸ್ಟ್ ಬ್ರೇಕಿಂಗ್ ನ್ಯೂಸ್ ಬಿಹಾರದ ಒಂಜಿ ದೇವಸ್ಥಾನಗೂ ಒರಿ ನೀರದ ಪ್ರಾರ್ಥನೆನ ವಾಟ್ಸಪ್ ಫಾರ್ವರ್ಡ್ ಮಾಡ್ತೇವ್ಗೆ 5 ಬೊಕ್ಕ ಬಡ್ಸ ಬತ್ತನ್ಗೆ ಆಂಟಿ ನಮಕ್ ನೀರ್ದ ಪ್ರಾರ್ಥನೆಲು ಬೊಡ್ಚಿ ನಮಕ್ ಪ್ಲಂಬರ್ ಬೋರ್ಡು ಏನು ಪರ್ಪಲ್ ಬೋಡ ಪ್ಲಂಬರ್ ರವಿ ಬರ್ಪತ್ತೆ ಇದೇ ಬಲೆ ಮೊಬೈಲ್ ಇದ್ದು ಬೊಕ್ಕ ಖಂಡಿತವಾದ ವಾಟ್ಸಪ್ ಬರ್ಸ ವಿಧಿ ವಿಧಾನ ಲತ್ತು ವಿಧಿ ವಿಧಾನ ಲತ್ತು ಒಳ್ಳೆ ರವಿ ಮೊಬೈಲ್ ಮೂರೇ ರೀತಿದ್ದೇವೆ ನನ್ನ ಮೊಬೈಲ್ ನಮ್ಮ ಬರ್ಸದ ನೀರು ಸಂಗ್ರಹ ಮಲ್ಪುನ ವ್ಯವಸ್ಥೆ ಎಲ್ಲ ಒಂಜಿ ಮಲ್ಪೊಲಿ ನಂಗೆ ರೈನ್ ವಾಟರ್ ಹಾರ್ವೆಸ್ಟಿಂಗ್ ಮಲ್ಪೊಲಿ ನಂಗ್ ಅಂದತೆ ಅಪ್ಪಂಡ ಯಾನಂಜಿ ஒரு ರೀತಿಯ ஒரு ಜವಾನೆ ಒಂದು ಲೀಟರ್ ನೀರು ಬಿಸಿಲ ನೀರು ಬಿ ಅಂದುಲ್ಲೆ ಯಾನ್ನ ಎಲ್ಲ ಎರಿಸಿ ಬದುಕುನ ಸ್ಕಿಲ್ ಕಲ್ತಂದುಲ್ಲೆ ದಾದ ಮಲ್ಪುವರ ಈರ ರವಿ ಒಂದೊಂದು ರಿಯಾಲಿಟಿ ಶೋ ಆಪಿನ ದುಂಬು ನಮ್ಮ ನಿಜವಾಯಿನ ಪರಿಹಾರ ಪಟ್ಟಿ ಮಲ್ಪುಗ ಎನ್ನ ಸಜೆಷನ್ ಪಂಡ ನಮ್ಮ ಸುರು ಲೀಕ್ ಆಪಿನ ಪೈಪ್ ಲೇನೆ ಸರಿ ಮಲ್ಪುಗ ಉಂತ್ಲೆ ಒರಿ ಕೂಲಿ ಆಯನ ಕೂಲಿ ಪೆಪ್ಸಿಡ್ ದೆಕ್ಕೊಂದುಲ್ಲೆ ಪೆಪ್ಸಿಡ್ ದೆಕ್ಕೊಂಡ್ಲೆ ಅಡೆ ನೀರ್ದ ಪ್ರಾಬ್ಲಮ್ ಸಾಲ್ವ್ ಮಾಡತ್ತಿ ಅರೆ ರವಿ ಈರ್ ಎಲ್ಲರ ದಿಂಚಿ ಪೆಪ್ಸಿಡ್ ಕೂಲಿ ದೆಕ್ಕಿ ಅಡ ನಂಕ ನನ್ನ ಪೆಸ್ಟ್ ಕಂಟ್ರೋಲ್ ದ ಸಭೆಲೆ ಪೋಡಾವ ಎಂಕಲ ಪರಕ್ ಬೋದುಚಿ ರವಿ ಈರು ನೀರು ರಕ್ತ ಮಲ್ತಾಡ ಈರ್ನ ಪೆಪ್ಸಿ ಬಾಟಲ್ ಒಂದು ಪೂರ ಸ್ಟೆಪ್ ಉಂಡು ದೆಕ್ಕೊಡವು ದೆಕ್ಕಿಲೆ ಎಂಕಲ ಪರಕ್ ಬೋದುಚಿ ಐಡ್ದು ಪೆಪ್ಸಿ ಬೊಡ್ಚಿ ನೀರುಳ್ಳಿನ ಕಂತದು ನೀರು ದೆತ್ತದು ಪೂರ ಸ್ಟೆಪ್ ನೋಚಿಲ್ಲ ಆರೋಗ್ಯಗಳ ಎಡ್ಡೆ ಟ್ರೈ ಮಾಡ್ತು ತೂರ್ತಾನೆ ಸೆಕ್ರೆಟ್ರೆ ಯಾವ ಎಂಕ್ಲೆಗ್ ಪ್ರಾಯೋಗಿಕ ಪರಿಹಾರಗಳು ಬಡ್ಚಿ ನಂಗೆ ಅಟಿಲ್ಲ ಕೋಣದ ಪ್ರಯೋಗಗಳು ಬಡ್ಚಿ ನಂಗೆ ಪ್ರಾಯೋಗಿಕ ಪರಿಹಾರಗಳು ಕೊಡು ರೆಡ್ಡರೇ ಹೆಜ್ಜೆ ಏರೆ ನೀರಿನ ವ್ಯಕ್ತ ಮಲ್ಪುವರ ಅದಲ್ಲಿ 1,000 ರೂಪಾಯಿ ಫೈನ್ ಪಾಡೋಡಿ ಅಪ್ಪಗಂಡ ಯಾನ್ ಎನ್ನ ಮಗನೆಲ್ಲಾಡ್ ಪಪ್ಪೆಪ್ಪ ಅವರು ಬೋರ್ವೆಲ್ದ ನೀರುಂಡು ಅನ್ಲಿಮಿಟೆಡ್ ವಾಟ್ಸಪ್ ಉಂಡು ಸ್ಕೂಟರ್ ಪಾರ್ಕಿಂಗ್ ಉಂಡು ಮಾತ ಸುವಿಧಲ ಉಂಡು ದುಂಬುದ ಎಜಾಂಡ ಪಾರ್ಕಿಂಗ್ ನಿಯಮಲು ದಯಮಲ್ತದ ಈ ಸರ್ತಿ ಓಲ ಗೊಂದಲ ಬಡ್ಚಿ ನಂಗೆ 28 off 8. Coley's got to find a boundary against Ralph. Coley stands his ground, straight down the ground. He lifted it up. That is a shot of an emperor. A straight
to the back, cloaking on the seats. 68 from 49 balls for Virat Kohli, 2 sixes and 6 fours. He still needs something off this delivery. 22 ಕ್ರಿಕೆಟ್ off 7. ಕಮೆಂಟ್ರಿನ ನಿಷೇಧ Round ಮಾಡ್ತೀವಿ. in and at him. Kohli. ಈ ಅಣ್ಣ ಇನ್ಸ್ಟಾಗ್ರಾಮ್ ಎತ್ತಿ ಎಟ್ಟು ತೋಜರು He's not just a king, he's a genius. Back to back sixes. ಸಾರಿ ಬಸ್ ನನ್ನ ರೀಲ್ಸ್ ಯಾವ ಮೀಮ್ಸ್ ಯಾವ ಕ್ರಿಕೆಟ್ ಯಾವ ಒಂದು ಮೀಟಿಂಗ್ ಔಟ್ ಜಡೇಜನ ಕ್ಯಾಚ್ ಇನ್ ನೇಹ ಸಿಲ್ಲಿ ಪಾಯಿಂಟೆಡ್ ಪತಿಯ ಒಂದೊಂದು ಸಬೇತ್ ಒಂದು ಇಂಡಿಯಾ ಬಕ್ಕ ನ್ಯೂಜಿಲ್ಯಾಂಡ್ ಮ್ಯಾಚ್ ಇದ ನಮ್ಮ ಸೊಸೈಟಿದ ಲೈವ್ ದಕ್ಕಾತು ರವಿ ಈ 24 ಗಂಟೆನಿಂದ ಮೊಬೈಲ್ ಹಿಡಿಯಕ್ಕುವ ಒಂಜಿ ದೇವಸ್ಥಾನಗ ಗುರುಸ್ವಾಮಿ ನಡೆಗ ಅಡೆಗ ಒಡೆಯ ಕೋಲಿ ಅಂತ ನಿನ್ನ ಇಜ್ಜಿನ ನೀನು ಮದ್ಮೆಯ್ಯರವೇ ಅಂಕಲ್ ಎಂಕ್ ದಾಯ್ ಮದ್ಮೆ ಎಂಕ್ ಮದ್ಮೆನೆ ಪೂರ ಎನ್ನ ಮೊಬೈಲ್ ಡೇ ಉಂಡು ಯಾನೇ ಮದ್ಮೆ ಆತ ಮೊಬೈಲ್ ಎಣ್ಣೆ ಪೂರ ಇಟ್ಟಿ ಉಂಡು ನೆಟ್ ಗೇಮ್ಸ್ ಉಂಡು ರೀಲ್ಸ್ ಉಂಡು ಕಾಮಿಡಿ ಉಂಡು ಟ್ರೆಜಿಡಿ ಉಂಡು ಈರ್ ಪೊಟ್ಟ ಒಂಜಿ ಮದ್ಮೆ ಆಲೆ ಅರೆ ರವಿ ಇತ್ತದ ಕಾಲೋಡು ಮೊಬೈಲ್ ಫಸ್ಟ್ ಮದಿಮೆ ಬೊಕ್ಕ ಸುರು ವಾಟ್ಸಪ್ ಬೊಕ್ಕ ಮದಿಮೆ ಗೊತ್ತಾಂಡತ್ತ ರವಿ ಕನಿಷ್ಠ ಪಕ್ಷ ಕೆಲವೊಂದು ಸರಿ ಜನಕ್ಕುಳ್ಳೆಲ್ಲ ಪಾತಿರ್ಲಿ ಇಜೆಂಡ ಇರ್ನು ಮೊಬೈಲ್ ಇರೇಗ ನಿರ್ಲಕ್ಷ್ಯ ಮಲ್ಪು ಆಂಟಿ ಯಾನ್ ಮೊಬೈಲ್ ರೀಲ್ಸ್ ತು ಒಂದಿಜ್ಜಿ ಯಾನ್ ಮೊಬೈಲ್ ಸಾಫ್ಟ್ವೇರ್ ಅಪ್ಡೇಟ್ ಮಲ್ತೊಂದುಲ್ಲೆ ಒಂತ ಕಾಯಂ ನಿಕುಲ್ ಬೇಲೆ ಮಲ್ತೊಂದುಲ್ಲೆ ಆರು ಮೊಬೈಲ್ ಮದ್ಮೆ ಅಂಡ ಸುರೇಶ್ ಅಣ್ಣ ಅರ್ನ ಬುಡೇದಕ್ಕೇನು ದಾಗಿರು ಲೇಟ್ ಆಯರು ತಡ ಆಯರು ಮೊಬೈಲ್ ಮದ್ಮೆ ಅಂತ ಬಡಿದ್ ಮೊಬೈಲ್ ಕೇನಂದತೆ ನಂಗಂಡಲ ಇಲ್ಲಡೆ ಕೋಟ ಬಡಿದಕ್ಕೇನು ಅವೇ ಕ್ವಶನ್ ಐಕ್ಯಾರ ಬುಡೇದಿನ ಮಲ್ದು ಮೊಬೈಲ್ನೇ ಮದ್ಮೆ ಆತೀರ ಸೈಲೆಂಟ್ ಪಾರ್ಕಿಂಗ್ ಸಮಸ್ಯೆದ ಬಗ್ಗೆ ನಮ್ಮ ಇತ್ತಿನ ಮೀಟಿಂಗ್ ಮಾಡ್ತಿಲ್ಲ ಆಯ್ತು ನಮ್ಮ ಸೊಲ್ಯೂಷನ್ ಇಜ್ಜಿ ನಮ್ಮ ನಾಲ್ಕು ಮೀಟಿಂಗ್ ಮಾಡ್ತಾ ಪಾರ್ಕಿಂಗ್ ಸಮಸ್ಯೆ ಸೋಲ ಉಂಟು ಅದಕ್ಕಿಂತ ಪೊಲೀಸ್ ಕಂಪ್ಲೇಂಟ್ ಕೊಡ್ತಾರೆ ಇಂಟರ್ನಲ್ ಇಂಜಿನ್ ತಾರಕ ಬರ್ತಾರೆ ಬ್ರೇಕಿಂಗ್ ನ್ಯೂಸ್ ರವಿ ಬರ್ತೆ ఆయన ರೀಲ್ಸ್ ತೋಜಾರೆ ಮೇರು ಬಟಾಣಿ 23 ಬಟಾಣಿ ಸಾಫ್ ಮಾಡ್ತಾರೆ ಸಮಸ್ಯೆ ಸೊಲ್ಯೂಷನ್ ಮಾಡ್ತದೋಲಿ ಅಣ್ಣ ತಾರಕ ನಮ್ಮ ಎಪ್ಪತ್ತು ಬಂದಿಲ್ಲ ಅದಕ್ಕೆ ಸೊಲ್ಯೂಷನ್ ಇದ್ದೇನೆ ನಮ್ಮಡ ಪಾರ್ಕಿಂಗ್ ಮೀಟಿಂಗ್ ಪಾರ್ಕಿಂಗ್ ಮೀಟಿಂಗ್ లేదన్న ರಮೇಶ್ ಅಣ್ಣ ಇರು ಬೈದಾರೆ ಅದಾಗ ಬೈದೇನ ಅಂಡ ಇರ್ ಪಂಡಿಲಕ ಪೂರ ಮೊಬೈಲ್ ದೇ ಕುಲ್ಲೆ ಇತದ ಲೋಕಡ್ ಮೊಬೈಲ್ ಮೇನ್ ಅರೆ ಸರಿ ಇರ್ ಮಲ್ತಿನ ಸರಿ ಈ ಸೊಸೈಟಿಡು ಅಕ್ರಮ ಪಾರ್ಕಿಂಗ್ ಬಗ್ಗೆ ಏನು ದೂರ ಬತ್ತು ಬೇರೆ ಎದುರು ಅಂತಾನ ಕಾರ್ಲು ವಿಐಪಿ ಸ್ಕೂಟರ್ ಎದುರು ಅಂತಾನ ಸ್ಕೂಟರ್ಲು ಐತ ಬಗ್ಗೆ ತನಿಖೆ ಮಾಡ್ತಾರೆ ಇನ್ಸ್ಪೆಕ್ಟರ್ ಮಸ್ತ್ ಧನ್ಯವಾದಗಳು ಬಲೆ ಕುಲ್ಲೇ ಇರು ಒಂದೊಂದು ಪ್ರತಿದಿನ ಎಂಕಲ್ಲ ಸರ್ಕಸ್ ಆಗ್ಬೋದುಡು ತಿಕ್ಕಿನೈಟ ಗಾರ್ಡನ್ ಪಾರ್ಕಿಂಗ್ ಮಲ್ಪೋಯ್ರಿ ನಮಗೆ ಸೊಸೈಟಿದ ಉಲಾಯ್ ಬರ್ಪಿನ ಗೇಟೆಡ್ ಜನಕ್ಕುಲೇ ಬರ್ರೆ ಸಾಧಿಜ್ಜಿ ಬಾಕಿದ ಬುಡ್ಲೆ ಅಲ್ಲ ಎಮರ್ಜೆನ್ಸಿ ಇತ್ತಂಡ ಆಂಬುಲೆನ್ಸ್ ಬರ್ಪಿನ ಬುಡ್ಲೆ ಜನಕ್ಕುಲೇ ಬರ್ರೆ ಸಾಧಿ ಹಾಕಲು ಇಡೇಟೇ ಬರೋಡ ಹಾಕೊಂಡು ಐಕಾತ್ರ ಇರೇ ಕಂಪ್ಲೇಂಟ್ ಕೊರಿ ನೀವು ಈ ಪಾರ್ಕಿಂಗ್ ನಂಬರ್ ಕೊಡ್ತು ಜರ ಕಾರ್ದ ಫ್ಲಾಟ್ದಲ್ಲಿ ಕೊಡು ನಿಕುಲ್ ನಂಬರ್ದಲ್ಲೇ ಕೊಟ್ಟು ಪಾರ್ಕಿಂಗ್ ಮಲ್ಪೋರೆ ಮಲ್ಪೋರತಿ ಏರ್ ಮಲ್ಪೋರೆ ತೂಲೆ ಬುರಿಯರಿಯಾಗ ರಡಾಡ ಮೂಜು ವೆಹಿಕಲ್ ಅಂಡ ದೀಪಿನ ಸ್ಕೂಟರ್ನ ಮತ್ತೆ ಅಲ್ಪ ದೀಪಿರು ಸೊಲ್ಯೂಷನ್ ಮಾಡ್ಲಿ ತೀರ್ ಮೀಟಿಂಗ್ ಸೊಲ್ಯೂಷನ್ ಮೀಟಿಂಗ್ ನಾಂಡೆ ಯಾವ ಸೊಲ್ಯೂಷನ್ ಮಲ್ತಿನ ನಿಕುಲ್ ಫಾಲೋ ಮಲ್ಪಡತೆ ಸರಿ ಫಾಲೋ ಮಲ್ಪಡ ಅಂದ್ ಈರ್ ಪನ್ಪಿನ ಸರಿ ಕರೆಕ್ಟ್ ದಾಯಪಂಡ ಕೋಡೆ ಯಾನ್ ಪಾರ್ಕ್ ಮಲ್ದಿನ ಪರಿಸ್ಥಿತಿ ತೂತಾಡ ಯಾನ್ ಸಣ್ಣ ರೂಫ್ ಉಡ್ದು ಲೈತದ ಪಿದಾಯ್ ಬೈದೀನಿ ಹೆಂಗ್ ಆತಂಡು ಮಿಷನ್ ಇಂಪಾಸಿಬಲ್ ಅಂದು ಯಾನು ಎನ್ನ ಕಾರ್ದ ವಿಂಡೋಡ್ದು ಪಿದಾಯ್ ಬೈದೀನಿ ಇನ್ಸ್ಪೆಕ್ಟರ್ ಎನ್ನ ಸ್ಕೂಟರ್ ಯಾನ್ ಸೀನಿಯರ್ ಸಿಟಿಸನ್ ಎನ್ನ ಸ್ಕೂಟರ್ಗೆ ಪಾರ್ಕಿಂಗ್ EIP ಬೋರ್ಡ್ ಜಾಗ ಬೋರ್ಡ್ ಅಂಟಿ ಇರಗೆ ವಿಐಪಿ ಸ್ಟಾಟ್ ಲೈಟ್ ಜಾಗ ದಿಕ್ಕದ್ದು ಗೆರೆ ಗೋರ್ಪಲ ಬೇದ ಜಾಗ ಕೊರ್ಪ ಮೂಲ ಶಿಸ್ತು ಮುಖ್ಯ
ಈರು ಸೀನಿಯರ್ ಸಿಟಿಸನ್ ಒಂದು ಕೇಂದ್ರ ಪೂರಗೆಲ್ಲ ಕೇನು ಸೀನಿಯರ್ ಸಿಟಿಸನ್ ಕೊರಲಿ ಅವು ಇತ್ತೆ ಮೋದಿನ ಕಾನೂನು ಪ್ರಕಾರ ಮಾತೆಲ್ಲ ಕೇನು ಹಕ್ಕಲ್ಲ ಕೆಲವರು ಬಂದ್ಮೇಲೆ ಲೇಡೀಸ್ ಅಂಕಲ್ ಲೇಡೀಸ್ ಫಾಸ್ಟ್ ಲೇಡೀಸ್ ಕೊರ್ಲೇನು ಬಂದ್ಮೇಲೆ ಸೀನಿಯರ್ಗೆ ಇತ್ತೆ ನಮ್ಮ ದೇಶೋಡು ಜಾಸ್ತಿ ಆದ್ಯತೆ ಉಂಡತೆ ಅಂಚದ ಯಾರಕ್ಕೇನು ಏನು ಹಕ್ಕವು ಆಯ್ತು ಸರಿ ಸರಿ ಪಂಪಿನ गाइस इंस्पेक्टर पाटिल ट्रेंडिंग आउंदुल्लेर पार्किंग पुलिस पंपिना लाइक माल प्ले शेयर माल प्ले बोका सब सब्सक्राइब कजिप माल प्ले ಪಾಡ್ಲೆ ಬೆಟ್ಟರಿಗೆ ಲಾಸ್ಟ್ ಟೈಮ್ ಅಂತಾಳೆ ನಾನ ಮಾಡ್ತೀಯ ಒಂದು ಯೂಟ್ಯೂಬ್ ಹತ್ತು ಒಂದು ಪಾರ್ಕಿಂಗ್ ತನಿಖೆ ಅಪ್ಪಂಡ ಇನ್ಸ್ಪೆಕ್ಟರ್ ಟೊಮೆಟೊಗಳು VIP ಪಾರ್ಕಿಂಗ್ ಬೋರ್ಡು ಅಂಚನ ವಟ್ಟನಾಗ್ಲ VIP ಎಂಟ್ರಿ ಬೋರ್ಡು ಒಟ್ಟನ ಮಾತ ಮುಂತಲೆ ಇತ್ತೆ ಏನು ತರಕಾರಿ ಕೊನೆದತ್ತೆ ಅವೇನು ಏನು ಲಾಕರ್ ದಿಯೋಡ ಇಂಚೆನೆ ಆಡ ಯಾ ಇನ್ನೇನು ಬೊಕ್ಕ ಕಾರಲು ಇನ್ನೇನು ಬೊಕ್ಕ ಕಾರುలు సత్తా రేకెడు ఒక స్కూటర్లు VIP రేకెడు ఉండు అయితే ఒక్కడ మా తనిఖే వాళ్ళకి విషయ పడదు ಮುಂದೆ ಇರೋ ಸೆಕ್ರೆಟರಿ ಪನ್ನೆ ಆರು ಸೊಲ್ಯೂಷನ್ ಮಲ್ಪಾಡು ಒಲ್ಪ ದಿಯೋಡು ಏರ್ಯಾರು ಒಲ್ಪ ದಿಯೋಡು ನಾರಡ ಪನ್ನೆ ಸೆಕ್ರೆಟರಿ ಆರು ಮಲ್ಪಿರತ್ತೆ ಮೀಟಿಂಗ್ ಪಾಸ್ ಮಲ್ಪಡತ್ತೆ ಮಲ್ಪಿರತ್ತೆ ಎನ್ನ ಸಜೆಷನ್ ಪಂಡ ಏರ್ ಪಾರ್ಕಿಂಗ್ ಒಂದು ಸರಿ ದೀಪುಜೇರ್ ಅಕಲಿನ ಪಾರ್ಕಿಂಗ್ ಲಾಟ್ ಕ್ಲೀನ್ ಮಲ್ಪರೆ ಬಲ್ಲೆ ರೀಲ್ಸ್ ಇಜ್ಜಿ ಕ್ರಿಕೆಟ್ ಕಮೆಂಟ್ರಿ ಇಜ್ಜಿ ಮೀಟಿಂಗ್ ದ ಕೊಡ್ತುಡು ವಾಟ್ಸಪ್ ಫಾರ್ವರ್ಡ್ ಇಜ್ಜಿ ಈ ಸಮಸ್ಯೆಗೆ ಪರಿಹಾರವನ್ನು ಕೊಡ್ಲಿ ಅಂಕಲ್ ಅನಿಷ್ಟ ಒಂಜಿ ಸಭೆಗೆ ಒಂಜಿ ರೀಲ್ಸ್ಗೆ ಅವಕಾಶ ಕೊರಲಿ ಇದನ್ನ ಫಾಲೋವರ್ಸ್ ಮಾತ್ರ ಬುಡ್ದು ಹೋಗ್ಬೇಕು ರವಿ ಇನ್ನ ಫಾಲೋವರ್ಸ್ ನಿಲ್ಸನ್ ಅಲ್ಪಿ ಶಿಸ್ತು ಸಮಾಜ ದುಮ್ಮು ಶಿಸ್ತು ಬರ್ಕೊಂಡು ಇನ್ಸ್ಪೆಕ್ಟರ್ ಎನ್ನ VIP ಸರ್ಟಿಫಿಕೇಟ್ ಇಚ್ಚಿನ ಗಾಡಿ ಎಂಕ್ ಸೀನಿಯರ್ ಸಿಟಿಸನ್ ಕೊಡು ಪಾರ್ಕಿಂಗ್ ಪ್ಲೇಸ್ ಬೋರ್ಡ್ అంటే ఇరేగు సీనియర్ సిటిజన్ VIP జాగ దిక్కను ఇరేగు బేత ఓడి జాగ దిక్కు ఈరే సమయం కలెక్టర్ పట్ರೆ ನಮ್ಮ ನಿಯಮ ಒಂಜಿ ಸರ್ತ ಕಾರುಲು ನಿಯಮ ರಡ್ಡು ಸರಿಯಾದ ಸ್ಲಾಟೆಡ್ ಸ್ಕೂಟರ್ಲು ಮೂಜಿನ ನಿಯಮ VIP ಸ್ಟಿಕ್ಕರ್ ಇಜ್ಜಿ ಅಂಚನೆ ರೆಡ್ ಕಾರ್ಪೆಟ್ ಇಜ್ಜಿ ಸರಿ ಬೊಕ ನಾಲ್ನೇ ನಿಯಮ ಏರುಂದು ರೂಲ್ಸ್ ಫಾಲೋ ಮಲ್ಪುಜೇರ್ ಅಕಲೆ ಪಾರ್ಕಿಂಗ್ ಲಾಟ್ ಕ್ಲೀನ್ ಮಲ್ಪರೆ ಬಲ್ಲೆ ಗಡ್ಡೆ ಇನ್ನಿತ ಸಭೆಟ್ ನಮ್ಮ ಒಂದು ಪೂರ ಪಾಯಿಂಟ್ಸ್ ಡಿಸ್ಕಸ್ ಮಲ್ತ ಲೀಕಿಂಗ್ ಪೈಪ್ ರಿಪೇರಿ ಮಲ್ಪುಗ ಬೊಕ್ಕ ಏರ್ ನೀರು ವೇಸ್ಟೇಜ್ ಮಲ್ಪೇರಕಲೆಗೆ 1,000 ರೂಪಾಯಿ ಲೆಕ್ಕ ಫೈನ್ ಪಡ್ಗ ಕಾರ್ ಪಾರ್ಕಿಂಗ್ ಮಾತಾ ಕಾರ್ದ ಕುಲ್ಲ ಸ್ಟ್ರೈಟ್ ಲೈಟೆಡ್ ಸ್ಕೂಟರ್ ಪಾರ್ಕಿಂಗ್ ಏರೇರೆ ಓಲೋಲ್ ಜಾಗ ಕೊಡ್ತದ ಹಾಕೋಲ್ಲ ಅವಲೆ ಏರ್ ತಪ್ಪವೇರಿ ಅಕಲೆ 1,000 ರೂಪಾಯಿ ಫೈನ್ ಹಾಕದಾಕಲ್ಲ ಪಾರ್ಕಿಂಗ್ ಸಹ ಕ್ಯಾನ್ಸಲ್ ಏನು ಹಿಡಿದು ನೆಕ್ಸ್ಟ್ ನನ್ನ ದುಬ್ಬದ ನಮ್ಮ ಪೂರ ಮೀಟಿಂಗ್ ಲೆಗ್ಲ ಮೊಬೈಲ್ ನಿಷೇಧ ಅಪ್ಪಂಡ ಮೊಗಲ್ನ ಸ್ಟೂಡೆಂಟ್ಸ್ನ ಜೋಕ್ಲೆ ನಗಲ್ನ ಸಾಲ್ವ್ ಮಾಡ್ತಾರೆ ಇರು ಜೋಕುಲ್ ನಗಲ ಸವಾಲ್ ಆತಜಿ ಜೋಕುಲ್ ನಗಲ್ನೆಗ್ ಯೂತ್ ಫೆಸ್ಟಿವಲ್ ದಿಯೋಡ್ಗೆ ಕೆಂಚಿನ ಬಂದ್ ಬರ್ನಿಗುಲ್ ಅಂಕಲ್ ಮೇಂಟೆನೆನ್ಸ್ ಕೊರ್ಪತ್ತೆ ಮೇಂಟೆನೆನ್ಸ್ ಯೂತ್ ಫೆಸ್ಟಿವಲ್ ದ ನಮ್ಮ ಕ್ಯಾಲ್ಕುಲೇಷನ್ ಮಲ್ದಿಜ ಆಯ್ತು ನಮ್ಮ ಅಡಿಷನಲ್ ದೇತು ನೋಡೋಣ ಅಂಚಂಡ ನಮ್ಮ ಮಾತೆಲ್ಲ ಶೇರ್ ಮಾಡ್ದಕ್ಲೆ ಒಂಜಿ ಎಂಟರ್ಟೈನ್ಮೆಂಟ್ ಕೊರ್ಕತೆ ಐದು ದಾದಾಂಡು ಆಂಡ ಒಂಜಿ ಗೊತ್ತುಂಡೆ ಅಗಲ್ ಗೊಬ್ಬಾಡು ಎಂಟರ್ಟೈನ್ ಮಲ್ಪಾಡು ಆಂಡ ಗ್ಲಾಸ್ ಮಾತ್ರ ಉಡೇಪರೆ ಅಂತ ಗ್ಲಾಸ್ ಉಡೇತುಂಡ ಉಂಡತೆ ಎಂಕಲೆ ಲುಕ್ಸಾನ್ ಅವು ಏರ್ ಸೊಸೈಟಿ ಕಟ್ಟುಂಡೆ ಅವು ಏರ್ನೇ ಗ್ಲಾಸ್ ಹೊಡೆತ ಸೊಸೈಟಿ ಕಟ್ಟುಜಿ ಏರ್ ಗ್ಲಾಸ್ ಹೊಡೆತಾರ ಅಕಲ್ನ ಅಪ್ಪೆಮ್ಮೆ ಕಟ್ಟು ಅಕಲ್ನ ರೂಮ್ಗೆ ಎಂಕಲ್ ಬಿಲ್ ಪಾಡು ತುಲೆ ಅಗಲ್ ಗ್ಲಾಸ್ ಉಡೇತುಂಡ ಉಂಡತೆ ಎಂಕಲ್ ಪಿದೆ ಬನ್ನಾಗ ತೀರ್ಥ ಬನ್ನಾಗ ಜೋಕುಲ್ ಏರ್ಲಜ್ಜೆ ಏರೇನು ಪತ್ತು ಎಂಕಲ್ CCTV ತಾಗಾದನ ತೈಟ್ ತೂಲೆ ಫುಟೇಜ್ ಕೊರ್ಪರ ಎಂಕಲ್ ಕೊರ್ಕ ಆಪಣ ಎಂಕಲ್ ಸಾಲ್ವ್ ಮಲ್ಪಡೆ ಇತ್ತೆ ತಾರ ಅಂಟಿ ಇತ್ತು ಸಪೋರ್ಟ್ ಮಲ್ತೊಂದುಲ್ಲೆರ್ ಮಧ್ಯಾಹ್ನ ಜೋಕುಲ್ ಗೊಬ್ಬುನಾಗ ಈರೆ ನೆರ್ಪಾರು ದಾದಾಂಡು ಜೋಕುಲ್ ಗೊಬ್ಬಡವನ ಅಂಡ ಮಧ್ಯಾಹ್ನ ಪೊಡ್ತುಡು ಜೆಪ್ಪುನ ಟೈಮು ಇಡೀ ದಿನ ಇಲ್ಲದ ಬೇಲೆ ಮಲ್ತದು ಎಂಕ್ಲೆಗ್ಲ ಸುಸ್ತೆ ಅದು ಪುಂಡು ಜೋಕುಲ್ನ ಅಪ್ಪೆಮ್ಮೆ ಎನ್ನೋಡತ ಎಂಕಲ್ನ ಜೋಕುಲ ಅಂತ ಕಡಪುರ ಬಲ್ಲಿ ಬಂದು ಅಕ್ಲೆಗ್ ದಾಯ ಮಂಡಿಗೆ ಬರ್ಪುಜಿ ಜೋಕುಲೇನ ಅಕಲ್ನ ಅಪ್ಪೆಮ್ಮೆ ಶಿಸ್ತು ಬಕಾರ ದಿಯೆಡ್ಡ
ಏರ್ಲ ಏರೆಗ್ಲ ನೇರ್ಪುಜೇರು ಅಕ್ಕಲ್ನ ಇಲ್ಲಾಡು ಅಕ್ಕಲ್ನ ಅಪ್ಪಮ್ಮೆ ಅಕ್ಕಲ್ನ ಜೋಕ್ಲಿಗೆ ಬುದ್ಧಿ ಬನ್ಲಿ ಅಪ್ಪನಾಗ ಕರೆಕ್ಟ್ ಆಪು ತಾರಕ ಬದ್ದದ್ ಪನ್ಪೇರ್ ಕರ್ನಾಟಕ 6-4 ಔಟೇಕ್ ಏನು ಕ್ರಿಕೆಟ್ ಏರೆಗ್ ಇಂಟ್ರೆಸ್ಟ್ ಉಂಡು ಅಕ್ಕಲ್ 6-4 ಕೆ ನೋಡೇತ ಅಕ್ಕೇರಿಗ ಎನ್ನ ಒಟ್ಟನ ಒಂಜಿ ಸೋಲ ಇಲ್ಲದ ಇಂಕ ಇಲ್ಲಡ ಒಂಜಿ ಕೆಲಸ ಊರಿ ಅಂತೂ ರಮೇಶ್ ಅಣ್ಣನ ಬೋಡಿ ದಿನ ಕೈಡ್ದು ನೆರಡ ಇನ್ನಿಕೇನು ಪಂಚಾಯತ್ ಫ್ರೀ ಮೈಂಡೆಡ್ చెప్పోలి ಅಂಚಂಡ ರಾತ್ರಿದವನ ಸ್ವಟನ ಬಟ್ಟೆಕ ಗಸಿ ಮುಂಜಾನೆ ಕೊರ್ಲೆ ಬಾಕಿದ ತಿರ್ತು ಕೊರ್ಲೆ ಚಿಯರ್ಸ್ ನಮ್ಮ ಸೊಸೈಟಿದ ಏಕ್ ತಗೋ ಬಕ್ಕ ಕಮ್ಮಿ ವಾಟ್ಸಪ್ ಫಾರ್ವರ್ಡ್ ಶಿಸ್ತು ಬಂಡ ನಿಜವಾದ VIP ಯಾನು ದಂಡ ಪಾಡೋ ಮಾಲ್ಪಡ್ತು ನಿಗುಲು ಇಲ್ಲಕ್ ಬೋಲಿ ಉಂತಲೆ ಇನ್ನಿತ ಸಭೆ ಮುಗಿಡತಿ ಅಂಕಲ್ ಒಂಜಿ ಇರ್ನ ಸಪೋರ್ಟ್ ಇತ್ತು ಒಂಜಿ ಸೆಲ್ಫಿ ಗೆಪ್ಪು ಗಾಡಿ ಖಂಡಿತ ಬಲ್ಲೆ ಮಾತಿರಲ್ಲ ಎನ್ನ ಮನಸ್ಸಿಡಿತ್ತಿನ ಒಂಜಿ ಪಾತೆರ ನಿಕಲ್ಡ ಮಾತಾಡಲ್ಲ ಇಂಕ ಪನರೆಗೊಂಡು ಒಂದು ನಾಟಕ ಚಾಲುಪ್ಪುನಾಗ ಮಾತೆರ್ಲ ತೂವಂತಾರ ತಿಳ್ತೊಂತಾರ ಆಂಡ ಅಂಚೆನೆ ಮಸ್ತ್ ಜನ ಮೊಬೈಲ್ ಯೂಸ್ ಮಲ್ತೊಂತಾರ ಇತ್ತೆಲ್ಲ ಮಲ್ತೊಂದಿಲ್ಲಾರ ಅವು ತೋಜ ಉಂಡು ನಮ್ಮ ಲೈಫಡ್ ಮೊಬೈಲ್ ಏತು ಒಂಜಿ ಇಂಪಾರ್ಟೆಂಟ್ ಪಾರ್ಟ್ ಆಗ್ಬೋತುಂಡು ಆಕ್ಚುಲಿ ಮೊಬೈಲ್ ಯೂಸ್ ಮಲ್ಪುನ ತಪ್ಪತ್ತು ಆಂಡ ನಮನ ತೂದು ಜೋಕುಲಿತ್ತೆ ಮೊಬೈಲ್ ಯೂಸ್ ಮಲ್ಪರೆ ಕಲ್ಪುವೇರು ಇತ್ತದ ಜೋಕುಲು ಶಿಸ್ತು ಸಂಸ್ಕಾರ ಕಲ್ಪುನೆಡ್ದುಂಬು ಮೊಬೈಲ್ ಹಾಳು ವಿಷಯ ಕಲ್ಪುವೇರು ಜೋಕುಲು ಪಾತೆರ್ರೆಗ್ ಕಲ್ಪುನೆಡ್ದುಂಬು ನಮ್ಮ ಪೇರೆಂಟ್ಸ್ ಆಯ್ನ ಅಕೋಲು ಜೋಕುಲಿಗೆ ಮೊಬೈಲ್ ಕೊಡ್ದು ಬಿಡ್ಪ ಅಕೋಲ್ ಬಿಸಿ ಉಪ್ಪಡು ಅಕೋಲ್ ಮನ್ ಪಂದೆ ಕುಲ್ಲಾಡು ನಂಗೆ ಡಿಸ್ಟರ್ಬ್ ಮಲ್ಪುನ ಬಡ್ಚಿಂದ ಆಂಡ ಜೋಕುಲೆಗೆ ನಮ್ಮ ಎಡ್ಡೆ ವಿಷಯನು ಎಡ್ಡೆ ಸಂಸ್ಕಾರನು ನಮ್ಮ ಸಂಸ್ಕೃತಿನ ಕಲ್ಪವನೆಡ್ದುಂಬು ಜೋಕುಲ ಅವು ಮೊಬೈಲ್ ಹಿಡ್ದು ಹಾಳು ವಿಷಯನು ಕಲ್ಪುವೇರು ನಮಸ್ಕಾರ ಮಲ್ಪುನೆಡ್ದುಂಬು ಜೋಕುಲ್ ಮೊಬೈಲ್ ಪತ್ತರ ಕಲ್ಪುವೇರು ನಮ್ಮ ಮಲ್ಲ ಕಲೆಗೆ ರಿಸ್ಪೆಕ್ಟ್ ಕಲ್ಪುನೆಡ್ದುಂಬು ಜೋಕುಲು ರೀಲ್ಸ್ನು ಸ್ಕ್ರೋಲ್ ಮಲ್ಪರೆ ಕಲ್ಪುವೇರು ಅಂಚೆನೆ ನಮ್ಮ ಸಂಸ್ಕೃತಿನ ಕಲ್ಪುನೆಡ್ದುಂಬು ರೀಲ್ಸ್ ಯೂಟ್ಯೂಬ್ ಪೂರಲ ಕಲ್ಪುವೇರು ಬಕ್ಕ ದೇವಸ್ಥಾನಗು ಗೊಬ್ಬರೆಗು ಪೋಪಿನ ಪೊರ್ತುಡು ಜೋಕುಲು ಇಲ್ಲಾಡು ಕುದುದು ಮನ್ಪಂದೆ ಮೊಬೈಲ್ ಯೂಸ್ ಮಲ್ಪುವೇರು ನಮ್ಮ ಮಾತ ಪನ್ಪ ಇತ್ತದ ಜೋಕುಲು ರಿಸ್ಪೆಕ್ಟ್ ಕೊರ್ಪುಜೇರು ಇತ್ತದ ಜೋಕುಲು ಮಲ್ಲಕಲ್ಲ ಪಾತೆರನು ಕೇನು ಜೇರಂದ ಇತ್ತದ ಜೋಕುಲು ದುಂಬದ ಜೋಕುಲ್ ಲೆಕ್ಕತ್ತು ಆಂಡ ನೆನಪದಿಲೆ ಸಂಸ್ಕಾರನು ಡೌನ್ಲೋಡ್ ಮಲ್ಪರೆಗ ಆಪುಜಿ ಕಾಸಡ್ ಗೆತೊಂಡ್ರಲ್ಲ ಆಪುಜಿ ಅವೇನು ನಮಕ್ ಕಲ್ಪಾವೋಡು ಫೋನು ಖಾಲಿ ಇನ್ಫಾರ್ಮೇಶನ್ ಕೊರ್ಪುಂಡು ಆಂಡ ರಿಸ್ಪೆಕ್ಟ್ ವ್ಯಾಲ್ಯೂಸ್ ಕಲ್ಚರ್ ಅವು ನಮಕ್ ಕಲ್ಪಾವೋಡು ನಮ್ಮ ರವಿಲ ತಾರಕಲ ದಾನ ಎಲ್ಲಿ ಜೋಕುಲ ಅಗಲ್ ಮಲ್ಲ ಅಗಲ ಯೂಸ್ ಮಾಡ್ತೇವೆ ಸಮಾಜದ ಅಂಚೆ ಉಂಡು ಎಂಕುಲ ಅಂಚೆ ಆತ ನಡ್ಕೊಂಡು ಎಂಕುಲ ಬುಡ್ಪಾತೆ ಎಂಕುಲೆ ಶಿಸ್ತು ಕಲ್ಪವಾದ ಶುರು ಮಾಡ್ತಾರೆ ಬಕ್ಕ ಮಾತೆಲ್ಲ ಕಲ್ಪ ಇರತ್ತೆ ಇನ್ನೀರ್ ತಿಂಚಿಯೇ ಕೋಶಿಶ್ ಮಲ್ಪಲೆ ಏತ್ ಕಮ್ಮಿ ಹಾಕೊಂಡು ಆತ ಕಮ್ಮಿ ಮೊಬೈಲ್ ಯೂಸ್ ಮಲ್ಪಲೆ ಅರ್ಜೆಂಟ್ ಕೆಲಸ ಪೂರ ಕಲೆಗಳ ಒಪ್ಕೊಂಡು ಆಂಡ ಹೊರಾರ ನಮ್ಮ ಇಂಚ ಅರ್ಜೆಂಟ್ ಕೆಲಸ ಇಚ್ಚಿಡಲ್ಲ ಮೊಬೈಲ್ ಸ್ಕ್ರೋಲ್ ಮಲ್ಪುವ ಅವು ಹ್ಯಾಬಿಟನ್ ಕಮ್ಮಿ ಮಲ್ಪುಲೆ ದಯಪಂಡ ನಿಕಲ್ನ ಅಂಚಿ ಇಂಚಿಡ್ದು ಏರಾಂಡಲ ಜೋಕುಲ್ ಕಲ್ತೊಂದುಲ್ಲೇರು ಅಂಚೆನೆ ವೌಲ ಸಭೆ ಮುಗಿನಾಗ ನಮ್ಮ ರಾಷ್ಟ್ರಗೀತೆ ಪನ್ಪಿನ ನಮ್ಮೊಂಜಿ ಪರಂಪರ ಉಂಡು ಐಕ್ ದಯಮಲ್ತು ಪೂರಕುಲ್ ಲಕ್ಕದುಂತಲೆ
जनगणमनाधिनायक जय हे भारत भाग्य विधाता पंजाब सिंध गुजरात मराठा द्राविड उत्कल वंग विंध्य हिमाचल यमुना गंगा उच्छल जलधि तरंगा तव शुभ नामे जागे तव शुभाशिष मांगे गाहे तव जय गाथा जनगण मंगलदायक जय हे भारत भाग्य विधाता जय हे जय ಗಂಟೆಗೆ ಒಣಸ್ ಬರ್ಬಿಡು ಮಾತೆಲ್ಲ ಉಂಡದು ಬೋಡು ಬಣ್ಣದು ವಿನಂತಿ ಅಂಚನೆ ವಿಕ್ರೋಲಿ ಸ್ಥಳೀಯ ಸಮಿತಿ ಜೋಗೇಶ್ವರಿ ಸ್ಥಳೀಯ ಸಮಿತಿ ಕಾರ್ಯಾಧ್ಯಕ್ಷರು ಉಪ ಕಾರ್ಯಾಧ್ಯಕ್ಷರು ಅಂಚನೆ ನಮ್ಮ ಕಾರ್ಯದರ್ಶಿ ಹೆರಗ ಬಾಬು ಪೂಜಾರ್ಲು ಮಾತೆಲ್ಲ ವೇದಿಕೆ ಬರೋಡು ಬಣ್ಣದ ವಿನಂತಿ ನಾಲ್ನೇ ಮಲ್ಗೆಡು ಮಾತೆರ್ಲ ಉಂತೋಡು ಒಣಸು ಒಂಜಿ ಆಚಾರ ಗಂಟೆ ಬಿಟ್ಟ ಬರ್ಪುಡು ಆಯ್ನ ಏರು ಆಯ್ನಾತ್ ಒಣಸು ಮಲ್ತು ಬೋಡು ಬಣ್ಣದ ವಿನಂತಿ ಥ್ಯಾಂಕ್ ಯು ಬಿಲ್ಲವರ ಶಿಷ್ಯಂದ ನಾಟಕೋತ್ಸವಗೂ ನಮ್ಮ ಸೆಂಟ್ರಲ್ ಆಫೀಸ್ಗೂ ಪ್ರಾಯೋಜಕತ್ವ ಗುರುತಿನಂಚಿನ ಸಮಾಜ ಸೇವಕರು ಕಲಾ ಪೋಷಕರು ಜೋಗೇಶ್ವರಿ ಸ್ಥಳೀಯ ಕಚೇರಿದ ಗೌರವಾಧ್ಯಕ್ಷರಾಯಣಿನ ಹೆರ್ಗ ಬಾಪೂಜಾರ್ಲು ಬೈದರು ಆರು ನಮ್ಮ ದಶಮಿಗಾವಡ್ ಪ್ರತಿಯೊಂದು ಬಿಲ್ಲವರ ವಿಷಯದ ಪ್ರತಿ ಕೆಲಸ ಕಾರ್ಯಗಳನ್ನ ಮಲ್ಲ ಮಟ್ಟದ ಸಹಕಾರ ಉಂಡು ಅರೇನು ಬಿಲ್ಲವರ ವಿಷಯದ ಅಧ್ಯಕ್ಷರಾಯಣಿನ ಹರಿ ಜಿಯಾಮಿಂಡ್ರು ಬತ್ತದ ಗೌರವ ಮಲ್ಪಡು ಅರನೊಟ್ಟಿಗೂ ಪುರುಷೋತ್ತಮ ಕೋರ್ಷಂಡ್ರು ಉಪಾಧ್ಯಕ್ಷರು ಜಯಂತಿ ಉಳ್ಳಾಲ್ ಮೇಡಮ್ ಉಪಾಧ್ಯಕ್ಷೆ ಬತ್ತದ ಯೂತ್ದ ಚೇರ್ಮನ್ ಅಂಚಿನ ನೀಲೇಶ್ ಪೂಜಾರಿ ಪಲ್ಮಾರು ಸೆಕ್ರೆಟರಿ ಯೋಗೀಶ್ ಅಂಚನೆ ವಿಶ್ವನಾಥ್ ತೊನ್ಸೆ ಕೇಶವ್ ಕೋಟೆಂಡ್ರು ಮಾತೆಲ್ಲ ಬತ್ತದು ಅದನ್ನು ಗೌರವ ಮಲ್ಪಡು ಬಂದು ಕೇಳಲೆ ಹೆರಿಗೆ ಬಾಬು ಪೂಜಾರ್ಲು ಬಿಲ್ಲವರ ಅಸೋಸಿಯೇಷನ್ ಉವೇ ಕೆಲಸ ಕಾರ್ಯ ತಂಡಲ ಮಲ್ಲ ಮಟ್ಟದ ಸಹಕಾರ ಮಲ್ಪನಾರು ಇಂಥ ಸೆಂಟ್ರಲ್ ಆಫೀಸ್ದ ಒಂಜಿ ಪೂರ ಇಡೀ ಪ್ರಾಯೋಜಕತ್ವನು ಗೆತೊಂದು ಮಲ್ಲ ಮಟ್ಟದ ಸಹಕಾರ ಹೆರಿಗೆ ಬಾಬು ಪೂಜಾರ್ಲ ಒಂದು ಜೋರ್ದ ತಾಟಿ ನನಲಾರಿಂಚಿನ ಸಹಕಾರ ಮಲ್ಪಡು ನಂಗೆ ಅಂಚನೆ ಜೋಗೇಶ್ವರಿ ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷರಾಗಿನ ಸದಾನಂದ ಪೂಜಾರ್ಲು ಆರ್ಲಾರ್ನ ಮಗಲ್ಲ ಒಂಜಿ ನಾಟಕ ಪಡುವನ್ನಾಗ ದುಂಬತ್ತದು ಒಂಜಿ ಎಡ್ಡ ಒಂಜಿ ಕಾನ್ಸೆಪ್ಟ್ ಕೊರ್ದು ಇನಿ ನಾಟಕ ನಂಗೆ ತೋಜಿ ಪಾದಿರು
ಅರೆಗಳ ಬಿಲ್ಲವರ್ಷನ ಅಧ್ಯಕ್ಷರ ಗೌರವ ಮಲ್ಪಡ ಬಂದು ಎಂಗ್ಲು ಕೇಳೋದಿಲ್ಲ. ಎಲ್ಲ ಕಾಂಡ 10 ಗಂಟೆಗೆ ಮಾತೆಲ್ಲ ಸರಿಯಾದ ಬರೋಡು. ಎಲ್ಲ ಸಮಾರೋಪ ಸಮಾರಂಭ 2:30 ಗಂಟೆಗೆ ಬಿಲ್ಲವರ ಅಸೋಸಿಯೇಷನ್ 25ನೇ ಬಿಲ್ 25ನೇ ಗಣರಾಜ್ಯೋತ್ಸವದ ಪ್ರಯುಕ್ತ ಎಲ್ಲ ಬಿಲ್ಲವರ ಅಸೋಸಿಯೇಷನ್ ಗಣರಾಜ್ಯೋತ್ಸವದ ನಿಮಿತ್ತ ಪ್ಲಾಗೋಷ್ಠಿ ಉಂಡು, ಧ್ವಜಾರೋಹಣ ಕಾರ್ಯಕ್ರಮ ಉಂಡು. ಈ ಕಾಂಡ 2:30 ಗಂಟೆಗೆ ಸರಿಯಾದ ಮಾತೆಲ್ಲ 2:30 ಗಂಟೆಗೆ ಬರ್ತದೆ ಸಾಕಾರ ಕೊರಡು. ಅಂಚನೆ 10:30 ಗಂಟೆಗೆ ಸರಿಯಾದ ಪ್ರಥಮ ನಾಟಕ ಅಂಧೇರಿ ಲೋಕಲ್ ಆಫೀಸ್ದ ಬರವಾದ ನಡಪರುಂಟು. ಐಕ್ ನಿಖಲು ಮಾತೆಲ್ಲ ಬರ್ತದೆ ಸಾಕಾರ ಕೊರಡು ಪಣದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಇನ್ನಿತ ಕಾರ್ಯಕ್ರಮ ಬತ್ತಿನ ನಿಖಲೆ ಮಾತೆರೆಗ್ಲ ಬಿಲ್ಲವರ ಅಸೋಸಿಯೇಷನ್ ಬೊಕ್ಕ ಸಾಂಸ್ಕೃತಿಕ ಉಪಸಮಿತಿಯ ಬರವಾದ ಧನ್ಯವಾದ ಕೊರೊಂದು ಮಾತೆರ್ಲ ಒಣಸು ಮಲ್ತು ಬೋರ್ಡು ಬಂಡದು ಕುಡೋರಕೇನೊಂದಿಲ್ಲ. ಎಲ್ಲ 4 ನಾಟಕ ಉಂಡು. ನಿಖಿಲ್ ಯೋಗೀಶ್ ಬಲ್ಲೆ ಒಂಚೂರು ಪಿರೋಡ್ ಒಂಜಿ ಸೆಟ್ಟಿಂಗ್ ಮಾಡಿ ಬರೋಣ ಬಲ್ಲೆ ನಿಖಿಲ್ ಥೋಡ ಈ ಸಬ್ ರಖನೆ ಒಂದು ಅವು ಪೂರ ಶಾಲು ಪೂರ ಒಂಜಕ್ಕೆ ಮಾಡಲಿ ಪೂರ ಯೋಗೀಶ್ ಏಕ್ ಸಾತ್ में रखना फूल को गुच्छा पेको मत ಎಲ್ಲ ಕಾಂಡ ಅಂಧೇರಿ ಸ್ಥಳೀಯ ಸಮಿತಿಗಳು ಸಾದರಪಡಿಸಿನ ಸಾಕ್ರೆಟಿಸ್ ನಾಟಕ, ತಾನೇ ಲೋಕಲ್ ಆಫೀಸ್ದಾಗಲು ಸಾದರಪಡಿಸಿನ ಅಮ್ಮೇರು ನಾಟಕ, ನಾಲಸಪರ ವಿರಾರ್ ಲೋಕಲ್ ಆಫೀಸ್ದಾಗಲು ಸಾದರಪಡಿಸಿನ ಚಂದ, ಅಂಚನೆ ಮುಳೂನ್ ಲೋಕಲ್ ಆಫೀಸ್ ಸಾದರಪಡಿಸಿನ ಮೋಕ್ಷ ನಾಟಕಗೂ ನಿಗಲು ಮಾತೆರ್ಲ ಬತ್ತದು ಸಹಕಾರ ಕೊರಡು ಬಣ್ಣದ ವಿನಂತಿ ಮಲ್ತದಿಲ್ಲ. ಜೋಗೇಶ್ವರಿ ಸ್ಥಳೀಯ ಕಚೇರಿ ಅಂಚನೆ ಸೆಂಟ್ರಲ್ ಆಫೀಸ್ದ ಪೂಜಾ ಕಮಿಟಿದ ಸೆಕ್ರೆಟರಿ ಸದಾನಂದನ್ನೇ ಉಲ್ಲೇರು ಫುಲ ಮಲ್ಲ ಮಟ್ಟದ ಸಹಕಾರ ಜೋಗೇಶ್ವರ್ ಸದಾನಂದ ಸೆಂಟ್ರಲ್ ಆಫೀಸ್ದ ಪೂಜಾ ಕಮಿಟಿದ ಸದಾನಂದನೆಲ್ಲ ನಮ್ಮೆದುರು ಉಲ್ಲೇರು. ಧನ್ಯವಾದ.